ॐ तत्पुरुषाय विद्महे। ॐ Thank ಬೇಡಿಕೆಗಳನ್ನು ಪೂರ ಪೂರೈಸಾದೆ ಓಲಗಜಾಡಿನ ಬತ್ತದ ಸೇರೊಂದೆ ಚಂದ್ರವರ್ಮ ಮಹಾರಾಜರಿಗೆ ಜಯವಾಡು ಮನಪುರಂಚಿನ ಜಯಘೋಷನ ಕೇರ್ನಗ ಮನಸ್ಸಿಗೆ ಬಾರಿ ಸಂತೋಷ ಆಂಡಲ ನಮ್ಮ ನಡತೊಂದು ಬತ್ತನ ತಾದಿದಂಚಿ ನಮ್ಮ ದೀರ್ಘವಾದರ ದೃಷ್ಟಿ ಮಾಡಿದ್ದು ಓಡು ನಮ್ಮ ಎಂಚ ಬತ್ತ ಈಗ ವಾಗಷ್ಟನು ಬತ್ತ ವಾಸು ಕೊಟ್ಟು ಅನುಭವಿತಂದಿಲ್ಲ ಇದೇನು ನಮ್ಮ ಆಲೋಚನೆ ಮಾಡ್ಕೊಂಡು ಗಾಯಪಟ್ಟ ನಮ್ಮ ಈ ಜೀವನ ಪಡ್ಕೊಂಡು ನನಗೆ ಆದರ್ಶಪ್ರಾಯವಾದ ಒಂಜಿ ಕಾಲೋಡು ಕಂಡ ದಿಂಜ ಬಿರಾವತ್ತೆ ಕೆಲವು ವರ್ಷ ಈ ಬಾರ್ಕೂರ್ ನಾಳು ನಿತ್ರಾರೆ ನಮ್ಮೇರು ಗುಣವರ್ಮೇರು ಧರ್ಮಿಷ್ಠೆ ಸತ್ಯಾತ್ಮೆ ಲೋಕಗೂ ಬೋಡಿತ್ತರಂಚಿನ ನರಮಣಿ ನಮಗೆ ಚಂದ್ರವರ್ಮ ಕೆಲವೇ ಕೆಲವು ಸಮಯದ ಬಕ್ಕ ಇಂಕ ಅಧಿಕಾರ ದಿಕ್ಕಿನ ದಿಕ್ಕಿನ ಬಕ್ಕದಲ್ಲ ನಮ್ಮ ಪಂದ್ಯ ಪುಲ್ಲದ ಜೀವ ಊರಿಗೆಂಚಿನ ಎಡ್ಡೆ ಆಪನ ಬೇಲೆನ ಮಲ್ಕೋಡು ಅವನು ಪೂರ ಮಲ್ತಂದಿಲ್ಲ ಊರದಲ್ಲಿ ಇತ್ತದ ಸ್ಥಿತಿ ಇಟ್ಟು ಸಂತೋಷದುಲ್ಲೇರೆ ಆ ನಕಲು ಸಂತೋಷದುಲ್ಲೇರೆ ಎನ್ನ ಮನಸ್ಸಿಗೆ ಮಾತ್ರ ಬಾರ ನೆಮ್ಮದಿ ಇಚ್ಚಿ ಬಂಡಾಯಂಕಲ ಜೀವನಡು ಕೆಲವರ ನಡುತನ ಕತೆ ಉಂಡತ್ತೆ ದುಂಬುದ ಅವೇನು ಪೂರ ನೆನಪುನಗ ಇತ್ತೆ ದಾಯ ಬದುಕುನ ಯೋಜನೆ ಆ ಸ್ಥಿತಿ ಆತ ನಿಂಕಲ್ ಇದು ಕೇಳಿದಿಪ್ಪಾರೆ ತುಂಬರ ಯಾನು ಕುಂಜಾರಗಿರಿ ಜಾತ್ರೆಗೆ ಹೋದು ಅವಳೊಂದು ಬಣ್ಣನ ಹೋದು ಯಾನು ಹೆಚ್ಚಿಗೆ ಒಪ್ಪಿಸಾದು ಅಲ್ಲೇನೆ ಮದುವೆ ತೀರ್ಮಾನ ಬರ್ತದಿತ್ತು ಏರು ಗೊತ್ತುಂಡ ತುಳಸಿ ಬರುಪುನ ಪರಿಚಯನಕ್ಕೆ ನಗಾಲ ಪರಿಚಯನ ಬಂಡಲು ಬಾರ್ಕೋರು ನಮ್ಮ ಸೂಳೆ ಮಂಜನ್ನ ಇಲ್ಲಲು ಗುಟ್ಟದ ಬಲತ್ತನಾರು ಯಾರು ಎಂಕ ಅಲ್ಲ ರೂಪ ತೂತನ್ನಗ ಅಲ್ಲ ಗುಣ ಎಂಕ ಆ ಒಂದು ತೋಜಿದ್ದು ಅವೆಡ್ದವರ ಮದಿಮೆ ಅಂತ ಪಾತ್ರ ಕರಿಯ ಮದಿಮೆ ತೀರ್ಮಾನನೇ ಮಲ್ತದಿತ್ತೆ ಆಂಡ ಒಂಜಿ ವಿಷಯ ದೆಂಗಾದು ಅಲ್ಲ ಜೀವನ ಅಲ್ಲಿ ದೆತ್ತೊನ್ನಂಚಿನ ಸ್ಥಿತಿ ಬರ್ತದೆ ಜಾತ್ರೆ ತಗೊಂಡೋಡು ಪರಪನರಿಯನ್ನು ತರ್ಕದ ಬರ್ತದೆ ಏರನ್ನು ಯಾನಕ್ಕೆ ಎನ್ನಗಿ ಕಾಲವನ್ನಗ ಬಂತು ಎಂದು ಬರ್ತದೆ ಅವಾಗ ಎಂತ ಸಂಶಯ ತೋಜಿದೆ ಏತಾಂಡಲ ಇತ್ತನಂಚಿನ ಕ್ಷೇತ್ರವು ಒಂಜಿ ಸೂಳೆನ ಇಲ್ಲಿ ಸೂಳೆನೆಲ್ಲ ಇತ್ತನಂಚಿನ ಒಂಜಿ ಪೊಣ್ಣು ಮರ್ಯಾದೆ ತಾವಾದ ಬದುಕೆಲ್ಲ ಸಾಧ್ಯ ಉಂಡ ಅವಾಗ ಅವೇನು ಲೆತ್ತೊಂದು ಬರ್ತದೆ ಇನ್ನೊಂದು ಇಲ್ಲ ತಾನೇ ಅವರು ನೆಕ್ ಹೊಡಿದು ಯಾನ ತಿರಸ್ಕಾರ ಮಲ್ತೆ ಆಂಡ ಸತ್ಯ ಸಂಗತಿದಾದನ ಇಂದು ಬುಕ್ಕ ಗೊತ್ತಾಡ ಅರಮನೆಗೆ ಗೆಜ್ಜೆದ ಪೂಜೆ ನಡೆತನು ಹಾಲಿಗೆ ಗೆಜ್ಜೆ ಕಟ್ಟು ನಿಂತಿನ ಪೊತ್ತುಡು ಮನಸ್ಸು ಬೇಜಾರ್ನ ಜೀವನಂಚಿನ ಹಾಲು ಸೂರ್ಯನು ಮಾಡೊಂದು ಜೀವನ ಗುಡಿಯ ಜೀವ ಬುಡ್ಕುನ ಹೊರತು ಕೊಂಜಿ ಪಾತ್ರನ್ನು ಬಂದ ಜಾತ್ರದ ಕಂಡೊಡು ಯಾನ ಅರಾದ ಬತ್ತಿದಿನ ಬೇತೇರಿಲ್ಲತ್ತು ಎನ್ನಮ್ಮೇರಿಲ್ಲದು ಕಡ್ಪಾಡಿದ ರಸಲು ವಿಕ್ರಮವರ್ಮೇರು ಆರನ ಜೀವನ ಲಾಂಚ ದುರಂತಮಯವಾದ ಯಾನ ಆಲೋಚನೆ ಮಲ್ತದಿಚ್ಚಾಡು ಅಣದಾನೆ ಮಲ್ಪುನಿ ಏರೇರು ಎಂಟೆಂಚ ಬದುಕೊಡೊಂದು ದೇವೇರು ಬರೆದು ಬಾಳಿದರು ಅಂಚನೆ ಬದುಕೊಡಂತೆ ಸೈಪುನ ಪುರ್ತಕು ಸತ್ಯನು ಪಂಡದ ಸೈತಲ್ಲ ಆಣ ಏನೋ ಜೀವೊಪ್ಪ ಕಿರಿಯ ಎಂಕಾಲು ಸೈನಗ ಸತ್ಯ ಪನಂದ ಸೈತದುಂಡ ಯಾನು ನನ್ನ ಜೀವನದ ಇನ್ನು ಮರತದುವೆ ಸತ್ಯನು ಬಂಡದ ಸೈತಲಲ್ಲಿ ಅವು ಮನಸ್ಸಿಗೆ ಕಂತದು ಬೋಳು ಆಗ ಸೈಯರ ಒಂಜಿ ರೀತಿಯ ಮೂಲ ಕಾರಣ ಯಾನಂದ ಅಯ್ಯನ ಸೂಳನೆಲ್ಲಲು ಪುಟ್ನಾಲು ಈ ಸೂಳೆನೆ ಆವತ್ತಂದೆ ಮರ್ಯಾದಿದಾಲ ಆವಯ ಎನ್ನ ಬಾಡಿದ ಮತ್ತನ ಪಾತ್ರ ಇದು ಅಲ್ಲ ಮನಸ್ಸಿನ ನಾಟ ನೀಡಿದ ಅವರ ಜೀವನದ ಪರೋಕ್ಷವಾದ ಆಲ ಮರಣಕ್ಕೂ ಯಾನೇ ಕಾರಣ ಅದು ಪೋಯೆ ಇದು ಎನ್ನ ಪಲಕತ್ತು ಮನಸ್ಸು ಬೇನೆ ಒಂದು ಐಕ್ಯ ಬೋಡಾದ ಈ ತೀರ್ಮಾನ ಮಾಡ್ತೀನಿ ಈ ಜನ್ಮೋಡು ಮದ್ಮೆ ಆಪುಜಿ ಆಲೆಗೆ ಓಡಾದ ಯಾನಂಜಿ ಸನ್ಯಾಸ ದೀಕ್ಷೆ ಅಂಚಂದ ಮದಿಮೆ ಆಪುಡು ನಾಳೆಗೆ ಪೊಣ್ಣು ಕೊರ್ಪುನ ಏರು ಬರ ಏರು ಬೋಡ್ನಲ ಕೊರುವೇರು ಆಂಡ ಯಾನ ಆಪುಜಿ ದಾಯೆ ಆಲೆ ಎಂಕ ಬೋಡಾದ ತ್ಯಾಗ ಮಲ್ತದೆ ಅವರ ಯಾನಲ ಆಲೆಗೆ ಬೋಡಾದ ತ್ಯಾಗ ಮಲ್ತದೆ ಗುಡಿ ವರ್ಷ ಕೆಲವು ಸಂದಡಿ ನನ್ನ ಇತ್ತೆತ್ತ ತೋಜುಡು ಇತ್ತೆ ಬೋದು ಯಾನ ಕೇಂಡ ಪೊಣ್ಣನ ಕೊರುವೇರು ನನ್ನ ಧೈರ್ಯ ಹೆಚ್ಚಿಬೋದು ದಯಗೊಂಡ ಜವಣರಿಗೆ ಇತ್ತನಗ್ಲೇಗೆ ಪೊಣ್ಣು ದಿಕ್ಕುಜಿ ನನಗೆ ಯಾರು ಬೋದು ಕೆಂಡ ದಿಕ್ಕುವ ತೊಂದರೆ ನನ್ನ ಮತ್ತೆ ಸಮಯಕ್ಕೆ ಇತ್ತನಾದ ದಿನ ಸುಕೊಟ್ಟಿಪ್ಪುನಿ ಆಂಡ ಊರುಡಿತ್ತನಾಗ್ಲಿಗೆ ಸಂತೋಷ ಇಪ್ಪುಡು ಆಂಡ ಊರುಡು ಧಾರ್ಮಿಕ ಕಾರ್ಯಕ್ರಮಗಳು ಅವು ನಿಪ್ಪುಡು ಅಷ್ಟಮಿಗೆ ಚೌತಿಗೆ ನವರಾತ್ರಿಗೆ ಕಾರ್ಯಕ್ರಮ ಮಲ್ಪೋಡು ನೆಟ್ಟು ಏತ ಲಾಭ ಉಂಡು ಭಕ್ತಾದಿಲು ಬರ್ತದೆ ದೇವರನ್ನ ದರ್ಶನ ಮಲ್ಪೇರು ಪ್ರಸಾದನ ಸ್ವೀಕಾರ ಮಲ್ಪೇರು ಆ ಮೂಲಕವಾದ ಕ್ಷೇತ್ರವು ದಕ್ಷಿಣ ಪಾಡಬೇರು ಕ್ಷೇತ್ರ ಬೆಳಗುಂಡು ಪುರೋಹಿತರು ಬೆಳಗುಬೇರು ಊರುಡಿತ್ತ ಭಕ್ತರು ಎಟ್ಟಾಪೇರು ನಮ್ಮವಳು ಧಾರ್ಮಿಕ ವಿಚಾರವಾದ ಎತ್ತಲ ಆಚರಣೆ ಅಂಡ ಇತ್ತ ನವರಾತ್ರಿ ತುಳಿ ನವರಾತ್ರಿ ನವ ದುರ್ಗೆನ ಪೂಜೆನ ಮಲ್ಪುನಿ ಅಂಚನೆ ದಿನ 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 ಸಾಂಸ್ಕೃತಿಕವಾದ ಕಾರ್ಯಕ್ರಮ ಮಲ್ಪುನಿ ಇನ್ನು ಈ ಅಂಚನೆ ನೀವು ತೀರ್ಮಾನ ಮಲ್ತೆ ಕೋಡಟ್ಟೆ ತಾಳವತ್ತಳೆ ಅಂತಪ್ಪ ಹೆಚ್ಚಿನ ತಾಳವತ್ತಳೆ ಅಯ್ಯೋ ಆ ಒಂಜಿ ಜಯಪ್ರಕಾಶ ಶೆಟ್ಟಿಗೆ ಬೆರ್ಮುದೆ ಹೆಚ್ಚಿನ ಮಾತೆರೆ ಏನಿನ ಮಿನಿ ತರೆ ತಗ್ಗಾವು ಆತ ಒಂಜಿ ವಾಗ್ಮಿ ಆರ್ನ ಪಾತೆರೆ ಕೇಟು ನನ್ನಂದು ಪೂರ ವಾ ಮಂಡಳಿದು ಬರ್ಪುಣಂದೇ ಮನೆಯರಾಪು ಅಂಚಿನ ಪಾತೆರಗು ಪಾತೆರ ಸಾಹಿತ್ಯಗೂ ಸಾಹಿತ್ಯ ಚರ್ಚೆ ಚರ್ಚೆ ಅದು ಕೆಲವು ದಿನ ಪೆಟ್ಟಿಗೆ ಇದ್ದಿದ್ದು ಆರು ಬೆರ್ಲದಾರ ತಾಳವತ್ತಳೆ ಹೋಗಿ ಆರು ಅಂಚವರ ಹೋಗ್ನಾರ ತಾತ ಬಂಡವಾಳ ಇಚ್ಚ ಆರು ಬಕ್ಕಡೆದಲ್ಲ ಲೊಟ್ಟೆ ಅವು ಬಂದಬೇಕು ಆರು ಕೊಡ್ತಾವು ಕಮ್ಮಿ ಆಗಿ ಬಂದದ್ದು ಏನ ಬಂಡದ ವಿತ್ತು ತಾಳ ಬಂದದ್ದು ಹೋವೇರು ಐನು ಪೂರ ನಮ್ಮ ಲೆಕ್ಕವು ದಿಪ್ಪಿನ ಬಲ್ಲಿ ಅಂಚಂದು ನಿತ್ತ ದಿನೊಟ್ಟು ಹರಿದಾಸೆಯನ್ನ ಹರಿಕತೆ ಮಲ್ಪವನಿ ಇಂಚ ತೀರ್ಮಾನ ಮಲ್ತದೆ ಏರು ಏನಲ್ಲ ಹರಿದಾಸೆಯನ್ನ ಹರಿಕತೆ ಮಲ್ಪವನಿ ಹರಿನಾಮವೇ ಚಂದ ಹರಿನಾಮವೇ ಚಂದ ಇದ ನಂಬಿಕೋ ಮುಕುಂದ ಹರಿನಾಮವೇ ಚಂದ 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 ಮಾಡು ಸಿಕ್ಕದಲ್ಲ ಮಾಡು ಓಡು ಸಿಕ್ಕದಲ್ಲ ಮಾಡು ಸಿಕ್ಕದಲ್ಲ ಮಾಡು ಮಾಡಿನ ಮಾಡಿನ ಗೂಡು ಗೂಡು ಗೂಡಿಗೆ ಸಿಕ್ಕಿದಲ್ಲ ಇವ ಗೂಡಿನ ಸಿಕ್ಕದಲ್ಲ ಚಿತ್ರ ಭಾರಿ ಒಂಜಿ ಸಭೆ ಸಭೆಕ್ಕೆ ಬರ್ತಾರೆ ಚಿತ್ತಿನ ಈ ಪೊರ್ತುಳು ಭಾರಿ ಒಂಜಿ ಉಲ್ಲಾಸ ದೇವಂದ ನಿಂಗೆ ಕಡೆ ಮಾತ ಕಡೆ ಹೋದು ಕಾರ್ಯಕ್ರಮ ಕೊಡ್ಲಾಗ ಸುರುಟು ಸಭೆ ಎಂಚೊಂಡು ತೂಪುನಿ ದೇವಂದ ಓಡಾಪುನಪ್ಪ ಕೆಲವು ತೆಲಿಕೆದವನಿ ಕಾರ್ಯಕ್ರಮ ಕೊರ್ಪ ಕೊರಿಯನ್ನಾಗ ತಿಳಿಪುಣ ಪೂಜೆ ತೆಲಿಪೆರನ್ನಾಗ್ಲಿ ತೆಲಿಪೆರ ಬತ್ತಿನಪ್ಪ ನಿಖಿಲ ಅವಸ್ಥೆನ ದುಡ್ಡು ತೆಲಿಪೊಡಾತೇವೆ ಅಂಚತ್ತೆ ಕೆಲವರು ಕೆಲವರು ಮಾತ್ರ ಇಲ್ಲಡ್ಬೋದು ತಿಳಿಪುಣ ಕ್ರಮ ನೆನಪು ನೆನಪು ಅಣ್ಣ ಮೂರು ಜನ ಒಳ್ಳೆ ಬರಿಕೆ ಕೂಪೆಣ್ಣ ಅಂಚೆಲ್ಲ ತಿಳಿಪುಣ ಕಾರ್ಯಕ್ರಮ ಅವು ತಿಳಿಕೆಗೆ ಬಿಟ್ನ ನಮ್ಮ ಮಾತ ಅಂಚತ್ತು ನಮ್ಮ ಮಾತ ಭಕ್ತಿದ ಕಾರ್ಯಕ್ರಮ ಭಕ್ತಿದ ಸಂದೇಶ ಸಂದೇಶ ಬರೀ ಸಂತೋಷ ಬಂದಾಗ ನಿಂತಿನ ಮಂಡೊಂದು ಬರ್ತಾರೆ ಮಾಡು ಸಿಕ್ಕದಲ್ಲ ಮಾಡು ಸಿಕ್ಕದಲ್ಲ ಮಾಡಿಗೆ ಓಡು ಸಿಕ್ಕದ ಓಡು ಮಾಡಿದ ಮಾಡು ಸಿಕ್ಕದಲ್ಲ ಚಿಕ್ಕದಲ್ಲ ಮಲ್ಲ ಮಲ್ಲ ಮಾಡಿ ಅವಣ್ಣ ಕೆಲವು ಸಾಹಿತ್ಯವಂತ ಪಾತಿರ್ಲದ ಒಂದೇ ತೊದಲು ಬರ್ಕೊಂಡು ಈ ಬರ್ಕೋಣ ಚಿತ್ರ ಕಾರ್ಯಕ್ರಮ ಇಂದು ಭಾರಿ ಸಂತೋಷ ಇನಿ ಕೋಡಿ ಭಕ್ತಿ ಪ್ರಧಾನವಾದ ಚಿತ್ರ ಒಂದು ಕಾರ್ಯಕ್ರಮ ನೀರು ಬರ್ಬೋದು ಬರಲ್ಲ ಇದಕ್ಕೆ ಸಂಪೂರ್ಣ ದೇವನ ಅನುಗ್ರಹ ಉಂಟು ಕೊಟ್ಟರ ಹೆಚ್ಚಿಗೆ ದೈವ ದೇವನ ಕಾರ್ಯಕ್ರಮವನ್ನು ಪುನಃ ದೇವನ ಅನುಗ್ರಹ ಇರ್ತದೆ. ಇನಿ ಮಾತ್ರ ಮೂಜಿ ನಾಲ್ಕು ದಿನ ಕಾರ್ಯಕ್ರಮ ನಡ್ತೊಂದು ಬೇತೆ ಬೇತೆ ಊರ್ದ ಬೇತೆ ಬೇತೆ ಒಂಜಿ ಪ್ರಖ್ಯಾತ ಹರಿದಾಸರನ್ನ ಕೇಳಿ ಇದು ಕಡಪಾಯರು ಬಂದು ಸುದ್ದಿದೆ ಕಡೆ ಕಾದ ಇಂಕೊಂಜಿ ಅವಕಾಶ ಕೊರಿಯ ಐಕ್ ಓಡಾದಿ ಕಾದ ಊರು ಸುರಗಿರಿ ಸುರಗಿರಿ ಅಂಬುಜಾಸೆ ಅಂಬುಜಾದಾಸೆ ಬಂಡೆ ಸುರಗಿರಿ ಅಂಬುಜದಾಸೆ ಅಣ್ಣ ಬಾರಿ ಬಾರಿ ಪ್ರಚಾರ ಅಲ್ಲ ನಾನು ಮಾತ್ರ ಬುಧರೇ ಕೇಂದ್ರ ಕೇಂದ್ರ ಜನ ಈ ಜನ ಎಲ್ಲ ಅರಿಕತೆ ಕೇಂದ್ರ ನರಮಣಿ ಪ್ರಪಂಚಡು ಉಂಡ ಎಲ್ಲ ಒಂಜಿ ರಾಗೋಕು ಸೋಪಂದಿನ ಒಂಜಿ ಭಕ್ತರು ಉಳ್ಳೇರ ಏತ್ ಕಡೆಟ್ಟು ಮಾತ ಆತನು ಸ್ವಾಮಿ ಕೆಲವು ಕಡೆಗೆ ಸನ್ಮಾನವಿಲ್ಲ ಸನ್ಮಾನ ಒಂಜಿ ರಟ್ಟ ಚೆಕ್ ಅವು ಲೆಕ್ಕನೆ ಇಚ್ಚಿ ಚೆಕ್ ಈ ಚೆಕ್ ಚೆಕ್ ಈರು ಎಂಗಲ ಇಲ್ಲಡೆ ಬಲ್ಲಿ ಎಂಗಲ ಗೋಡೆ ತುಯ್ಯಡ ಗೋಡೆ ಸುಣ್ಣಾಯ್ತು ಸುಣ್ಣಾಯ್ತು ಪೂರಾ ಸನ್ಮಾನದ ಪತ್ರ ಬಳಕ ಬಳಕ ಮಾತ ಮಾತ ಕಲಾವಿದರಿಗೆ ಹರಿದಾಸ ಅದೇ ಬಳಕ ಅದೇ ಅಲ್ಲ ಅಂಚ ಆತ ಬರಕಲ್ಲ ಇಲ್ಲರು ಆತ ಮಾತ್ರ ನಿರಂತರ ವ್ಯವಸ್ಥೆ ಮಾತ್ರ ಬಿಡುಗಡೆ ಬಿಡುಗಡೆ ಮಾತ್ರ ಬಿಡುಗಡೆ ಆವು ತುಂಬ ಹಣ್ಣು ವಿಷಯ ಬಂದಾಗ ಎದುರಕ್ಕೂ ಭಾಷಣವಂತೆ ಏಪಲ ಪ್ರತಿ ಒಂದು ಇಲ್ಲಲು ಭಜನೆ ಅವನು ಕೊಡು ಭಜನೆ ಎತ್ತರಿಂದ ಆ ಇಲ್ಲಲು ಯಾಪಲ ವಿಭಜನೆ ಐತಿ ದೇವರ ದೈವದ ಅನುಗ್ರಹ ಬೋಡು ದೇವರ ಅನುಗ್ರಹ ಬೋಡು ದೇವರ ಬಗ್ಗೆ ತಿರುಪಾವಡಿಂದ ಒಂಜಾಯ ಆಟದ್ದು ಬೋಡು ಪುರಾಣ ಪ್ರಸಂಗಗಳಲ್ಲಿ ಮಾತದ್ದು ಬೋಡು ಲೋಕಲ್ಲಿ ಮಾತ್ರ ಎತ್ತದ್ದು ಬೋಡು ಅವು ಅರ್ಥ ಒಂಜಾ ಭಜನೆಗೆ ಬೋಡು ಅವಳ ತಪ್ಪಲ್ಲ ಹೆಗಲಾಂಚಿನ ಹರಿಕತೆ ಹರಿಕತೆ ಮಾಡ್ಕೊಳ್ಳೋ ಚಿತ್ರ ಜಾಗೆಗೆ ಬೋಡು ಪಣವಲ್ಲ ಪುರಾಣದ ಬಗ್ಗೆ ತಿಳಿಯೋಣ ಅವಾಗ ದೇವರ ಅನುಗ್ರಹ ಸಂಪೂರ್ಣ ವಿಷಯ ದೇವರ ಬಗ್ಗೆ ಬಂದಿರಲಿಲ್ಲ ದೇವರ ಬಗ್ಗೆ ಇಲ್ಲಿ ಕೆಲವು ಗ್ರಾಫ್ಗಳ ಸೂರ್ಯ ಚಂದ್ರೆ ಬುಧೆ ಗುರು ಶುಕ್ರೆ ಶನಿ ರಾಹು ಕೇತು ಎಂತ ಬಗ್ಗೆ ಮಾತೆಲ್ಲ ಪಡೆದುಕ್ಕು ಮಾತೆಲ್ಲ ಕೇಳಿದುಕ್ಕು ಆಡ ಯಾರೇ ಪರಿಹಾರ ಬೈದಿ ಅಂಚಿತ್ತಿನ ಅರಮನೆ ಹತ್ತಿ ಅಂಚಿತ್ತಿನ ದೇವರತ್ತವು ಹಾ ಶನಿ ಮಾತ್ರ ಶನಿ ದೇವರ ಬಗ್ಗೆ ಶನಿ ಕಥೆ ಯಾರು ಶನಿ ದೇವರ ಬಗ್ಗೆ ಏನು ಗೊತ್ತಾ? ನೀಲಿ ರಂಗದ ಶನಿ ನೀಲಿ ರಂಗದ ಶನಿಗೆ ಅರಿಯುತ್ತಾಳವನ್ನಗನೇ ಪಣಿಯರ ಶುರು ಮಾಡ್ಕೊಂಡಾಗಲೇ ಆತ ಉತ್ತೇಜನ ಅಂಚಾದ್ರೆ ಅಂಚಿದ್ರ ಶನಿ ಮಹಾರಾಜರನ್ನ ಶನಿದೇವರನ್ನ ಆ ಹರಿಕತೆಯನ್ನು ನೋಡು ಒಂದು ತುರ್ಕಾದಿ ಪಣೆ ನೀಲಿ ರಂಗ ಬಣ್ಣ ಶನಿನ ಬಣ್ಣನೇ ನೀಲಿ ಇಡೀ ಮೇ ಬಣ್ಣ ಕಾಲು ಚೊಟ್ಟೆ ಮಾತ್ರ ಔಷಧವನ್ನು ಚೌಕಿನ ಬಂದಿದ್ದ ನಾನು ಮೇಲೆ ಬಣ್ಣ ಮಾಡೋದು ಶನಿ ಅಂಡ ಇಡೀ ಮೇಲೆ ಬಣ್ಣ ಮಾಡ್ತೀನಿ ಶನಿ ಅವು ಬಾರಿಬೋದು ಅವು ನ್ಯಾಯವಾಯಿನ ಒಂಜಿ ಶನಿ ಆತ ಮಾತ್ರ ಉಯ್ಯರ ಆಕಾರೋಡು ಕಾಲು ಕೊಟ್ಟೆ ಕಾಲು ಕೊಟ್ಟೆ ವಾಹನ ಕಕ್ಕೆ ಇಂಚಿತ್ತಿನ ಒಂಜಿ ವಿಚಿತ್ರ ರೂಪ ಪಡೆಯಿನ ಶನಿ ಮಹಾರಾಜು ಆ ಕಥೆಗೆ ಮುಲ್ಪ ಬರೋದು ಮಣಿದು ಇದಕ್ಕೆ ಅನುಕೂಲ ಬನ್ನಿ ಕೇಳುವುದು ಬಂದನೆ ಬಂದನೆ ರಾಷ್ಟ್ರದ ಶನಿ ಮಹಾರಾಜ ಬಣ್ಣ ಆ ಶನಿದೇವರ ಬಣ್ಣ ಅಂಚಿಂಚಿನ ಹರತ್ತು ಹುಟ್ಟಿನ ಅರೆಗಳಿಗೆ ತನ್ನ ಅಮ್ಮೆನೇ ಮುಟ್ಟಿತು ಅಮ್ಮೆನೇ ಮುಟ್ಟಿಗೆ ಅನ್ನ ಒಕ್ಕಲದಿಷ್ಟ ಅಮ್ಮೆನೆ ಮಿತ್ತೇ ಮುಟ್ಟು ಛಾಯಾದೇವಿನ ಮಗೆ ಅನ್ನಂದಲ್ಲ ಅಮ್ಮೆನೆ ಮುಟ್ಟಿನೇಚಿ ಸುರುಕಾದ ಒಕ್ಕಲದಿಷ್ಟಿ ಅಮ್ಮೆನೆ ಮುಟ್ಟು ಅವೇ ಶನಿನ ಅಮ್ಮೆರೆಗೆ ಮುಡ್ದು ಆತ ಮಾತ್ರ ಅರೆಗಳಿಗೆ ಮನಮೆಲ್ಲ ಕಟ್ಟಕ್ಕೆ ಸಾಧನೆ ಮಾಡ್ತಿದ್ದಾರೆ ಏನೇನು ಮಾತಾ ಬಿಡ್ತಿದ್ದೀರಿ ಕೈಲಾಸ ಹುಡುಕ್ತಿನ ಚಿತ್ರ ಮೂಜಿಗಣ್ಣದ ಈಶ್ವರೇ ಮೂಜಿಗಣ್ಣದ ಈಶ್ವರಿ ಕತೆ ಗೊತ್ತಿದೆ ಈಶ್ವರಗಳ ಶನಿದೇವರಿಗಳ ವಾದಾಡಿದೆ ಈ ಮಾತೆರಿಗಳ ಶನಿ ಭಕ್ತು ಅಂತ ತೀರ್ಲ ಈ ಎಂಕೆ ಶನಿ ಭಕ್ತ ಗುರುವೇನ ಶನಿ ಬಿಡುವೇನ ಬಿಡುವೇನ ಈತೆ ದಿನ ಅಂದು ಕುರಿ ಈತೆ ತುಳುಕುಲೈ ಈಶ್ವರ ದೇವರೇ ಇರಡಿ ಶನಿ ಪಟ್ಟದೇ ತಿನ್ನೋಡು ಅಂಚ ಶನಿ ಭಕ್ತರಿಂದ போனாಗ ಕೈಲಾಸೋಡು ಈಶ್ವರ ದೇವರಿಗೆ ಆರ್ಗಂದು ಬಂದಿಲ್ಲ ಅವು ಮುಂದೆ ಬಲ್ಲದಡೆ ಹೋದು ಬಿಜಿನಾದ ಕುಂತಿಬೇಕು ಹುಲ್ಲಿನ ಅಲ್ಲ ಅಂಚ ಶನಿದೇವರು ಕೈಲಾಸ ಹೋಗ್ಬೋದು ದಿನ ಬರ್ತಾರೆ ಸಾದಿಯ ಬಂದಾಗ ಈಶ್ವರ ದೇವರು ಕೂಡ ಬರ್ತಾರೆ ಈ ಶನಿ ಭಕ್ತ ಎಂದು ಬಣ್ಣ ಸಹ ಓಲ್ ಇಂಕೋಲ್ ಬತ್ಯಾಗ ಅಪ್ಪ ಬಂಡರಿಗೆ ಏಪಲ ಇದು ಕೈಲಾಸೋಡು ಉಕ್ಕೋಡ ಯಾರು ಅರೇಗಲ್ಲಿಗೆ ಅಂಡಲ್ಲ ಮುಂದೆ ಹೋದ ಬಲ್ಲೇಡು ಅಲ್ಪ ಬೋದಿರು ಬಿಜಿನಾದ ಕುಲ್ಲಿಯರಕ್ಕೆ ಹುಳಿಯನ್ನ ಕಾಗಿಪ್ಪ ಪಕ್ಕ ಅಂಚಿ ಚಿತ್ತಿನ ಶನಿ ಆ ಶನಿ ಮಹಾರಾಜನ ಕಥೆನೆ ಏರು ಕೇನುರ ಏರು ಕೆಂಪರ ಆ ಕಡೆ ಮಂಗಳ ಜಯ ಮಂಗಳ ಜಯ ಪೂರ್ತಿ ಬಳಿದ ಅರ್ಧ ಮರ್ಧ ಹೋಗುದು ಚಳಿನ ಕಾಟೋಡು ಮನೆಯಲ್ಲಿ ಸಾಧ್ಯ ಈ ಇಂಜಿನ ಬರು ನರಮನೆಯ ವ್ಯಕ್ತಿತ್ವ ಇಟ್ಟಿರ್ತೀವಿ ಜನಮಾನ್ಯ ಇಟ್ಟಿರ್ತೀವಿ ಅಂಚಿನ ಈಗ ಮೂಕು ಬಿಟ್ಟು ಗಂಗಸರ ಬರ್ಬೋದು ಅಂಚಿತ್ತಿನ ಒಂದು ಅಭ್ಯಾಸದ ಹಾಗೂ ಅವು ಎರಡು ಹತ್ರ ಅವು ಶನಿ ಶನಿ ಬತ್ತಿನ ಹತ್ರ ನನ್ನ ಒಂದೇ ದಿನ ಮಾಡ್ತೀವಿ ಹತ್ತು ಬತ್ತೆರಡು ಪಕ್ಕ ಏರು ತಿರುಗುವೇನ ಏರು ಕಾರ್ಯಕ್ರಮ ಮಾಡ್ಬೇನ ಅಕಡೆ ಉಂಟಾರ ಬರ್ಬೇನ ಆಗಲೇ ಬತ್ತು ಶನಿ ಅಕಡೆ ಶನಿ ಬತ್ತು ಖಂಡಿತ ಇನ್ನು ಮಾತ್ರ ಶನಿ ಶನಿ ಪ್ರಭಾವ ಪುನಃ ಕಡೆ ಹೊರಗಿರ ಅನುಕೂಲ ಶನಿದೇವರನ್ನ ಕಥೆಗೆ ಬಂದು ಮಕ್ಕಳು ಮಾತೆಲ್ಲ ನಿಷ್ಠೆಗೆ ಬೇಗ ಬಂದಿದ್ದಾರೆ ಅದರಲ್ಲಿ ಹೆಚ್ಚಿಗೆ ಆಗ್ತದೆ ಅಂಡ ಈಗ ಪೌರಾಣಿಕ ಆಗ್ತದಲ್ಲ ಪೂಜೆ ಮತ್ತೆ ಕಾಲ್ಪನಿಕ ಓಡ ಆ ಜನಕ್ಕೂ ಮತ್ತೆ ನಿರೀಕ್ಷೆ ಬಂದು ನಾವು ಈ ಕನ್ನಡ ಪುಸ್ತಕ ಮತ್ತೆ ಆಟೋ ಹೋಗ್ಬೇಕು ಕಮ್ಮಿ ಓಲಲ್ಲ ತುಳು ಉಂಟ ತುಳು ಉಂಟಾಕೆ ನೆರಬಹುದು ಹೌದೇ ಬರೋ ಭಟ್ಟ ಅರ್ಥ ಅರ್ಥ ಕನ್ನಡ ಇಚ್ಚಿಲ್ಲತ್ತೆ ತುಳುಟು ಉಂಡು ಪಕ್ಕ ಬಿಟ್ಟೊಡತ್ತೆ ಮಾತೆಲ್ಲ ಆಡು ಭಾಷೆ ಅವಳ ಈ ಜನಕ್ಕಳಿಗೆ ಬೋಡದೆ ಉಂಟಾಕೆ ಬೇತ ಉಂಟ ಕಲ್ಜಿಗಳು ನಡಕಿನ ಚಿತ್ರ ಭಾರಿ ಮಲ್ಲ ಒಂದು ಕಾರ್ಮಿಕ ಪುರುಷನ ಕಥೆಯನ್ನು ಕಟ್ಟಿ ತುಳುಭೂಮಿ ನಾನು ಇನಿ ಮುಟ್ಟ ಓಡಲ ಬಂತು ಜೈವಾಗ ಅಲ್ಲ ಅಲ್ಲ ಇದು ಪ್ರಥಮ ಈ ಕೊಂಚ ಅವಕಾಶ ಕೊಡಲಿ ಪ್ರಥಮ ಪ್ರಯೋಗ ಆದತ್ತಿನೆಲ್ಲ ಪೂರ ನೋಡಿ ತಲುಪು ಪೂರ ಪೂರ ನೋಡಿ ಅದು ತುಳುಕೊಂಜಿ ಮಾನ್ಯತೆ ಕೊರಿಯ ಜನಗಳಿಗೆ ಜನರಿಗೆ ಕನ್ನಡ ಕನ್ನಡ ತುಳುಕೊಂಜಿ ಭಾರಿ ಮಲ್ಲ ಪುಣ್ಯ ಪುರುಷ ಇಲ್ಲಿ ಆಯ್ ದೈವದ ಬಾದರು ಸೇರಿದೆ ದೇವರ ಬಾದರು ಹೆಚ್ಚಿಗೆ ದೈವದ ಬಾದರು ಇದು ಈ ದೈವ ನಂಬೊಡ್ದಿಚ್ಚಿ ದೇವರೇ ಕೈ ಮುಕ್ಕಿ ಹೊಡೆದಿಚ್ಚಿ ಆಯನ ಒಂಜಿ ಕುದರ ಮಾಡಿದೆ ಒಂಜಿ ಅಂಡಕಾಯಿ ಬರ್ತಾರೆ ಈಗ ಬದುಕಡೆ ಬರ್ಬೇಕು ಪೂರಾ ಕಷ್ಟ ಪೂರಾ ನೋಡು. ಒಂಜಿ ಕಾರಣಿಕದ ಪುರುಷೇನು ಬಂದಿದ್ದೀ ಬನ್ನೆ ಏರಿ ಕಡ್ಪಾಡಿದ ಅರಸು ನಾಗಿ ವಾ ಚಂಡಿ ಕೊಡಸಿಯಾಯೇ ವಾರಸಿಯಾಯೇ ಏರೆಗರಸೋಯೆ ಎಂಚರಸೋಯೆ ಊರುಗರಸಿ ಎಂಚಿನ ಊರುಗರಸೆ ಎಡ್ಡಂದಿನೇ ಆಯ್ ಮಂತನ ಹತ್ರಣ ಏರೆಗಳ ಗೊತ್ತಿದ್ದಿಂದ ಏರೆಗಳ ಗೊತ್ತಿದ್ದಿ ಇದು ಈರೆಗೆ ಆಯನ ಕತೆ ತುಂಬೆ ಗೊತ್ತಿಲ್ಲ ತಾನೇ ಗೊತ್ತಿದ್ದೆ ಎಂಟ್ಲ ಏಕರ್ಸೋದಕ್ಕೆ ಗೊಬ್ಬೊಂದಿಲ್ಲ ಇಲ್ಲಿ ಅಲ್ಲಿ ಆಮೇಲೆ ಆಯ ಬರೆ ಪುಣ್ಯ ಗೊಪ್ಪುನಿ ಆಯ ಬರೆ ಪುಣ್ಯ ಗೊಪ್ಪುನಿ ಈತು ವರ್ಷೋದಕ್ಕೆ ಎಂಟ್ಲ ಗೊಬ್ಬೊಂದಿಲ್ಲದೆ ಈಗಲ ನಾಗನ ದಕ್ಕೆ ನಡವಂತಿಲ್ಲ ಅವಿನೀರು ಬತ್ತಿ ಸತಿಗೆ ಪರಮಶ್ಚ ಯಾರು ನಾಗನ ಗೊತ್ತಿದ್ದ ನಾವು ಮಲ್ಲ ಸಂಗತಿಯಿಂದ ಬಂದ್ಕೊಳ್ಳಿ ನೀರು ನಾಗನ ನಾಗನೊಟ್ಟು ದಾದ ಮಾಡ್ಕೊಳ್ತೀನಿ ಮುತ್ತೆ ಬಂಡ ಹಾಗೆ ಏರು ಕಟ್ಪಾಡಿಗೆ ಗತಿ ಇಜ್ಜಂದೆ ಬತ್ತಿನಂತಿನ ಒಂಜಿ ಆಣು ಅಲ್ಲ ಪಗೆನ ಸಂದೇಹ ಓಡಾದು ಅರಸು ಆನ್ ಮಲ್ಲ ಕಡೆ ಹಬ್ಬ ಪ್ರಚಾರ ಐದಲ ಹೆಚ್ಚಾದು ಆಯನ ಯಾನೇ ಕೆರಡು ನಿತ್ಯ ಕೆರಿಯರ ಮುಂಚೆ ಅಲ್ಲ ಆಯನ ಸೆರೆ ಬತ್ತನಕ್ಲಿ ಎಂಟು ಆ ಶೈತ್ಯ ಓ ದೇವರನ್ನ ಬಾಧಿಸ ನಿಮಗೆ ಏರ್ನ ದೇವರನ್ನ ಬಾಧಕು ಆಯನ ಸತ್ಯ ಬಂಪೆ ಆ ಏಳೇಳು ಜನ್ಮಗಳ ಆಗ ಸದ್ಗತಿ ಸದ್ಗತಿ ಆಯನ ಹತ್ರ ತುಂಡು ಈಗ ಹತ್ತಿರ ಒಬ್ಬರು ಹೋಗ್ತೀನಿ ಚೆಂದ ನೋಡಿ ಸ್ವಲ್ಪ ಒಬ್ಬರು ಏನು ನಾವು ಹಾಗೆ ನಾಗೆ ಹತ್ತಿರ ವಾ ಓಳು ಗುಂಡಲ ಓಪನ ಬರ್ತದೆ ಅಲ್ಲ. ನಾಗೆ ಎಂಚಿನ ಅನಾಚಾರಿ ಹಾ. ಆಯನ ಜೀವನದ ಅನ್ಯಾಯ ಮಾಡ್ತದೆ ಹಾ. ಇಂದೇನು ಸ್ವತಃ ತೂಯಿನಾಯೇ ಅನುಭವಿತನ ಹಡ ನಾಗೆ ಕಾರ್ಮಿಕದೆ ಅದ ನಾಗೆ ಇಂಕ ದಾನ ಕೊಡೋದು ಇಂತ ಈಗ ಬರೀ ನೀನು ಐದು ದೆಪ್ಪಲ ಐದು ನಾವು ಐದು ದೆಪ್ಪಲ ನಿಕ್ಕೆ ನಿಂಜೆ ಗೊತ್ತು ಮತ್ತೆ ಶನಿ ಮಹಾರಾಜನ ಮತ್ತೆ ಅಲ್ಲಿ ಸೇರೆ ಐದು ಒಂಜಾರೆ ಗೊತ್ತು ಒಂಜಾರೆ ಆತನ ಉಪ್ಪು ಕುರ್ಪುಣಿ ಆನು ಆ ಒಂಜಾರೆ ಕೊರ್ಲಿ ರಡ್ಡರೆ ಗುರುಡು ನಿತ್ತ ರಡ್ಡರೆ ಗುರುಡು ನಿತ್ತ ನಾಗನ ಸುದ್ದಿದೆತ್ತ ದಣಿಕಿಲ ಒಂಜರೆ ಬರುತ್ತ ಏರು ಗಾಡಿ ಈ ನಿನ್ನ ಗಾಡಿನ ಬರ್ತೀನತ್ತ ಆ ಅವು ಕೆಲವು ಕಾರ್ಯಕ್ರಮ ಮಲ್ಪುಣಕ್ಲೆ ಗುಂಡು ಅಕ್ಕಳ ಅಕ್ಕಳಕ್ಕಳ ಗಾಡಿಡೆ ಬರೋಡು ನಿಜ್ಜಿ ಮಾತೆರ್ಲ ಬರ್ಪುಣಿಡ ಬರಿಯ ಅನ್ಯರ ಏರಿಯ ಅಣಿವರೆಗೆ ಒಯ್ತಾಳ ಬಲೆ ಎಂತಾಳ ಬಲೆ ಇನ್ನೊಂದು ಕಾರ್ಯಕ್ರಮಕ್ಕೂ ಬಲ್ಲೆ ಧರ್ಮಕ್ಕೂ ಬಲ್ಲೆ ನೀವು ನಟ್ಟೆರಾಪುಜ ಇನ್ನೊಂದು ತೆಪ್ಪು ನಾನು ಉಳಿಸೋದು ಒಂದೇ ಕಾರ್ಯಕ್ರಮ ಒಕ್ಕೊಂದು ಕಾರ್ಯಕ್ರಮ ಆ ಪೂಜೆ ಏರನ್ನ ಕಾರ್ಯಕ್ರಮ ಅಕ್ಕಳಕ್ಕಳನ್ನ ಸ್ವಂತ ವಾಹನದ ಹೋಗ್ತೇನೆ ಐಕ್ ಮುಗಿಯ ಜನ ಅಲ್ಲ ಬೇರೆ ಮಲ್ಪವನ ಜನ ಬೇರೆ ಕೇಂದ್ರ ನಿಜವಾದ ಈ ನಟ್ಟು ಕಾರ್ಯಕ್ರಮ ಇತ್ತು ಹಾ. ಕಲ್ಪೊಡ್ದು ಬಂದು ಜನ ಬರ್ತೀನಿ ಹಾ. ನೀ ಅದೇ ಬರ್ತೀನಿ ಕೊಡ್ಚೋಳು ಆ ಲೆಕ್ಕ ಇತ್ತು ಆ ಒಂದು ನಡೆದವರ ಹೆಚ್ಚಿನ ಮೂಲ ಅರ್ಧೋಡು ಮುಗಿತ ಬಲ್ಪು ಜನ ಈ ಅಚ್ಚ ಅದು ಬರ್ಚಿ ಮರ್ಯಾದೆ ಬಂದ್ಪೆ ಅದು ನಾಗೆ ಇನ್ನಿನಿಕ್ಕು ಬತ್ತನಿಗೆ ಮುಳ್ಳು ಬರ್ಪೆ ನನ್ನ ನಿದ್ರೆ ಇಡ್ಲ ಈ ನಾಗನ ವಿಷಯದ ಪುರಬೈ ಕನಟ್ಲ ವಾತರವಲ್ಲಿ ಹಾ ಓ ನಾಗನ ಓಲ ಬಂದಿಯ ಓಲ ಮಂಡ್ರಲ್ಲಿ ನಾಗೆ ಅನಾಚಾರ ಇವನು ಆಯ್ತು ಆ ಅಂಚ ಬಂದ ಐನೂರು ಕೊಟ್ಟು ಬರ್ತೇನೆ ನಾಗ ತಂಬಿರವ ಆ ನಾಗ ತಂಬಿಲ ನಾಗ ತಂಬಿಲ ನಾಗ ತಂಬಿಲ ಆಯನ್ ಕೊಂಡ ಬರ್ತಾರೆ ಆ ಎಡ್ಡೆನ್ನ ಮೇಲೆ ಈ ಬರ್ತಾರೆ ನಾಗ ಬರ್ತೀಯ ಈ ನಾಗ ಈ ನಾಗ ಖಂಡಿತ ಬರ ಕೊರ್ಪುಣಿ ಏನಾದ್ರು ಹಾ ನಾಗ ಕರಿಮಕಾರೆ ಕರಿಮು ಕರಿಮು ಕಾರಿಗೆ ಎಂಚಿನ ಬಂದ ಕರಿಮು ಕಾರಿಗೆ ಕಾರಿಗೆ ಕರಿ ಮಕರಿಗೆ ಸಿಕ್ಕಿ ಎಡ್ಡೆ ಪುರಾಣ ಪ್ರಸಂಗಾನಕ ತಪ್ಪದು ಬಲಿಪು ಅಲ್ಲ ಇಂಚಿನ ನಾಗನ ಮುಗರನ್ನ ಬರ್ಪದ ತಂದಿಕ್ಲಿ ಆಯ್ತಲ್ಲ ರಡ್ಡರೆ ಮೂಜರೆ ನಾಗ ತಂಬಿಲ ಎತ್ತಿನ ಎತ್ತಿನ ಮಾತೆಲ್ಲ ಬರ್ಪೇರು ಹಾ. ನಾಗ ಎತ್ತಿನ ಆಡಿ ಬರ್ಪುಜ ಅನ್ಪೇರು ಬರ್ಪುಜ ಎಲ್ಲರೂ ತುಂಬ ಬದುಕೆಲ್ಲರೂ ಇದು ಒಂಜಿ ಗಾದೆಡು ಬೇರೆಡು ಉಂಪಾದು ಬೇಸಿಗೆಡು ಕೈ ಬಿತ್ತಲೆ ಈ ದೊಡ್ಡ ಕಾರ್ಯಕ್ರಮ ಮಲ್ತದ್ದು ಕಡೆ ಕನಕ ನಾಗನ ವಿಷಯ ಮಾಡಿ ಅಂತ ನಮ್ಮ ಊರು ನೀಡಿದ ಸಾರೋಡು ಏರ್ಲ ನಾಗನ ವಿಷಯವಾದ ಏರಲ್ಲ ಪೂಜಾರಿಯನ್ನ ಬಗ್ಗಾದಿದ್ದು ಬರಿಕೆ ಹಾಕಲಿ ಅದೇ ಶಿಕ್ಷಣ ಕೊರಲಿ ಏರ್ಲ ಮಗಳ ನಾವು ಕಾಲ ನೀನೆ ಕೊಜವನಾಯ. ಹರಿದಾಸ ಅರಿಯುತ್ತಾಳ ಬಂದಾಗನೇ ಪಣಿಯರ ಶುರು ಮಾಡ್ಕೊಂಡಾಗಲೇ ಆತ ಉತ್ತೇಜನ ಅಂಚಾದ್ರೆ ಅಂಚಿದ್ರ ಶನಿ ಮಹಾರಾಜರನ್ನ ಶನಿದೇವರನ್ನ ಆ ಹರಿಕತೆಯನ್ನು ಪಣ್ಣೋಡು ಒಂದು ತುರ್ಕ ಆದಿ ಅಪ್ಪಣೆ ಗುರು ನೀಲಿ ರಂಗ ಬಣ್ಣ ಶನಿನ ಬಣ್ಣನೇ ನೀಲಿ ಪಕ್ಕ ಇಡೀ ಮೇ ಬಣ್ಣ ಕಾಲು ಚೊಟ್ಟೆ ನ್ಯಾಯವಾಯಿನ ಒಂಜಿ ಶನಿ ಆತ ಮಾತ್ರ ಉಯ್ಯರ ಆಕಾರೋಡು ಕಾಲು ಕೊಟ್ಟೆ ಕಾಲು ಕೊಟ್ಟೆ ವಾಹನ ಕಕ್ಕೆ ಇಂಚಿತ್ತಿನ ಒಂಜಿ ವಿಚಿತ್ರ ರೂಪ ಪಡೆಯಿನ ಶನಿ ಮಹಾರಾಜು ಆ ಕಥೆಗೆ ಮುಲ್ಪ ಬಂದು ಮಣಿದು ಇದಕ್ಕೆ ಅನುಕೂಲ ಬನ್ನಿ ಶನಿ ಮಹಾರಾಜ ಬಣ್ಣ ಆ ಶನಿದೇವರ ಬಣ್ಣ ಅಂಚಿಂಚಿನ ಹರತ್ತು ಹುಟ್ಟಿನ ಅರೆಗಳಿಗೆ ತನ್ನ ಅಮ್ಮೆನೇ ಮುಟ್ಟಿತು ಅಮ್ಮೆನೇ ಮುಟ್ಟಿಗೆ ಅನ್ನ ಒಕ್ಕಲ ದೃಷ್ಟಿ ಅಮ್ಮೆನೆ ಮಿತ್ತೇ ಮುಟ್ಟು ಛಾಯಾದೇವಿನ ಮಗೆ ಅನ್ನೊಂದಲ್ಲ ಅಮ್ಮೆನೆ ಮುಟ್ಟಿನೇಚಿ ಸುರುಕಾದ ಒಕ್ಕಲ ದೃಷ್ಟಿ ಅಮ್ಮೆನೆ ಮುಟ್ಟು ಆತ ಮಾತ್ರ ಅರೆಗಲಿಗೇಡು ಮನಮೆಲ್ಲ ಕಟ್ಟಕ್ಕೆ ಸಾಧನೆ ಮಾಡ್ತಿದ್ದಾರೆ ಏನೇನು ಮಾತಾ ಬಿಡ್ತಿದ್ದೀರಿ ಕೈಲಾಸ ಹುಡುಕಿನ ಚಿತ್ರ ಮೂಜಿಗಣ್ಣದ ಈಶ್ವರೇ ಮೂಜಿಗಣ್ಣದ ಈಶ್ವರಿ ಕತೆ ಗೊತ್ತಿದೆ ಈಶ್ವರಗಳ ಶನಿದೇವರಿಗಳ ವಾದಾಡಿದೆ ಈ ಮಾತೆಗಳ ಶನಿ ಬತ್ತು ಅಂತ ತೀರ್ದ ಈ ಎಂಟು ಶನಿ ಬತ್ತು ಗುರುವೇನ ಶನಿ ಬಿಡುವೇನ ಬಿಡುವೇನ ಈತೆ ದಿನ ಕುರಿ ಈತ ತುಳುಕುಲೈ ಈಶ್ವರ ದೇವರೇ ಇರಗೆ ಶನಿ ಪಟ್ಟದೇ ತಿನ್ನೋಡು ಅಂಚ ಶನಿ ಭಕ್ತರಿಂದ ಪೋನಾಗ ಕೈಲಾಸೋಡು ಈಶ್ವರ ದೇವರಿಗೆ ಅಂಚ ಶನಿದೇವರ ಕೈಲಾಸ ಹೋಗ್ಬೋದು ದಿನ ಬರ್ತಾರೆ ಸಾದಿಯ ಬಂದಾಗ ಈಶ್ವರ ದೇವರು ಕೂಡ ಬರ್ತಾರೆ ಈ ಶನಿ ಬತ್ತು ಎಂದು ಬಂಡ ಸಹ ಓಲ್ ಇಂಕೋಲ್ ಬತ್ಯಾಗ ಅಪ್ಪ ಬಂಡರಿಗೆ ಏಪಲ ಇದು ಕೈಲಾಸ ಉಕ್ಕೋಡ ಯಾರು ಅರೇಗಲ್ಲಿ ಗಾಂಡಲ ಮುಂದೆ ಹೋದ ಬಲ್ಲೇಡು ಅಲ್ಪ ಬೋದಿ ಬಿಜಿನಾದ ಪುಲ್ಯರಕ್ಕೆ ಉಳಿಯನ್ನ ಕಾದಿಪ್ಪ ಪಕ್ಕ ಅಂಚಿ ಚಿತ್ತಿನ ಶನಿ ಆ ಶನಿ ಮಹಾರಾಜನ ಕಥೆನೆ ಏರು ಕೇನುರ ಏರು ಕೆಂಪರ ಆ ಕಡೆ ಮಂಗಳ ಜಯ ಮಂಗಳ ಜಯ ಪೂರ್ತಿ ಪಡಿಸಿದ ಚಳಿನ ಕಾಟೋಡು ಮನೆಯಲ್ಲಿ ಸಾಧ್ಯ ಈ ರಿಂಜಾಣ ಬರು ನರಮನೆಯ ವ್ಯಕ್ತಿತ್ವ ಎಟ್ಟೆಪ್ಪು ಜನಮಾನ್ಯ ಎಟ್ಟೆಪ್ಪು ಅಂಚಿನ ಈಗ ಮೂಕು ಬಿಟ್ಟು ಗಂಗಸರ ಬರ್ಬೋದು ಅಂಚಿತ್ತಿನ ಒಂದು ಅಭ್ಯಾಸದ ಆಗು ಅವು ಎರಡು ಹತ್ರ ಅವು ಶನಿ ಶನಿ ಬತ್ತಿನ ಹತ್ರ ನನ್ನ ಒಂದೇ ದಿನ ಮಾಡ್ತೀವಿ ಹತ್ತು ಬತ್ತೆರಡು ಪಕ್ಕ ಏರು ತಿರುಗುವೇನ ಏರು ಕಾರ್ಯಕ್ರಮ ಮಾಡ್ಬೇನ ಅಕಲಿಗೆ ಉಂಟಾರೆ ಬರ್ಬೇನ ಆಗಲೇ ಬತ್ತು ಶನಿ ಶನಿ ಅಕಡೆ ಶನಿ ಬತ್ತು ಖಂಡಿತ ಇನ್ನು ಮಾತ್ರ ಶನಿ ಶನಿ ಪ್ರಭಾವ ಮುಂಚೆ ಕಡೆ ಹೋರ ಅನುಕೂಲ ಶನಿದೇವರನ್ನ ಕಟ್ಟಿಕೊಂಡು ಬಂದಾಗ ಮಾತೆಲ್ಲ ನಿಷ್ಠೆಗೆ ಬೇಗ ಅದು ಹೆಚ್ಚಿಗೆ ಆಗ್ತದೆ ಅಂಡ ಈಗ ಪೌರಾಣಿಕ ಪೂಜೆ ಕಾಲ್ಪನಿಕ ಓಡ ಆ ಜನಕ್ಕೂ ಮತ್ತೆ ನಿರೀಕ್ಷೆ ಬಂದು ನಾವು ಈ ಕನ್ನಡ ಪುಸ್ತಕ ಮತ್ತೆ ಆಟೋ ಕೊಟ್ಟು ಕಮ್ಮಿ ಓಲಲ್ಲ ತುಳು ಉಂಟ ತುಳು ಉಂಟಾಕೆ ನೆಲಬಹುದು ಅದೇ ಭಟ್ಟ ಅರ್ಥ ಅರ್ಥ ಕನ್ನಡ ಇಚ್ಚಿಲ್ಲತ್ತೆ ತುಳುಟು ಉಂಡು ಪಕ್ಕ ಬಿಟ್ಟೊಡತ್ತೆ ಮಾತೆಲ್ಲ ಆಡು ಭಾಷೆ ಅವಳ ಈ ಜನಕ್ಕೆ ಬೋಡದೆ ಉಂಟಾಕೆ ಕಳ್ಳಿಗಳು ನಡ್ತಿನ ಚಿತ್ರ ಬಾರಿ ಮಲ್ಲ ಒಂದು ಕಾರ್ಮಿಕ ಪುರುಷನ ಕಥೆಯನ್ನು ಕಟ್ಟಿ ನಾನು ಇನಿ ಮುಟ್ಟ ಒಳ್ಳೆ ಬಂತ ಜೈವಾಗ ಅಲ್ಲ ಅಲ್ಲ ಇದು ಪ್ರಥಮ ಈ ರೀತಿ ಅವಕಾಶ ಕೊಡಲಿ ಪ್ರಥಮ ಪ್ರಯೋಗ ಗಾದತ್ತಿನೆಲ್ಲ ಪೂರ ನೋಡಿ ತಲುಪು ಪೂರ ಪೂರ ನೋಡಿ ಅದು ತುಳುಕೊಂಜಿ ಮಾನ್ಯತೆ ಕೊರಿಯ ಜನಗಳಿಗೆ ಕನ್ನಡ ಕನ್ನಡ ತುಳುಕೊಂಜಿ ಭಾರಿ ಮಲ್ಲ ಪುಣ್ಯ ಪುರುಷ ಇಲ್ಲಿ ಆಯ್ ದೈವದ ಬಾದೋಡು ಸೇರಿದೆ ದೇವರ ಬಾದೋಡು ಹೆಚ್ಚಿಗೆ ದೈವದ ಬಾದೋಡು ಇದು ಈ ದೈವ ನಂಬೋಡು ದೇವರೇ ಕೈ ಮುಕ್ಕಿ ಹಿಡಿದು ಆಯನ ಒಂಜಿ ಕುದರ ಮಾಡಿದೆ ಒಂಜಿ ಅಂಡಕಾಯಿ ಬರ್ತಾರೆ ಈಗ ಬದುಕಡೆ ಬರ್ಬೇಕು ಪೂರಾ ಕಷ್ಟ ಪೂರಾ ನೋಡು. ಕೇಳುವುದಿಲ್ಲ ನೀನು ಮಾತ್ರ ಮೂರು ಸೇರಿದ ಮಾತಿರ್ಲ ಕೇಳು ಆತಮಲ್ಲ ಒಂಜಿ ದೈವ ಶಕ್ತಿ ಇತ್ತಿನೇ ಆತಮಲ್ಲ ಒಂಜಿ ಪರಾಕ್ರಮಿ ಏರ್ಲತ್ತೆ ಯಾನು ಕಾರ್ಣಿಕದ ಪುರುಷನ ಕಥೆ ಕೇಂದ್ರ ತುಳುನಾಡಡೆ ಪುಟ್ಟದ ಮೇಲೆ ಇನ್ನಂಚಿನ ಕೋಟಿ ಜನ ಏರಿ ಅದ್ರ ಭಾರಿ ಕಾರ್ಣಿಕದ ಪುರುಷರು ಕಾಂತ ಬಾರೆ ಭೂತ ಬಾರೆ ನಕಲು ಕಾರ್ಣಿಕದ ಪುರುಷ ನಕಲು ಯಾನವಿನ ಅತ್ತಿಂದು ಬಂದ್ಕೊಂಡು ಆಗ್ತಿ ಆಯ್ತಾ ಕತೆ ಜೋಗುಳ್ಳ ಗೆಂಡದ ಗೊತ್ತು ಅಕ್ಕಳು ಮಾರು ಪುರುಷರು ಒಂದು 5 ರಾಲಿಕ್ಕಿ ನಾವು 5 ಮಿತ್ರ ಬಂದ ಕೋರ್ತಪ್ಪು ತನ್ನಿ ಮಾಡೀಗ ಅವಳೆತ್ತಪ್ಪ ಅವೇನು ಮಾತಾ ಹರಿದೇಸರು ಪಂಡಿತ ಮಾತ್ರ ಮುಗಿದ ಹಾಕುದು ಹೊರಗಜ್ಜನ ಕತ್ತೆಲ್ಲ ಆಗ್ತು ಮಾತೆರೆಗಳ ಐತ ವಿಷಯ ಮಾತೆರೆಗಳ ಗೊತ್ತು ಅಂಡ ದಾನವಂತ ಮಾತಿರ್ಲ ದಾದಾನ ಒಂಜಿ ಹೊಸತನ ಕೊರ್ಲೆ ಹೊಸತನ ಬೋಡು ಅಂಚ ಹರಿದಾಸ ಯಾವ್ದು ಅದು ಯಾಲ್ಲ ಹೊಸತನದ ಒಂಜಿ ಕಥೆಯನ್ನು ಮಾಡೋದಿಲ್ಲ ಹೊಸ ಕತೆ ಅಂಚಿನ ಕತೆ ಅತ್ತೆ ಕೇಳಿ ಕೊಡ್ತು ಕೇಳಿ ಅಂಚಿನ ಮಾಮಲ್ಲ ಪುರುಷೆ ಇಡೀ ಊರುನ ಹಾಲಿನೇ ಇಡೀ ಸಂಸಾರಕ್ಕೆ ಕೊಡೋಕೆ ದಾನಕ್ಕೆ ದಾನ ಮಾಡ್ತೀನಿ ಎತ್ತೋ ಪಣ್ಣುಲೆಗೆ ಮಾತ್ರ ಮದುವೆ ಮಾಡ್ತೀನಿ 10 ಜನಕ್ಕೆ ಉಪ್ಪು ಮಾಡಿನಿ ಅಂಚಿನ ಕತೆ ಬೇರೆ ತೇರ್ಲತ್ತೆ ಕಡ್ಪಾಡಿ ಮಣ್ಣದ ನಾಗೆ ಹರಿದಾಸೇನ ನಿನ್ನ ನಾಲೈದು ಎಡ್ಡೆ ಪಾತ್ರ ಬರುಡಿತು ಒಂದು ಕಾರಣಿಕದ ಪುರುಷೇನು ಬಂದಿದ್ದು ಬನ್ನೆ ಏರಿ ಕಡ್ಪಾಡಿದ ಅರಸು ನಾಗಿ ವಾ ಚಂಡಿ ಕೊಡಸಿಯಾಯೇ ವಾರಸುಯಾಯೇ ಏರೆಗರಸುಯೇ ಎಂಚರಸುಯೇ ಎಂಚಿನ ಊರುಗರಸು ಆಯ್ ಮಂತನ ಹತ್ರಣ ಏರೆಗಳ ಗೊತ್ತಿದ್ದಿಂದ ಏರೆಗಳ ಗೊತ್ತಿದ್ದಿ ಇರೆಗೆ ಆಯನ ಕತೆ ತುಂಬೆ ಗೊತ್ತಿಲ್ಲ ತಾನೇ ಗೊತ್ತಿದ್ದೆ ಎಂಟ್ಲ ಏತೋರು ಸ್ವಲ್ಪ ಗೊಬ್ಬೊಂದಿಲ್ಲ ಇಲ್ಲಿ ಆಯ ಬರೆ ಪುಣ್ಯಂಟ್ಲಿ ಗೊಪ್ಪುನಿ ಆಯ ಬರೆ ಪುಣ್ಯಂಟ್ಲಿ ಗೊಪ್ಪುನಿ ಈತು ವರ್ಷದ ಎಂಟ್ಲನ್ನು ಗೊಬ್ಬೊಂದಿಲ್ಲದೆ ಈಗಲೂ ನಾಗಡ ದಗೆರೆ ನಡವಂತಿಲ್ಲ ಅವಿನೀರು ಬತ್ತಿ ಸತಿಗೆ ಪರಮಚ್ಚ ಯಾರು ನಾಗನ ಗೊತ್ತಿದ್ದ ನಾವು ಮಲ್ಲ ಸಂಗತಿಯಿಂದ ಬಂದ್ಕೊಳ್ಳಿ ಈ ನಾಗನ ನಾಗನೊಟ್ಟು ದಾದ ಮಾಡ್ಕೊಳ್ತೀನಿ ಹಾಗೆ ಏರು ಕಟ್ಪಾಡಿಗೆ ಗತಿ ಇಜ್ಜಂದೆ ಬತ್ತಿನಂತಿನ ಒಂಜಿ ಆಣು ಹಗೇನು ಸಂದೇಹ ಓಡಾದು ಅರಸು ಐದುಲ ಹೆಚ್ಚಾದು ఆయన ಯಾನೇ ಕೆರಡು ನಿತ್ಯ ಕೆರಿಯರ ಮುಂಚೆ ಅಲ್ಲ ఆయన ಸೆರೆ ಬತ್ತನట్లు ಎಂಟು ಓ ಏರ್ನ ದೇವರನ್ನ ಬಾಧಕು ఆయన ಸತ್ಯ ಬನ್ಪೆ ಆ ಏಳೇಳು ಜನ್ಮಗಳ ಆಗ ಸದ್ಗತಿ ఆయన ಹತ್ರಣ ತುಂಡು ನಾಗೆ ಎಂಚಿನ ಅನಾಚಾರಿ ఆయన ಜೀವನದ ಅನ್ಯಾಯ ಮಾಡ್ತದೆ ಇಂದೇನು ಸ್ವತಃ ತೂಯಿನಾಯೇ ಅನುಭವಿತನಾಡ ನಾಗೆ ಕಾರಣಿಕದೆ ಅದ ನಾಗೆ ಇಂಕ ದಾನ ಕೊಡೋದು ಇಂತ ಇದು ಬರೀ ನೀನು 5 ದೆಪ್ಲ ಐದು ನಾವು ಶನಿ ಮಹಾರಾಜನ ಮತ್ತೆ ಐದು ಐದು ಗೊತ್ತೇ ಆತನ ಉಪ್ಪು ಗುರ್ಪುಣಿಯಾನು ಆ ಒಂಜರೆ ಬರ್ಲಿ ಒಬ್ಬರೇ ಗುರುಡು ನಿತ್ತ ನಾಗನ ಸುದ್ದಿದತ್ತ ಈ ನಿನ್ನ ಗಾಡಿನ ಬತ್ತೀನತ್ತ ಅವು ಕೆಲವು ಕಾರ್ಯಕ್ರಮ ಮಲ್ಪಡಕ್ಲೆ ಗುಂಡು ಅಕ್ಕಳ ಅಕ್ಕಳಕ್ಕಳ ಗಾಡಿಡೆ ಬರೋಡು ನಿಜ್ಜಿ ಮಾತೆರ್ಲ ಬರ್ಪುನಿಡ ಮರಿಯ ಅನ್ಯರ ಏರಿಯ ಅಣಿ ಬರಗೆಟ್ಲೆ ಒಯ್ತಾಳ ಬಲೆ ಎಂತಾಳ ಬಲೆ ಇನ್ನೊಂದು ಕಾರ್ಯಕ್ರಮಕ್ಕೂ ಬಲ್ಲೆ ಧರ್ಮಕ್ಕೂ ಬಲ್ಲೆ ನೀನು ಅಟ್ಟೆರಾಪುಜೆ ಏನೇನ ಕಾರ್ಯಕ್ರಮ ಅಕ್ಲಾಕವನ ಸ್ವಂತ ವಾಹನದ ಹೋಗ್ತೇನೆ ಐಕ್ ಇಂಪೇ ಜನ ಬೇರೆ ಮಲ್ಪವನ ಜನ ಬೇರೆ ಕೇಂದ್ರ ನಿಜವಾದ ಈ ನಟ್ಟು ಕಾರ್ಯಕ್ರಮ ಇತ್ತು ಕಲ್ಪೊಡ್ದು ಬಂದು ಜನ ಬರ್ತೀನಿ ನೀ ಅಡೆ ಬರ್ತೀನಿ ಕೊಡ್ಚೋಳು ಆಪಲೆ ಇತ್ತು ಆ ಒಂದು ನಡೆದವರು ಹೆಚ್ಚಿನ ಮೂಲ ಅರ್ಧೋಡು ಮುಗಿತು ಬಲ್ತು ಜನ ಅದು ಬರ್ಚಿ ಮರ್ಯಾದಿಡು ಪನ್ಪೆ ಇನ್ನಿನಿಕ್ಕೆ ಬತ್ತನಿಗೆ ಮುಳ್ಳು ಕೊರ್ಪೆ ನನ್ನ ನಿದ್ರೆ ಇಡ್ಲ ಈ ನಾಗನ ವಿಷಯದ ಪುರಬಲ್ಲಿ ಕನಟ್ಲ ವಾತರವಲ್ಲಿ ಓ ಓಲ ಬಂದ್ರಲ್ಲಿ ನಾಗೆ ಅನಾಚಾರ ಇವನು ಎತ್ತು ಈನಾಗ ಖಂಡಿತ ಬರ ಕೊರ್ಪು ಏನಾದ್ರೆ ಎಂಚಿನ ಕರೀಮು ಕಾರಿಗೆ ಕರಿ ಮಕರಿಗೆ ಸಿಕ್ಕಿ ಎಡ್ಡ ಪುರಾಣ ಪ್ರಸಂಗಾನಕ ತಪ್ಪದ ಬಲಿಪು ಅಲ್ಲ ಇಂಚಿನ ನಾಗನ ಮುಗರೆ ನನ್ನ ಬರ್ಪದ ತಂದಿಕ್ಕಲು ಆಯ್ತಲ್ಲ ರಡ್ಡಾರೆ ಮೂಜಾರೆ ನಾಗ ತಂಬಿಲ ಎತ್ತಿನ ಎತ್ತಿನ ಮಾತೆಲ್ಲ ಬರ್ಪೇರು ನಾಗ ಎತ್ತಿನ ವಾಡಿ ಬರ್ಪೂಜೆ ಅನ್ಪೇರು ಬರ್ಪೂಜೆ ಅನ್ಪೇರು ಎಲ್ಲರೂ ತುಂಬ ಬದುಕೆಲ್ಲರೂ ಇದು ಒಂಜಿ ಗಾದೆಣು ಬೇರೆ ಉಲ್ಪಾದು ಬೇಸಿಗೆ ಕೈ ಬಿತ್ತಲೆ ಈ ದೊಡ್ಡ ಕಾರ್ಯಕ್ರಮ ಮಲ್ತದ್ದು ಕಡೆ ಕನಕ ನಾಗನ ವಿಷಯ ಮಾಡಿ ಅಂತ ನಮ್ಮ ಊರು ನೀಡಿದ ಸಾರೋಡು ಏನಿಲ್ಲ ನಾಗನ ವಿಷಯವಾದ ಏನಲ್ಲ ಪೂಜಾರಿಯನ್ನ ಬಗ್ಗಾದಿದ್ದು ಬರಿಕೆ ಹಾಕಲಿ ಅದೇ ಶಿಕ್ಷಣ ಕೊರಲಿ ಏಲ್ಲ ಮಗಳ ನಾವು No. ಸುನಂದೆ ಗೊತ್ತಾಯ್ತಾ? ಸುನಂದಕ್ಕೆ ಸುನಂದ ಚೀಕ್ರ ನಮಗಳೇ ಗೊತ್ತಲ್ಲ? ಒಂದು ಕುಲದ ನಮನ್ಪುಜಿ ಹಾಗೆ ಹಾ ಹಾ ನಾಗೆ ಎಡ್ಡೆಂಚಿನ ಹೆಣ್ಣು ಬಾರಿ ತಪ್ಪುತ್ತಾರೊಂದಿಲ್ಲ. ಅక్కడ ಹರಿದಾಸ್ ಮಂತ ಅಣ್ಣ ಅಣ್ಣ ದಾದಾ ದಾದಾ ನಾಗನ ಪಗೆಯಿರಿ. ಪೊರ್ತುಡು ಕಣಟ್ಟು ತೋಜಿದ್ದು ಬರ್ತದೆ ಮೂಜಿ ನಾಲು ಕುಲಿಕ್ಕುಳು ಬರ್ತದೆ ಎನ್ನ ಕಂಡಲ್ಲಿ ಒಂಜರ ಪ್ರಯತ್ನ ಬತ್ತೊಂದಿಲ್ಲ ಯಾನು ನಾಗೆ ಯಾನು ಚೀಂಕ್ಲೆ ಯಾನು ಸುನಂದೆ ಯಾನು ಮಾಯಿಲೆ ಏನು ಹರಿದಾಸನ ಅಪಮಾನ ಮಲ್ತು ಕಡಪುಡಿಯನ ನಿನ್ನನು ಬಿಡಯ ನಿನ್ನ ಜೀವನ ದೆಪ್ಪ ನಿನ್ನ ಜೀವನದ ಸುಖದಿ ಕಂದಿಲೆಕ್ಕ ಮಲ್ಪ ಎಚ್ಚರಿಕೆ ಅದು ದೂಲದ ಕಾಲ ಇತ್ತು ಅರ್ಥ ಜೀವಡಿತ್ತದ ಇಪ್ಪುನಗ ಒಂಜೇ ಒಂಜಿ ನರಮನೆಯನ್ನು ಸರಿತು ನಿದ್ರೆ ಮಲ್ಪೆರ ಬುಡ್ನ ನಾಗಿ ಕೈತ್ತು ನಡೆದು ಬುಕ್ಕಲ ಬಗೆನು ಕಟ್ಟದ್ದು ಹೋಗುವುದಿಲ್ಲ ಅರಸು ವಂಶ ನಿರ್ಮೂಲನೆ ಮಲ್ಪೆರ ಕಾತೊಂದುಲ್ಲೆ ಅಂದೆ ದಾಯಿಗಾಯಿ ಬತ್ತೇನ ದಾಯಿಗಾಯಿಗೆ ಹಾಕಿಯನ ನೆರಿಯನ ದಾಯ ಅರಮನೆಗೆ ಬಿಡೆತ್ತೇನ ಈ ಪೊರ್ತುಡು ಎನಡನಾಗಿ ಬಗೆ ಕಟ್ಟುವಂತಿನ ಸ್ಥಿತಿ ಬತ್ತಿದ ಬೋಣ ದಾದ ಮಲ್ಪಾಡಿ ಛ ಓಲ ಬೊಚ್ಚಿ ಎಕ್ಕಲ ಪೊರ್ಲುಡು ಮೀದು ಆಸ್ಥಾನ ರಾಜಸ್ಥಾನ ಬತ್ತು ಸೇರಂದು ಮನಸ್ಸುಡಿಪ್ಪುನಂಚಿನ ಕಲ್ಮಶ ಮನಸ್ಸುಡಿತ್ತಿನಂಚಿನ ಬೇನೆ ಇದನ್ನು ಏರಿಡಾಲ ಪಂಡಿತ ಹಗುರ ಮಲ್ಪಡು ಯಾನ್ ಜೊತೆನ ತೀರ್ಮಾನ ಸರಿಯೋ ಅಂದ ಅತ್ತ ಮಂತ್ರಿ ತೀರ್ಮಾನ ಮಲ್ಪಿನ ಕೊಡಾದಿ ಮಂತ್ರಿಲೇ ಓ ಮಂತ್ರಿಲೇ ಜೆತ್ತದಿತ್ತಿನ ಎಂಕ್ ಕಣ ಕಟ್ಟುನು ಕನಟು ಮೂಜಿ ನಾಲ್ಕು ಕುಳಿತಲು ಬರ್ತದೆ ಎಂಕ್ ಪೀಡೆ ಕೊಡು I ಊರಿ ನಾಗಿಗೆ ನನರಿ ಮಾಯಿಲೆಗೆ ಬುಕ್ಕೊರಿ ಚೀಂಕ್ರೆಗೆ ಬುಕ್ಕೊರ್ತಿ ಸುನಂದೆಗೆ ಅರಸು ನಿನಗೆ ಸರಿಯಾದಿದ್ದು ಆಳ್ವಿಕೆ ಮಲ್ಪೆರ ಬುಡಯ ಹರಿದಾಸಗ ಅಪಮಾನ ಮಲ್ತನಕ್ಕೆ ಶಿಕ್ಷಣ ಬರುವ ಜೀವನಡು ಎಂಕ್ ಕಷ್ಟ ಬರ್ಪುನು ನಾನು ಬೇಜಾರು ಮಲ್ಪುನ ಎಂಕ್ ಬತ್ತಿನ ಕಷ್ಟೊಡ್ದು ಅವರ ಪ್ರಜೆಕ್ಟ್ಲಿಗೆ ಕಷ್ಟ ಬರೆಯರ ಬಲ್ಲಿ ಒರಿ ಅರಸು ಆದಿಪ್ಪನೆ ಪ್ರಜೆಕ್ಟುಲ ನೆಮ್ಮದಿಗೆ ಓಡಾಡು ಅಕಲ ನೆಮ್ಮದಿ ಎನರ್ದು ಹಾಳಾಪುನಂದಾಂಡ ಈ ಅಧಿಕಾರಡು ಯಾನಿತ್ತದು ದಾದ ಫಲ ಪಲ್ಲೆ ಐಕ್ ಓಡಾದು ಅಧಿಕಾರನು ತ್ಯಾಗ ಮಲ್ಪೊಡುಂದಿಲ್ಲ ನಿಕ್ ದಾದ ಇಲ್ಲ ತೀರ್ಮಾನ ಬಡ್ಚಿ ಬಡ್ಚಿ ಪನ್ಪುನ ಸನ್ಯಾಸ ಸ್ವೀಕಾರ ಮಲ್ಪುವೆ ಅಂಚಿನ ಭಾವನೆ ಬರ್ಪುನಂಚಿನ ಕೊರ್ತುಡು ದುಂಬುದ ಕಾಲಡು ಕೆಲವರು ಮಲ್ತಿದ್ದೀರ ಆನದ ಕೈಟು ಮಾಲಿಕೆಯನ್ನು ಕೊರ್ಪು ಆ ಮಾಲನೆ ಆನೆ ಕೊನದು ಹೋದು ಏರನ ಕೆಕ್ಕಿಲಿಗೆ ಪಾಡುಂಡ ಅಕ್ಕಲಿಗೆ ಪಟ್ಟರು ಕೊರ್ಪಿನಿ ಪನ್ಪುನಂಚಿನ ತೀರ್ಮಾನ ಏತೋ ಜನ ಮಲ್ತದೆ ಅಂಚಿನ ಮೇಲೆ ನಮ್ಮ ಈ ರಾಜ್ಯೋಡು ನಮ್ಮ ಮಲ್ತ ಬಂದ ಇರ್ ನಮ್ಮ ಮನಸ್ಸುಗಳ ನೆಮ್ಮದಿ ತಿಕ್ಕು ಪ್ರಜೆಕುಲೆಗಳ ಒಂಚೂರು ಸಮಾಧಾನ ಆಗುವಂತ ನಾವು ಎನ್ನ ಯೋಚನೆ ಎಡ್ಡೆ ವಿಷಯನೇ ಪಂಡರೆ ಇಂಚಿನಾಯನೇ ಲೆತ್ತದ ಕೊರ್ಕ ಅಂತ ಬಂಡ ಇಂಚಿನಕ್ಲೆ ಸಮರ್ಥರು ಬಂಡದ ನಂಗೆ ಗೊತ್ತು ಅಂಚಂದು ಏರೆಗಾಲ ಅವಧಿಯಾಗ ನಮ್ಮ ಕೊರಿಯನ್ನಾಂಡ ಪಕ್ಷದ್ವೇಷ ಮಲ್ತದ ರಾಜಕೀಯ ಮಲ್ತದ ರಾಜಕಾರಣ ಮಲ್ತದ ಇಂಚಿನ ಕೊರಿಯರಿಂದ ಏರ್ಲ ಪನ್ನುವೆ ಅವಾಗ ಆನೆನೇ ಪೂತ ಮಾಲೆ ಪಾಡ್ನಂದಾಂಡ ಪಕ್ಷಪಾತ ಅಕ್ಲೆಗೆ ಒಂಜಿ ಅಧಿಕಾರ ಕೊರ್ಪುನವರು ಉಳ್ಳ ತೊಂದರೆ ಇರಂಜಿ ಕೆಲಸ ಮಲ್ಪುಡು ಮಾವು ತಡ ಪಲ್ಲಿ ಆನೆದ ಕೈಗೆ ಪೂತ ಮಾಲೆ ಕೊರ್ತು ಏರ್ನ ಕಂಟೆಲ್ ಗೌ ಮಾಲೆ ಪಾಡುಣ ಅಕ್ಲೆಗೆ ಈ ಪಾರ್ಕೊರ್ದು ಅಧಿಕಾರನ ಕೊರ್ಪ ಎಂದು ಡಂಗುರ ಸಾರ ಡಂಗುರ ಸಾರ ಕಳೆಬುಂದು ಜೋಕುಲೆ ಬರೋ ಬರೋ ಸಹವಾಸ ಮಲ್ಪುಲಿಗೆ ಆಂಡ ಮಲ್ಲಕ್ಲ ಸಹವಾಸ ಮಲ್ಪರವಲ್ಲಿ ಮಲ್ಲಕ್ಲ ಸಹವಾಸ ಮಲ್ತನ ಇಚ್ಛಾಪಟ್ಟು ಬನ್ನಕ್ಕೆ ಎಂಗ್ಲ ಜೀವನನೇ ಜ್ವಲಂತ ನಿದರ್ಶನ ಆದುಕೊಂಡತೆ ಜ್ವಲಂತ ನಿದರ್ಶನ ಆದುಕೊಂಡತೆ ಕಡಪಾಡಿ ಮಂತ್ರಿಯಂಚೆ ನಾಗನೊಟ್ಟಿಗೆ ಬೇಳೆ ಮತ್ತೊಂಚಿನ ಕಣ್ಣಿನ ಮಾಯಿಲಿ ಆಂಡ ದಾದ ಮಲ್ಪುಡು ಪಲ್ಲೆ ಆ ನಾಗಿ ಎಂಗ್ಲ ಜೀವನ ಗೌರತಿ ತೊಂದರೆ ಕೊಡ್ತೀನಿ ಆಲತ್ತೆ ಎಂಗ್ಲ ಜೀವನ ಎಡ್ಡೆ ಮಲ್ತಂದು ಪೋಯಿನ ಆಂಡ ಆರು ಮಲ್ತಿಂಚಿನ ಬೇಳೆ ಲೋಕದ ಜನತೆಗೆ ಅನ್ಯಾಯದ ಲೆಕ್ಕನೆ ತೋಜಿಂಡು ಅದನ್ನ ಅಪರಾಧಿ ಬಂದು ಸೂಚನೆ ಮಲ್ತೇನೆ ಐಕು ಬೋಡಾದು ಆ ನಾಗಗ ಮರಣದಂಡನೆ ಶಿಕ್ಷೆ ತಿಕ್ಕಣ ಮರಣದಂಡನೆ ಶಿಕ್ಷೆ ತಿಕ್ಕಣ ತಾತ ಮಕ್ಕಳು ಪಲ್ಲೆ ಕಾಲ ಕ್ರಮೇಣ ಎನ್ನ ಕೈಪತಿ ದೇವರು ಈ ಲೋಕನ ಬಿಟ್ಟು ಆ ಲೋಕನೇ ಸರಿ ಎನ್ನ ಜೀವನದ ಬಗ್ಗೆ ಯೋಚನೆ ಮಲ್ತನ್ ಬಂದಾಡ ಪತ್ತಾಡು ಜೋಕಿಗೆ ಜನ್ಮನು ಕೊರಿಯೇ ಒಂಜಿ ವೇಳೆ ನಾ ಊರುಡು ಇಟ್ಟೆ ಬಣ್ಣನ ಕಟಪಾಡಿದ ಜನಕ್ಕಲು ಎಂಗ್ಲೇನು ದೂಷಣೆ ಮತ್ತೊಂದಿರು ಬೊಚ್ಚಾದಿನ ಪಾತ್ರೆ ಪಂಡೇರು ನನ್ನ ಒಂಜಿ ವೇಳೆ ಕಟಪಾಡಿ ಉಂತಿಯ ಬಂದಣ ಖಂಡಿತವಾದ ಮುಕ್ಲಿ ಮುಲ್ತ ಜನಗಳಿಗೆ ಬುಡೇರು ಬಂದ ಆ ಊರನ್ನು ಕುರಿತು ಬೇತ ಊರು ಸೇರಿಯ ವಾ ಜನ್ಮಡಿ ಯಾನ್ ಅಣ್ಣೆ ಮಲ್ತೆನ ಬಂದಿಕ್ಕು ಗೊತ್ತಿಚ್ಚಿ ಓ ಒಂಜಿ ಊರುಡು ಪುನ ಪೊರ್ತುಡು ಎಂಗ್ಲ ವರ್ತಮಾನ ಸುದ್ದಿ ತೆರಿನ ಕಟಪಾಡಿದ ಜನಕ್ಕಲು ಎಂಗ್ಲಿತ್ತೆ ಊರಿಗೆ ಎಂಗ್ಲ ಆಡೊಂದು ಬರ್ತೀರು ಎನ್ನ ಪತ್ತೊಂದು ಜೋಕ್ಲೆನ ಕೆತ್ತೆ ಬುಡಿಯರು ಪತ್ತೊಂದು ಜೋಕ್ಲೆನ ಕೆತ್ತೆ ಬುಡಿಯರಯ್ಯ ஒரு ದಿನ ಹಿಮಿ ಪತ್ತಾಡನೆ ಬಂದು ಎನ್ನ ಮಗೆ ತಿಮ್ಮಯ್ಯ ಬಂದು ಆಡ ತಾತ ಮಲ್ಪು ತಾತ ಮಲ್ಪು ಒಂಜಿ ವೇಳೆ ಯಾನು ಈ ಊಡು ಉತ್ತೆ ಬಂದಣ ಇಮ್ಮೆಲ್ಲ ಮುಕ್ಳು ಬೋರು ಇಬ್ಬರ ಬುಡೇರು ಇಮ್ಮೆಲ್ಲ ಬದುಕು ಬದುಕರೆ ಬುಡೇರು ಬಂದು ಯೋಚನೆ ಮಲ್ಪು ನಾನು ಓಡೆಗೆ ಪೋಪುನು ಯಾನು ಓಡೆಗೆ ಪೋಪುನು ಕುಲ್ಲರೆ ಇಲ್ಲಿಚ್ಚಿ ಏರನ ಕೈತಲು ಪೋಯಿ ಬಂದಾಡ ಬೊಚ್ಚಾದಿನ ಪಾತ್ರೆ ಪನ್ಪು ನಕ್ಲಾಕ್ಲು ಉಪ್ಪಡು ಈ ಲೋಕದ ಬುಕ್ಕು ತೋಚೈನ ಆ ದೇವರಿಗೆ ಪ್ರಪಂಚದ ಉಂಡು ಮಲ್ತಿನಾರ ಆ ದೇವರಿಗೆ ಖಂಡಿತವಾದ ಪ್ರಪಂಚವನ್ನು ವಿಶಾಲವಾದುಂಡು ಓಲಾಣಲ ಪೋದು ಬದುಕು ಓಲಾಣಲ ಪೋದು ಬದುಕು ಯೋಚನೆ ಮಲ್ತಿನಾರೆ ಅಣ್ಣ ಬೇತೆ ದಾಲ ಸಾಧಿಂಚಿ ಇಲ್ಲಿ ತಿರ್ಗದೆ ಭಿಕ್ಷೆ ಮಲ್ತದು ಎನ್ನ ಪಾಲನೆ ಸಾಕ್ರೆ ಆಯ್ತು ಓಡಾದು ಭಿಕ್ಷಾಟನೆ ಮಲ್ತದು ಓಪೆಯ. ಭೀಮನ ಸುದ್ದಿ ಮಾತಾಡಿನಾಗ ಪುರಾಣದ ಪುಣ್ಯ ಚರಿತ್ರೆ ನಿಪುಣಗ ನಿಕ್ಕದ ಹೀಗೆ ಪೋಡಿಗೆ ಭೀಮೆ ಬಣ್ಣ ಬೇಕೇರೋ ಭೀಮೆ ಅಷ್ಟೇ ಅಣ್ಣ ಆನೆ ಕೌರವೇರಿ ವಿಷಕಲಾಟ ತಿನ್ಪಾದ ಭೀಮನ ಕೊಡು ಗುಂಡಿ ಮಾಡಿದ್ದೀರ ಅಂಚ ಆ ಭೀಮನ ಬನ್ನಿ ಆ ಭೀಮೆ ಅತ್ತು ಏರೋವರಿ ಭೀಮನ ಸುದ್ದಿ ಮಾತಾಡಿನ ನಂಕಿದಾಯ ಪಾತೆಂದ್ರಲ್ಲಿ ಬುರ್ಡೆ ಮಗ ಕೈ ಮಾಡುತ್ತಿದ್ದಾರೆ ವೈದ್ಯ ಸುದ್ದಿ ಅನ್ನ ಮಾತಲ್ಲಿ ಮೂರನೇ ಸುದ್ದಿಯಲ್ಲಿ ಮಾತಿರುತ್ತೆ. ಹೌದಾನೆ ನಿಕ್ಕ ಆತ ಮುಟ್ಟ ಅವಳ ಭಯಂಕರ ಅವಳು ಎಂಚಿನ ನಿನ್ನ ಪ್ರೇತಲ ಮಾತು ಒಳ್ಳೋಣ ಅಲ್ಪ ಎಂಚಿನ ನಿನ್ನ ಕುಟುಂಬದ ಒಳ್ಳೋಣ ಆತನ ಬುಳ್ಳೆ ಬುಳ್ಳೆ ಸುಮಾರು ಸಮಯ ಕೇಂದ್ರ ಸಾಕ ಮಲ್ಲತ್ತೆ ನಿನ್ನ ಮಂಡೆ ಪೋ ಒಂದು ಯಾನು ಬಂಡೆ ಐತಲ ಕೊನವಾಯಿ ಬಲಟೋ ಭೀಮಲಕ್ಕ ಅಂಡ ಯಾನು ಯೋಗಟು ಅಂತ ಕಡಿಮೆ ಆದ ಪೋಯ್ದೆ ಈ ಯೋಗಾಸನ ಮಲ್ಪೋಡು ಇದು ನಾವು ನನಗೆ ಅಂತ ತೋರಾಪಾರು ಅಂಚತ್ತವು ಎಂತ ಯೋಗ ಐತಿ ನಾನು ಎಲ್ಲಿದ್ದ ಒಂಜಿ ಹೊರ ಮಿತ್ತು ಬೋಡು ಮಿತ್ತು ಬೋಡು ಅನ್ಪಲ ಆಸೆ ಇರ್ತೇನೆ ಎನ್ನ ಜೀವನ ಇನಿ ಮುಟ್ಟಲ ಎಂಕೆ ಮಿತ್ತು ಬಯರ ಆಯ್ನೇ ಇಜ್ಜತ್ತೆ ಬೇಗ ಮಿತ್ತು ಹೋಗಿನ ಆಲೋಚನೆ ಉಂಟು ಅವೆಂಚೆ ಅತ್ತೆ ಪ್ರಯತ್ನ ಮಿತ್ತು ಹೋಗಿ ನಮ್ಮ ಬಲ್ಲ ನೇರಣ ಅಂಚತ್ತೆ ಇನಿ ಮುಟ್ಟಲ್ಲ ಪಾರ್ಕೂರ್ದ ಮಂತ್ರಿನ ಮಗೆಯಾದೇ ಮೇರೆ ಒಂದುಲ್ಲ ತಂದೆ ಯಾನ ಮಂತ್ರಿಯೇ ಆದ ತಂದೆ ಅರಸು ತಾನ ಇಂಚತಿಕ್ಕದ ಮಂತ್ರಿನ ಮಗೆಯನ್ನ ಸಾಪತ್ರೆ ತುಲಾಯಿ ಮಾಡಿ ಅವಳಂತೆ ಅಂದ್ರೆ ವಾ ಪುದರ್ ಬಂದಿದ್ದ ತಿರುಗಿರಲ್ಲ ಪ್ರಯೋಜನ ಐತಿ ಬೋಡಿಗಳ ಬುಡುಪುಜಿ ಅಂದ್ಯ ಇಂಚಾಡ ಯಾನಿಯಪ್ಪ ಮಿತ್ತು ಬೊಪ್ಪನ ಅಂಚಾಡ ಆಲೋಚನೆ ಮಾಡ್ತೆ ಏತೋ ದಿನ ಖಾತೆ ಏನನ್ನ ಬುಡುದು ಕೊರುವರು ಬುಡುದು ಕೊರುವರು ಆಲೋಚನೆ ಮಾಡ್ತೆ ಕುಟುಂಬದ ದೈವದೇವರೇನ ಅಧಿಕಾರದ ಮನೆ ಅರಸುಲ ಬರಬೇಕು ಜರ ನನ್ನಲಾರಿಗೆ ಚಂದ್ರವರ ಮೇಲೆ ಕುಲ್ಲೋಡು ಅನ್ಕೊಳ್ಳ ಚಟ ಇದ್ದ ಅತ್ತ ಅವಳು ಯಾರ ಆಸೆ ಮಾಡ್ಕೊಳ್ಳೋ ತಪ್ಪ ಅತ್ತ ಅಂಚಾತಿ ಅನ್ಬಂಟೆ ಇನ್ನು ಗೆಲ್ಲೆ ಏರೇ ಸೈಯಡು ಏರೇ ಪುಡೇರು ಬುಡೇರು ಕಣನೀರು ದಿವಾಡು ನಂಗೆ ಅಧಿಕಾರದ ಮನೆ ತಿಕ್ಕಡು ಎಂಚ ತಿಕ್ಕಡು ಯಾನು ತಾಂತ ಮಾಡ್ಕೊಡು ಯಾನು ತಾತ ಮಾಡ್ಕೊಡು ಅಂಡದ ಬಾಯಲ್ಲ ಕಟ್ಟಲಿ ದೊಡ್ಡದ ಬಾಯಿ ಕಟ್ಟಲು ಸಾಧ್ಯಜಿ ಹಣ್ಣನೆ ಪಿಂಡೋಗು ಹೊಡೆದು ಊರ್ದ ಕಲೆಗೆ ಬಂದದ್ದು ಗಾದೆ ಅಂಚಾಡಿ ಬಿಡದಿ ತಂಡು ಅಂಡನೆ ತಂಡೋಗು ಬಿಡದಿ ಪಿಂಡೋಗು ಅವೇ ಹೊಡೆದು ಊರ್ದ ಕಲೆಗೆ ಬಂದು ಗಾಡಿಯ ಭಾಷೆ ಅಂಚೆ ಇರೋದು ಊರಿಡಿ ಉಪಕಾರ ಮಲ್ಪಾರು ಏರ್ನ ಬದುಕು ಬರೀ ದಂಡವೇ ಊರಿಗೆ ಮರೆ ಇಂದ ಏರಲ್ಲ ಬರೀ ಹಿರಿಯ ಸೇರಿಕೊಂಡು ನಮ್ಮ ಇಂಚಿನ ಜಾಗಡೆ ಹೋದವಲ್ಲ ಇಂಚಿನ ಅಂಡ ಬರ್ಪುನಲ್ಲಿ ಚಂದು ಕುಲ್ಲೋಡು ಇಂಚಿನ ಮಂತಿಗೆ ನಂಡ ಅಂಚನಾತನೇ ನಿಜವಾಗಲಿ ಭಾಗ್ಯದ ದಿನ ಕೂಡ್ದು ಬೈದು ಅಂದ ಇಂಚವು ಇದೆ ಊರಿನಲ್ಲಿ ಪ್ರಚಾರ ಗೆದ್ದಿದ್ದಾರೆ ಏನು ಅಧಿಕಾರದ ಪಟ್ಟು ಏರಲು ಏಳು ಪಟ್ಟಿನ ಆಸನ ತಂದಿದ್ದಾರೆ ಈಗ ಅಧಿಕಾರದ ಪಟ್ಟು ದಿನ ಬರ್ತದೆ ಯೋಗದಲ್ಲಿ ಭಾಗ್ಯವನ್ನು ದಿನ ಹಣಲ್ಲಿ ಅಂಚನೆ ದಿನ ಮುಟ್ಟ ಬರ್ತದೆ ಏಳು ದಿನ ಮುಟ್ಟ ಬರ್ತದೆ ವಾಯಿ ಆತನ ಊರಿನ ಡಂಬುರೈ ಕೇಂದ್ರ ಸಾರುವೆ ಕೇಳಿರಿ ಪುರದರೇ ಸಾರುವೆ ಕೇಳಿರಿ ಪುರದ ರಾಜ ಇದ್ದ ನಮಗೆ ವರಕುಮಾರದಿಲ್ಲದಿರಲು ಕರಿಯ ಕೈಗೆ ಕುಸುಮ ಮಾಲೆ ಕೊಟ್ಟು ಪುರದಳು ನಡುವೆ ಯಾರು ಕೊರಳಿನಲ್ಲಿ ತೊಡರಿಸಲು ಅವರು ಮುಂದೆ ರಾಜ್ಯ ಮಾಡುವರು ತಿರುಕರೂರ ಮುಂದೆ ಉಡುಪು ಧರ್ಮಶಾಲೆಯಲ್ಲಿ ಹೊರಗಿರುತ್ತಾ ಒಂದು ಕನಸು ಕಣ್ಣ ಕಣ ಕಣತ್ತು ಪ್ರಚಾರ ಅಂಚಾರು ನಿಜವಾದ ನಮ್ಮ ಸುರೂಪಿತ ಕೊಡುವಂತ ನೀನು ಮಲ್ಲದೇವರ ನಾವು ಆನೆಗಳ ಮಾತನ ಪ್ರಕರಣವರು ಅಂತ ಅನಂತ ಮಾತನ ಪ್ರಕರಣದಾದ ಈಗ ಆನೆ ಆಡ ಪ್ರಕೆ ನಮ್ಮ ನಮ್ಮ ಸರಿಯಾದ ಮಾಡ್ಬೋಣ ಯಾಕಂದ್ರೆ ಆನೆದ ವಿಷಯ ಏನು ಶಿಕ್ಷೆಗೆ ಭೂತವಾನೆ ಕಾರಣ ಆನೆ ಮಹಾರಾಜ ಅಂತ ನಮ್ಮ ನೇರವಾದ ಆನೆಯ ಮಾತನ್ನು ಹಾಕೊಂಡು ಆನೆಯ ಕೆಟ್ಟಿದ್ದು ಮತ್ತು ಜನಕ್ಕೆ ಬಡೇರು ಬಂದ ಆ ಊರನ್ನು ಕುರಿತು ಪೇತ ಊರು ಸೇರಿಯ ವಾ ಜನ್ಮಡಿ ಆ ನನ್ನೇ ಮತ್ತೇನ ಬಂದಿಕ್ಕು ಗೊತ್ತಿಚ್ಚಿ ಓ ಒಂಜಿ ಊರುಡು ಪುನ ಪೊರ್ತುಡು ಎಂಗ್ಲ ವರ್ತ ಬಂದು ಸುದ್ದಿ ತೆರಿನ ಕಟಪಾಡು ಜನಕ್ಕಳು ಎಂಗ್ಲಿತ್ತೆ ಊರಿಗೆ ಎಂಗ್ಲ ಆಡೊಂದು ಬರ್ತೀರು ಎನ್ನ ಪತ್ತೊಂದು ಜೋಕ್ಲೇನ ಕೆತ್ತೆ ಪುಡಿಯರು ಪತ್ತೊಂದು ಜೋಕ್ಲೇನ ಕೆತ್ತೆ ಪುಡಿಯರಯ್ಯ ஒரு ದಿನ ಹಿಂದೆ ಪತ್ತಾಡನೆ ಬಂದು ಎನ್ನ ಮಗೆ ತಿಮ್ಮಯ್ಯ ಬಂದು ಆಡ ತಾತ ಮಲ್ಪು ತಾತ ಮಲ್ಪು ಒಂಜಿ ವೇಳೆ ಯಾನು ಈ ಊಡು ಉತ್ತೆ ಬಂದಣ ಇಮ್ಮೆಲ್ಲ ಮುಕ್ಕಳು ಬೋರು ಇಬ್ಬರ ಬುಡೇರು ಇಮ್ಮೆಲ್ಲ ಬದುಕು ಬದುಕರೆ ಬುಡೇರು ಬಂದು ಯೋಚನೆ ಮಲ್ಪು ನಾನು ಓಡಿಗೆ ಪೋಪು ಯಾನು ಓಡಿಗೆ ಪೋಪುನು ಕುಲ್ಲರೆ ಇಲ್ಲಿಚ್ಚಿ ಏರನ ಕೈತಲ್ಲ ಪೋಯಿ ಬಂದಾಡ ಬೊಚ್ಚಾದಿ ನಮ್ಮ ಆತರೆ ಪನ್ಪು ನಕ್ಕಲಾಕ್ಲು ಉಪ್ಪಡು ಈ ಲೋಕದ ಬುಲ್ಕು ತೋಚೈನ ಆ ದೇವರಿಗೆ ಪ್ರಪಂಚದ ಉಂಡು ಮಲ್ತಿನಾರ ಆ ದೇವರಿಗೆ ಖಂಡಿತವಾದ ಪ್ರಪಂಚವನ್ನು ವಿಶಾಲವಾದುಂಡು ಓಲಾಣಲ ಪೋದು ಬದುಕು ಓಲಾಣಲ ಪೋದು ಬದುಕು ಮನ ಯೋಚನೆ ಮಲ್ತಿನಾರೆ ಅಣ್ಣ ಬೇತದಾಲ ಸಾಧಿಂಚಿ ಇಲ್ಲಿ ತಿರ್ಗದೆ ಭಿಕ್ಷೆ ಮಲ್ತದ್ದು ಎನ್ನ ಬಾಲನೆ ಸಾಕ್ರೆ ಆಯ್ತು ಓಡಾದು ಭಿಕ್ಷಾಟನೆ ಮಲ್ತದ್ದು ಓಪೆಯ. ಕಿದೆಟ್ಟ ಕೈಕನ್ಲೆ ಕಿದೆಟ್ಟ ಕೌರವೆ ಚೌಟ ಕೌರವೆ ಬಲೊಟ್ಟೇರು ಬಲೊಟ್ಟು ಭೀಮೆ ಸುದ್ದಿ ಮಾತೇಳಿ ಭೀಮನ ಸುದ್ದಿಯೊಂದು ಮಾತಿರಕ್ಕಿ ಭೀಮೆ ಭೀಮೆ ಭೀಮನ ಸುದ್ದಿಯೊಂದು ಮಾತಿರಕ್ಕಿ ಭೀಮನ ಸುದ್ದಿ ಮಾತಿರನಕ ಪುರಾಣದ ಪುಣ್ಯ ಚರಿತ್ರೆ ನಿಪುಣಗ ನಿಕ್ಕದ ಪೋಡಿಗೆ ಭೀಮೆ ಬಣ್ಣ ಬೇಕೇರೋ ಭೀಮೆ ಅಷ್ಟೇ ಅಣ್ಣ ಆನೆ ಕೌರವೇರು ವಿಷಕಲಾದ್ರೆ ತಿನ್ಪಾದ ಭೀಮನ ಕೊಡ ಗುಂಡಿ ಮಾಡಿದ್ದೀರ ಅಂಚ ಆ ಭೀಮನ ಬನ್ನಿ ಆ ಭೀಮತ್ತು ಏರೋವರಿ ಭೀಮನ ಸುದ್ದಿ ಮಾತೇರಿನ ನಂಕಿದೆ ಪಾತೆಂಡೋ ನಿನ್ನ ಬುರ್ಡೆ ಮಗ ಕೈ ಮಾಡುತ್ತಿದ್ದಾರೆ ವೈದ್ಯ ಸುದ್ದಿ ಅನ್ನ ಮಾತಲ್ಲಿ ಪೂರ್ಣೇನ ಸುದ್ದಿಯಲ್ಲಿ ಮಾತಿರುತ್ತೆ ಹೌದಾನೆ ನಿಕ್ಕೆ ಆತ ಮುಟ್ಟ ಅವಳ ಭಯಂಕರ ಅವಳು ಎಂಚಿನ ನಿನ್ನ ಪ್ರೇತಲ ಮಾತು ಒಳ್ಳೋಣ ಅಲ್ಪ ಎಂಚಿನ ನಿನ್ನ ಕುಟುಂಬದ ಒಳ್ಳೋಣ ಅಂತದೆ ಪುಳ್ಳೆ ಪುಳ್ಳೆ ಸುಮಾರು ಸಮಯ ಕೇಂದ್ರ ಸಾಕ ಮಲ್ಲತ್ತೆ ನಿನ್ನ ಮಂಡೆ ಪೋ ಒಂದಿಯಾಣ ಮಂಡೆ ಐತಲ ಕೊನವಾಯಿ ಬಲಟೋ ಭೀಮಲಕ್ಕ ಅಂಡ ಯಾನು ಯೋಗಟು ಅಂತ ಕಡಿಮೆ ಆದ ಪೋಯ್ದೆ ಈ ಯೋಗಾಸನ ಮಲ್ಪೋಡು ಇದು ನಾವು ನನಗಂತ ತೋರಾಪಾರು ಅಂಚತ್ತವು ಎಂಟು ಯೋಗ ಇಚ್ಚಿ ನಾನು ಎಲ್ಲಿದ್ದ ಒಂಜಿ ಹೊರ ಮಿತ್ತು ಬೋಡು ಮಿತ್ತು ಬೋಡು ಅನ್ಪಲ ಆಸೆ ಇರ್ತದೆ ಎನ್ನ ಜೀವನ ಇನಿ ಮುಟ್ಟಲ ಎಂಕೆ ಮಿತ್ತು ಬಯರ ಐನೇ ಇಚ್ಚತ್ತೆ ಬೇಗ ಮಿತ್ತು ಹೋಗಿನ ಆಲೋಚನೆ ಉಂಟು ಅವೆಂಚೆ ಪ್ರಯತ್ನ ಮಿತ್ತು ಹೋಗಿ ನಮ್ಮ ಬಲ್ಲ ನೇರಡಾತೆ ಮಿತ್ತು ಅಂಚತ್ತೆ ಇನಿ ಮುಟ್ಟಲ ಪಾರ್ಕೋರ್ದ ಮಂತ್ರಿನ ಮಗೆಯಾದೇ ನನ್ನ ಮೇರೆ ಒಂದು ತಂದೆ ನಾನು ಮಂತ್ರಿಯೇ ಆದ ತಂದೆ ಅರಸು ತಾನ ಇಂಚ ತಿಕ್ಕದ ಮಂತ್ರಿನ ಮಗೆ ಅಂದ್ರೆ ಸಾಪತ್ರೆ ಭಕ್ತರು ತುಲಾಯಿ ಮಾಡಿ ಅವಳಂತೆ ಅಂದ್ರೆ ವಾ ಪುದರ್ ಬಂದಿದ್ದು ತಿರುಗಿರಲ್ಲ ಪ್ರಯೋಜನ ಐತಿ ಬೋಡಿಗಳ ಬುಡುಪುಜಿ ಅಂದ್ಯ ಇಂಚಾಂಡ ಯಾನಿಯಪ್ಪ ಮಿತ್ತು ಬೋಪನ ಅಂಚಾಡ ಆಲೋಚನೆ ಮಾಡ್ತೆ ಏತೋ ದಿನ ಖಾತೆ ಏನನ್ನ ಬುಡುದು ಕೊರುವರು ಬುಡುದು ಕೊರುವರು ಆಲೋಚನೆ ಮಾಡ್ತೆ ಕುಟುಂಬದ ದೈವದೇವರೇನ ಅತ್ತ ಅಧಿಕಾರದ ಮನೆ ಅರಸುಲ ಬರಬೇಕು ಜರ ನನ್ನಲಾರಿಗೆ ಚಂದ್ರವರ ಮೇಲೆ ಕುಲ್ಲೋಡು ಅನ್ಕೊಳ್ಳ ಚಟ ಇದ್ದ ಪ್ರಾಯ ನನ್ನ ಕುಲ್ಲೋಡು IT ಕುಲ್ಲೋಡು ಮಾಡಿ ಅತ್ತ ಅವನು ಯಾರ ಆಸೆ ಮಲ್ಪನ ತಪ್ಪ ಅತ್ತ ಅಂಚಾತಿ ಅನ್ಬಂಟೆ ಇನ್ನು ಅತ್ತ ಎಲ್ಲೆ ಏರೇ ಸೈಯಡು ಏರೇ ಪುಡೇರು ಬುಡೇರು ಕಣನೀರು ದಿವಾಡು ನಂಗೆ ಅಧಿಕಾರದ ಮನೆ ತಿಕ್ಕಡು ಎಂಚ ತಿಕ್ಕಡು ಯಾನು ತಾಂತ ಮಲ್ಕೊಡು ಯಾನು ತಾದ ಮಾಡ್ಕೊಡು ಒಂದು ಯಾನ ಕೇಂದ್ರ ಕುದುರೆ ನಾಟ್ಯ ಶುರು ಅಂದೇ ಬೋಡಣ್ಣ ಲೋಕದ ಜಗತ್ತು ಬಂದ್ರೆ ಪಾತ್ರ ತಾನಂದೆ ಅಂಡದ ಬಾಯಲ್ಲ ಕಟ್ಟಲಿ ದೊಂಡದ ಬಾಯಿ ಕಟ್ಟಲು ಸಾಧ್ಯಜಿ ಒಂದೇ ಕಣ್ಣನೆ ಪಿಂಡೋಗು ಒಡೆದು ಊರ್ದ ಕಲೆಗೆ ಬಂದದ್ದು ಗಾದೆ ಇದ್ದ ಒಂದ ಅಂಚಾಡಿ ಪಿಂಡೋಗು ಬುಡಿದಿ ದಂಡು ಅಂಡನೆ ದಂಡೋಗು ಬುಡಿದಿ ಪಿಂಡೋಗು ಪಿಂಡೋಗು ಅವೇ ಅಂತ ಒಡೆದು ಊರ್ದ ಕಲೆಗೆ ಬಂದದ್ದು ಗಾಡಿದ ಪಾತ್ರ ಒಂದೇ ಅಂಚೆ ಇರೋದ್ರ ಊರಿಡಿ ಉಪಕಾರ ಮಲ್ಪಾರು ಏರ್ನ ಬದುಕು ಬರೀ ದಂಡವೇ ಊರಿಗೆ ಮರೆ ಇಂದ ಏರಲ್ಲ ಬರೀ ಹಿರಿಯ ಸೇರಿಕೊಂಡು ನಮ್ಮ ಇಂಚಿನ ಜಾಗಡೆ ಹೋದ್ವಲ್ಲ ಇಂಚಿನ ಅಂಡ ಪರಪನ ಲಿಚ್ಚೊಂದು ಕುಲ್ಲೋಡು ಇಂಚಿನ ಮಂತಿಗೆ ನಂಡ ಅಂಚನಾತನೇ ನಿಜವಾಗ್ಲೂ ಭಾಗ್ಯದ ದಿನ ಕೂಡ್ದು ಬೈದು ಅಂದ ಇಂಚವು ಇದೆ ಊರಿನ ಪ್ರಚಾರ ಕೇಂದ್ರ ಏನು ಅಧಿಕಾರದ ಪಟ್ಟು ಏರಲು ಏಳು ಪಟ್ಟಿನ ಆಸನ ಅಂತಂದಿದ್ದಾರೆ ಏಳು ಅಧಿಕಾರದ ಪಟ್ಟು ದಿನ ಬರ್ತದೆ ಯೋಗದಲ್ಲಿ ಭಾಗ್ಯವನ್ನು ದಿನ ಮತ್ತನ ಅಂಚನೆ ದಿನ ಮುಟ್ಟ ಮತ್ತನ ಏಳು ದಿನ ಮುಟ್ಟ ಬರ್ತದೆ ವಾಯಿ ಆತನ ಊರಿನ ಡಂಬುರೈ ಕೇಂದ್ರ ಸಾರುವೆ ಕೇಳಿರಿ ಪುರದರವೇ ಸಾರುವೆ ಕೇಳಿರಿ ಪುರದ ರಾಜ ಇದ್ದ ನಮಗೆ ವರಕುಮಾರದಿಲ್ಲದಿರಲು ಕರಿಯ ಕೈಗೆ ಕುಸುಮಮಾಲೆ ಕೊಟ್ಟು ಪುರದಳು ನಡುವೆ ಯಾರ ಕೊರಳಿನಲ್ಲಿ ತೊಡರಿಸಲು ಅವರ ಮುಂದೆ ರಾಜ್ಯವಾಳುವರು ತಿರುಕರೂರ ಮುಂದೆ ಉಡುಪು ಧರ್ಮ ಶಾಲೆಯಲ್ಲಿ ಹೊರಗಿರುತ್ತ ಒಂದು ಕನಸು ಸಣ್ಣ ಸಣ್ಣ ಕನಸು ಪ್ರಚಾರವನ್ನು ಅಂಚಾರು ನಿಜವಾದ ನಮ್ಮ ಸುರೂಪಿತ ಕೊಡುವಂತ ನೀನು ಮಲ್ಲಜವರ ನಾವು ಆನೆಗಳ ಮಾತನ ಪ್ರಕರಣವರು ಅಂತ ಅನಂತ ಮಾತನ ಪ್ರಕರಣದಾದ ಈಗ ಆನೆ ಆಡ ಪ್ರತಿ ನಮ್ಮ ನಮ್ಮ ಸರಿಯಾದ ಮಾಡ್ಬೋಣ ಯಾಕಂದ್ರೆ ಆನೆದ ವಿಷಯ ಏನ ಶಿಕ್ಷೆಗೆ ಭೂತವಾನೆ ಪಾತ್ರ ಆನೆ ಮಹಾರಾಜ ಅಂತ ನಮ್ಮ ನೇರವಾದ ಆನೆಯ ಮಾತನ್ನು ಪಕಂಡು ಆನೆಯ ಶಿಕ್ಷೆಗೆ ಆಂಡ ಈ ಮಂಜರಿನ ಜೀವನ ಇಂಥ ದಾಯ ಅಂಡದಿ ಆನೆ ಯೋಚನೆ ಮಾಡ್ತಾನೆ ಆನಿದ ದಿನ ಬ್ರಹ್ಮಾವರದ ಜಾತ್ರೆದ ಭಕ್ತರು ಶ್ಯಾಮಲಕ್ಕೆ ಏನ ತಗ್ಗೆ ಅಂತಿನಾರು ಜಿಂಜಿನ ಮಂಜಿನಾಲ ಪುಂಜುವೆ ಇಂಕು ಸಿಕ್ಕಿಯದು ಎನ್ನ ಸ್ವಾರ್ಥ ಸಾಧನೆಗೆ ಬೂಡಾಡಿ ಅರಿನ ಎತುಂಬು ಬತ್ತೆ ಪೊಣ್ಣು ಬಾಳಿಗೆ ಜನ್ಮನ ಕುರಿಯೆ ತುಳಸಿ ಬಂದು ಬುದರಿದಿಯೆ ನನ್ನ ಯಾನಾಯಕಕ್ಕೆ ಎನ್ನ ಸ್ಥಾನದ ಆಲು ಬರಡು ಬಂಪುನ ಕಾರಣದಿ ಅಲ್ಲಿಗೆ ಸಿಕ್ಕಿರಿ ಕೊರಿಯೆ ಹಠ ಮಲ್ತದೆ ಇಂಚಿನ ಮೇಲೆ ಮನ್ಪುವನ್ನು ಪನ್ನದು ಮನಸ್ಸಿನ ಮನಸ್ಸಿನ ಮಲ್ತೊಂದಿತ್ತಾರೆ ಗೆಜ್ಜದ ಪೂಜೆದ ಪಡ್ತುಡು ಹಠ ಮಲ್ತು ಗೆಜ್ಜೆನ ಕಟ್ಟಾಯ ಆಂಡ ಆಲು ಮನ್ಸಿನ ತೀರ್ಮಾನದಾದ ಅಂಚಿನ ಬೇರೆ ಮಂತುಜಿ ಬಂದು ಜೀವನ ತ್ಯಾಗ ಮಂತದ್ದು ಬುಡಿಯ ಬ್ರಹ್ಮಾವರನ ಬುಡಿಯೇ ಇಂಚಿ ದೂರ ಬತ್ತು ಸೇರೋಣ ಆಂಡ ತಪ್ಪು ಮಂತಿನ ದೇವರಿಗೆ ಪರ ಮುನಿಪೇರಿ ಆಂಡ ದೇವರೇ ಇಂಕ ಸರಿಯಾಗಿ ಸಾಧಿನ ನಡಪಾಲ ಅಂದ್ ವಿರೋಧಿ ಸಾಧಿನ ತೋಪಾದ ಕೊರಿಯೇ ಬರ್ಪನಂಚಿದ ಪೊರ್ತು ಕೊಂಚ ಪಾಲೆ ಇಂಕ ತಿಕ್ಕಿಡು ಅವನ ಲೆತ್ತೊಂದು ಬತ್ತೆ ಶಕುಂತಲೆ ಏಪಟ್ಟನಂತೆ ಪುದರಿನ ದಿಯೆ ಪಾಲೆ ಪುದು ಪ್ರಾಯದ ಬೈದನೆ ಆಂಡಾಲ ನಲ ಮುನ್ಪೋಪುನ ಸರಿಯತ್ತು ತಾಯಿ ತೂಪುನಕುಲದಾದ ಪದ್ಮೇರು ಮಂಜರಕ್ಕಿನ ಇಲ್ಲಡಿತ್ತಿನಾದ ಅವೇ ಮೇಲೆ ಮನತೊಂದುಳ್ಳದು ಐನಾತ್ರ ಆ ಬಾಲದ ಜೀವನ ಹಾಳಾಯರ ಬಲ್ಲಿ ಅಲ್ಲಿ ಎಡ್ಡ ಇಲ್ಲದ ಪೋದು ಸೇರಡು ಬಂದ ಮನಸ್ಸಿನ ತೀರ್ಮಾನ ಬಂದಿದೆ ಅಲ್ಡನೆ ಈ ವಿಷಯದ ಪರದು ಬಾಲೆ ಶಕುಂತಲ ಆ ಶಕುಂತಲ ಇಡೆಬಲ ಬಂದಿನ ಲೆತ್ತರತ್ತೆ ಯಾರು ಉಲೈ ಇಂಚನೆ ಗೊಪ್ಪೊಂದಿತ್ತೆ ಅಂದ ಮಗ ಅಂದಮ್ಮ ಆಂಡ ಇನಿಕಾರಗೆ ಏನನೆ ಕೈತಡಲೆತ್ತಿದ್ದು ದಾದರ ಒಂದು ವಿಷಯ ಬಂದು ಬಂದಿಲ್ಲಕ್ಕ ಇನ್ನ ಮೋನಿಡು ತೋಜೋದು ಅಂದು ಅಪ್ಪೆರೆ ಏನು ಅರ್ತಿ ಬಿಡ್ತೀನಿ ತಾಂಕಿನಾರಿ ಆಂಡ ಇನಿಮುಟೇನಲೆತ್ತಿದ್ದು ಇಂಚಿನ ವಿಷಯ ಪನಿಯರ ದುಂಬಾತನಾರಿ ಇರತ್ತೆ ದಾನೆಲೆತ್ತದೆ ಏನರ್ಥ ದಾದಾವಳು ಬನುಬರಿ ಏನು ಮಗ ಬಾಲ ಬಲ ಮಗ ಮೊಗಲು ತೆರಿಗೆನ ನೀನು ಪೆದ್ದಿನ ಅಪ್ಪೆಯಾನತ್ತೆ ಅಂಚಂದೆ ಪೆದ್ದಿನ ಅಪ್ಪನ ಬೇಜಾರನಿಗೆ ಪರಿಯರ ಬಲ್ಲಿ ಸಂತೋಷ ಸಾಂತ್ವನ ಬತ್ತಿನಾಲಿ ಅಂದ ಆಂಡ ಇನಿ ಎನ್ನ ಮನಸ್ಸು ನಿನ್ನ ಆಸೆ ನಿನ್ನಡ ಪನಡು ಒಂದು ಎತ್ತಿನಾಲಿ ದಾದೆ ಈ ನನ್ನ ಮೂಲೇಶ್ವರ ಬಲ್ಲಿ ಬಾಲಿ ಅಂಚ ಬಂದು ಮುಲುಪ್ಪರ ಬಲ್ಲಿ ಬಂಡ ಬೇತ ಯೋಚನೆ ಮಲ್ಪೊಚ್ಚು ನಿನ್ನ ಎಲ್ಲರದು ಪಿದೈ ಪಾಡ್ನ ಅಂದ ಬೇಲೆ ಅತ್ತೆ ಮುಲುಪ್ಪರ ಬಲ್ಲಿ ಬಂದನ ಓಡಿಗಲ್ಲ ಪೋಡಂದ ಅರ್ಥ ಅತ್ತೆ ಬಾಲೆ ಊರ್ದ ಜನಗಳಿಗೆ ಇದ್ದು ಮಂಜರ ಎಕ್ಕನ ಇಲ್ಲಾದಿತ್ತು ಆಂಡ ಪೂರಿಲ್ಲ ಇನ್ನೊಂದು ಸುಳಿನ ಇಲ್ಲಿ ಇಪ್ಪಡಿ ಬಾಲೆ ಪೂರಿ ಪ್ರಾಯದ ಬೈದಿನ ಪೊಮ್ಮಿ ಅಂದೆ ಸಾಲಿ ಮರಿಟ್ಟು ಪೋನಿಗೆ ಪೂರೆಲ್ಲ ಕೈ ದುಡ್ದು ತೋಪವೈತು ಮಂಜರಿಕ್ಕನ ಇಲ್ಲಡಿಪ್ಪು ಅಲ್ಲಿ ಆರು ಮಲ್ತಿನ ಬೇರೆ ನೀ ಮೊಲ್ಲ ಮಲ್ತೊಂದು ಇಪ್ಪೋಳು ಅಂಚಿನ ಅಪವಾದ ನಿಕ್ಕು ಬರ್ರೆ ಬಲ್ಲಿ ನಿನ್ನ ಜೀವನ ಪಂಪು ನಾವು ಎಡ್ಡೆ ಅವ ಐಕೆ ಅವು ಕಾರಣದಾತ್ರ ನಾನು ನಿಮಗೆ ವಿಷಯನ ಪಂಪು ಇಪ್ಪನದ್ದು ಬಾಲೆ ಅರಸು ಮನೆತನಗೂ ಪೋಡು ಅಕಲಾಶ್ರಯಡಿ ಬರೆ ನಿನ್ನ ಜೀವನ ಪಂಪುನ ಉಜ್ವಲ ಅವಡು ಪಂಪುನ ಕಾರಣದ ನಿರ್ಣಯ ಅಲ್ಲತ್ತಿನ ಐಕಾತ್ರ ಈ ಓಡೆ ಪೋಡುದು ದುಡ್ಡ ಬಾರಪುರುಡು ಅಲ್ಪದ ಅರಸರು ರಾಜತ್ಯಾಗ ಮಲ್ಪೊಂದು ನಿರ್ಣಯ ಬೇತಾಗ ಪಟ್ಟ ಕರ್ಪುನಂಚಿನ ಸ್ಥಿತಿ ಅಲ್ಪಪುದ ಆಶ್ರಯನ ಪಡೆಯಂಡ ಸಂತೋಷ ವಿಚಾರಣೆ ಪನವರ ಬಂದಿಲ್ಲ ಏನು ತಿರಿದಿತ್ತೆ ದಾದ ಪಂಡದ ಮುಡಿಯಲಿ ದಾದಾಣ ಮಗ ಎನ್ನ ತರಕೆ ಜಡಿಲಾಕಿ ನಂಜಿನ ಅನುಭವ ಅದು ಪೋಂಡು ಬಾಯ ಬಾಲೆ ಎನ್ನ ಅರ್ತಿ ಬಿಸಿ ಬಿಡ್ತಿಡಿ ಮೋಕೆಡು ತಾಂಕಿನಾರು ಅಂಡ ಇನಿ ಕಾನಗ ಈ ಇಲ್ಲದ ಬುಡ್ದಿಯಾನು ಓಡೆಗಾ ಪೋಡು ಸಾಧ್ಯಗ ಅಪ್ಪ ಮೆಚ್ಚಂದಿನಂತ ಎನ್ನ ಪಾಲಿಗೆ ಎಂಕ ಅಪ್ಪಯಾದಿತ್ತಿನಾರಿ ಒವಳೆಯಾದ ಕೇನು ನಡೆದು ದುಂಬೆ ಕಂಟು ಕೋರಂದಿತ್ತಾರೆ ತಾಯಿ ಎನ್ನ ಮಿತ್ತರಿಗೆ ಆತ ಮೋಕೆ ಇತ್ತು ಆಂಡ ಇನಿ ಕಾಲಗಿರ್ನ ಮಗಳಿರಿಗೆ ಬುರ್ತಿಯಿಂದ ಅದು ಪೋಂಡ ನಿನ್ನ ಸಾಂತಿರ ದುನ್ನಾಪುರೊಂದು ನಿನ್ನ ಇಲ್ಲದ ಪಿದೈ ಪಾಡ್ನ ಅಪ್ಪಿಯ ಒಂಜಿ ಪಾತ್ರ ಉಂಡತ ಮಗ ಅಂಡದ ಬಾಯಿನಲ್ಲ ಕಟ್ಟುಲಿಗೆ ದೊಂಡದ ಬಾಯಿನ ಕಟ್ಟರೆ ಹಾಕುಜಿಗೆ ಪ್ರಪಂಚದ ಪೂರೆಲ್ಲ ನಾನಾ ರೀತಿ ಪಾತ್ರದಿಪ್ಪೇರು ಅವು ದಾಯಿನಿಕೆ ಅನ್ ಪಂಡೆ ಎನ್ನ ಜೀವನ ನಡತಿನ ಒಂಜಿ ಘಟನೆ ಎಂಗೆ ಯೋಚನೆಗೆ ಬರ್ತದೆ ಆ ನಿನ್ನ ಜೀವನದ ಅಂಚಾಯರ ಬಲ್ಲಿ ಪನ್ಪುನ ಕಾರಣದ ಬೋಡಾದ ಸ್ವಾಮಿ ಎಡ್ಡೆ ಉಡು ನಿಂಚಿನ ಮಾತಂತ ಪಂಡ ಈರೇ ಪಂಡಿನದ್ದು ದೊಂದೆದ ಬಾಯಿನ ಕಟ್ಟದ ಸಾಧ್ಯ ಇದ್ದೀನಿ ಪನ್ಪುನಗಲೇ ಎತ್ತಿನಲ್ಲ ಪನಡು ಎಂಕಿಯನ್ನು ಅಪ್ಪನ ಬಿಡಿದು ಪೋಯದ ಮನಸ್ಸು ಇಜ್ಜಿ ಬಾಲೆ ನಿನ್ನ ಜೀವನ ಪನ್ಪುನವು ಎಡ್ಡೆ ಅವಳು ನಿನ್ನ ಅಪ್ಪನ ನೇಪಲ ತುಯರ ಬರ್ತ ಎತ್ತು ಬಾಲೆ ಅವನ ಇರೇಗ ಬೋಡಾದ ಈ ಬೂಡದ ಜನಕುಲು ಬರ್ಚದಿನ ಪಾತ್ರ ಪನ್ಪೇರು ಪನ್ಪಿನ ಕಾರಣಕ್ಕೆ ಬೋಡಾದು ಇರ್ನ ಮೋಕೆದ ಮಗಳನ್ನು ಕಡಪಡುವರತ್ತೆ ಯಾನಿ ನೀ ಆ ಎಲ್ಲರೂ ಕರಿದು ಪೊಪ್ಪುರಾಗ ಆಗ ನಿನ್ನ ಜೀವನ ಅಂಚಾಯರ ಬಲಿಯತ್ತ ಬಾಲೆ ನಾನು ಪೋಡಾಯಿ ನೋಡಿಗೆ ಪಾರ್ಪುರ ಸೀಮೆ ಅವನು ಅರಸುಲು ರಾಜೊಟ್ಟಿಗೆ ತ್ಯಾಗವಂತೊಂದು ಬೇರಿಗೆ ಸರಿ ಆ ಸಂದರ್ಭ ಈ ಅವಕಾಶಕ್ಕೆ ಕಂಡ ಜೀವನನೇ ತ್ಯಾಪುಡು ಬಾಲೆ ದಾಲ ಕಷ್ಟ ಬರಂದತ್ತೆ ಬಾಳೆ ಬರ್ತದೆ ಬಾಲೆ ಅವು ಮಾತಾಡ್ತಿ ಅವು ಗಾಯ ಕಾಡಿಕೊಂಡು ವೀರಪ್ಪೆ ಎನ್ನ ಅಮ್ಮೆ ವೀರಪ್ಪೆ ವೀರಪ್ಪನ ಮಗೆ ಉದಾರ ಗೊತ್ತಲ್ಲ ಲಿಂಗೇ ಲಿಂಗೇ ಅವು ಏನಕ್ಕೆಲ್ಲ ಬುರ ಕೆಟ್ಟ ಲಿಂಗ ಆತಟ್ಟಿಂದಿನ ಪುದಾರು ತುಂಡು ಮಾಡ್ತದೆ ಲಿಂಗೆ ಹೆಚ್ಚೆ ಲಿಂಗೆ ನಿಕ್ಕಲು ಪಣುವರಣ್ಣ ತಾನೇ ಪಣಂದೆ ತೇಬಂಡ ಇನಿ ಕೋಡೆ ಒಂಜಿನ ಅರಮನೆಗೆ ಮರ್ಯಾದೆ ತಿಕ್ಕೋಡ ಆಡ ಬೋಡ್ತಿನ ಪಣವು ಬೋಡ್ ಅವು ಇಚ್ಚ ಪತ್ತ ಬಿರಿಯಲ್ಡು ಉಂಗಿಲ ಬೋಡ್ ಅವಳ ಇಚ್ಚ ಕಿಸನ್ ಇಡ್ಲಿಕ್ಕೆ ದುಡ್ಡು ಬೋಡ್ ಮಾತ ಪುರಿ ಸರಿಕಟ್ಟು ಜೀವ ಅಲ್ಲ ಬೋಡ್ ನಮ್ಮಡೆ ಓವುಲ ಇಚ್ಚಿ ದುಡ್ಡುಲ ಇಚ್ಚಿ ಗಾಡಿಲ ಇಚ್ಚಿ ಒಂಜಿ ಲೆಕ್ಕದ ಪುಚ್ಚದ ಲೆಕ್ಕ ಅಂಚಂದೆ ನಾನು ಬರ್ಪುನ ಬೇಲೆ ಮಲ್ಲೆ ಐಕ್ಕಳಿಕ್ಕುಲ ಮರ್ಯಾದೆ ಕೊನಡು ಭಾರಿ ತಾಸಾರ ಮಲ್ಪೋರತ್ತ ಲಿಂಗೆ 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 ಅಂದು ನನ್ನ ಯಾರು ಮಲ್ತಿನ ಬೇಲೆ ನಿಕ್ಲೇರ್ ಮಲ್ಪರೆ ಅಪ್ಪ ಪಕ್ಕ ನಿಕ್ಲು ನಿಕ್ಲು ಪೂರ ನಂಚೆಲ್ಲ ನಾಕುಲಿ ಪಕ್ಕ ಈ ರೀತಿ ಭಾಗ ತೆರಂದ ಕಾಶಿ ಪಟ್ನ ಓಡ್ ಮಾಡಲ್ಲ ಆರು ಭಾಗ ತೇರು ಅನ್ಪರಂದ ಪಣ್ಣದ ನಾರಾಯಣ இரண்டு வேதிக்கணுக்குள்ள இருந்தா ಐದು ಕೊಂಚ ಸಾಲ್ಬಾಡು ಇರಂದ ಕೊಂಚ ತಟ್ಟೆಡು ಚುಕ್ಕು ಮತ್ತು ಕೊಡ್ತಾರಂದ ಕೊಂಚ ಸನ್ಮಾನ ಪತ್ರ ಕೊಡ್ತಾರಂದ ಏತ್ತು ಕಡೆಟ್ಟು ನಿಕ್ಲೆ ಕೊಂಚ ಸನ್ಮಾನ ಮಾತು ನಂಜಿಯಾರ ಕಾರಣ ಉಂಡಿ ನಿಕಲಗೆ ನಂಜಿ ಇಚ್ಚ ಈ ರೀತಿ ಪೂಲ್ ಫಲವನ್ನು ಬರಂದ ಏನು ತೋರ್ತುವನ್ ಪಾರು ಸರಿ ಮಂಡೆಗೆ ತೊಲ್ಲೆ ಈ ಫಲವನ್ನು ಬರಂದ ಏ ತೋರ್ತುವನ್ ಪಾರು ಒಂತೆ ಒನ್ ಪರಂದ ಈ ಲಕ್ಕೊಂದು ಪೋಯಿ ಬೆಟ್ಟಿಗೆ ಕುರಂಜಿ ಭಾಗತ್ತೀರ ಬತ್ತುಕೊಳ್ಳುವೆ ಆರು ಒಂಜಿ ಒಂತೆ ಒನ್ ಪರಂದ ಆರು ಪೋಯಿ ಬೆಟ್ಟಿಗೆ ಕುಡೋರಿ ಬತ್ತುಕೊಳ್ಳುವೆ ನಿಕುಲು ಕುಲ್ಲೇ ಮುಟ್ಟ ಮುಜ ಮೂಜಿ ಜನ ಕುಳ್ಳುವರತ್ತೆ ನನ್ನ ಪ್ರಶ್ನೆಗೆ ನಿಕುಲು ಉತ್ತರ ಕೊರು ನಿಕುಲು ಮೂಜಿ ಜನರ ಪದ ಬರೋಡು ಅದಕ್ಕೆ ಮುಖ್ಯ ಕಾರಣ ಏನು ಅವು ಕೇಳಿ ಚೆಂಡದ ರತ್ತಿ ಅವಳತ್ತಿ ಚಕ್ರದಾರತ್ತಿ ಚೌಕಿದಾರತ್ತಿ ನಿಕ್ಕುಲು ಮೂಜಿ ಜನಲ ಪುಲ್ಲೆ ಮುಟ್ಟ ಪದ ಬಂದುಂದಾಂಡ ಪಿರೋಡೋರಿ ಪಾರ್ಸವೆತ್ತ ಆಯ್ ಬಾರ್ಸವೆ ಆಯ್ ಬಾರ್ಸವೆ ಪುಲ್ಲೆ ಮುಟ್ಟಲ ಬಾರ್ಸವೆ ಮೂಜಿ ಜನಕಲ ಬಾರ್ಸವೆ ಮುರಿಯೆ ಇತ್ತೆ ನಿಕ್ಕುಲು ಆ ಎಲಿತ ಗುಡ್ಲು ಬರ್ತಾ ಇದ್ದಾರಲ್ಲ ಅದೇನು ಹೋದಲೆ ಗೋಪಿ ಒಟ್ಟಿಗೆ ಬಾರ್ಸವನಾಯನ ಬೇಲೆ ತೆಯ್ದರು ಪಾಪ ಪುಲ್ಲೆ ಮುಟ್ಟ ಜೀವನ ಕರಿತೊಂದಿತ್ತಿ ನೆಂದಿದ್ದು ಮತ್ತೆ ಇಂದು ತಂಕೊಂಡಿತ್ತಿ ಇತ್ತೆ ಆಯಲ್ಲ ಬರೋದಿಲ್ಲಕ ಈತ್ ಮಲ್ಲ ತುಚ್ಚಡಿಕೆ ಒಂದು ಪೋಯಾಡಿಸಿ ತುಂಬೆಚ್ಚ ಆಯ್ ಬಾರ್ಸವನ ಇತ್ತೆ ಹಂಗ ಯಾನು ಮಲ್ಪುಣಿ ನಿಕಲು ಮೂಜಿ ಮೂಜಿ ಭಾಗವತರಿಗೆ ಪುಲ್ಲೆ ಮುಟ್ಟಾಯ ಊರಿ ಬಾರ್ಸವೆ ಓಲ್ಲ ಬಾರ್ಸನಗಾಗಿ ನಿಮಗೆ ನಿದ್ರೆ ಹೊತ್ತಿನ ದಾನೆ ಮಲ್ಪೋರು ಗಜಮುಖದವಗೆ ಆಯ್ ಬಾಪ ಗೋಲ್ಪ ಅನ್ನಕ ಗಿರಿಯಲ್ ಬಾಬಾ ಅದು ಪೋಯಿನೇ ಬರ್ತೀನಿ ನಿಕಲಕ್ಕೆ ಮಾತ್ರ ಜಿಂಜಾದ ನಿಳಿಕೆ ನಿಳಿಕೆ ಕೊಲ್ಪೇರು ಆ ಸಾರದ ಕಮ್ಮಿ ಅಂಡ ಅವಲೇ ನಿಕ್ಕಲು ಲೆಕ್ಕ ಮತ್ತು ತುಪ್ಪ ಆಯ್ ಮೂಜಿ ಜನಕ್ಕೆ ಬಾರ್ಸವೆ ಆಯ್ತು ನೂತು ನೂತ ಬೆಚ್ಚಿಗೆ ಕೊಲ್ಪು ಜನ ಆತ ಮಾತ್ರ ನಿಕಲಕ್ಕೆ ಮಾತ್ರ ಸನ್ಮಾನ ಆತನತ್ತ ತುಕ ಇನೇ ಮುಟ್ಟ ಕೋಲಾಂಡ ಬಾರ್ಸವನ ಲೆಪ್ಪದ ಸನ್ಮಾನ ಬಂದರ ನಿಕ್ಕು ಸನ್ಮಾನ ಬಂದರ ಕೇಳಿ ಹೇಳು ಅವನ ನಿಕಲಗೆ ಆತ ನಂಜಿ ಉಂಡು ತಾಯಿ ಲಕ್ಕೊಂದು ಬಣ್ಣ ಮಲ್ಪೋಣ ಪಂಡ್ರೆ నేను గాయపండే అవే బేనే ఇంట్లో ఉండయ్యా దాని ఆయన ఉద్యోగించిన ఆనే సాంకుడు ఆనే ఆనే సాంకుడు మంట బావి వల్ల వేయలేవు బుద్ధిదాంచిన చిత్రం ఆనే సరి ఆలోచన మలుపులే కొంచెం కార్యక్రమం ఆపుందాండ కొంచెం జాతర తల్ప ఆతని ఆనే సభ ఎక్కువ పరుపు సభ ఎక్కువ పరుపు చిత్ర పొడుతుడు సభ చేరి చేరి రాయదకులు లేరు కొంచెం లేరు జోకులు లేరు ఆ ఆనే బత్తి సత్తిగా మాత్రం అటు తానే మలుపు కొంచెం తారయి కొంచెం పందు కొంచెం పుసమాల పాడితే కారు బత్తు ఓచన మలుపులే చేరిన చిత్ర ఆత్మల్ల ఆ సభకి ಆ ಆನೆ ಬರೋಣ ಕಾರಣ ಏರ್ರಿ ಈ ಮಾವುತಿ ಪಕ್ಕ ಎನ್ನ ಕೈಟಿತ್ತಿನ ಕೋಲು ತೋಜಂಡ ಯಾನ್ ಬಲ್ ಲೆಕ್ಕಕ್ಕೇನು ಪತ್ತಿನ ಕಡೆಗೆ ಉಪದ್ರ ಮಲ್ಪುಜವು ತುಕ ಇನಿ ಮುಟ್ಟ ನಿಕುಲು ಓಲಾಂಡಲ ಒಂಜಿ ಆನೆದ ಮಾವುತದ ಸನ್ಮಾನ ಮಲ್ದಾರ ಇಲ್ಲ ಬರ್ಪೇರ್ಸ ಬರ್ಪೇರ್ಸ ಅನಗ ಹಾಕೊಂಡು ಇತ್ತನೆ ಕಾಲ ಮಿತಿಗೆ ಬತ್ತು ಕುಂತು ಬರ್ಪೇರ್ಸ ಉಂಡ ಚೆಂತ ಈಗ ಐದು ಮೂರು ಮಲ್ತು ಬಿಡ್ಲಿ ಅವನು ಕೋಣೆ ಬಿಡ್ಲಾರ್ದ ಧೈರ್ಯ ನೆಚ್ಚಿನ ಬರ್ಪೇರ್ಸ ಏರು ಬದುಪೇರು ಏರು ಸೈಪೇರು ಏರೇ ಗೊತ್ತು ಈ ಸರ್ತಿ ಮಲ್ಪಾಡ ಪತ್ತೆರೆ ತುಲ ಮಲ್ತು ಬಿಡ್ಲೆ ಧೈರ್ಯ ನನ್ನ ಮಾತ ಏನೆಲ್ಲ ಧೈರ್ಯ ನಾನು ಬೇತೆ ಬೇಲೆ ತೂಪುನೆಟ್ಟು ಉಳ್ಳೆ ಬರ್ಪೇರ್ಸ ಬರ್ಪೇರ್ಸ ಅಂಚ ನಿಖಿಲ ಅಂಚಿ ಉತ್ತರಸ ಒಂಜಿ ದಯ ಮಲ್ತು ಒಂಜಿ ಮಲ್ತು ಬಿಡ್ಲೆ ಮತ್ತೆ ಬೇಜಾರು ಇಂಚೆ ಉನ್ನತ ಕಾಲಿ ಆಂಡ ಇನ್ನೊಂದು ಬಾರಿ ಮಲ್ಲ ಬೇಲೆ ಎಂಗ್ಲ ಅರಸುಲು ಒಂಜಿ ಬಾರಿ ತೀರ್ಮಾನ ಮಾಡ್ತಿರತ್ತೆ ಅರಸುಲು ಒಂಜಿ ಬಾರಿ ಮಲ್ಲ ತೀರ್ಮಾನ ಮಾಡ್ತೀರಿ ತೀರ್ಮಾನ ಮಾಡ್ತೀನಿ ತೀರ್ಪೋಯಿ ನತ್ತಿ ಅವು ಬರ್ಸೋದು ದಾಟದ ಕೇಂದ್ರ ಅಣ್ಣ ಅಣ್ಣ ಮೂರು ಪಟ್ಟದ ಮನೆಗೆ ನನ್ನ ತುಂಬ ಜನ ಕೊಡತ್ತೆ ಐಕ್ ತಾಳೆ ಮಲ್ಪುಡು ಅಂತ ಯೋಚನೆ ಮಲ್ತೆ ಏನೇನು ಮಲ್ಪರೆ ಆಗ್ತೈತೆ ಐಕ ಐಕ್ ಆನೆದ ಒಂಜಿ ತೊಂಡಿ ಒಂಜಿ ಪೂತ ಮಾಲೆಯಲ್ಲಿ ಕೊರ್ಪಿನಿ ಸಬೆಟ್ಟು ಕುಂದಿನ ಕಲ್ಲ ಏರು ನಾನಿಗೆ ಬಾಂಡ ಅಕ್ಕಲು ನೆಲ ಮೆತ್ತಿಗೆ ಮುತ್ತ ಪಟ್ಟ ಏರು ಮುಂದೆ ಲೆಕ್ಕ ದೀತೆ ಅಂಚ ಐತ ತಯಾರಿ ಉಳ್ಳೆ ಅವು ಏರಿ ಬರ್ತೀನಿ ಬರಲಿ ಬರಲಿ ಹಿಂದೆ ಲಿಂಗೆ ಉಳ್ಳೇನೋ ಲಿಂಗೆ ಉಳ್ಳೇನೋ ಇತ್ತಡ ತಾನೇ ಹುಡುಗೆ ಲಿಂಗ ಇತ್ತಡ ತಾನೇ ಹುಡುಗೆ ಪೂಜಾ ಬರೋಣ ನಿಂಗೆ ಪೂಜಾ ಬರೋಣ ಆ ಲಿಂಗೆ ಮುನಿಚೆ ಏರಿಯ ಲಿಂಗೆ ಏರಿಯ ಆನೆನ ಮಾವುತಿ ಅಲ್ಲ ಅದೇ ಬಲ್ಲ ಆನೆನ ಮಾವುತಿ ಹೆಚ್ಚಿನ ಬರಲೆ ಲಿಂಗೆ ಉಳ್ಳೇನ ಲಿಂಗಯ್ಯ ಉಳ್ಳೇನ ಅಂತ ಕೇಳೋಡು ನಿಂಗೆ ನಿಂಗೆ ಅತ್ತಿ ಭಯ ಹಿಡ್ಕೋಕ ಯಾರೇ ತುಣ ಗೊತ್ತಾಬ್ಜ ಯಾರೇ ತುಣ ಗೊತ್ತಾಬ್ಜ ಅಣ್ಣೆ ವೈದ್ಯರಿಯ ಅಣ್ಣೆ ವೈದ್ಯರಿ ಅಣ್ಣ ಇದ್ದೀರಾ ಒಟ್ಟಿಗೆ ಹೋಗಿದ್ದೀರಾ ಆಮೇಲೆ ಹೋಗಿದ್ದೀರಾ ಆಮೇಲೆ ಹೋಗಿದ್ದೀರಾ ಅಷ್ಟೇ ಪಂಡ ನಾಳೆ ಗೊತ್ತಿಲ್ಲ ಅಕ್ಲೆ ಕೆಲವು ಕೊಟ್ಟು ಆಣೆ ತೂವರೆ ತಿಕ್ಕು ನೀರು ಬಲ್ಲ ಇದೇ ಇವ್ರದ್ದು ಮತ್ತೆ ಸುತ್ತ ಯಾವ ಆಣೆ ತೂವರೆ ಅಣ್ಣೆ ವೈದ್ಯರಿಂದ ಆಮೇಲೆ ಎಷ್ಟಂಡೆ ಗುಡಿ ಇತ್ತು ಅಣ್ಣೆ ವೈದ್ಯ ಅಣ್ಣೆ ವೈದ್ಯ ಗಣಿಕುಲ್ ವೈದ್ಯರಿಯ ಓ ಅಂಚ ನಿನ್ನ ಗಣಿಕುಲ್ ಓ ಒಳ್ಳೆ ಗಣಿಕುಲ್ ಕಟ್ಟೇರಿ ಒಂಜಿ ಮನೆಟ್ಟು ಕುಲ್ಲಾವಿಯ ಓ ಒತ್ತ ದನಿಕುಲು ಗೊತ್ತವಡ ಕುಲ್ಲಾರೆ ಬಾರ್ಕೂರದ ಅರಸು ಗೊತ್ತುಲ್ಲ ಬಾರ್ಕೂರದ ಅರಸು ಆ ಪರ್ಗುಳಗೆ ನಿಕ್ಕು ಗೊತ್ತು ಎಂಟು ಗೊತ್ತು ಪರ್ಗುಳಗೆ ಇನ್ನೊಂದು ತೂತಾನ ಯಾರು ಕೂತು ಚಪ್ಪ ಅಲ್ಪದ ಮಂತ್ರಿಯ ಅಲ್ಪದ ಮಂತ್ರಿ ಅಲ್ಲ ಓ ದೇವರೇ ಈ ಊರ್ಕೆ ಪಣುಚ್ಚ ಮರೆ ಬರ್ತಿಲ್ಲ ಕಣ ಅಣ್ಣೆ ಬರ್ತೀರಿ ಅಣ್ಣೆ ಬರ್ತೀರಿ ಹೆಂಗ್ ಗೊತ್ತಾಗ ಮತ ಕುಲ್ಲೆ ಕುಲ್ಲೆ ಮುಕ್ಕಳಿಗೆ ಒಂದೇ ಕುಮಾರೆ ನಿನ್ನ ಒಟ್ಟು ಕುಕ್ಕುದೊಟ್ಟೆ ಅವು ಅಂತಂದ ಅಂಚ ಬಳಕ ಮನೆ ಗುರಿ ಬೆಟ್ಟಿಗೆ ಅಟ್ಟು ಜನ ಒಂಜಾರು ಕುಂತೋಡು ಈ ಜನ ಈ ಕುಂತೋಡು ನಿಕ್ಕಲು ಅಟ್ಟು ಜನ ದಾಯ ಕುಂಡು ಜನ ನಿಂಕು ಗೊತ್ತಾ ನಿಕ್ಕಲು ಕುದ್ದೆ ಕುಲ್ಲೇರ పెట్టుకున్నాడు ಆಯ ಅಂಚೆ ಮುಂಚೆಲೆ ಕೊಳ್ಳದ ಅಣ್ಣ ತನುಕುಲ ಎಣ್ಣೆಗಳೇ ತಾನೇ ಬರ್ತೀನಿ ಮಾದೈತೆ ಯಾಣೆ ಎರಡು ಆಣವನಿಗೆ ಉಂಟಪ್ಪ ಅವೇ ಅದೇ ಆಣ ಕೊನೆಯ ಬರ್ತಾರತ್ತೆ ಈ ಬಂಡಿಲಕ್ಕ ಕೇಳಿದ ಚೆಕ್ ಐಕ್ಯತೆ ಆಣದ ಮಾಂತಿನ ಮಾಡ್ಕೊನಿ ಈ ಬಂಡಿಲಕ್ಕೆ ಕುಳ್ಳು ಬಂಡ ಕುಳ್ಳು ಲಕ್ಕ ಬಂಡ ಲಕ್ಕುನು ಸುಂಡಿಲ್ ತೆರಪು ಬಂಡ ತೆರಪುನು ತಾರ ಹಾಕು ಬಂಡ ಹಾಕುನು ಹಾಕುದು ತಾರ ನಿಕ್ಕಾನೆ ಅವು ತಾರ ಏನು ಹಾಕಿ ಆಯಲ್ಲೇ ಕುಮಾರಿ ಏನು ಕುಮಾರಿ ಕುಮಾರಿ ಸತ್ಯ ನಿನ್ನ ಮಗೆ ಮಗೆ ಆಯ್ತು ಕಲ್ಪನೆ ಹೋಗಿ ఆయన మగన కుమార్ ನಮ್ಮ ಕೇಳು ಅಂತ ಕೇಳು ಅಂಚ ಈ ಮಂಡಲಕ್ಕೆ ಆನೆ ಕೇಳುಂಟಪ್ಪ ಎಂಕ್ಲಿಗೆ ಉಪಕಾರ ಮಾಡ್ಕೊಳ್ಳಿ ಉಪಕಾರ ಇದೆಲ್ಲ ದಾದ ಕಾರ್ಯಕ್ರಮ ಒಂದು ನಿಕ್ಕೆ ಗೊತ್ತುಂಡ ಚಕ್ಕಲೇ ಕೇಳು ಎಂಚಿನೊಳಗೆ ಏನೊಂದಿತ್ತನೆ ಕೊಟ್ಟದ್ದು ಬಂದುಲ್ಲೇರಿ ಒಯ್ನೆ ಆನೆ ಸೊಳ್ಳೆ ಎಂಚಿನ I ಕೇಳಿ ದೂರ ಬಟ್ಟೆ ಬತ್ತದ್ದು ಹೋಗುದಿಲ್ಲ ಬೊಟ್ಟೊಂದು ಹೋಗುದು ಬಟ್ಟೆ ಬತ್ತದ್ದು ಹೋಗುದಿಲ್ಲ ಕರ್ಮ ನಿನ್ನ ಮಣಿಪದೊಟ್ಟು ಅತ್ತೆ ಇತನಿಗೆ ವಿಷಯ ಗೊತ್ತುಂಡ ಗೊತ್ತು ದಾದ ಬಣ್ಣೊಂದುಳ್ಳೇರು ಆನೆದ ಸೊನ್ನೆಂಟು ಪೂತ ಮಾಲೆ ಕೊರ್ಪೇರು ಕೊರುದು ಕೊರ್ತು ಅವು ಏರ್ನ ಕೆಕ್ಕಲಕ್ಕೆ ಮಾಲೆ ಪಾಡುಡ ಅತ್ತ ಆಯನೇ ಮುತ್ತ ನನ್ನದ ಅಧಿಕಾರಿ ಅದೇ ಕರಿಯ ಕೈಗೆ ಕುಸುಮ ಮಾಲೆ ಕೊಟ್ಟು ಪುರಗಳು ನಡೆದು ಯಾರ ಕೊರಳಿನಲ್ಲಿ ಕೊಡಲಿಸುವುದು ಕಂಡು ತಿರುಕ ಒಡವಿಯಾದ ಎಂದು ಮನದಿ ಹಿಕ್ಕುತ್ತಿದ್ದಾನೆ ದಾಲಪ್ಪೆ ಈತ ಇಟ್ಟು ಒಂದು ಚೂರು ಬದಲಾವಣೆ ಮಾಡ್ಕೊಳ್ಳಿಯ ಇತ್ತೆ ಈ ಆನೆಯನ್ನು ತಾಂಕೊಡೆ ಈ ಬಂಡಲಿ ಕೊನೆ ಆನೆ ಕೇಳು ಅದ ಎಂಚ ಬಂಡಲಿ ಕೇಳು ಕುಮಾರಿ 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 ನಿನ್ನ ಮಗೆ ಅಂಚ ಈ ಆನೆಟ ಪೋದೊಂಜಿ ಪಾತೆರ ಬಣ ಆನೆ ಮಂಡಲಕ್ಕೆ ಕೇಳು ಎಂಚ ಆನೆ ಏರಿಗೂ ಪೋದು ಆನೆ ಮಾಲೆ ಪಾಡು ಮತ್ತೆ ಆ ಮಾಲೆ ಎಂಟು ಪಾಡ್ದ ಹೊಡಿ ಎಂಚ ಆ ಮಾಲೆದ ನಿಕ್ಲೆ ಪಾಡುವಾಗ ಏರ್ನ ಕೆಕ್ಕಲಿಗೆ ಆನೆ ಮಾಲೆ ಬಾಂಡ ಆಗ ಪಟ್ಟಾಭಿಷೇಕ ಆಗ ಪಟ್ಟ ಗೊತ್ತಾಡ ಆ ಮಾಲೆನ ಈ ಸತ್ಯ ಎಂಟು ಪಾಡ್ಬೋದು ಮಾಲೆ ಪಾಡುವೆ ಯಾರು ಎನ್ನ ಪುನಗೊಂಡು ಪುನಃ ಊದುವತ್ತಿ ನಾನೇ ಈ ಬೇಲೆಗೆ ಸೇರ್ತು ಪಾಕ ವರ್ಷ ಗೊತ್ತಾಡ್ತೆ 25 ವರ್ಷ ಕರೀನು ಇತ್ತೆಲ್ಲ ಒಂದೇ 25 ವರ್ಷ 25 ವರ್ಷ ಕಾರ್ಯಕ್ರಮ ಏನು ಮಲ್ಪುಜಿ ಅಂಚ ನೀ ಹತ್ತುಡಿ ಬೆನ್ಪುನ ಯಾಂಕ್ ಬೆನ್ನಿನಕ್ಕೆ ಸಕ್ಕ ದನಿಕುನಕ್ಕೆ ಸಂಬಳ ಕೊರ್ಪೆ ನನ್ನ ಬುಡಿ ಜೋಕ್ಲೆ ನಾನು ಸಾಂಕೊಂದುಳ್ಳೆ ಇತ್ತೆ ಆ ಮಾಲೆ ನಿಕ್ಕಲ ಕೆಕ್ಕಲು ಪಾಡವಣ ಯಾನು ಮುಂಚೆನೆ ಮಲ್ಪುನ ಎತ್ತು ಧರ್ಮೋಡು ನಡಪುಣೆ ಸತ್ಯರು ನಡಪುಣೆ ಅದು ಸಾತ್ಯಜಿ ಕೇನಕ್ಲೇರ್ ನೀನು ಎಲ್ಲ ದನಿಕುಲು ಉಳ್ಳೇರು ಓ ದನಿಕ್ಕಲು ಉಳ್ಳೇರು ಬಕ ಅದ ಅಂದ್ರೆ ಅವು ಹೆಚ್ಚಾವು ನಾವು ನಿಜ ಮದ್ವೆ ಆತದೆ ಮದುವೆ ಆತನು ಜೋಕ್ಲು ಜೋಕ್ಲು ಉಳ್ಳೇರು ಇಂಚಿನೇ ಹೊಡಿದು ಹೊಡಿದು ಹೊಡಿಸಿ ದಯಾಗಿ ದಯಾಗಿ ಲೆಕ್ಕ ಹೊರಡು ಅಂಚ ಸತ್ಯ ಬಂದೆ ಮದ್ವೆ ಆತದ ಮದುವೆ ಆತನು ಕಂಡನ ಮುಡಿದ ಖುಷಿ ಉಳ್ಳಾರು ಗೆತ್ತಾ ಹೇಳ್ದೆ ಹೇಳ್ದೆ ಹಾಲು ಕಂಡರೆ ಏನ ಪಂಡಿತ ಯಾನ್ ತೂನಗನೆ ಬೊರ್ಲು ಇತ್ತಲ್ಲ ಅಪ್ಪಗನೆ ಮದುವೆ ಆನಗನೆ ಇತ್ತೆ ಅಂತ ಬರಬಾತ ಗೋಡ ನೀವು ನಿಕ್ಕದ ಏಕೆ ಬೊರ್ಲು ಉಳ್ಳಲ್ಲ ಅಂಚ ಈ ವಾ ಪಾತ್ರೆಗಳು ಸಾಧ್ಯ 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 ಒಂಜಿ ಪಾತ್ರೆ ನಡಪಾದ ಕೊಡಲ ಆ ಪೂಜೆ ಯಾನ್ ಎಟ್ಟಡೆ ಬಣಂದುಲ್ಲೆ ಯಾನ್ ಎಟ್ಟಡೆನೆ ಕೇಳುವೆ ಎಂಜನಂದೆ ಆ ಪೂಜೆ ಆ ಪೂಜಿ ಈ ಇಲ್ಲಡಿಗೆ ತೂರ್ತು ಕೆತ್ತು ಬಾ ಯಾನು ಬಯ್ಯದುಲ ಎತ್ತುವೆ ಈ ಆಟೋದಲ್ಲಿ ಪಡೆದು ಬಯ್ಯದುಲ ಎತ್ತುವೆ ಐದು ತುಂಬ ಅಡಿಗೆ ಯಾನು ಹೇಗೆ ಹೋದು ನಿನ್ನ ಪುಡೆ ದಿನ ಕಂಬೋಗ ಕಟ್ಟಬಾರದು ನಿನ್ನ ಜೋಕಲೇನ ಅಲ್ಪ ಅಲ್ಪನೆ ಕೊಚ್ಚಿದೆ ನಿನ್ನ ಇಲ್ಲಕ್ಕೂ ಸೂಕರುದು ಸುಖ ಮಾಡುದು ಮಲ್ಲ ಜನಕ್ಕೂ ಬರೋದು ಮರ್ಯಾದೆ ಕೊರನಾರನ್ನು ಕೋಡಿ ಕಷ್ಟ ಅವರ ಕಟ್ಟಿ ಹೊತ್ತೊಂದು ಆ ಪೂಜೆ ಮರ್ಯಾದೆ ಬೋಲೆ ಈ ಮಾತೆಯಲ್ಲಿ ನನ್ನ ಇಲ್ಲಡೆ ಯಾರು ಅವೇ ಆನೆಡ ಮಾಲೆ ಮಾಡೋಣತ್ತು ದೊಂಕದ ಕೆರುವೆ ಆಪುಜ ಆಪುಜಿ. ಆಪುಜ ನನ್ನ ಕೆರಿಯಲ್ದ ಮೇಲೆ ಅಂದೇ ನಿನ್ನ ಮೇಲೆ ಹೋಗಿರೋ ಎಲ್ಲ ಮೇಲೆ ಹೋಗೋಣ ಅವೇ ಗತಿ ಅವನಿಗೆ ಬೆಲೆ ಮಲ್ಕೊಂಡಿದ್ದೆ ಪಡುಬಾರೆ ಪಡುಬಾರೆ ಬೆಲೆ ಮಲ್ಕೊಂಡಿದ್ದೆ ಆನೆಡ ತನ್ನ ನಿಕುಲಿತ ಪಂಡಿ ಚಿಂದನ ಎಣ್ಣೆಗ್ಲಕ್ಕ ತೂಕೋರುವಾರು ಕೊರ್ಪೆ. ಎಲ್ಲ ಬೊಡ್ಡಿ ಜೋಕುಲಿ ಮೇಕೆ ಅತ್ತಣ್ಣ ತಿತ್ತೆ ನಿಕುಲು ಪಳ್ಳಕ್ಕೆ ಎಣ್ಣೆ ಗುಡ್ಪಾರ ನಿನ್ನ ಬೊಡ್ಗಿ ಬಾಲಿನ ಕೆರ್ದಿ ಎಲ್ಲ ಪುಲಿಯಾನಗ ನಾನು ತಾರವೇ ನಿನ್ನ ಇಲ್ಲವೇ ಇಚ್ಚಂದ ಅಲ್ಪ ಪುರ ಕೊರ್ಚಲ್ಲ ನಿನ್ನ ಇಲ್ಲಜ್ಜಿ ಕೊರ್ಚಿ ನಿಕುಲು ಕೇಳು ಕೇಳು ರಾತಾರಾತ್ರಿ ಎಂಟು ಇಲ್ಲಕ್ಕೆ ಹೋಗ್ಬಿಟ್ಟು ನಿಲ್ಲರೆ ಓದ್ಬಿಟ್ಟು ಹೋಗಿ ಅವ್ ಬಂತು ಸೂಲ ಓದಿ ಬರ್ಚಿ ಅಂಚನೆ ಮಲ್ಪೆ ಬರ್ಚಿ ಗೊತ್ತಲ್ಲ ಅಣ್ಣ ಸಂಗತಿ ಒಂಚೆತೆ ಇಲ್ಲಿ ಸುಡು ಸುಕಾರಿ ಅಣ್ಣ ಗೊತ್ತಾಂತ ಯಾಂದಾಳ ಅನ್ಕೊಡ್ತಾ ಆಯ್ತು ನೀ ಬೇಲೆ ಅನ್ಕೊಡು ಯಾನೇ ಅತ್ತೆ ಚೆತ್ತಣ್ಣ ಆಣೆ ಯಾನ್ ಬಣ್ಣ ಲೆಕ್ಕ ಕೇಳು ಕೇಳು ಉತ್ತಮ ಲೆಕ್ಕೊರ್ನಾಗ ಯಾನ್ ಇಂಚೆನೆ ಇಂಚಿನಾಗೆ ಪಾಡು ಬಂತು ಜಂಡ ಇರ್ನ ಕೆಕ್ಕಲಿಗೆ ಪಾಡು ಪಾಡು ಅವನೇ ಕತ್ತು ಪಾಡ ಇರ ನಿಕುಳು ಕೇಳ್ಪಾರು ಒಂದು ವೇಳೆ ಪಾಡ್ನ ವಿಷಯ ಗೊತ್ತಂಡ ಮಿನಿರಗಳ ಆಯ್ತಾ ಈಗ ಒಂದು ಬೇಲೆ ಅನ್ಕೊಂಡು ಇರಲ್ಲ ನಿಖಲ್ ಊರುಡು ಈ ದರ್ಶನದಲ್ಲಿ ಉಳ್ಳೇರೆ ಮಂತ್ರವಾಗಿಲು ದರ್ಶನ ಜ್ಯೋತಿಷ್ಯ ಭವಿಷ್ಯಗಳೇನ ಉಳ್ಳೇರ ಉಳ್ಳೇರ ಕೊಂಜಿ ಉಳ್ಳೇರ ಒಂದು ಸಂಗತಿ ಅನ್ಕೋ ಐಕ ದಾನೆಲ್ಲ ನಿಕ್ಕ ಗೊತ್ತುಂಡ ಇಂಚೆ ಪಾತ್ರ ಹೊಡೆದು ಪಂಡಿತು ಕೊರದು ಇಂಚೆ ಅವನ ಕೆಲ ಬೇಲೆ ಅನ್ಕೋಕ ಯಾನ ಬತ್ತೆ ನನ್ನ ಊರ್ದ ಕಡೆಗೂ ಗೊತ್ತಾವು ಸಂಶಯ ಬರ್ಕು ನಿಕಲಿಗೆ ನಿಕನ ಬೇಲೆ ಅವು ಜಂಕಿ ಎಣ್ಣೆ ಬೇಲೆ ಅವು ಅಂಚೆ ಓಳು ಉಳ್ಳೇರು ಯಾನ್ ತೋಜವು ಒಂದು ಹುಡುಗ ಕಟ್ಟು ಹುಡುಗ ಬಸವ ಮಾಡಿ ಸರಿಯಾಗು ಈ ಜಾಗೆಗೆ ನಮ್ಮ ಬರ್ತದ ಪೂರಾ ನಂಗೆ ವಿಷಯ ತೆರಿಪಾಯಿ ಎಂಚ ಬೋಡಿ ಎಂಚ ಪಾತ್ರೆ ಅಂಚ ದರ್ಶನ ಜಾಗೆ ಭಾರಿ ಒಂದು ಮಾರ್ರೆ ಭಾರಿ ಜನ ಅದು ಇಟ್ಟು ಜನ ಬರ್ತಾರೆ ಮಕ್ಕಳು ಸಾಲು ಕಟ್ಟು ಇದ್ರೆ ಐಕೇನ ಒಂಜಿ ದಿಕ್ಕಿಡು ದಾದಾನ ಜಾತ್ರೆ ನಡತೊಂದುಂಡಲ್ಲ ಅಲ್ಪದಲ್ಲ ವಿಶೇಷ ನಡಪಡ ವಿಶೇಷವಾಗಿ ನಂಚಿನ ಜನ ಭಾರಿ ಬಲ್ಲ ಪ್ರಭಾವದ ಕ್ಷೇತ್ರ ಪಡುವಲ್ಪ ಅಂದ ನಾನು ಮೆಲ್ಲ ಹೋದ ಇಲ್ಲದ್ರು ಬಾಕಿ ನಿಲ್ಕಿದ ಬತ್ತೆ ಅಂತ ಯಾಕಂಡ ಅದೇ ಸುಮಾರು ಜನ ಕೇನಾರ ಮತ ಬರ್ಪೇರು ಆನಂದ್ ನಿಕ್ಕುಲು ಬತ್ತಿನ ಗೊತ್ತಾಂಡ ನಮ್ಮ ವಿಷಯ ಗೊತ್ತಾಂಡ ಕೆಪಿದ ಕೆಪಿ ಹೋಗ್ಬೋದು ಅಂಡದ ಬಾಯಿನೆಲ್ಲ ಕಟ್ಟೋಳಿ ದೊಡ್ಡದ ಬಾಯಿನ ಕಟ್ಟೆ ಆಗ್ಬೋದು ಈ ಪೂರ್ತಿ ಸರಿ ಏರ್ಲ ಇಕ್ಕೇ ನಾನು ಇಳಿದು ಹೋಗ್ತೇವೆ. ಕಮಲ ಇತನೆ ನಮಗೆ ದರ್ಶನಾರ್ಪಣೊಂದು ಏರಿಗ್ಲ ಮಾತೆರೆಗ್ಲ ಗೊತ್ತು ಅಣ್ಣ ನಮ್ಮಕ್ಕ ಅವು ಖರ್ಚಿಗೆ ಯಾವ ಏಪಲ ಇಂಚಿನ ಇರ್ನೊಂದು ಮುಂಡು ಎಡ್ದಾದ ಮಲ್ಲ ಮಲ್ಲ ಕ್ಲಿಯರ್ಲ ಬತ್ತದಲ್ಲ ಒಂದು ಪ್ರಾರ್ಥನೆ ಮಲ್ತಾರೆ ಪನ್ನ ಎಡ್ಡ ಅಂಚಿನ ಏರಲ್ಲ ಬೈತಿ ಈತಿನ ಏರಲ್ಲ ಬೈತೆ ನಮ್ಮ ಅದು ಪಂಡಿನ ಲೆಕ್ಕ ನಮ್ಮ ಮಲ್ತಂದ ಅಕಲು ಎಣ್ಣಿನ ಅದು ದುಡ್ಡು ಕೊಡ್ತು ನಮ್ಮ ಪಂಡಿನ ಅದು ಕೊಡ್ಬೇಕು ಅಂಜಾದ್ರೆ ನಾನು ಅನ್ಕೊಂಡಿದ್ದೆ ಏರಲ್ಲ ಬತ್ತೇರ್ನಂಡ ಒಂಚೂರು ಏನು ಇನ್ನೇನು ಒಂಚೂರು ಹೆಚ್ಚ ಏರ್ತ ಈ ಬುಕ್ಕ ಇತ್ತಿಲೆಕ್ಕನಿ ಅವ ಯಾನಿಗೆ ಪ್ರಾರ್ಥನೆ ಮಲ್ತಾ ಇದ್ದಕ್ಕೆ ಚೂರು ದರ್ಶನ ಚೂರು ದರ್ಶನ ಚೂರು ಬತ್ತ ದರ್ಶನ ಬರಕ್ಕೆ ಬರಂದೇ ಇಲ್ಲ ಈ ಗುಂಬಾರ ನೇನು ಗುಂಬಾರ ತನಕ ಬುಕ್ಕ ಈ ಎಂಜಿನ ಮತ್ತೆ ಪನ್ಪ ಏನಕ್ಕಲೆ ಕೈ ಬಂತ ಅವ ಹಾಂ ಅಂಜದೆ ಅಲ್ಲ ಅಲ್ಲ ಒಪ್ಪಿಗೆ ಈ ಪುಂಜಿಗೆ ದೇವಿ ದರ್ಶನ ಅದು ಕೊಡು ಹೌದಾ? ಎಂಕಲು ಬಾಳ್ಕೊಂಡು ಜಾಗೆ ಅದು ಶುದ್ಧಾಚಾರದ ಶುದ್ಧಾಚಾರದ ಜಾಗೆ ನಮ್ಮ ಹೆಚ್ಚ ದಿಂಜ ಪಾತ್ರ ಇರೋದು ಅವು ಆ ಪಂಡ ಎಂಕುಲ ಆ ಜಾಗೆ ಕೊರ್ಪುಣ ಮರಿಯ ಅಂಚ ಪಂಡ ಆ ಜಾಗೆ ಅದು ಶುದ್ಧಾಚಾರ ಇನ್ನೊಲ್ಲ ದೆಕ್ಕು ಅಂತ ಎಂಚಿನ ಪಾಡ್ದು ನಿಂಬೆ ಬುಳಿ ಏನು ದಾನೆ ದೇವು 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 ಚೇವು ದೇವತ್ತು ಅಂಬಡೆ ಯಾಕೆ ಕರಿಪುವಣ ದಂಗುಡ ಸರ್ ಗೊತ್ತಿತ್ತು ಬಂಗುಡೆ ಸರ್ ಬಂಗುಡ ಸರ್ ಡಂಗುರ ಸಾರ್ ಊರುಡ ಸ್ಪಷ್ಟವಾದ ನಿಕ್ಕೆ ಚಿತ್ರೀಕರಣ ಕೊಡ್ಬೇಕು ಚಿತ್ರೀಕರಣ ದಾದ ಬಂಡ ಆನೆ ಆನೆ ಚಿತ್ರೀಕರಣ ವ್ಯತ್ಯಾಸ ಅವು ಅಂಚನೆ ಅಂಚನೆ ದೇವು ಅಂಚನೆ ಆನೆತ ಸೊಂಡಿಟ್ಟು ಕೊಡ್ಬೇಕು ಮಾಲೆ ಖಾಲಿ ಆನೆದ ಸೊಂಡಿಲು ಮಾತ್ರ ಅತ್ಯ ಆನೆ ಎಂಚಿನ ಆನೆತ ಸೊಂಡಿಲ್ದು ಭೂತ ಮಾಲೆಯನ್ನು ಕೊರ್ಪು ಆನೆಟ ಏರಿ ಏ ನಿಕ್ಕಲ್ ಏ ನಮ್ಮ ಕೊರ್ಪೈತೆ ಅರಸುಲು ಕೊರ್ಪೆ ಅರಸುಲು ಕೊರ್ಪೆ ಆವು ಏ ಓಡೆಗೆ ಪೋತು ಎರ್ನ ಕೆಕ್ಕಲ್ಕ ಮಾಲೆ ಪಾಂಡ ಆನೆಗೆ ಪಟ್ಟ ಬರ್ಕೊರ್ತ ಅವು ಎಡ್ಡ ವಿಷಯ ಎಡ್ಡ ವಿಷಯ ಆನದ ಸೊಂಡಿ ಐಕಿತ ಏನಾಡ್ತದಲ್ಲ ಅವ್ರು ಈಗೆ ಅಂಚ ಅಂಚ ಇಂಕುಲು ಐತೆ ಮುಲ್ಪ ಒಂಜಿ ತಿದ್ದುಪಡಿ ಉಂಟು ಅಂದ ಪಂಡ ನಿಕ್ಲು ಸೊಂಡಿ ಇಜ್ಜಂದ್ರೆ ಸೊಂಡಿಲ ಎತ್ತತ್ಯ ಎಂಕುಲು ಒಂಜಿ ತಿದ್ದುಪಡಿ ಮಾಡ್ತಾರೆ ಬದಲಾವಣೆ ಬದಲಾವಣೆ ಎಂಚಿನ ಅಂಡೆಲ್ಲ ಮಲ್ತದೆ ಅವು ಅಲ್ಪ ನನ್ನ ಮಾತಿಲ್ಲ ಮುಕ್ಕಳು ಪೂರ ಅನ್ಪೇರೆ ಈರೆ ಅರಸು ಅವಡು ಈರೆ ಅರಸು ಅವಡು ಈರೆ ಈರೆ ಅರಸು ಅವಡು ಬೊಕ್ಕ ಎಂಕಾತ ಮನಸ್ಸು ಇಚ್ಚಿ ಅಂದ ಜನಕುಲೆ ಬಡದ ಆವಡತೆ ಬೊಕ್ಕ ಏರೋ ಅವರಿನ ಅಟ್ಟ ತಿನ್ಪಣೆ ಯಾಕೆ ಮಾತಾ ಬಂಡ ಇಚ್ಚ ಅದೇ ಇರ್ನ ಬದಲಿಂಚ ಇರ್ನ ಎನ್ನ ಗುರುವಪ್ಪ ಅಂಚ ಎಂಕೆ ಆ ಮಾಲೇನು ಪಾಟ್ನ ಲೆಕ್ಕ ಮಾಡ್ಕೊಂಡು ಐದು ಈರೆಗೆ ಪಾಡೋಣ ಪುಣ್ಣಾಂದಿ ಇದು ಆನೆನೆ ಮಾಲೆ ಮಾಡೋದು ನಾನೈತೆ ಈರೆಗೆ ಜನಕುಲ ಇಲ್ಲ ಉಪ್ಪುಲಿ ಅಂಚೋ ಆನೆ ಏನ ಕೆಕ್ಕಿಗೆ ಮಾಲೆ ಮಾಡೋಣ ಅದು ಅರಸರಾಗಬೇಕು ಎಪ್ಪಲೆ ಮಾಡೋದು ಮಾರೆ ಆಪುಜಿ ಆನೆನೇ ಮಾಡೋದು ಆನೆ ಪಾಡ್ನ ಮಾತ್ರ ಏರು ಪಾಡ್ನೆ ಅಂಚ ಪಂಡ ಮೂಲೊಂಜಿ ದೇವಿ ದರ್ಶನ ಒಂಜಿ ಪೊಣ್ಣು ಜೇಗುಂಡಿಗೆ ಕೇನ್ನ ಕೆಂಡಿಲು ಕೊನೆ ಹಾಕೊಂಡಿಗೆ ಅಂಡಿಲು ಕೊನೆ ಹಾಕೊಂಡು ಶಕ್ತಿ ಉಂಟು ಅಲ್ಪ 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 ಸಾಲು ಉಂಟು ಅಲ್ಪ ಅಲ್ಪ ಸಾಲು ಉಂಟು ಕೊಟ್ಟಿದ್ದಾರೆ ಹೊರವರ ಪದ್ರಾಡಾರೆ ಹೊರವರ ಒಂದೇ ರಡ್ಡು ಹೊರವರ ಒಣಸ್ಕೆ ಮತ್ತೊಂದು ಈಚಿ ಎಂಕ್ ಎಂಕುಲ ಈ ವ್ಯವಹಾರ ಗುಂಡತಿ ಅವು ದೇವಿ ದರ್ಶನಕ್ಕೆ ಬರ್ಕೊಂಡು ಅಟ್ಟು ಪತ್ತೊಂಜರೆ ಪತ್ತೊಂಜಿ ಮುಕ್ಕಲ್ಲು ಪದ್ರಾಡು ದಾಲಚ್ಚಿ ಎಂಕುಲು ಕೊಲ್ಪು ಐನಾರೆ ಏಳು ಏಳಾರೆ ಅಪ್ಪಗಳು ಅಪಗತ್ತೆ ಪತ್ತೆಲ್ಲ ಆಗ್ಲಿಲ್ಲ ಸಾಲು ಕುಂತಾಗ ಅಂಚ ದರ್ಶನ ಬರ್ಪಾಡು ಇತ್ತಪ್ಪಗ ಆ ವ್ಯವಸ್ಥೆ ಅನುಮಲ್ಪ ಎನ್ನ ದಾಲಜ್ಜಿ ಊರ ಅಪ್ಪೇನ ಅವು ಬುಡೇದಿ ಅವು ಬುಡೇದಿ ಎನ್ನ ಅಪ್ಪೆಗಷ್ಟೇ ಅಪ್ಪೆ ಬಣ್ಣ ದೇವಿ ದೇವಿ ಅಮ್ಮ ಈ ಬಣ್ಣದ ದೇವಿ ದರ್ಶನ ಅವು ಅಲ್ಲ ಮೇಟ್ ಬಾರ್ದು ಇದ್ದ ಮೇಟ್ ಬಣ್ಣದ ಬುಡೇದಿಲ್ಲ ಅಪ್ಪೇನೆ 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 ಅಪ್ಪಗ ಮಾತ್ರ ಅಪ್ಪಗ ಮಾತ್ರ ದರ್ಶನ ರೂಪನಾಗ ಅಪ್ಪೇನೆ ಮಾತಿರಗ್ಲ ಅಪ್ಪೇನೆ ಇದ್ದ ಎಂಕುಲಪುರ ಬಣ್ಣಗೆ ಇರ್ನ ಬುಡೇದಿ ನೀರು ಅಪ್ಪೇನ ಅಪ್ಪ ಅಪ್ಪೆ ಎಂಕುಲು ಬಣ್ಣದ ಬಣ್ಣಗೆ ಅತ್ತಣ್ಣ ಅಲ್ಪ ಕುಲೊಂದು ಜಲ ಅವು ಎಣ್ಣ ಬಿಡಿ ಐದು ಇಂಚೇನೆ ಪ್ರಾರ್ಥನೆ ಆ ಪ್ರಾರ್ಥನೆ ಮಲ್ತಿ ಬುಕ್ಕನೆ ಅಪ್ಪೆ ನೂಲಾವಾನೆಗೆ ಉರ್ಕುಲ ಪನ್ಯ can ಒತ್ತೊಂದು ಆನೆ ನಿತ್ಯ ಬೇರೆ ಕೆಕ್ಕಿಲ್ಕ ಮಾಲೆ ಪಾಡನ್ನ ಮುಂದೆಟ್ಟೊಂದು ಚೂರು ಕಡಿಮೆ ಏತ್ತು ಚೇತ್ತು ಬೋಡು ಅಂದ ನಮಗೆ ದೇವು ಇತ್ತೆ ಅಪ್ಪೆ ಲೆತ್ತೊಂದುಲ್ಲೆರ್ ಅಪ್ಪೆ ಇತೊಟ್ಟು ವ್ಯಾಪ್ತಿ ಪ್ರದೇಶದ ಹೊರಗೆ ಅಪ್ಪ ಬರ ಅಪ್ಪ ಬರ ಅತ್ತೆ ಅವು ಇದ್ದ ಬರ್ತದುಂಡು ಒಟ್ಟಾರೆ ಅಂಚ ಒಟ್ಟಾರೆ ಬರೋದು ನಮಗೆ ತನಿ ಕಂಡ ಅಪ್ಪೆ ಕೆಂಜಾರು ಅಪ್ಪೆ ಸಾಥ್ ಅಪ್ಪೆ ಅಪ್ಪೆಗೆ ಸಾಧ್ಯ ಐತೆ ಐತಿಲ್ಲ ಇಲ್ಲ ತಾವು ಅಂಚೆ ಪಣ್ಣ ಅಪ್ಪೆ ಅಪ್ಪೆ ಬತ್ತಿ ಮುಖ ಬಿಡಿದ್ದೆ ಅಪ್ಪೆ ತೇರ್ಲ ಪಣ್ಣು ತೇರ್ಲ ಈಗ ಈರ್ನ ಆತ್ರ ಏತು ಒಟ್ಟು ಬರ್ಬೋದು ಆಪೆ ನಿನ್ನ చెప్పు ಮಜಾ చెప్పి ಮೆಂತಿದ್ದೀನಲ್ಲ ಪತ್ತೊಂಜರಿಗೆ ಎರಲ್ಲ ಪತ್ತು ಮೆಂತಿ ಆಟ చెప్పడు ಅಪ್ಪಗೆ ಜಿಲೇಬಿ ಕೊಡ್ಪೆ ಜಿಲೇಬಿ ಜಿಲೇಬಿ ಗುಲಾಬಿ ಗುಲಾಬಿ ಕೊಡ್ಪೆ ಕೆಬಿಗೆ ಜಾಸ್ತಿ ಜಿಲೇಬಿ ಕೊಡ್ಪೆ ಜಿಲೇಬಿ ಕೊಡ್ಪೆ ಅಪ್ಪೆ ಅಪ್ಪಗೆ ಜಿಲೇಬಿ ಉಂಟ ಬಾರಿ ಇದರಲ್ಲಿ ಅಲ್ಲಿಂದ ಬಂದಿದ್ದೀರ ಬರ್ರೆ ಶುರು ಮಾಡ್ಬೋದಕ್ಕ ಈರೇ ಪ್ರಾರ್ಥನೆ ಪ್ರಾರ್ಥನೆ ಮಾಡ್ಬೋದಕ್ಕ ಬೇರೆ ಪೂಜೆ ಎದುರುಲ್ಲ ಅಮ್ಮ ಸೇರ್ದಿನ ಪ್ರಾರ್ಥನೆ ಅವ್ವ ಅವ್ವ ನಂಬೂತ ಗಣಾಭಿಷೇಕ ಅಪ್ಪೆ ಬರ್ರೇನು ಪ್ರಾರ್ಥನೆ ಬಂದ ಅಪ್ಪೆ ಆಗ್ತದೆ ಸೇರ್ದಿನ ಇನ್ನು ನಮ್ಮ ದೇಶಡು ದಾನ ಬಂಡ ಎತೋ ಜನ ಸೇರ್ತೇನೆ ನೀ ಅಲ್ಲೋಲ್ಲ ಕಲ್ಲೋಲ್ಲ ಒಂದುಂಟು ಅಣ್ಣ ನಮ್ಮ ದೇಶದ ಒಂಜಿ ಮುಗಿಯಡಿ ಕೊಲ್ಲೋಡು ಪೋನುಂಟು ಈ ಮುಂದೆ ದೇಶ ಪ್ರಾರ್ಥನೆ ಈ ದೇಶೋಡು ದಾನ ಆಗ್ತದಿಂದ ಅವು ಬೇತೆ ಅಪ್ಪನ ಪ್ರಾರ್ಥನೆ ಬೇತೆ ಒಂದು ಸುರುಕು ಜನಕ್ಕೆ ಒಟ್ಟು ಇದು ಕೆಲವು ಜನ ಒಂದು ಅಭ್ಯಾಸ ನಾನು ಮಾತಿದ್ರೆ ಪೂರ್ವ ಮಾತಿದ್ದು ಕಾರಣ ನಾನು ಒಂದು ಅಂಚ ಅಂತ ಏನಿಲ್ಲ ಒಂಚೂರು ಸುರುತ್ತಾ ಇಲ್ಲ ಅಪ್ಪೆ ಇನಿ ಒಂಜಿ ರಡ್ಡು ಜನ ಬೈದೆ ಇದ್ದಿ ಸಾವು ಬೈರ ಅಪ್ಪೆ ಅಪ್ಪೆ ಅಪ್ಪೆಡ ನೇರ ಸಂಪರ್ಕ ನೇರ ಸಂಪರ್ಕ ನಾವು ನಿಕ್ಕಲೆ ಬಿಚ್ಚು ಹೌದು ಇನಿ ಅಪ್ಪೆ ಇನಿ ರಡ್ಡು ಜನ ಬೈದೇರು ದಾದಾನೊಂಜಿ ನಮ್ಮ ಒಂಜಿ ಉದ್ದಾರ ಆಪುನ ಒಂಜಿ ಲಕ್ಷಣ ತೋಜೊಂದುಂಡು ಉದ್ದಾರ ಕೂಡ ಉದ್ದಾರ ಆಪುನ ಲಕ್ಷಣ ತೋಜೊಂದುಂಡು ಒವ್ವೇ ಕಾರಣ ಚಂದ ಸುಳ್ಳುನು ಮಾತ ಅಡಿಕ್ಕುತ್ತಿದ್ದು ಅಕಲ್ನ ಎದುರಿಗೆ ಸತ್ಯವನ್ನು ಪನ್ನೋಡು ಬಂಟದು ಇರನ ಕಾರ ಮುದ್ದೆ ಪ್ರಾರ್ಥನೆ ಒಂದೇ ಕಡೆ ತಾರದು ನಾನು ಭಕ್ತ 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 ರಾಮನಿಧಿ ಅಪ್ಪೆ ಕನ್ನಡ ಇತ್ತ ಬಿಡೈತಿ ಭಕ್ತಾನ ಅಪ್ಪೆ ನನ್ನ ಮತ್ತೆ ಅಂಚಿಂಚಿ ಭತ್ತ ರುಚಿ ಭತ್ತ ಅರಿ ಕಲ್ಸಿದ್ ನಾವು ಮದ ಅಪ್ಪೆ ನನ್ನನ್ನು ಬರೆಸಿಕೊಂಡೇ ಇಲ್ಲ. ಹೌದಪ್ಪೆ. ಏನು ಕಾರಣ? ಅದು ಅಪ್ಪೆ ಎರಡು ಮಂದಿ ಬಂದಿದ್ದಾರೆ ಅಪ್ಪೆ. ಅವ್ರದ್ದು ಎಂತದ ಒಂದು ಕರ್ಮ ಕಾರ್ಯ ಉಂಟು. ಅವರು ಕಾರ್ಯವನ್ನು ಮಾಡಿದ್ರೆ ನೆರವೇರಿಸಿದ್ರೆ ನಮಗೆ ಬೇಕಾದಷ್ಟು ಫಲಕೆಯನ್ನು ಕೊಡ್ತಾರಂತೆ ಅಪ್ಪೆ. ಏನು ಏನು ಸಮಸ್ಯೆ? ಅವರಲ್ಲಿ ಒಂದು ಆನೆ ಉಂಟಂತೆ. ಮಾವುತನಲ್ಲಿ ಒಂದು ಆನೆ ಉಂಟಂತೆ. ಅದು ಎಂತಂತ ಹೇಳಿದ್ರೆ ಅಪ್ಪೆ, ಅದು ಯಾರಿಗೆ ಹೂವಿನ ಮಾಲೆ ಆಗ್ತದೆ ಅವರು ಇಲ್ಲಿ ಅರಸ ಆಗುದಂತೆ ಅಪ್ಪೆ. ಅಪ್ಪೆ ಅಪ್ಪೆ ಅರಸು ಅಪ್ಪೆ ಅಪ್ಪೆ ಬಂದ್ಬಿಡಿ ಅಪ್ಪೆ ಅಪ್ಪೆ ಸೀದಾ ಬೀರನೆ ಅಪ್ಪೆ ಅಪ್ಪೆ ಇದು ಮತ್ತೇನಿಲ್ಲ ಅಪ್ಪೆ. ಹಾಗೆ ಓ ಇವರು ಇದ್ದಾರಲ್ಲ ಗುದ್ದದವರು, ಅವರ ಕೆಕ್ಕೆಲಿಗೆ ಈ ಆನೆ ಮಾಲೆಯನ್ನು ಹಾಕ್ಬೇಕಂತೆ. ಹಾಕಿದ್ರೆ ಅಪ್ಪೆ ನಿಮ್ಗೆ ಎಂತ ಬೇಕು ಅದೆಲ್ಲ ಅವರು ಕೊಡ್ತಾರಂತೆ. ಹಾಗೆ ಏನಾದ್ರು ಪ್ರಸಾದ ಕೊಡ್ಬೋದಪ್ಪೆ? ಇವರ ಸಮಸ್ಯೆಗೆ ಪರಿಹಾರ ಕೊಡ್ತೇನೆ. ಹಾ ಅದೇ ಹಾಪು ಪಂಡೆ ಇದು ಈ ಪ್ರಸಾದವನ್ನು ಇವನ ಹೆಂಡತಿಗೆ ಹಾಕು. ಈ ಪ್ರಸಾದವನ್ನು ಕುಡಿಯದಿ ಮಾಡು. ಏನ ಏನ ಇದು ಮದುವೆ ನಾತಿಜ್ ಮಾರೆ ಕುಡಿಯತಿ ಅಂದಿರು. ಅಪ್ಪೆ ಬಂದೆ ತುಕ್ಕ ಇದು ಅಪ್ಪೆ ಬಂದಿಲ್ಲ. ಮದುವೆ ಆದಿಜ ಅಪ್ಪೆ ಅವರಿಗೆ ಮದುವೆ ಆಗಲಿಲ್ಲ ಅಂತೆ. ಮದುವೆ ಆಗಲಿಲ್ಲ ಹಾಗಾದ್ರೆ ಮಕ್ಕಳಿಗೆ ಹಾಕಿ. ಜೋಕ್ಲೆ ಏರ್ನ ಇದು ಮದುವೆ ಆಯ್ತು ಜೋಕ್ಲೆ ಅಂತ ಮದುವೆ ಆದ್ಮೇಲೆ ಜೋಕ್ಲು ಅಪ್ಪೆ ಅಪ್ಪೆ ಬರ ಸುಳ್ಳು ಮಾತಾಡ್ತಾರ ಅಪ್ಪೆ ಜೋಕ್ಲು ಅಪ್ಪೆಗೆ ಮಂಡೆ ಸರಿ ಉಂಟು ಅಪ್ಪೆ ಅಪ್ಪೆ ಅಪ್ಪೆಗೆ ಮಾತಾಡಲ್ಲ ಲೋಕದಕ್ಕೂ ಜೋಕ್ಲೆ అయితే ಈರೆಗೆ ಮತ್ತೆ ಈರ್ನ ಜೋಕುಲೆ ಅವರಿಂದಾಲಕ್ಕಿ ಈರೆಗೆ ಮೆಕ್ಕಿ ಬಲೆ ಆಗಿರಲ್ಲ ಜೋಕುಲೆ ಜಾ ಅಕಲೇ ಬಾರ್ದು ಅಂಕರ ಅಪ್ಪೆ ತಿರ್ಗಾಟ ಜೋರ್ದು ಅಪ್ಪ ನಿನ್ನ ಅಪ್ಪೆ ಹತ್ತು ಅಪ್ಪೆ ಅವರಿಗೆ ಜೋಕುಲು ಕೂಡ ಇಲ್ಲ ಅಂತ ಎಂತ ಮಾಡುದಪ್ಪೆ ಹಾಗಾದ್ರೆ ಆನೆಗೆ ಹಾಕ್ಲಿಕ್ಕೆ ಆನೆಗೆ ಇಷ್ಟು ಇಷ್ಟು ಸ್ವಲ್ಪ ಸಾಕು ಹೀಗೆ ಆನೆಗೆ ಬಂಡ ಮಾಲ ಈರ್ನ ಕೇಕಿಲ್ಗೆ ಪೂರ ಚಾ ಆನೆದ ಮಂಡೆಗೆ ಬಟ್ ಆನೆದ ಮಂಡೆಗೆ ಏತ್ಮಲ್ಲ ಆನೆದ ಮಂಡೆ ಲಾವು ಆನೆದ ಮಂಡೆ ತಿರ್ಕೊಂಡು ಈ ಈ ಪೂ ಹತ್ತೊಂದೇ ಆನೆದ ಮಂಡೆಗೆ ಬುಕ್ಕ ಮೇರೆ ತೋತು ಏರಿತ್ತನ್ನೆಲ್ಲ ಎದುರಿ ಮೇರೆ ತೋತು ಆನೆಗೆ ಸೊಂಡಿಗೆ ಬರ್ತಿದ್ದು ಮಂಟಿಗೆ ಬಾ ಮಾಲೆ ಆನೆ ಮಾಲೆ ಪಾಟ್ನಾಗ ಅಮ್ಮ ಆನೆಗೆ ಮಾಲೆ ಮಾಲೆ ಆನೆ ಮಾಲೆ ಆನೆ ಆನೆ ಎಂಕ ಮಾಲೆ ಮಂಡಕ್ಕೆ ಏರು ಆನೆಗೆ ಈ ಮಾಲೆ ಮಾಡಲ ಈರೆಗೆ ಆನೆ ಈರೆಗೆ ಅವ ಆನೆ ಆಯ್ತು ಎಂತ ಮಾಡ್ಕೊಂಡು ಈಗ ಆನೆಯನ್ನು ಕೈತಲ್ಲ ಉಂಟು ಆನೆ ನೋಡಿ ಇದು ಸಿಕ್ಕ ಆನೆ ದೊಡ್ಡದಮ್ಮ ಇದು ಚಿಕ್ಕದಲ್ವಾ ಇವರಿಗೆ ಏನಾದ್ರು ಸ್ವಲ್ಪ ಕೊಡಿಗೆ ಏನಾದ್ರು ಆದ್ರೆ ಇವರಿಗೆ ಅದಕ್ಕೆ ಸ್ವಲ್ಪ ಹೆದರಿಕೆ ಆಗ್ತದೆ ಹಾಗೆ ಏನಾದ್ರು ಮಾಡ್ಬೋದಾ ಮಾಡಬೇಡಿ ನಾನಿಟ್ಟು ಕಾಯ್ತೇನೆ ಇದು ಆನೆಗಿಂತ ದೊಡ್ಡದು ಅಪ್ಪನ ರಕ್ಷಣೆ ಬಂದ ಆನೆ ಹಿಡಿದ್ರೆ ಮಾಡೋ ಶಕ್ತಿ ದಾಲ ಆನೆ ಬರ್ತಿಲ್ಲ ಅಪ್ಪೆ ಅಪ್ಪೆ ಗುಡಿಗೆ ಅಪ್ಪೆ ಗುಡಿಗೆ ಇಲ್ಲ ಕತ್ತಿನ ಗೊತ್ತಾ ಈತಿ ಕೊರಡು ಕೊರಡು ಖಂಡಿತ ಇಪ್ಪತ್ತೈದು ಮೂವತ್ತು ಮೂವತ್ತು ಇಪ್ಪತ್ತೈದು ಕಡಿಮೆ ಆಗಿದೆ ಎರಡು ಎರಡು ಲಕ್ಷ ಮೂವತ್ತು ಇಪ್ಪತ್ತೈದು ಐದು ಗುಣಿಸು ಹತ್ತು ಐದು ಆತೇನು ತೆತ್ತೆ ಅಂದೆ ಆತೇನು ಹೆಚ್ಚ ಬಂದ್ಪುಣೆ ಹೆಚ್ಚ ಬಂದ್ಪುಣೆ ರಡ್ಡರೆ ಮೂಜು ಮುಟ್ಟಬಹುದು ಏನು ರಡ್ಡೆ ಉಂಟೆ ಮತ್ತೆ ಇವ್ರ ಮಾತಾ ಸೇರ್ತಿ ರಡ್ಡೆ ತುಲಾಯಿ ಉಂಟು ರಡ್ಡೆ ಅರ್ಧ ಕೊಡ್ಬೇಕು ಹುಳ ಉಂಟು ಪೂರ ಹಂಟೆ ಒಬ್ಬಾಯಿಗೆ ತೊಟ್ಟೆಗೆ ತುಂಡಾಡು ಟಿಕೆಟ್ ಮಾಡ್ತೀವಿ ಅಂಚ ಐತೆ ನಿಘಂಟು ಪದ ನಿಘಂಟು ಅಧಿಕಾರ ಅಧಿಕಾರಗಳು ಬಂದು ಬಂದು ದಕ್ಷಿಣ ಬಂತಮ್ಮ ಅವರ ಕಾರ್ಯ ಆದ್ರೆ ಮತ್ತೆ ಕೂಡ ಕೊಡ್ತಾರಂತೆ ಮತ್ತೆಷ್ಟು ಕೊಟ್ಟಿದ್ದಾರೆ ಅಂತ ಗೊತ್ತಿಲ್ಲ ನೋಡ್ಬೇಕಷ್ಟೇ ಹಾಗೆ ಕೊಟ್ಟ ನಂತರ ಎಲ್ಲ ತುಂಬಾ ಕೊಡ್ತಾರಂತೆ ಎಲ್ಲಿಂದ ನೀವು ಬಂದಿದ್ದೀರೋ ಅಮ್ಮ ಅಲ್ಲಿಗೆ ಹೋಗಿ ಅಮ್ಮ ಅಂಚೆ ಅಪ್ಪೆ ಗುರ್ತುಂಟು ಒಟ್ಟಾರೆ ಅಪ್ಪೆ ಗಟ್ಟಿದಪ್ಪ ಕೂತ ಮಾಲೆ ಕೂತ ಮಾಲೆ ಹಾಂಡ ಅವು ಎಕಡೆ ಏರಿದು ಗೊತ್ತಾಯ್ತದ ಎಕಡೆ ಅಮ್ಮ ಬತ್ತಿತ್ತೇರಿ ಅಂತ ಮಧ್ಯಾಹ್ನ ಉಂಡುದು ಬತ್ತು ಏರಿ ಓರು ಅಮ್ಮ ಕಂಡ ಅಮ್ಮ ದರ್ಶನದಮ್ಮ ಮಕ್ಕಳಿಗೆ ಮಾತಂತ ಪರಿಹಾರ ಕನ್ನಡ ಮಾತಾಡಬೇಕು ಚೂರು ಅನುಮಾನ ಕನ್ನಡ ತೂಕ ಸರಿ ಸರಿ. ಈರ ಸಂಶಯ ಉತ್ತರ ಅಂಚಿನ ಏನ ಕಂಟೆಗೆ ಆನೆ ಬಾಳೆ ಮಾಡುವ ಸಂಶಯ ಎಂಕಲ ಅಂಚನೆ ಕೇಳತ್ತ ನಮ್ಮ ಒಂಜಿ ನೆಲೆತ್ತಂಡ ದೇವರ ನನ್ನೊಂಜಿ ಬೇತನೆ ಬಗೆಯದು ಒಂಜಿ ಪಾತ್ರ ನಿರೀಕ್ಷೆ ಮಲ್ತದ ಇಚ್ಚಾಂಡ್ ಅಂಚಂದು ಕೊರ್ನ ಪಾತ್ರ ನಮ್ಮ ಏಪಲ ತಪ್ಪೆರೆ ಪಟ್ಟ ಕೊರ್ಪುನೆ ಕೊರ್ಪುನ್ನಿ ಆಂಡ ಏನು ದಾನಿಂದ ತೆರೆಯೋದತ್ತ ಒಕ್ಕ ಇದು ಏನು ಗೊತ್ತುಜ್ಜಿ ಬಾಲೆಲ್ಲ ತಂದು ಬತ್ತದಾರ ಓ ಗತಿ ಕೋಪಿ ಯಾಲೆ ನಮಗೆ ಮಾತೆ ಇಲ್ಲಿ ಗೆದ್ದರು ಪಿರ ಬಂದು ಏರ್ಲಿ ತೀರ್ಸೋ ಅದು ಊರು ಊರು ತಿರ್ಕೊಂಡು ನಟ್ಟೊಂದು ಬರ್ಕೊಂಡು ಆನೆ ಬತ್ತದ ನಾಲಿಗೆ ಊಟ ಮಗ ಪಾಡು ಅಂತ ವಿಚಾರ ಬಂದು ಗೊತ್ತಿತ್ತು ಯಾನೇಡಂದ್ರು ಸಾರಾಯಿನೇ ಮುಲ್ಪದ ಪಟ್ಟನು ಏರೆಗ ಕೊರ್ಪುನ ಆಲೋಚನೆ ಮಲ್ತದೆ ಆನೆದ ಕೈಟ ಮಾಲೆ ಕೊರ್ತ ಆ ಮಾಲೆ ಏರ್ನ ಕಂಟೆಲ್ಗೆ ಬೂರುಡ ಆಯ್ದು ಪಟ್ಟ ಕೊರ್ಪುನಿ ಅಂಚಾದ್ರೆ ಈತ ಮಗಕ್ಕೆ ಮುಲ್ತ ಪಟ್ಟನು ಕೊರ್ಪೆಯ ಈತ ಬುದ್ಧರು ಬಾಲೆದ ಬುದ್ಧರಿಂಚೆ ಮಗ ತಿಮ್ಮೈ ಎಡೆಬಲ ಮಗ ಪಟ್ಟ ಕೊರ್ಪುನಿ ಕೊರ್ಪುನ್ನಿ ನಿಕ್ ಭರವಸರವುದಲ್ಲ ಗೊತ್ತುಂಡ ವಿದ್ಯೆ ಉಂಡಾ ವಿದ್ಯೆ ಇಜ್ಜಿ ಬುದ್ಧಿ ಬುದ್ಧಿ ಇಲ್ಲ ಬುದ್ಧಿ ಉಂಟು ಬುದ್ಧಿ ವಿದ್ಯೆ ಇಜ್ಜಿ ಪೌಡ ವಿದ್ಯೆ ಇಜ್ಜಿ ಆಲೋಚನೆ ಮಲ್ಪಡ ಗುರುಮಠಕ್ಕೆ ಕಡಪುಡ್ದು ಓಡಿತ್ತಿನ ವಿದ್ಯೆಯನ್ನು ಕಲ್ಪಾದು ಐದು ಮುಖ ಜಮನಾನಗ ಇಂಥ ಪಟ್ಟರು ಬಂತ ಐದು ಮಠಕ್ಕೆ ನಮ್ಮ ಹೆಣ್ಣಿನ ಪೂರ ಮಣ್ಣದು ಬೋಲು ಸತ್ಯ ಇತ್ತ ಆಲೋಚನೆ ಮಾಡ್ತೇನೆ ಇಂದಿಟ್ಟು ಇಂಚಿನ ರಾಜಕೀಯ ಮಾಡತ್ತೊಂದು ಒಂದು ಆನೆಗಳ ರಾಜಕೀಯ ಉಂಟ ಅಪಗಂಡ ಪಂತೇನ ಇದ್ಯೋ ಇತ್ತ ಆನೆಗೆ ದಾದಂಬಿ ಮಂತ್ರಿ ಆನೆಗೆ ನಮ್ಮ ಮಂತ್ರಿ ಬಸ್ ಪಾಡ್ಯ ಆ ಪೂಲಾಯ್ತ ಕಾರಣ ವಾಡ್ಯ ನೆತ್ತಿಗೆ ವಾಡ್ಯ ಅಪಗಂಡ ಆನೆ ತಿರುಗಿ ಆನೆನೆ ತಿರುಗುತ್ತಂತೀಗ ಅಪ್ಪಂಡ ಆ ಸುರುಟು ನಂಗೆ ತಿಕ್ಕಿ ಜನ ಆನೆ ದಮಾವತಿ ಆಯದ ಹಾಕೋಡು ನಾಳು ಆಯನ ಬೆಚ್ಚ ಮುಟ್ಟಣ್ಣಾಂಡ ಹಿಂದೆ ಆಯಬಾರ್ದು ಪ್ರಕರಣದ ಗೊತ್ತಾಗ ಉಳತ್ತೆಯ ವ್ಯವಹಾರ ನಿಮ್ಮನ್ನು ಐಗುಳ್ನ ಮಠಕ್ಕೆ ಕಡಪುಡ್ದ ಇತ್ತೆ ಬುಲೆದು ಮಲ್ಲೆಲಾತಿಗೆ ವಿದ್ಯೆಲ್ಲ ಕಲ್ತಿದ್ದೇನೆ ಅರಮನೆ ಮತ್ತು ಸೇರಂತೆ ಪಟ್ಟ ಕೊರಡಾಗಿ ನಮ್ಮ ಕರ್ತವ್ಯ ಆಯನ ಬರೆಯೋಣ ಬಲ್ಲೆ Thank you. ತೆರಿನಾಕ್ಲು ಪನ್ನಂಚಿನ ಪಾತೆರ ಅನಾಥೋ ದೈವ ರಕ್ಷಿತ ಅನಾಥ ನೆಂಚಿನ ಎಂಕ ಆಸರನ್ನು ಕೊರ್ತು ಎನ್ನ ಜೀವನ ಉದ್ಧಾರ ಮಾಡ್ತಾರೆ. ವಿದ್ಯಾ ವಿಹೀನಂ ಪಶು ಸಮಾನ ವಿದ್ಯೆ ಜನ್ನ ಜೀವನ ಪಶುಕು ಸಮಾನಕ್ಕೆ ನಿನ್ನೆ ತೆರಿನಂಚಿನ ಈರು ನನ್ನ ಐಕುಲ ಮಡದ ಕಡ ಪುರ್ತು ಕೊರ್ತು ಸಮರ್ಥ ಗುರುಕ್ಲೇನ ವಿದ್ಯಾರ್ಜನೆಗೆ ಅವಕಾಶ ಮಾಡ್ತಾರೆ. ಎಡ್ಡೆ ಕಲ್ಪಾದ ಜನ ಎಡ್ಡೆ ಕಲ್ಪ ಕಲ್ಲದಲ್ಲ ಕಿತ್ತಿನ ನಾನು ಪೊರ್ಲದ ಶಿಲೆಯಾದ ರೂಪಿಸಾಯ ಗುರುಮಠದ ಬರ್ತದೆ ಅವೇತೋ ಸಮಯ ಅಂದೆ ನಿನ್ನೆ ಅವಸರ ಲೆಕ್ಕರತ್ತೆ ದಾದ ಅವರು ರಾಜಕೀಯದ ಒಂಜಿ ತೀರ್ಮಾನಡು ಯಾನೆಂಕ್ ಪಟ್ಟ ಬುಡ್ಚಿನ ತೀರ್ಮಾನ ಮಲ್ತಂಡ ಅಪಗ ಆನೆಲ ಕೈಟು ಪೂತಮಾಲೆಯನ್ನು ಕೊರ್ದು ಏರ್ನ ಕಂಟೆಲ್ಗೆ ಬಾಡ್ನ ಅಕ್ಲೆಗೆ ಈ ಊರ್ದ ಅಧಿಕಾರವನ್ನು ಬಿಡ್ತು ಕೊರ್ಪೆ ನಿನ್ನ ಬಾಯಿಡು ಪನ್ನಂಚಿನ ಪಾತೆ ಆನೆ ಬತ್ತದು ನಿನ್ನ ಕಂಟೆಲ್ಗೆ ಪಾಂಡು ಕುಡಿಬಾಲ ಏನಂಚಿನ ನಿನ್ನ ಪಟ್ಟುಡುಕುಲ್ಲವನು ಸರಿಯಕ್ಕೆ ಬರವು ಸರವನ್ನು ಕಲ್ಪಾದು ಯೋಗ್ಯ ಪ್ರಾಯೋಗ ಬರ್ಪಣ ಕೊರ್ತೇವೆ ನಿಕ್ಕ ಪಟ್ಟಾಭಿಷೇಕ ಮಲ್ಪುವುದು ತೀರ್ಮಾನ ಮಾಡ್ತದೆ. ಇನಿ ಆ ಕಾಲ ಕೂರ್ದು ಬತ್ತಿ ಅವೆಡ್ದವರ ಈ ಪೊತ್ತುಡು ಈ ಬಾರ್ಕೋರ್ದ ಸಿಂಹಾಸನನು ನಿಕ್ಕ ಕುಡ್ತು ಕೊಟ್ಟು ಪಟ್ಟ ಕಟ್ಟುವೆ. ಈ ಕರ್ಮಭೂಮಿದ ಧರ್ಮ ನಿರೂಪಣೆ ಬರ್ಪಿನ ಆತ್ಮವಿಶ್ವಾಸನ ಕೊರಿಯರ್ ಎಲ್ಲ ತರಕ ಮಲ್ಲಪುದನೆ ದೀತರ್ ಇರ್ನ ಆಶೀರ್ವಾದಡು ದುರಾಡಳಿತ ಮಲ್ಪಂದೆ ಧರ್ಮ ಸಮ್ಮತವಾದ ನಡಪ್ಪ ಆಶೀರ್ವಾದ ಆನುವಂಶಿಕವಾದ ವರ್ತನದಿನ ಕಿರೀಟ ಬಂದು ಮುಂದಾಸು ತರೆ ಇಲ್ಲಿಯೇ ಮುಂಡಾಸು ಮಲ್ಲೆ ತರೆ ಉಂಡ ಅಧಿಕಾರ ಅಂದು ಪನ್ಪುನವು ಭೂತಹಾಸಿಗೆ ಮಗ ಮುಳ್ಳುದ ಮಂಚ ಆಲೋಚನೆ ಮಾಡ್ತದೆ ವ್ಯವಹಾರ ಮಾಡ್ಕೊಂಡು ಮಗ ಕತ್ತಿಗೊಂದು ಈಗಲ ಹಿರಿಯ ಬತ್ತದ ಆಳ್ವಿಕೆ ಮಲ್ತನಂಚಿನ ಪಟ್ಟದ ಕತ್ತಿ ಕೇವಲ ಒಂದು ಪಟ್ಟದ ಕತ್ತಿ ಅದೇ ಇಟ್ಟರೆಚ್ಚಿ ರಾಜಕೀಯ ಮಲ್ಪುನಾಯೇ ಪಟ್ಟದ ಕತ್ತಿದ ಪತ್ತದ ಬಾಯಿಗೆ ದೊಡ್ಡದ ನೈನು ಪಾಡದ ನಾಲೈದು ನಕ್ಕು ನಾವು ಏತ ಕಷ್ಟನ ಅಂಚನೆ ರಾಜಕೀಯ ಮಲ್ಪುನವು ಕಷ್ಟ ಮಗ ಸತ್ಯ ಧರ್ಮವನ್ನು ಮೀರಂದೆ ಈ ಊರನ್ನು ಅಧಿಕಾರ ಮಾಡ್ತದೆ ಮಗ ಕೇವಲ ಈ ಒಂದೇ ನೆಕ್ಸ್ಟ್ ನನ್ನಲ ಪರಿಮಳ ಬರೋಡು ನಾನು ನನ್ನೊಂದು ಕಾರ್ಯಕ್ರಮ ಅವಳು ಆನೆ ಒಂಜಿ ಕೊಂಡಾಗ ಆಶ್ರಯ ಕೊಡ್ತ ಶಕುಂತಳೆ ನನ್ನ ಪುದಾರು ಆಲೊಂಜಿ ನೃತ್ಯ ಕಾರ್ಯಕ್ರಮ ನಡೆಸ್ತಲ್ಲ ಅವಳೊಂಜಿ ಪೊರ್ಲ ಪೂಜಾ ಆ ಶಕುಂತಳೆ ಭಜನೆ ಪಟ್ಟ ಬಂದ ಮಹೋತ್ಸವದ ಎಲ್ಲ ಕಾರ್ಯಕ್ರಮ ಸರಿ ಆನಿ ವದಾಧ್ಯಾಯದ ಬರ್ತದೆ ಈ ಸೇರೋಣ್ಣಾಲು ಆಶ್ರಯ ಕೊರಡ ನಿನ್ನ ಕರ್ತವ್ಯ ಅದು ಮಾರಿ ನಲಿಪು ಆಗೈತೆ ನಲಿಪುನ ಕಮ್ಮಿ ನಡೆ ಇಬ್ಬರು ಮುಂದೆ ಒಂದೊಂದೇ ಕಾಣ್ತಿದ್ರು ಒಂದತ್ತು ಮಗ ಈಟು ನಲಿಪಿನ ಮುಂದೆ ಬೇರೆ ಯಾವ ಅಂದೆ ನಿನ್ನ ಈ ನೃತ್ಯ ಕಾರ್ಯಕ್ರಮ ಅಂಚನೆಯ ಗಂಗಾಧರ ಗೌರಿ ನಿರಂತರ ವಿಭೂಷಿತ ನಾರಾಯಣ ವಾರಣಾಸೀಪುರಪತ್ಯ ಭಜೆ ವಿಶ್ವನಾಥಂ ಭಜೆ ವಿಶ್ವನಾಥಂ. ಇಂಚಾಣದ ಬನ್ಪುನೆಟ್ಲ ನನ್ನ ಇಂಚಿನ ಆಯರೆಜ್ಜಿಂದ ಮನಸ್ಸು ಬಂಡೊಂದು ಇರ್ನ ಮನಸ್ಸಿಗೆ ಸಂತೋಷ ಅಣ್ಣ ಅಂಚನದಕ್ಕೆ ಕೊರಡಾಯನಂಚಿನ ಗೌರವನು ಪೂರ ಯಾನು ಸಂದಾಯ ಆಂಡಲ ಇಕ್ಕು ದಾದಾಲ ಮನಸ್ಸು ಆಶೆ ಇತ್ತನ ಕೇಳೋನು ಮಗ ಅದು ಈರ ಕೊರ್ನೇನಿ ಅನ್ಪಡಿ ಇಂಚಿನನೇ ಬೋಡು ಅವೇ ಬೋಡು ಅಂತ ಕೇಳಿನಾಲೆ ಅಂತಂದ್ರೆ ಕೇವಲ ಆಶಯ ಮಾತ್ರ ಕೊಡ್ತೀನಿ ಅಂತಂದ್ರೆ ಇಕ್ಕೊಂದು ಇಬ್ಬರ ವ್ಯವಸ್ಥೆ ಅನುಮತಿ ಈ ಕಾರ್ಯಕ್ರಮಡು ನಿಕ್ಕು ಕೊರ್ಪುನ ಸಂಭಾವನೆ ಹೋಗುತ್ತೆ ಓಡಿತ್ತನ ವ್ಯವಸ್ಥೆ ಅವೇನು ಪೂರ ಮಲ್ಪಾವೆ ಆ ಹೊಸ ಇಲ್ಲಿತ್ತನೆ ಅಂತಿರೆಯ ರಾಜಕೀಯನು ನಿನ್ನ ತರಕು ಬತ್ತಿರ್ದು ಯಾನೋಲೋ ಲಕ್ಕೊಂದು ಬೋಪೆ ಅಂತ ಆಲೋಚನೆ ಮಲ್ಪಡ ಮಗ ನನ್ನೆಲ್ಲ ಒಂದೇ ದಿನ ಯಾನುಲ್ಲೇ ಮಗಮ್ಮು ನಿಕ್ಕಲೊಂಜಿ ಸರಿ ಕಟ್ಟದು ವ್ಯವಹಾರ ಮಲ್ಪು ನೇಟ ಒಂತೆ ದಿನ ಈ ಅರಮನೆ ಟಿತ್ತದು ಐಟು ಬುಕ್ಕ ಯಾನ ವಾದ ಈ ತಿಮ್ಮಗ ಬರ್ಪುಡುನ್ನ ಅಂಡ ಅವು ದೇವರ ಮಂಡೆಡು ಬರೆಯುವಂತಿನ ಅಕ್ಷರಂದೇ ಅರ್ಥ ಇಜ್ಜಿನಾಡ ಒಂಜಿ ಪುರ್ತಗೂ ಪಂಜಿಗೆ ಗತಿದಂತೆ ಏರ್ನ ಕಣ್ಣೆಟ್ಟೆ ಏರ್ನ ಮೋನೆಟ್ಟೆ ಬಂದದೆ ಪತ್ತೆ ಇಲ್ಲದ ಬಾಕಲ ನಟ್ಟುರ ಸ್ಥಿತಿ ಎನ್ನ ಅಪ್ಪನೊಟ್ಟಿಗೆ ಒಂಜಿ ಪಾತ್ರ ಉಂಡು ಎಲ್ಲ ಪುರದ ಪಾತಡು ಕೇನ್ನವು ತಿರುಕೋನೋರ್ವ ಮುರುಕು ಧರ್ಮಶಾಲೆಯಲ್ಲಿ ಹೊರಗಿರುತ್ತಲೊಂದ ಕನಸ ಕಂಡರಂತೆ. ಆ ಊರದ ಅರಸುಲೆಗೆ ಜೋಕಲಿಕ್ಕಿ ಪನ್ಪುರ ದೃಷ್ಟಿಡಿ ಆನದ ಕೈಗೆ ಮಾಲೆ ಕೊಡ್ತು ಏರ್ನ ಆಡಲ ಕೆಕ್ಕಲಿಗೆ ಇಂದು ಪಾಡ್ನದಾಂಡ ಆಯನ ಅರಸ ಮಲ್ಪುನೆ ಪನ್ಪುರು ಪಾಟಡು ಕೇಂದ್ರವು ಅವಲ ನಮಕ ಪಾಠ ಏನತ್ತೆ ಬಾಕಿದ ಜೋಕುಲು ಪಾಠ ಕೇಂದ್ರದ ಬಡ ಪನ್ನವು ಅಂಚಿನ ಒಂಜಿ ಯೋಗ ಎನ್ನ ಜೀವನಡು ಸತ್ಯಾದ ವರ್ಪುಡು ಪಂಡದು ನಾನು ಎನ್ನಿನ ಏನೇ ಸುರಕ್ಕೆ ಏರು ತಿಮ್ಮೆ ಐದುಕ್ಕ ತಿಮ್ಮಣ್ಣೆ ಇತ್ತೆ ತಿಮ್ಮರಸಲು ಅಪಗ ಬರೆಪ್ಪುನ ದೇವರ ಸರಿ ಬರೆ ಇರುಂದಾಂಡ ಜೀವನಡು ಎಂಚಿನ ಕಟ್ಟಲ ಮಾಯಾದ ಸುಖ ತಿಕ್ಕೊಂಡು ಪಲ್ಪನೆಗೆ ಸಾಕಿ ನಮ್ಮ ಜೀವನ ಚಕ್ರಾರ ಪಂಕ್ತಿದ ಲೆಕ್ಕ ಒಂಜಿ ರಥಕ್ಕೂ ತಿಕ್ಕಾಯಿ ನಿಂತಿರೋ ಚಕ್ರ ಉರುಳೊಂದು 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 ಪೋನಗ ಒಂಜಿ ಮೈ ನೆಲಟ್ಟಿತ್ತಿರಂದಾಂಡ ಬುಕ್ಕೊಂಜಿ ಮೈ ಮಿತ್ತುಪ್ಪುಂಡು ಮಿತ್ತಿತ್ತರವು ಯಾರೇ ಮಿತ್ತಿಂದ ಪಂಕುಲ ಕೆಜ್ಜಿ ಒಂಜಿ ಅರ್ಧ ಸುತ್ತು ಕುಡ ತಿರ್ಗಿನಗ ಮಿತ್ತದವು ತಿರ್ತು ತಿರ್ತದವು ಮಿತ್ತು ಅಂಚನೆಗೆ ಬದುಕು ಪಣ್ಣುನಾಡ ಇತ್ತೆ ಅಂಚೊಂಚೂರು ಬರವು ಸರವು ಪೂರನ್ನು ಕಲ್ತೆಯಾನು ಅಣ್ಣೆಯನ್ನು ಆಲೋಚನೆ ಮಲ್ಪು ನೀವು ಹೆಂಗೊಂಜಿ ಸರಿಯಾದ ಸಂಗಾತಿ ಬೋಡು ಜೀವನದ ಎಲ್ಲ ಅರ್ಥ ಮಲ್ತೋನಂಚಿನ ಒಂಜಿ ಬದುಕಬೋಡು ಒಂಜಿ ಪೊಣ್ಣು ಎನ್ನ ಬದುಕಿಡು ಬರಡು ಆ ಪೊಣ್ಣು ಇಂಚಪ್ಪಡು ಕಲ ಇತ್ತು ನೆಂಕು ಆ ಕಲ ಉರಣಿನ ಪಟ್ಟಾಭಿಷೇಕದ ಪೊಟ್ಟುಡು ಪೂರ್ತಿ ಭಾರೀ ಪೊರ್ಲು ನೈತಲ ತುಲೆ ನಾನು ಎನ್ನಿನ ಅಲ್ಲಿ ಬಹುಶಃ ದೇವಲೋಕರ್ದೇ ಲೆಕ್ಕ ತತ್ತದ ಜಾರದ ತಿರ್ತಬೂರ್ನಲ್ಲ ಅಂದು ಎಂಚಿನ ಅಲ್ಲ ನಾಟ್ಯ ಆ ದೀನವು ಹೆಜ್ಜೆ ಎಂಚಿ ಬ್ರಹ್ಮದೇವರಿಗಳ ಅಂಚಿನ ಒಂಜಿ ಸೃಷ್ಟಿನ ಮಲ್ಪೆರ ಸಾಧ್ಯಜ್ಜಿ ಕೆತ್ತುನಲ್ಪ ಕೆತ್ತದು ಮೆತ್ತುನಲ್ಪ ಮೆತ್ತದು ಒತ್ತುನಲ್ಪ ಒತ್ತುದು ಒಂಜಿ ಆಯಾಕಾರ ಎತ್ತ ಉದ್ದಲಜ್ಜಿ ಭಾರೀ ತೋರಲಜ್ಜಿ ಅಂತರದ ಆಡೆ ಶಿಲ್ಪಕಲಾಕೃತಿದ ಲೆಕ್ಕ ಅಲ್ಲಿ ತೂದು ಎನ್ನ ಮನಸ್ಸು ಹದ ತತ್ತದನ್ನು ತಾಳ ತತ್ತದನ್ನು ಅಲ್ಲಿ ತೋಡು ಆಲ್ದ ಪಾತೆರಡು ಎಲ್ಲ ಮನಸ್ಸಿನ ಅಭಿಪ್ರಾಯ ಆಲ್ದ ಪನುಡು ಆ ಪುಣ್ಣು ನಾಡ ಆವುಡು ಒಂದೊಂಜಿ ಮನಸ್ಸಿನ ಉಲಾಯಿ ತೀರ್ಮಾನ ಸರಿ ಇಂಕಲ ಅರಸನು ಚಂದ್ರವರ್ಮೇರಿ ಅಲ್ಲಿಗೆ ಆಶ್ರಯ ಕೊಡ್ತೀರಿ ಎಂದು ಗೊತ್ತುಂಟು. ಬಹುಶಃ ಈ ಉರುಡೆ ಉಳ್ಳಲಾಲು ಬೇತೆ ಉಡಲ ಪೋತು ಜನ ಅಂಚಾದು ಊರು ತಿರ್ಗುರ ಒಂಜಿನೆ ಪುಟ್ಟು ಪೊಳ್ಳಿ ಕುದುರೆನಿ ಏರ್ದು ಇತ್ತನೆ ತಿರ್ಗೊಂದು ಪನ್ನಗ ಓಲಾಂಡಾಲು ತಿಕ್ಕಿಯಲ್ಲ ನಾಂಡ ಆಡಲ್ಲಿ ರಡ್ಡು ಪಾತೆರ ಪಾತೆರಡು ಒಂದು ಮನಸ್ಸು ಉದಿಪಡೆ ಒಂದು ಅಂಚಾದು ಮೂಲೆ ಉಂಟುದು ಪಾತೆರ ನನ್ನ ಹಾಲು ಓಲಾಲು ಪಡೆದು ನಾಡೊಂದು ಬಾಯಿ ಆಶೆ ಪಡೋದಿತ್ತಿನ ನಿನ್ನಡ ಪಾತೆರಡು ಪಂಡಿತು ತುಲಾ ಯೋಗ ಯೋಗ ಸಂಯೋಗ ನಿನ್ನ ಅಣೆಂಚಿನೊಂಜಿ ಸೃಷ್ಟಿ ಆಪುಲು ಪನ್ಪುನಕ್ಕೆ ಈ ದೃಶ್ಯನೇ ಜ್ವಲಂತ ಸಾಕ್ಷಿ. ನಾನು ಆಡೋಂದು ಬರ್ತೀನಿ ಏನೇನು ನೀನು ಈ ಒಲಾಲ ತಿಕ್ವನ ನಿನ್ನಡೊಂಚೂರು ಪಾತೆರಲಿಯಾ ಈಲ ಪಾತಿರುವನ ಏತದಾಲಜ್ಜಿ ಈ ಆನೆಯನ್ನ ಪಟ್ಟಾಭಿಷೇಕದ ದಿನ ನಲಿತ ತೋಲ ಅಂದೆ ಆ ನಲಿಪುರ ಸಬೆಟ್ಟೆ ನಿನ್ನನ್ನು ತೂದು ಎನ್ನ ಮನಸ್ಸು ಮರಳು ಕಟ್ಟದಿರ್ತದೆ. ಇಷ್ಟ ಅಯ್ಯೋ ಕಾವಿದೆ ಬಂಡೈ ಅಂದೆ ಛಾ ನಿಕ್ಕು ದುಂಬುದಾಲ ಆಯ್ತು ಅಭ್ಯಾಸ ಇತ್ತನ ಅದೇ ಕಲ್ತದೇನಲ್ತಿ ಕಲ್ತದೇನಲ್ತಿ ಅದೇ ನಲಿಪೋಡನ್ನ ಕಲ್ಪೋಡು ಅಂಡ ಆ ವೇದಿಕೆ 10,000 ಜನ ಸೇರ್ನಲ್ಪ ಮುಂಜೆ ಚೂರ್ಲಾ ಕುಂದು ಕೊರತದ ಅಂತೆ ಕಲಾವಿದರಿಗೆ ಅಂಚಿನ ಇಂಚಿನಯ ನೀನನ್ನು ತೂಪುನ 1,000 ಕಣ್ಣುಲು ಆ ಕಣ್ಣುಲೆಗ ಪೂರ ಈ ತೋಜು ಲೆಕ್ಕ ಅಣ್ಣನ ಈ ಏನೇನು ತೂತಲ್ಲ ಅನ್ನ ಗೊತ್ತಿಜ್ಜಿ ಅದು ಪಟ್ಟಾಭಿಷೇಕ ಇಂಕೆ ಆಗಿ ಗೊತ್ತಾಗ ಎಲ್ಲ ಪುದರ್ತೀನಿ ತಾನಿಕ್ಕೆ ಎಂಚ ತಿಮ್ಮಣ್ಣೆ ತಿಮ್ಮಣ್ಣೆ ಅರಸುಲು ಈ ಎಂಚ ಮಾಡಲ್ಲ ಬನ್ನಿ ಮಲ್ಲ ಬೇಜಾರಜ್ಜಿ ಅಣ್ಣ ಏಕೆ ನಿನ್ನ ಬಗ್ಗೆ ತೂದು ಮಾತ್ರ ತಿಳಿಯುವಂತೆ ನಿನ್ನ ಪೂಜಾರಿ ಎಂಚ ಶಕುಂತಲೆ ಎಡ್ಡೆ ಪುದರ್ ಎಡ್ಡೆ ಪುದರ್ ಎಡ್ಡೆ ಪುದರ್ ಶಕುಂತಲೆ ಪನ್ಪುನ ಪುದರುಂಡತ್ತ ಅವು ಭಾರಿ ಪುರಾಣ ಕಾಲಡು ಭಾರಿ ಮೇಲಿನ ಪುದರವು ಅತಿ ಅನ್ನ ಒಂಜಿ ದುಷ್ಯಂತೆ ಮಾತ್ರ ಬೋಡಾತೆ ತೂಕ ಮೋಸ ಮಲ್ಪುನ ದುಷ್ಯಂತೆ ಜೀವನ ಕೊರ್ಪುನ ದುಷ್ಯಂತೆ ಅಂಚತ್ತಿಯ ನಿನ್ನ ಪುದರ್ ದಾದ ಶಕುಂತಲೆಂದೇ ಪುದರ ಅತ್ತೆ ಬೇತದಾಲ ಪುದರುಂಡ ನಿನ್ನ ಅಪ್ಪೆ ಏತೆಲ್ಲ ಪೆತ್ತೀರಿ ನಿನ್ನನ್ನು ಮಾತ್ರನ ಅತ್ತೆ ಬೇತೆಲ ನಿಕ್ಕ ಅಣ್ಣೆ ಮೆಗಿ ಮೆಗದಿ ಪಲಿ ಇಂಚ ಎಲ್ಲ ಉಳ್ಳೇರ ನಿನ್ನ ಅಮ್ಮೇರು ಜೀವನ ಉಳ್ಳೇರ್ನಾಡ ಒಟ್ಟಿಗೆ ಉಳ್ಳೇರ ಬೇತೆ ಒಳ್ಳೆ ಉಳ್ಳೇರ ಬುಕ್ಕ ನಿಕ್ಕದಲ್ಲ ತೂತೆರ ದಾದಿ ಆನಂದ್ ತೂತೆರ ಅಂಚ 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 ಪ್ರಾಯಗ ಬತ್ತಿನ ಪೊನ್ನುಂಡ ಅವರೋನೆ ಪಾತೆರ ಅಕಲಿಗೊಲ್ಲ ನಿಶ್ಚಿತಾರ್ಥ ಆದಿತ್ತಿಲ್ಲ ಅತನ ತೊಟ್ಟಿಲ ಮದಿಮೆ ಆದಿತ್ತಿಲ್ಲ ಇಂಚಿನ ಆನನೊಟ್ಟಿಗೆನೇ ಮದಿಮೆ ಆಪುನೆಂದಿತ್ತಿನಾಂಡ ಸ್ವಂತ ಮಾಮಿನ ಮಗೆ ಇತ್ತಿನಾಂಡ ಅತನ ಸೋದರ ಸಮ್ಮಲನ ಮಗೆ ಇತ್ತಿನಾಂಡ ಕೆರೆಗೆ ನೀರನ್ನು ಕೆರೆಗೆ ಚೆಲ್ಲಿರೋ ಆಸ್ತಿಪುರ ಓಡೇಡೆ ಪೂಪುನ ಬುಡ್ಚಿ ಪಡೆದ ಅಲ್ಪ ಅಲ್ಪ ಗಂಟು ಪಡ್ಡ ಕ್ರಮ ಉಂಟು ಕೆಲವು ಸತಿ ಅಂಚ ಮಿನಿ ದಾದಾನ ತೂತೀರ ಒಂಜಿ ಚೂರು ನಿನ್ನ ಪೊಲಬು ದುಂಬು ಪಿರ ಮಿತ್ತು ತಿರ್ತು ಅಂಚಿ ಇಂಚಿ ನಿನ್ನ ತಿಳಿಯೋಡು. ವೀರ ಓ ವೀರ ಕೈ ಮುಗಿದೆ ಶೂರ ವೀರ ಓ ವೀರ ವೀರ ಓ ವೀರ ಕೈ ಮುಗಿದೆ ಶೂರ. ಆತು ಬೇಗ ಮದುವೆ ಆಡು ಯಾನು ಮದುವೆ ಅದು ಪೋಡುನೆ ಕಾತಂದಿಲ್ಲ ಪೋಡುಂದತ್ತು ಬರೋಲಿಲ್ಲತ್ತ ಇರ್ನ ಪಾತ್ರದ ಅರ್ಥ ಹಿಂಗ ಆಗುದು ಸ್ವಾಮಿ ಓ ಆನಂದ ದಿನ ಯಾನು ನಲ್ತಿನಂಚಿನ ಅರ್ಥ ನಡೆದುತ್ತೆ ಸಂತೋಷ ಪಡಿ ಅಂದೆ ಅಣ್ಣ ಯಾನೇ ಒಲ್ಪದ ದಾಯಗಾದಿನೇ ಬತ್ತೆ ಇದು ಒವ್ವುಲರಿಗೆ ತಿಳಿದಿದೆ ಮೇಲಿದ ಮೇಲೆ ತೂನಗ ನಮಕ್ ಬೋಡ ಬೊಡ್ಚ ಅದೇ ಬೋಡನ್ನ ವಿಶೇಷವಾದ ಪರಿಚಯ ಮದಿಮೇರ ಆನದೂತೇರಾ ಅಂದ್ರೆ ಮದಿಮೇರ ಆನದೋಡಂದಾಂಡ ಎರಡು ಬೆತ್ತಿ ಅಪ್ಪೆಮ್ಮೆ ಕುಪ್ಪಡತ್ತೆ ಅಪ್ಪೆಮ್ಮೆ ಇದ್ದಿನ ಜೋಕ್ಲ ನಿಂತ ಬೆತ್ತಿನ ಅಪ್ಪೆಮ್ಮೆ ಇತ್ತೇರು ಅಣ್ಣ ಏನಂತ ಎಂಟು ಗೊತ್ತಿತ್ತು ಬಹುಶಃ ಏರಕ್ಲ ಮಾರಿ ಏರಾಕ್ಲಿ ಅಂಚಾದಿಪ್ಪ ಶಾಂಕರ ನಕಲ ಇದ್ದೇನೆ ಊರ ನಕಲ ಸಾಕಿದೆ ಬೊಕ್ಕೊಂಜಿ ಮಂಜರಿ ಬಂದ್ಬಿಡ ಅಂತ ಅಂತಿದೆ ಅಕಲ್ ಅರ್ಧ ಬಿಡ್ತೇನೆ ಮೋಕೆಡ್ ತಾಂಕಿನ ಇಂಚ ಬರುತ್ತೆ ಬುಕ್ಕ ಕೆಲವು ದಕ್ಕಲಿದೆ ಆಹಾರನೇ ಮುಖ್ಯ ಅಪ್ಪಮ್ಮ ಗಡ್ಡೆ ಆರೋಗ್ಯ ಇತ್ತಿನ ಇಂಚಿನ ಎಡತ್ತ ಕೈತ ದಕ್ಕಲೇ ಯಾರು ಶರಣದಾಲ ಕೆಲವು ಜೋಕುಗಳಿಗೆ ಕಟ್ಟುಪಾಡ್ದು ತಿನ್ಪಾಡು ನಾಲ್ಲ ಓಡೆ ಪೋಪು ಏನು ಗೊತ್ತು ಇದು ಯಾನ್ ಅಂಚೊಲ್ಲ ಅಂಚಕ್ಕಿಯ ಕೆಲವರಕ್ಕಲ ಶರೀರ ಭಾರಿ ಪಡಲು ಅಕ್ಕ ಇಲ್ಲಲ್ಲ ಸಮ ತಿಂತಿರಿಂದ ಐತೆ ಅರ್ಥ ಹೌದು ಅದನ್ನ ಅಪ್ಪಮ್ಮನ ಪುಣ್ಯ ಕೆಲವು ಜೋಕುಲಿಂಚ ನರುವಂಟದಲ್ಲೇ ಕೊಪ್ಪ ಅಕಲ ಇಲ್ಲ ತಿಂದ್ರೆ ಗಿಂದತ್ತು ಅವ ಅಂತ ದೇಹದ ಪ್ರಕೃತಿ ತೂನದ ಏತು ಸೋಕುಲ್ಲ ಫಂಡ ಬೇಜಾರ ಮಲ್ಪೆರವಲ್ಲಿ ಎಡ್ಡೆ ಮಣ್ಣದ ಗೋಡಿನ ಅರೆಯಿಂದ ಆ ಅರೆಯಿನ ಗೋಡೆದ ಆ ತಂಪು ಆ ನಾಜೂಕು ಮಸ್ತ್ ಪುಗರ್ದ ಅಭ್ಯಾಸ ಉಂಟು ಅಭ್ಯಾಸ ಸತ್ಯ ತೂದು ಗೊತ್ತುಂಡು ತೂದು ಮಾತ್ರ ಗೊತ್ತು ಯಾಕಲ್ಲ ಕೈ ತಡೆಬೋದು ಪುಗರ್ದ ಅಭ್ಯಾಸ ಇಜ್ಜಪ್ಪ ಓ ವೀರ ಓ ಪರಪ್ಪನ ನದಿಯೊಂದು ಬರತದೆ ಬರತದೆ ತುದೆ ತುದೇನು ಸಮುದ್ರ ಸೇರು ಅಂಚಿನಿ ಓಲಾ ಪುಟ್ಟಿನಾಲಿಯ ಇದು ಕಾನಗ ಈ ಬೂಡಿನ ಸೇರಂದೆ ಒಂದು ಆಶ್ರಯನ ಪಡೆಯಂದೆ ಎನ್ನ ಪುತರಿ ಶಾಕುಂತಲಿ ಒಂದು ಮಾತ ವಿಚಾರ ಎಲ್ಲ ಗೊತ್ತಣ್ಣತ್ತಿ ನನಗೇನಪ್ಪ ಓಯರೆ ಶುರು ಮಾಡ್ತೀನಿ ಯಾನತ್ತ ಈ ಬೋಪು ನಿಂತ ಈ ಶುರುಮಂತನ ಮುಕ್ತಾಯ ಆಯ್ತು ಇಡಿ ಮುಕ್ತಾಯ ಆನಂದ ಈ ಮಾಡ್ಕೊಂಡ ಯಾನ ಶುರು ಮಾಡ್ಕೊಂಡ ಒಂಜಿ ಪಾತ್ರ ಕೇಳೋಣ ಗುಡ್ಡದ ಮೊದಲ ಪುಟ್ಟನಂಚಿನ ಒಂಜಿತ್ತುದೆ ಸಮುದ್ರನ ಸೇರುನಾಡೆ ಮುಟ್ಟ ಏತೋ ಬಂಗಡು ಪೋಪುಂಡು ಅಲ್ಲಿ ಕೆಲವು ಸರ್ತಿ ಇಜ್ಜಿ ಬಚ್ಚಿಂಡಿ ನನ್ನ ದಾಲ ಇಜ್ಜಿ ಪನ್ಪುನ ಅಲ್ಪ ತದನೋ ಒಂಜಿ ವರಕ್ಕೆ ವರಸು ಸೇರೊಂದು ಅವು ಕುಡಲ ಒಂಜಿ ಆತಾದು ದುಂಬು ಪೋಪು ಅದ ಹೊರ ತೀರ್ಕೊಂಡು ಹೊರ ಬೂರುಂಡು ಹೊರ ಏರುಂಡು ಒಂಜಿ ಕಡೆಟ್ ಅಲ್ತಾಡೆ ಅಲ್ತಾಡೆ ಉಸುಲ್ದಲಕ್ಕ ಲಕ್ಕುಂಡು ಪನ್ಪುನಲ್ಪ ಅದಕ್ಕೆ ಆಯ್ತ ಅದಕ್ಕೆ ಉಂಟುಂಡು ಒಂಜತ್ತು ಒಂಜಿ ದಿನ ಅವು ಸಮುದ್ರವನ್ನು ಸೇರಿ ಪುರವೆ ಜೀವನ ಅಂಚೆನೆ ದೇವರ ಪಾಟ್ನಂಚಿನ ಆಯುಷ್ಯ ಓಡೆ ಮುಟ್ಟ ಉಂಡ ಅಡೆ ಮುಟ್ಟ ಒಂಜಿ ನರಮಾನಿ ಬದುಕುವೇನೆ ಬದುಕುಡಿ ಆಂಡ ಬದುಕು ಮಾತ್ರ ಬುಕ್ಕದವು ನಮಕ್ ಇತ್ತೆ ಗೊತ್ತಿಜ್ಜಿ ಎಲ್ಲದವು ಬುಕ್ಕ ಗೊತ್ತಿಜ್ಜಿ ನಿಮಗೆ ಪಾತ್ರೆ ಗೊತ್ತಾ ದಾದಿ ಸಪೂರದ ನೂಲುಡು ಪರ್ತೆದ ಕತ್ತಿನಿ ಕಟ್ಟದು ನಮ್ಮ ನೆತ್ತಿದ ಮಿತ್ತೊರಿ ತೂಕುಡು ಒಂದುಲ್ಲೆಗೆ ತೂಕು ಒಂದುಲ್ಲೆ ಆ ಬಲ್ಲ ಏಪ ತುಂಡಾವು ಪರ್ತೆದ ಕತ್ತಿ ನೆತ್ತಿದ ಉಲ ಏಪ ಪೊಗ್ಗು ಅದನ್ನ ಏರ್ಲ ತೂಯಿನಕ್ಲ ತಿರ್ನಕ್ಲಿಜ್ಜಿ ಈ ಸಲಿ ಅದು ಗುಂಡು ಮುಳುಗಲಿ ಅದು ಬೆಂಡು ರಡ್ಡು ಕಟ್ಟದು ಕೊರ್ಪೆ ಒಂಜಿ ಬೆಂಡು ಕಣ್ಣನ ಒಂಜಿ ಮರತ್ತ ತುಂಡು ಬುಕ್ಕೊಂಜಿ ಕರ್ಬದ ಲೋಹ ಆ ಲೋಹ ನಮ್ಮ ಕೆಕ್ಕಲಿಗೆ ಕಟ್ಟಿದೆ ನೀರಿಗೆ ಪಾಡುವೆ ನಮ್ಮ ಮುರ್ಕೋಡು ಮುರ್ಕೋಡು ಪಡೆದ ಕಲ್ಲು ಒಯ್ತಿಂಡಲ್ಲ ಕರ್ಬದ ಗುಂಡು ನಮ್ಮನ್ನು ಮುರ್ಕಾಂಡಲ್ಲ ಆ ಮರತ್ತ ತುಂಡುಂಡತ್ತ ಅವು ನಮ್ಮನ್ನು ಮುರ್ಕೇರ ಬಿಡ್ಬಿಟ್ಟು ಅಂಚ ಬಣ್ಣದ ಮುರ್ಕನ್ನೇ ಮೀಂದವನೋ ಅಂಚನಕ ಕರ್ಬದ ತುಂಡು ಕರ್ಬದ ಗುಂಡು ನಮ್ಮನ್ನು ತೀರ್ಥೊಯ್ಪುಂಡು ತೀರ್ಥ ಮಿತ್ತು ಮಿತ್ತು ತೀರ್ಥ ಅಂಚೆ ಇಂಚೆ ಆಪುರವೇ ಜೀವನ ಆ ಜೀವನದ ಸ್ವಾರಸ್ಯ ಬೋಡು ಚೀಪೆನೇ ಏಪಲ ತಿನ್ನಿನ ಅಂಡ ಚೀಪೆಡ್ದಾದ ಸ್ವಾರಸ್ಯ ಉಂಡು ಪಣ್ಣು ಅದೇ ಒಂಜಿ ಚೂರು ಕೈಪೆ ಅಪಗಪ್ಪಗ ತಿಕ್ಕಿಂಡ ಆ ಷಡ್ರಸ ಆದಿರಸ ಅವೇ ಆರೋಗ್ಯದ ಗುಟ್ಟು ಅಂಚೆನೆ ಬದುಕಿಡ್ದಾದ ಕಟ್ಟ ಬತ್ತುಂಡು ಎಂಕೆ ಏರ್ಲ ಇಜ್ಜೆರು ಏರಿಗೆ ಏರ್ಲ ಇಜ್ಜೆಗೆ ನರಜನ್ಮ ಪನ್ಪುನವು ದುರ್ಲಭ ಮನುಷ್ಯ ಅದು ಪುಟ್ಟುಡಿನಾಡ ಈ ಲೋಕಡ ವೇತೋ ಜನ್ಮೋಡು ಬಂತಿರ್ತಾರೆ ಪುಣ್ಯ ವಿಶೇಷತೆ ಬೋಡು ಬುಕ್ಕ ಪ್ರತಿ ವರ್ಲ ಪುಟ್ಟನಿಗೆ ಎಂಚ ಪುಟ್ಟುವೆ ಗೊತ್ತುಂಡ ಅಯೇ ಪುರಿ ಅದು ಪುಟ್ಟುವೆ ಆ ಜನ್ಮನ ಜಾಯತೆ ಜಂತು ಕರ್ಮಣ ಜಾಯತೆ ದ್ವಿಜ ವೇದಾಧ್ಯಾಯನೋ ವಿಪ್ರ ಬ್ರಹ್ಮಜ್ಞೇನ ಬ್ರಹ್ಮಜ್ಞಾನೇನ ಇತಿ ಬ್ರಾಹ್ಮಣ ஒரு ಪ್ರಾಣಿ ಆವುಡು ನಾನು ಆತ ಕರ್ಮೋಲು ಬೋಡ ಅಪ್ಪಗ ಪುರಿತ್ತಲಗ ಪುಟ್ಟು ನೆಚ್ಚಿನ ನರಮಾನಿ ಸಂಸ್ಕಾರನು ದಾದನ ಆಪಿ ಇಂಕ ಅಪ್ಪೆಜ್ಜಿ ಇಂಕ ಅಮ್ಮೆಜ್ಜಿ ಎನ್ನ ಸರಿಯಾದ ದುಂಬು ಕೊಡಪುರಂಚಿನ ತಗೆ ತಂಗಡಿಲಿಜ್ಜರು ಯಾನ ಅನಾಥದಿ ಎನ್ನ ಬದುಕಿಂಚೊಂಡು ನಿಕ್ಕೆ ದೇವರಿಗೆ ಈತ ಪೊರ್ಲದ ರೂಪ ಕೊಡ್ತೇನೆ ಇದ್ದ ಕೊಡ್ತೇನೆ ಈತ ಪೊರ್ಲದ ಒಂದು ಶಬ್ದ ಪಾತ್ರೆಂಚಿನ ವಾಕ್ ಸ್ವಾತಂತ್ರ್ಯ ಕೊಡ್ತೇನೆ ಇದ್ದ ಕೊಡ್ತೇನೆ ನಿನ್ನ ಕೈ ಕಾರು ಕಣ್ಣು ಕೆಬಿ ಅವು ಪೂರ ದೇವರೇ ಕೊರ್ನ ಈ ಲೋಕನ ತೂಲ ಕೆಲವರಿಗೆ ಕಣ್ಣಿಜ್ಜಿ ಕೆಲವರಿಗೆ ಬಾಯಿಜ್ಜಿ ಕೆಲವರಿಗೆ ಕೆಬೆ ಕೇಣುಜಿ ಕೆಲವರಿಗೆ ಕಾರಿಜ್ಜಿ ಅಂಚಿನಕ್ಲಿಗೆ ಏರು ಇತ್ತಿನ ದಾನೆ ಏರು ಇಚ್ಚಡ ದಾನೆ ಕಣ್ಣು ತೋಜಂಗುನಂಚಿನ ಹಾಗೆ ಕೋಟಿ ಗಟ್ಟಲೆ ಇತ್ತಿನ ದಾನೆ ಆಯ್ ತುಯರ ಸಾಧ್ಯ ಆಪುಂಡ ಹಾಗೆ ಅನುಭವಿಸಾರೆ ಬೋಡಾವು ಅಂಚಾಂಡ ದೇವರು ನಮಕ್ ರೂಪ ಸಿರಿ ನಮ್ಮ ದೇಹದ ಆರೋಗ್ಯ ಅಂಗಾಂಗಗಳ ಶುದ್ಧತೆ ಕೊಡ್ತೇನೆ ನಾಡ ಆ ದೇವರು ನಮಕ್ ವಂಚನೆ ಮಲ್ತಿಗಿರು ಲೆಕ್ಕ ಐನು ಬುದ್ಧಿವಂತಿಗೆ ನಮ ಓಡ್ತ ಲೆಕ್ಕ ಮಲ್ತೊಂದು ನಿಂಚ ಮದಿಮೆದ ಸಂದರ್ಭ ಬಣ್ಣಗ ಒಂಜಿ ಪೊಣ್ಣಾಯಿನಾಲೆ ಜಾರು ನೆತ್ತೆ ಸರಿಯಾಯಿನ ಆನಂದ್ ತೂದು ಆಯನೊಟ್ಟಿಗೆ ಬದುಕಿನ ನಮ ಕಟ್ಟೊಂಡನಾಂಡ ಆಯನ ಬದುಕು ನಮಕ್ ಆಧಾರ ಅದುಂಟು ಪೊಣ್ಣದ ಬದುಕು ಏಪ ಮುಟ್ಟ ಅಪ್ಪೆಮ್ಮೆ ಕುರ್ಪುನಿ ಮದಿಮೆ ಆಪುನಾರಿ ಮದಿಮೆ ಆಯನೊಟ್ಟು ಮದಿಮೆ ಆಯನೊಡ್ದುಕ್ಕ ಕಂಡನಿ ಅತ್ತ ಭರ್ತ ರಕ್ಷತೆ ಅಂದ ಅಂದೇ ಅಂತಾದ ಇಂಕು ಮನಸಾತು ಈಲ ಒಂಚೂರು ಮನಸ್ಸು ಮಾಡ್ತಾನಾಂಡ ನಮ್ಮ ಕಂಡನೆ ಬುಡೇದಿ ಅಣ್ಣನಾಂಡ ಯಾನು ಏರು ಆ ವಿಳಾಸ ನಿಕ್ಕಿಲ ಬರ್ಪುಂಡು ಯಾನು ಒಲ್ಪದ ಅರಸು ಪನ್ಪುನೆತ ಅರ್ಧಾಂಶ ನಿಕ್ಕಿಲ ಬರ್ಪುಂಡು ದೇಹಾರ್ಧ ಶರೀರಿಣಿ ಜೀವನ ಯಜ್ಞದ ಪಾಲುಗಾರ್ತಿ ಬದುಕದ ಅರ್ಧಾಂಶ ಬುಡೇದಿ ನಾಂಡ ಎನ್ನ ಕೈಪತ್ತದ ಎನ್ನ ಬುಡೇದಿಯಾದ ಈ ಬತ್ತನಾಂಡ ಎನ್ನ ಜೀವನದ ಎತ್ತರ ಪೂರ ನಿಕ್ಕಿಲ ಉಂಟು ಆಶೆ ಸ್ವಾಮಿ ಓ ವಾ ಪೊಣ್ಣು ಲಾಂಡಲ ಇಂಚಿನ ಆಂದೋಲನ ಬರ್ತದೆ ಮದಿಮ್ಯಾಪನ ಅದಕ್ಕೆ ಇಜ್ಜಿಂದು ಪಂದೆ ಯಾಂದನೆ ಏರಡಲ ಕೇಂದ್ರ ಅಂದ ಧ್ಯಾನ ಪಂಡಿನಿ ಅಂಚಿನ ಬೊರ್ಲ ಕಂಟಿದ ರೂಪ ಬೋಡ ಅಂಚಿನ ಅಧಿಕಾರ ಇಂದು ಮಾತ ಇಪ್ಪುನಂಚಿನ ಈ ಗತಿ ಗೋತ್ರ ಇಜ್ಜಂದ ಅಂಚಿನ ಏನನ್ನು ಮದಿಮ್ಯಾರ ತುಂಬಾತರ ನಾಂಡ ಇರ್ನ ಏತು ಮಲ್ಲ ಎಟ್ಟೆ ಗುಣ ಅಂದ ದೆಟೇ ತೆರಿ ಪೂರ್ಣ ಒಪ್ಪಿಗೆ ಈ ಅನಾಥಿದಿ ನೀ ಕೇರಳ ಇಜ್ಜೆ ಕೇರಳ ಇಜ್ಜೆ ಯಾನು ಅನಾಥೋ ದೈವ ರಕ್ಷಕ ಆತೇ ಬೋಡ ಯಾನು ರಾಜಿ ರಾಜ ಕಾಲಸ್ಯ ಕಾರಣ ರಾಜ ಪ್ರತ್ಯಕ್ಷ ದೇವತಾ ಅಂದೆ ಅರಸು ಐನೇ ದೇವಿರಿಂದ ಈ ಅನಾಥಿದಿ ನಿತ್ಯ ಅನಾಥಿ ಅನಾಥ ಐನಂಚಿನ ನನ್ನ ಮದಿಮೇನಂಚಿನ ಇರೇಕಲು ಈ ಬೂಡ್ದ ಜನಕುಲದಾಲ ಪಲ್ವೇರು ಪಂಪಿನ ಪೋಡಿಗೆ ಜೀವನದ ಸರಿಯಾಯಿನ ಆಯ್ಕೆ ಮಲ್ತೆ ಪಂಪಿನ ಸಮಾಧಾನ ಇಂಕುಪ್ರಗ ಬುಕ್ಕೆ ಏನ್ ದಾದ ಪಂಪೆ ಪನ್ನ ಬದುಕಡಿ ಎನ್ನಂಚಿನ ಒಂಜಿನ ಅಂಗೀಕಾರ ಮಲ್ತೆ ಅವು ಅತ್ತು ಒಂದು ಪಂಪುನ ಧೈರ್ಯ ಏರೆಗಳಜ್ಜಿ ಐನ್ ಪಂಡನೆ ಕೇನುಲಜ್ಜಿ ಒಂದು ಎನ್ನ ಜೀವನತ್ತ ಜೀವನದ ವೈಯಕ್ತಿಕವಾಗಿ ನಂಚಿನ ಆಯ್ಕೆ ಅಪ್ಪಣೆ ಸಂಪೂರ್ಣ ಒಪ್ಪಿಗೆ ವಾ ಇದೆಲ್ಲ ತರಬೇತಿ ಕೊಡುಂದಿಜ್ಜಿ ಅಣ್ಣ ನಿಕ್ಕೇರ ಅವಳ ಸಾಂಕಲ ಅಕ್ಕಲಿ ಮೆಕ್ಕಲು ಮತ್ತೆ ಇತ್ತಿರಲ್ಲ ಅಕ್ಕಲಿಗೆ ಇಂಚಿನ ಬೋಡು ನೀನನ್ನು ಶೃಂಗಾರ ಮಾಡ್ತೀರಲ್ಲ ನಮ್ಮ ಅರಮನೆ ಜನ ಬರ್ಕು ಈ ಮದಿಮಾಲಾದ ವೇದಿಕೆ ಉಂತ್ಯ ನಾನು ಮಂಟಪಡು ಯಾನು ಪಾಡ್ನಚ್ಚಿನ ಮಾಲೆಗೆ ಕೆಕ್ಕಲು ಕೊರಿಯ ನಾನು ಯಾನು ಕಟ್ಟುನ ಕರಿಮಣಿಗೆ ಕೆಕ್ಕಲು ಒಡ್ಡಾಯ ನಾನು ಅಡ ಮದಿಮೆದ ದಿನಕ್ಕೆ ಕಾತು ನನ್ನ ದಿನ ದಿನ ಎಲ್ಲೆಂದ್ರೆ ಅಂತ ಆವಡ ನಮ್ಮ ಈತು ವರ್ಷ ಪೊರ್ಮಿನ ಕೊಕ್ಕಡೆ ಅತ್ಯ ನಮ್ಮಂಚಿನ ನತದೃಷ್ಟರಿಗೆ ಈ ಪ್ರಪಂಚಡು ಪುಟ್ಟಿದ್ದೀರಿಯ ನಮ್ಮನೆ ಸುರು ನಮರ್ತೆ ಹಾಕಿರಿ ನಮ್ಮ ಕೂಟಡು ನಮ್ಮ ಅತಿಥಿ ರಡ್ಡಿಟ್ಲ ನಮ್ಮ ಪೋಯ್ತ ಈತ ಪುರ್ಲದ ಹೊರ್ತಿ ಪೊಣ್ಣಿತ್ತಾಳೆ ಆ ಪೊಣ್ಣಲ್ಲ ಎಂಟು ತಿಕ್ವಾಳು ಐತಾನ ನಮ್ಮ ಲಾಪ ಪಡೆವಂದು ಇನ್ನೆ ಅವು ಲಾಪೊಂಡು ಇಂಚಿರ್ತ ಬದುಕಲ ಪೊಂಡು ಆಯ್ತು ಕೊರಿಯರಿ ಯಾರು ತಾಳ ಮಲ್ಕೊಂಡು ಮಾನಸಿಕ ರೋಗಿ ಮಾರ ಆರು ಬಣ್ಣ ಪೊಣ್ಣು ಚಿಕ್ಕಂದಿನ ಎಡ್ಡೆ ಈ ಮಾನಸಿಕ ರೋಗಿ ನೀನು ಪೊಣ್ಣು ತಿಕ್ಕಂದಿನ ಎಡ್ಡೆ ಒಂಜಿ ಅಂಚಿತ್ರ ಬಂಗಾರದ ಕುರಲ್ ಕೊಂದು ಪೊಣ್ಣ ಬಂಗಾರದ ಕುರಲ್ ನಾವು ಸತ್ಯ ಕಟ್ಟಲೆ ಕೂಡ ಬಂಗಾರದ ಕುರಲ್ ಸತ್ಯ ಕಟ್ಟುವ ನಾನು ಕಂಡು ಬೇರೆ ಈಗ ಅವನಿಗೆ ಬಾರಿ ಎಡ್ಡೆ ಎಂಚಿನ ಗಿಡ್ಡಾನ ಮಾರೆ ಓ ಪಣ್ಣು ಮಾರೆ ಅರ್ಧೋಡು ಉಳ್ಳ ಆರು ಒಲ್ಪದಾಗ ಗೊತ್ತುಂಡ ಅನಾಥೆ ಅಲ್ಲಿಗೆ ಅಪ್ಪ ಅಮ್ಮ ಏರ್ಲಜ್ಜಿ ಅಣ್ಣ ಅನಾಥೆ ತಲೆಗೆ ಪೂರ ಜನ ಉಳ್ಳೇರಿ ಅಪ್ಪೆಲ್ಲ ಉಳ್ಳು ಅಮ್ಮೆ ಮಾತ್ರ ಇದ್ದಿ ನಿಕ್ಕಾಕ ನನ್ನ ಕೈದಾಯ ಪಂಚಾಯತ್ ಬಗ್ಗೆ ಅದು ತಿನ್ನೇ ಗಿಚ್ಚಿನ ಬುಕ್ಕ ಅಪ್ಪ ಉಂಟು ಅಮ್ಮ ಅಮ್ಮ ಚೆಂದ ಅಮ್ಮ ಪುಟ್ಟಿನಾಳತ್ತ ಈ ಅಮ್ಮಗೆ ಪುಟ್ಟಿದ್ದೇನೆ ಒಂದು ಅಲ್ಲ ಅಮ್ಮ ಅಪ್ಪೆ ಪಣ್ತೇವೆ ಅಪ್ಪೆ ಪಣ್ತೇವೆ ಅಪ್ಪ ಅಲ್ಲಿ ಅರ್ಥನ ನಿಕ್ಕೆಂಚು ಗೊತ್ತು ಈಗ ಒಂದಿತ್ತಾನ ಯಾವ ಶೋಧನೆ ಮಾಡ್ತೇನೆ ಬ್ರಹ್ಮಾಂಡ ವೃತ್ತಿ ಏರೇರೇ ಬತ್ತಿನಗಳಿಗೆ ತನನ್ ತಾನು ಮಾರೊಂದು ಬದುಕಿನ ಹೊರ್ತಿದ್ದಲ್ಲ ಮಂಜರಿ ಮಂಡದು ಅಂದೆ ಅಲ್ಲಿ ಅನ್ನಲ್ಲ ಅಲ್ಲಿಗೆ ಪುಟ್ಟಿದ್ದ ಮಗನು ಕೊಲೆಯಲ್ಲಿ ಬೆದ್ದಿದ್ದೇನೆ ಹಾಗೆ ಸತ್ಯ ನೂದಕ್ಕೂ ನೂರು ಸತ್ಯ ನನ್ನ ನಿಗಂಟದ ಅಲ್ಲಿಗೆ ಸಣ್ಣನೇ ಇಜ್ಜಿ ನಿಮ್ಮ ಒಲೆಗೆ ಅಮ್ಮ ಇಜ್ಜಿ ಅಂಚಿನ ಕೊಂಡ ನಿಂಬೆ ಮದುವೆ ಹಾಕಿನಿ ನಿಕ್ಕೊಂದು ಗೊತ್ತಂದ ನಾನು ಸಣ್ಣ ಬಂದೆ ಈ ಪಾತ್ರ ಸತ್ಯನ ಹೋಗ ಆತನ್ನ ಈ ಒಳದಲ್ಲಿ ಬಂದಿತ್ತೊಂದು ಹೌದು ಕುರ್ಚಿ ಅಕ್ಕಲಿ ಒಳ್ಳೆ ಇತ್ತು ಆಡ ಒಂಜಿ ಮಾತ್ರ ಆಯನೊಟ್ಟು ಕ್ಲಾಪ್ ಇಪ್ಪರೆ ಒಳ್ಳೆ ಅಪ್ಪಂಡ ಆಯನ ಜಿಂಚಿನ ಮಂತದೆ ಏನಾರು ಬದುಕವಳು ಆಯನ ಕೆಲವರು ಈತ ಮಾಡ್ಕೊಡಿ ಐಕ ಮಂಡ್ಯ ವೆಚ್ಚ ಮಾಡ್ಕೊಡಿ ನಾನು ಓಡೆ ಮುಟ್ಟ ಉಲ್ಲೇನ ಆಯಲ ನೆಮ್ಮದಿ ಬದಿ ಕೆರೆಬಲ್ಲಿ ಒಕ್ಕ ನಮನ ಮನೆ ಅಂಚೆಲ್ಲ ನಮ್ಮ ತಿಕ್ಕೋತ ಯಾನು ಒಂದು ವೇಳೆ ಆರು ಸ್ವಯನಂಡ ನೀನ ನಾನು ಚೆರೆ ಬಿಡ್ಬಿಟ್ಟು ಮಗ ನಾನು ಅಡಿಗೆ ಮಗೆ ಅಂಚತ್ತಿ ನಾನು ಎಂಚಿನ ಬೋಡೆ ಎಲ್ಲ ಈ ಜಾಗಿ ನಿಕ್ಕೆ ಆ ಜಾಗೆ ನಂಗೆ ತಿಕೊಂಡ ಏರು ಅರಸು ಯಾರು ಪ್ರಧಾನ ಮಂತ್ರಿ ನಿಜವಾದ ಇದ್ದೇನೆ ಶುರು ಮಾಡ್ಬೋ ಮಂಜು ಪರ್ವತದರ ಸೋದೆಯೊಳು ಸಂತಸಾಲಿ ಮದುವೆಯಾದ ಕೆಲವು ಸಮಯ ಕರಿನಾಟಲ ಬಡಿದಿ ಬಂಜಿನಾದ ಆತ ಬಲ್ಪದ ತಡೆಬೇಕಿತ್ತು ಅಂಚಾದವರ ಕದ್ರಿ ದೇವಸ್ಥಾನ ಮಂಜುನಾಥಗ ನಿಟ್ಟಪ್ಪ ಅಡ್ಡವರ್ಣಿ ದೇವೇ ಇಂಕರನ ಬ್ಯಾಲೆ ಬಾಲೆ ಅಣ್ಣನಾಡ ಒಂಜಿ ಬೊಲ್ಲಿದ ಪಲವು ಕೊರ್ಪೆ ಬಂದು ಪರಕ್ಕೆ ಪಂಡಿತ ಬತ್ತಿನೇ ಕಣ ಬುಡಿದಿ ಬಂಜಿನ ಪ್ರಯತ್ನ ಇತ್ತು ಈರ್ನನೆಲ್ಲ ಮದುವೆ ಆದ ದೇವರಿಗೆ ಪರಕ್ಕೆ ಹಣ್ಣದ ಒನಿಪಂದ ಬಾಲೆ ಅವನು ಇಂಥ ತೀರಿ ನಿಘಂಟಾತ ಉತ್ತಮ ಉಂಟು ಅಂಚ ಪಂಡಿಯ ಪಂಡಿನ ಅಂತಲೇ ಅದಾವನಂಜಿ ಆಜಿ ತಿಂಗಳು ಕರಿಣಿ ನನಂಜಿ ಬಯಕೆದ ವ್ಯವಸ್ಥೆ ಪೂರ ಉಂಟು ರಾಜವೈದ್ಯರನ್ನ ಪೂರ ಬಂತಿತ್ತು ಅಲ್ಲ ಬಂಜಿತ್ತು ಒಂಜಿ ಬಾಲ ಹತ್ತಿಗೆ ರಡ್ಡು ಬಾಲದ ರಕ್ಷಣೆ ಉಂಟು ಊರೋನೆ ರಡ್ಡು ಒಂಜಿ ಒಂಜಿ ಆನು ಒಂಜಿ ಪೊಣ್ಣು ಬಿದ್ಯಲ್ದಾಂಡ ಊಟ ಬಂದಿತ್ತು ಇದಕ್ಕೆ ಅನುಭವಕ್ಕೆ ಬನ್ನಿ ಏರಿಗೆ ಇಂಚ ಬರುಲ್ಲ ಮಗ ಇಲ್ಲ ಮಡಿದೆ ಅಂಚಲ್ಲಿ ಅಂಚೆ ಮಹಾರಾಣಿ ಅಂಚಲ್ಲ ಮಹಾರಾಣಿ ಅಂಚಲ್ಲಿ ಅದೇ ಸಂತೋಷದ ಕೊಡಿ ಇಟ್ಟು ನೇರದಿಲ್ಲ ನೀನು ಕೊಡಿ ಇಟ್ಟು ತಿರ್ತೂರು ಅಂದ್ರೆ ಬಂದೆ ಆಗಿ ಆಗ ಬಿತ್ತು ಎಣ್ಣ ಬಿಡಲಿ ಬರ್ಪಿ ತಿಂಗಳು ಬೇಕು ಏಕ ಬಂಜಿನಾಲಂದು ನಾಲ ವಾ ಬಿಡಿ ಇಟ್ಟು ಬಂಜಿನಾಲು ಹಾ ಅಂತ ಗಜಂ ಗಜಂ ಅದೇ ಗಣಪಗೆ ಬಂದಾಗ ಅಂತ ಐಕಾ ಬನ್ನಿ ಅವು ದೇವರ ಪುಕಾರು ಅಂತ ಸಂತೋಷ ಈ ಬಾರಿ ಸಂತೋಷ ಇರಲ್ಲ ಅದೇ ಈಗ ಹೊರಗಿನ ದುಂಬುಬಿರಾವು ನೆಲ ಗೊತ್ತುಂಟೆ ಅಂದ್ರೆ ದುಂಬುಬಿರಾವು ಗೊತ್ತು ನೆನ್ನ ಬಿಡಿದೆ ಅಂತ ಗೊತ್ತಿರಲ್ಲ ಆ ಪುರ ಗೊತ್ತಲ್ಲ ನೀನು ಅಯ್ಯೋ ಬೆಚ್ಚ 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 ನೀನು ನಿಂಗಡ ನಾಂಡ ದೊಂಡೆ ದೊಂಡೆ ಕಟ್ಟಿರು ಉಪ್ಪಿಂಡ ಶುದ್ಧ ಆಳ ಬುಡಪದ ಕೆಲವು ಜನ ಬಾಯಿಡೇ ಜೀವನ ನಿಂಚಿನ ಪುರ ಬಾಕಿ ಅಂತ ಯಾರು ಪರಿಣಾಮ ಪಂಡು ಜನ ನಿನ್ನ ಬಂಜಿಡೇ ಅವು ತಿರುಗಿ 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 ನನ್ನ ಬಾಕಿ ತಗಲೇ ಬಂದಿವೆ ನಾವು ನೀರಿಗೆ ಜತ್ತು ತೋಡು ಜನಕ್ಕಲೊಟ್ಟಿಗೆ ಇತ್ತು ತೋಡು ಜನಕ್ಕಲೊಟ್ಟಿಗೆ ಇತ್ತು ತೋಡು ನೀರಿಗೆ ಜತ್ತು ತೋಡು ನೀರು ಏಟುಂಡು ಅನ್ನೋದು ಮಿತ್ತಿರ್ದೇ ತೋಡ ತೆರಿಯಂದು ಕೆಲವು ಸರ್ತಿ ಪಚ್ಚ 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 ತೋಜು ಅಥವಾ ಗುಂಡಿ ಉಂಡುದು ಲೆಕ್ಕ ಅಂಡ ತೂನಗ ಕೆಲವು ಸರ್ತಿ ತೆರಿಪೂಜಿ ಉಳ್ಳಾಗಿದ ಒಯ್ಲಿ ಒಂಜಿ ಸುಳಿ ದಾದಾಂಡಲ ಮೊದಲ ಮಂತ್ರ ಇತ್ತು ಪಕ್ಕ ಗೊತ್ತಾಗ್ತದೆ ಅಂಚ ಈ ತುಂಬು ಬಿಡೋದಾರ ತೆರಿಯಂದು ಪೊರ್ಲು ಪೋಲಿಕೆ ತೂದು ಆಳು ಅಂಚಿನಾಳು ಇಂಚಿನಾಳು ಹೊಡೆದು ಭಾರಿ ಕೊಂಡಾನ ಮದುವೆ ಈ ಓಲ್ ಕೊಡು ಅಲ್ಪನೇ ಕೊಡು ತರೆ ಕೈ ಮಾಡಿದ ಪಾತ್ರ ರುಚಿ ಯಾನರಸು ಎಲ್ಲ ಬುಡದಿ ಮಹಾರಾಣಿಯ ಯಾರು ಮದುವೆ ಮೇಲೆ ದಿಕ್ಕದಾಯ ತರೆ ಮಿಕ್ಕ ಒಂಜಿ ಪೊಣ್ಣನ ಕುಲ ಗೋತ್ರ ಒಲ್ಪೈತಿನಾಲು ನಾನು ಏರೇ ಊಟದಿನಾಲು ಅಲ್ಲ ತುಂಬ ಬಿಡಾವದಾದ ಕುಟುಂಬದ ಏತು ಅಗಲೇ ನಿಕ್ಕೆ ಮಳೆ ಉಂಟು ಪುರ ತೆಯ್ಯನೋಡು ಬಟ್ಟೆ ಪಾತ್ರ ಆದಯ ಪಕ್ಕಡೆ ಕುಲ ಗೋತ್ರ ಪುರ ದಾದ ಎಡ್ಡೆ ಇಲ್ಲಲ್ಲಿ ಪುಟ್ಟನ ಹಾಕಲು ಬೊಡ್ಚಂದ್ರ ಹಾಕಲು ಇದ್ದೀರಾ ಬೊಡ್ಚಂದ್ರ ಇಲ್ಲಲ್ಲಿ ಪುಟ್ಟನ ಹಾಕಲು ಎಡ್ಡಂದ್ರ ಹಾಕಲು ಇದ್ದೀರಾ ಅಪ್ಪ ನಮ್ಮ ಸಂಸರ್ಗ ಕೊರಲೆ ಪುಣ್ಯವು ಅಪಾನಾತೆ ದೀನ್ ಪಂಡಲೆ ಆಲನ್ ತೂದಿ ಇಂಕು ಮೆಚ್ಚಿಗೆ ಆಂಡೆ ಎನ್ನ ಬದುಕಡ ಅಲ್ಲಿ ದಾಲ ಕೊರತೆ ಮಲ್ತೀಗ ಮದುವೆ ಅದು ಕೆಲವು ವರ್ಷ ಆಂಡೆ ಈತ ಬಂಜಿನಾಲೆ ರಡ್ಡು ಜೋಕ್ಲೆಡ್ ಪೆತ್ಪುನ ಲಕ್ಷಣ ರಾಜವೈದ್ಯರು ಪಕ್ಕದಾನೆ ಅವಡಿಯ ದೊಂಡಿಗೆ ಕಪ್ಪೆಗಳು ಆಲಗ ಅಪ್ಪೆನೇ ಇಜ್ಜಿ ಮಾರಾಯ ಅಪ್ಪೆನೇ ತೂತು ಜಲಾಲು ಅಲ್ಲ ಪೆದಿನ ಪೆದಿದೆ ಸೈದೇರ ಆತನ ಆ ಏರು ಅಪ್ಪೆಂದಂತ ಅಲೆ ಗೊತ್ತಿಜ್ಜಿ ಬಹುಶಃ ಏರೆಗ ಮಾಡ್ದೇರ ಎಂಚಿನ ಅಣ್ಣ ಅಲೆಗೆ ಗೊತ್ತಿಜ್ಜಿ ಅಪ್ಪೆ ಏರಿಂದ ಅಲೆಗಳ ಗೊತ್ತುಂಡು ಗೊತ್ತು ಚೆಂಡದಾಲ ನೀರಿನ ದೆಂಗಾದಿತ್ತಲಾತೆ ಮಹಾರಾಣಿ ಪಟ್ಟನು ಏಳು ಒಂಜಿ ಉದ್ದೇಶಡು ಈರನ್ನು ಮಂಗಮಾಯ ಮಂತದಾನೆ ನೀರ ಆಗ ರೂಪకు ಮರಲಾಪಿನಕ ಮಂತದಲಾಲು ಅಲ್ಲಿಗೆ ನಿಗಟ್ಟಿದ ಅಪ್ಪೆಂಡು ಅಮ್ಮೆ ಪಾತೆರ ಬಂತು ಆಲು ಎರನ್ನು ಮರಳು ಮಲ್ತಿದ್ದಾರೆ ಆಲ ರೂಪಕ್ಕೆ ಯಾನ್ ಮರಲ ನೀರು ಮರಳು ಕಟ್ಟುತ್ತಾರೆ ರೂಪವು ಮರಳು ಕಟ್ಟಿ ಆಲು ಎರನ್ನು ಮದುವೆ ಬತ್ತಿನ ಯಾನೇ ಆಗಲಿ ಒತ್ತಾಯ ಪೂರ್ವಕವಾದ ಮದುವೆ ಆಗ್ತದೆ ಇಂದ ಕಣ್ಣೆಗಳು ದುಂಬು ಮೇಲೆ ಕೋಟಿನ ಐಕು ಮಾಡಲೆ ಮಂಗೆ ಬರ್ತಾರೆ ಒಬ್ಬಳಿತು ಅಲೆಗೆ ಅಮ್ಮೆಜ್ಜಿ ಏರಿನಿಂದ ಅಮ್ಮೇಲೆ ಬಂದ್ಬಿಡಿ ಏರಿನ ಅಪ್ಪಂತು ಏನ ಯಾರು ಹೋತೆ ಏನು ಅಮ್ಮೇಲೆ ಪುನಾಲು ಗುರುಪುರ ಹೋತೇರಿ ಆಗಲ್ಲ ಕುಟುಂಬ ಎಂಟನ್ನು ತೀಯರೆ ಮಾಡೋದು ನಿಕ್ಕುವಲ್ಲ ಕುಲೆ ತಪ್ಪು ಮುಟ್ಟು ಅತ್ತು ಮಲಂಕರ ಬೂರ್ದು ಪಿರಮಂಡೆ ಪೆಟ್ಟ ನನಗೆ ಎಂಗೆ ನರಮಂಡಲನೇ ಎಲ್ಲಿ ಪುರಗಡೆ ಕೂತು ಈ ದಾದ ಮರಲು ಮರಲು ಪಾತಿರುವ ಯಾರು ಅಪ್ಪೇನೆ ತೀರ ಮತ್ತೆ ಅಲ್ಲ ಅಮ್ಮೇನೆ ಕೇಳುವ ಎಂಚಿನ ಅಲ್ಲ ಅಪ್ಪೇರಿಯ ಕುಟುಂಬದ ಬಗ್ಗೆ ನಾವೆಂದು ಎಂತ ಉಲ್ಲೇಖ ಮಾಡೋದು ತೀಯರೆ ಹೋತೇವೆ ಒಕ್ಕ ವಿಷಯ ಗೊತ್ತಾಯ್ತು ಎಂತ ಹಾಗೆ ಬೇಕೇ ಇರಲತ್ತು ಬ್ರಹ್ಮವರು ಮಂಜರಿ ಬಂದಿತ್ತಲ್ಲ ಸುಳೆ ಆಲ್ಲ ಮಗಲ್ವೋನು ಇರೇ ಮಂಜೆ ಮಲ್ಪರೆ ಬೋಡನೆ ಈ ಕೊಡ್ಲ ಗಂಟೆ ತುಯ್ಯರೆ ಬೋಡನೆ ಮುಲ್ಪ ಸುತ್ತೊಂದಿದ್ದೀರ ಅಲ್ಲಿಗೆ ಕಟ್ಟಿದ ಇಲ್ಲುಂಡು ಸಾರ ಜನ ನಡಪುರ ತಾದಿಡಿ ಪಂಕ್ತಿ ಕೊಡುಪುಂಡ ಇಚ್ಚಣ್ಣ ಬ್ರಹ್ಮವರದ ಮಂಜರಿಗೆ ಬಾಲುಂಡ ಜೋಕುಂಡ ಉಂಡಣ್ಣ ಬಿರಿಯಾನಿ ಪಂಕ್ತಿ ತಿಕ್ಕೊಂಡ ಕೊಡಿ ಹಾಕುಜಣ್ಣ ಪಾರ್ನಡಿಗೆ ಊರಿನ ಮಾತ್ರ ಬಲಿ ಕೊಡಿ ಪುಲಿ ಇದು ಬಿರಿಯಾನಿ ಯಾರೇ ಕಣ್ಣಾರಿಗೆ ಊರಿನ ಬಗ್ಗೆ ಬಡದಿದ್ದಾರೆ ಬೋರು ಬೋರು ಅರಸಿನಿಗೆ ತಿಗಿದ ಇದು ಸಾರ ಸಾರ ಬೊಳ್ಳು ಪುನಃ ಅರಸಿನಿಗೆ ತಿಗಿದಿನಿ ಓಲ ಇಡೀ ಕುಟುಂಬದ ಮರ್ಯಾದೆ ಒಬ್ಬನು ಪಡೆದಿದೆ ಯಾರು ಕೇಳಿದೆ ಮಲ್ಲಾಕಲೇನು ವಿಶ್ವಾಸಗದೆ ತೊನೆರೆ ಬೋಡಾದ ದಾದಾಂಡಲ ಇಂಚಿನ ಚಿಲ್ಲರೆ ಬುದ್ಧಿ ಮಲ್ತಂಡ ಅವು ಅತ್ತು ಯಥಾರ್ಥ ವೇತನೆ ಉಂಡುದು ಗೊತ್ತಾಂಡ ದಾನಾಪುಂಡು ಪಂಡ ನಾನು ನಾಲೈ ಕುದುಪಡಪ್ಪು ಯಾರು ವಿಚಾರಣೆ ಮಲ್ಪನಗ ಓಲಾಂಡಲ್ಲ ಈ ಪಣ್ಣವು ಸುಳ್ಳು ನಿಮಿನಿ ಅಂಡ ತಾರೆ ಕಡಪೆ ಮಗ ನಿನ್ನ ಕುಟುಂಬದ ದೈವ ನಿನ್ನ ಕುಟುಂಬದ ದೈವ ದೇವರಾಜ ಯಾರು ಸುಳ್ಳು ಮಾಡಬೇಡ ಅವನ ಇಲ್ಲ ಸುಳ್ಳು ಮಾಡಬೇಡ ಕಡಪುಲೆ ಅಪ್ಪಗೆ ಮದುವೆ ತಂದಾದವು ಕಡುಪುಲೆ ಅಂಡ ಈಳು ಮರಿಯಾಗಿ ಅವರು ಕಡುಪುಲೆ ಕಡುಪುಲೆ ಅಮ್ಮೆ ಕೇಳಿ ಹಿಂಗೆ ಎತ್ತ ಮಾಡ್ಕೊಡ್ತು ಅಮ್ಮ ಶಕುಂತಲೆ ಎನ್ನ ಕಂಡನಿ ಕಣ್ಣರಿ ಬಂಡದಾದ ದೇವಿ ಓಲಾಂಡಲ ದೇವರಿಗೆ ವಂಚನೆ ಮಲ್ಪಿರ ತೂವಲಿಯ ಬದುಕು ಕೊರ್ನಾಗಿ ಮೋಸ ಮಲ್ಪಲೆಯ ಬಲ್ಲಿ ಸ್ವಾಮಿ ಈ ನಿನ್ನ ಜೀವನ ಸತ್ಯ ಬಂಡನ ಹೋಲು ಸುಳ್ಳು ಬಂಡೆ ನೀ ಏನೆಂದು ಪಣ್ಣಗ ದಾದೋತ್ತರ ಬಂಡ ಗತಿ ಹೌದಾ ನಿರ್ಗತಿ ಇದ್ದೀಯ ನೀ ಗತಿಯೇ ಇಜ್ಜ ಇಜ್ಜಿ ನೀ ಕೇರಳ ಇಜ್ಜ ಇಜ್ಜಿ ಬ್ರಹ್ಮಾವರದ ಮಂಜರಿದಾನ ಅವಡಿಯನಿಗೆ ಎರಡು ತಾಂತದ ನಿನ್ನ ನಾಳಾಗಿ ಬೆತ್ತ ಹುಟ್ಟದಿತ್ತಲ್ಲ ವಂಚನೆ ಮಲ್ತಾ ಇತ್ತು. ಯಾನು ನಿನ್ನ ದೇವತೆ ನೆನೆದಿತ್ತೆ, ಎನ್ನ ಬುಡರಿ ಅಪರಂಜಿ ನೆನೆದಿತ್ತೆ, ಶುದ್ಧ ಪುತ್ತಳಿ ನೆನೆದಿತ್ತೆ. ಈ ಬೆಟ್ಟೆ ಬಂಗಾರ ನಿತ್ಯ ಗೊತ್ತಾಡ, ಬಣ್ಣದ ಬಂಗಾರ ನಿತ್ಯ ಅರ್ಥಾಣೆ. ಯಾನು ರಾಜೇ ಎನ್ನ ಕೈ ಬರ್ತದೆ, ಎನ್ನ ಇಲ್ಲಡೆ ಬತ್ತರಿಂದ ಸುಖ ಸಂಪತ್ತನ್ನು ಪೂರ ಅನುಭವಿಸವಲಿ ಪನ್ಪುನಂಚಿನ ಬಂದು ಆ ಶೆಡಿ ಇಂಕ ಮೋಸ ಮಲ್ತನಾದ ಕೃತಜ್ಞತೆ ಪನ್ಪುನಕ್ಕೆ ಈ ಲೋಕಡು ಶಾಸ್ತಿಯೇ ಇಚ್ಚಿ. ಒಂಜಿ ಪ್ರಾಣನ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಮರಣ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಪೊಂಜನ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಭ್ರೂಣ ಹತ್ಯೆ ಮಂತ್ರಲ ಶಾಸ್ತಿ ಉಂಡು, ಒಂಜಿ ಬಾಲನ ಕೆಂಡಲ ಶಾಸ್ತಿ ಉಂಡು, ಈ ಪಂಚಮಹಾಪಾತಕಗಳ ಶಾಸ್ತಿ ಉಂಡು. ಅವಳ ಕೃತಜ್ಞೇನ ನಾಶಾಸ್ತಿ ರೂಪము. ಈ ಲೋಕಡು ಕೃತಜ್ಞತೆ ನೀರು ಮಲ್ಪೇರ ಅಕಲ ಶಾಸ್ತಿ ಇಂದಲ ಪರಿಮಾರ್ಜನೆಗೆ ಸಾಧಿಸಿ ಅಂಚಿನ ಕೃತಜ್ಞತೆ ನಿಂಗೆ ತೋಜಾಯಿ. ನಿನ್ನ ಜೀವನ ಕೃತಕೃತ್ಯ ಅವಳು, ನಿನ್ನ ಬದುಕಿಗೆ ಯಾನೊಂದು ಒಲ್ಪಾದ ಬರಲು, ಎನ್ನ ಜೀವನದ ನಂದಾದೀಪ ಪೊತ್ತಾಯರಪ್ಪುರಂಚಿನ ಎನ್ನ ಜೀವನದ ಪಾಲುಗಾರ್ತಿ ಎನ್ನು ನಿನ್ನ ಸ್ವೀಕಾರ ಬಂದೆ. ಎನ್ನ ಜಿಂಜಿನ ಪ್ರೇಮನು ನಿಕ್ಕು ಕೊರಿಯೆ, ಎನ್ನ ಜೀವನದ ಆಳತಿಗೆ ನಿನ್ನ ಪಟ್ಟಣ್ಣ ಯಾನು, ಎನ್ನ ಜೋಕ್ಲಿಗೆ ಅಪ್ಪಾಪುರಾಡಿ ಮುಟ್ಟ ಎನ್ನ ಮುಟ್ಟಾಯ ಆಂಡ ಇನಿಯಾನು ಕೆಂಡಿ ಪಾತ್ರ ಈ ಬ್ರಹ್ಮಾವರದ ಸೂಳವಂಜರಿನ ಮಗಳು ತಳಪು ತಳಪು ಅವು ಕಾರ್ಯಕರ್ತರು ನಾಚಿಕೆ ಉಳ್ಳದ ಪುದೆಯಲ್ಲಿ ಗೊತ್ತಾದಾಗ ಎಂಕಿ ಎರಡೇ ಹೆಸಿಗೆ ಅವಳಿಯ ಕೈ ಮುಗಿ ತಿರಸ್ಕಾರ ನಿಂತಿ ಆನಿದ ದಿನ ಎನ್ನ ಪೊರ್ಲುಗು ಮರಲಾದು ಎರಡೇ ಮದಿಮೇಲ ಪಂಡದ ಕೇಳಿ ನೀರೇ ಈ ಏನೆಂದು ಕೇಳಿದಾಗ ಪಂಡನ ಈ ಸತ್ಯ ಈ ಪಣ್ಣೆ ಸುಳ್ಳತ್ತ ಪಂಪುನ ಸ್ಥಿತಿ ನಿಜಾಡಿ ಬಾಕಿ ದಕ್ಕಲು ಪೂರ ಕೈ ತಟ್ಟದೆ ತೆಲ್ತಿದೆ ಅರಸನಿಗೆ ಪೋದು ಪೋದು ತಿಕ್ಕಿನಿ ಆಲೆ ಪಂಪುನಾಡೆ ಮುಟ್ಟ ನಿನ್ನ ಅಪ್ಪನ ಗುರ್ತೊಂಡಿಗೆ ಒರಿಕೇನು ಏನಡ ಅಲ್ಲ ಅಪ್ಪನ ಗುರ್ತೊಂಡು ಎನ್ನ ಯಾನ ಅಮ್ಮೆ ಅಲ್ಲ ಯಾನ್ ಕೇನಡ ಅದು ಗೊತ್ತಿಲ್ಲ ಕದ ತಾಯೇ ನೀನಾನ ಮದುವೆ ಆದಲೆ ಗೊತ್ತಿರಟ್ಟು ಇಜ್ಜಿದೆ ಬೇರೆ ಮಂಜರಿಗೆ ಯಾನು ತಾಂಕರದ ಮಗಲೆ ಎರಡು ಮೋಕೆಡೆ ತಾಂಕಿಯರು ಆಂಡ ಅನ್ನ ಇಲ್ಲಡೆ ನನಲ ಯಾನು ಇತ್ತೆ ಅಂದಾಂಡ ನುವೆ ಪಾತ್ರನ ಕೇನಡಾಪುಡು ಬಂದಿನಂಚಿನ ಉದ್ದೇಶ ಎರಡು ಅನ್ನ ಇಲ್ಲಡೆದು ಕಡಪುಡ್ದು ಕೊರಿಯೆ ರಾಜಾಶ್ರಯನ ಪಡೆಯೊಂಡೆ ಆನಿದ ದಿನಲ ಎನ್ನ ಪರಿಚಯಕ್ಕೆ ಎನ್ನಗ ಪೊಲಬುಕ್ಕೆ ಎನ್ನಗ ಪಂಪುನಂಚಿನ ಸ್ಥಿತಿ ಯಾನಿಚ್ಚಾಂಡ ತಾಯ ಪಂಡ ಒಂಜಿ ವೇಳೆ ಯಾನು ಮಂಜರಿನ ಮಗಲು ಮಂಜರಿನ ತಾಂಕನ ಮಗಲು ಪಡೆದು ಪಂಡೆ ಎಂದಾಂಡ ಎರಡು ಸ್ವೀಕಾರ ಮಲ್ಪಯರು ಇಂಕ ಆಶ್ರಯ ತಿಕ್ಕಂದು ಪಂಪಿನಂಚಿನ ಒಂಜೇ ಒಂಜಿ ಕಾರಣಕ್ಕೆ ಬೋಡಾದು ಮೋಸ ಮಲ್ತ ಇದ್ದಿ ಜೀವಮಾನಡು ಒರಿಯನು ಮೋಸ ಮಲ್ತಡನ್ನಾಂಡ ಆ ಮೋಸ ಆಗಿ ತಿರುಗುನು ತಿರುಗಿದು ತುಚ್ಚುನು ಪನ್ಪುನಗೆ ಪುರಾಣೋಡೆ ಎತ್ತಲೋ ಕತೆ ಉಂಡು. ಯಾನೆರಡ ಎನ್ನ ಪೊಲಬುಕ್ಕೆ ಎನ್ನಗೆ ಸುಳ್ಳು ಪಂಡದಿಪ್ಪು ಆಡ ಮಾನಗೆಟ್ಟಿನ ಕೆಲಸನೇ ನಿಮಿಟ್ಟ ಮಂತನಾಲ ಏನೇ ಗೊತ್ತುಂಡಿಯಾ ಹೊಣ್ಣುರ್ತಿ ಮಾನವತಿಯಿಂದ ತಾನು ಡಂಗುರ ಮಲ್ಪುನೆತ್ತಿ ಡಂಗುರ ಪಾಡಿನೆತ್ತಿ ನಾಳೆ ಜನ ಪೊರಡಾಲೆ ಎಂಟೆಂದು பொண்ணக பொது பண்ணக அக்கல் இல்லாளுக்கேನು ನಿರಕರತೆ ಇಲ್ಲಾளுಕೇನು ಆ ಇಲ್ಲ ದಕ್ಕಲೆಗಳಾಲು ಸರಿ ಉಳ್ಳಾಲು ಅಕ್ಕಲು ಪಂಪೇರು ಪೊಣ್ಣೆಟ್ಟೆಂದು ಇಲ್ಲ ದಕ್ಕಲೆ ಬತ್ತಿದೆ ತೋಟ ಆಂಡಲ ಪೊಣ್ಣೆಟ್ಟೆಂದು ಅಂಚಿನ ಪಾತಿರ ಪನಡಿ ಮಂಜರಿನ ಇಲ್ಲಡಿ ಇತ್ತೇನ್ ದಾಂಡಲ ಎನ್ನ ಮಾನನು ಎನ್ನ ಶೀಲನ ಒರಿತೊಂದೆ ಬದುಕು ಬದುಕಿದಿನಾಲಿಯ ನನ್ನ ತುಂಬುಗೆ ಎಂಕ ಕಳಂಕ ಬರಿಯರ ಬಲ್ಲಿ ಬಂದಿನ ಕಾರಣಕ್ಕೂ ಕೂಡ ನನ್ನ ಕಡೆ ಪಡೆದು ಕೊಡ್ತೀರಿ ಯಾನು ಶೀಲ ಕೆಟ್ಟಿನ ಪೊಣ್ಣತ್ತು ಎನ್ನ ಬಂಜಿನ ಪುನಃ ಬಾಲ ಜಾದೆ ಮಾಡು ಪರಂದು ಏನನ್ನು ಸ್ವೀಕಾರ ಹೆಂಚಿನ ಪುದರ್ದೀದು ಸೈತೆರಿಯ ಪ್ರಾತಸ್ಮರಣೀಯ ಕಣ್ಣು ಮಹರ್ಷಿನ ಜಕ್ಕೆಲ್ಲು ಬುಲೈನ ಬಾಲ ಚಕ್ರವರ್ತಿ ದುಷ್ಯಂತನು ಜೀವನకు ಪೊಗ್ಗುನಾಲು ಈ ಭೂಮಿಗೆ ಭಾರತ ಒಂದು ಪುದರ್ವೈದಿನ ಭರತ ವರ್ಷ ಪಂಡದು ಪುದರ್ವೈದಿನ ಆ ಶಕುಂತಲೆ ಪೆದಿನ ಬಾಲೆಗಂಚ ಪುದರಿತ್ತಿರಿದ ಅವರ ಆಯ ಆಳ್ನ ಊರು ಅಂಚ ಪುದರ್ ಬತ್ತಿಂಡಿಯ ಅಂಚಿನ ಪುಣ್ಯಾತ್ಮನ ಪುದರ್ ನಿಕ್ಕದೀದು ಮೋಸ ಮಲ್ತಿರತ್ತ ಈ ವೃತ್ತಿ ಇಂಚಿನ ಮೋಸದಾಲಂದು ಗೊತ್ತಾಯ್ತು. ನಿನ್ನ ತಿಗಲದವಳ ಈ ಪ್ರತ್ಯೇಕವಾಗಿ ಮಿಂಚಿನ ಒಂಜಿ ಸತ್ಯದಂಗಿದ ಪಡೆದು ನಟ್ಟು ಪದ್ಧತಿಲಂಕ ಪಂಪುಲೆ ಕಾಡು ಎನ್ನ ಪಗೆನಕಲಿಗೆ ಕಾಂಕರ್ತು ಪಂಪುಲೆ ಕಾಡು ಎಲ್ಲ ಇಲ್ಲದವಳ ಉಪ್ಪುನವು ಮರಿ ಪಂಡದು ಬೇರೆ ಮೈ ಪೆರ ಬತ್ತಿನ ನಾಡ ಈ ಮಂಡಲಿ ಅತ್ತ ನಾಡಪ್ಪೋ ನಡಬೋ ಓಣಾಲ ಕೋದು ಸೈಲ ಎನ್ನ ಬರ್ತವು ಎಂಟು ವಿಶ್ವಾಸಕ್ಕಿ ನಾನೇ ನಂಬುಜಿ ನಡಬೋ ಡೊಂಕುವೆ ಓಡಾಂಡಲ ಈ ದುಮ್ಮೆಂಚ ಬದುಕಿದ್ದೀನಿ ದುಮ್ಮೆಂಚ ಬದುಕಿದ್ದೀನಿ ಪಂಡತಾನಿ ಏನೇ ತಿರುಪತಿ ಶಾಂತಿಯಲ್ಲಿ ಉಳ್ಳರತ್ತ ನಿನ್ನಮ್ಮನು ಇದಾಳೆ ನಾನು ಕೈ ಬಿಡುತ್ತೆ ಇದಾಳೆ ಲಕ್ಕೆ ಈ ಮಂತ್ರ ತಪ್ಪುಗು ಈ ತೆಂಗದೈನ ಸತ್ಯಗೂ ಈ ಪಂಡ ಕಲಕ್ಕೂ ನಿನ್ನ ನಡುಗು ನಿನ್ನ ತಲೆಗಡುಪು ಜಿಯಾಲ ನಿನ್ನನ್ನು ಕೆರ್ತೆಂಕ ತಾನೇ ಅವಳು ಎನ್ನ ಬದುಕಿನ ಕೆರ್ನ ಈ ಜೀವಂತ ಸೈಯೋಡು ಈ ಬಂಜಿನ ತುಂಬೊಂದು ದಟ್ಟ ದರಿದ್ರತೆಳು ಈ ಊರೂರು ತಿರ್ಗಿಲಗ ನಿಕ್ಕು ಗೊತ್ತಾವಡು ಕಳು ಪಂಡ ಏತ್ತು ಬಲ್ಲ ತಪ್ಪಾಪುಂಡು ಮೋಸ ಮಂತ್ರದಾನ ಇಂಚಿನ ಶಿಕ್ಷೆ ತಿಕ್ಕೊಂಡು ಒರಿಯನ ವಂಚಿಸಾಯಿನ ಬದುಕು ನಡವು ನಡವು ಓಲಾ ತಪ್ಪತ್ತು ಈ ಸರಿಯಾದ ಸುರುಕು ಪಂಪಣ್ಣದಾದವಲ್ಲ ಸಾಧಿತ ಇತ್ತ ಏನೇನು ಪನ್ನೆರಡು ನನಗೆ ಯೋಗ್ಯತೆ ದಿಕ್ಕಿಗೆ ಹಣೆ ಬರ ಕೆಟ್ಟಾಳೆ ನಡಗು ಲಕ್ಕೆ ಯಥಾರ್ಥ ತೆರೆದಾಗ ಎನ್ನ ಮರ್ಯಾದೆ ಮೋದಿ ಕಾಸಿಗೆ ಮೂರು ಸಾವಿರ ಮಾರಾಟ ಆಗ್ಲಿಕ್ಕಾಗಿ ಈದಾನೆ ಬ್ರಹ್ಮರಥ ಬರ್ತಲಕ್ಕೆ ಸುತ್ತುವಲ್ಪ ನಡೆಗೋ ಶಕುಂತಲೆ ದಾಟಿ ತಪ್ಪು ಮಂತ್ರ ಇದೇ ಕೆಬಿಗೆ ದಾಯಿಗೆ ಕೆಬಿ ಸರಿ ಉಂಟು ಎನ್ನ ಅದು ಏರಿಂದ ಗೊತ್ತುಂಡ ಎನ್ನ ಮರ್ಮಲ್ ನಿನ್ನ ಬೊಡಿದಿ ದುಂಬು ದುಂಬು ಓಲ ಇತ್ತಲ್ಲ ಓಲ ಇತ್ತಲ್ಲ ಗೊತ್ತುಂಡ ಇವರಿಗೆ ಒತ್ತಕ್ಕೆ ಎಂದೆ ಬ್ರಹ್ಮಾವರದ ಸೂಳೆ ಮಂಜರಿನ ಮಗಳ ಅಂದು ಮಗ ಅಲ್ಲ ಇಲ್ಲ ಇತ್ತು ನಂದು ಇರೇ ಗೊತ್ತಿತ್ತಿಲ್ಲ ದಾದ ಬಂದು ಇತ್ತೆ ಪಂಡತ್ತ ಅಂದು ಅವ್ ಕೇಂಡತ್ತ ಇತ್ತ ದಾದ ತಪ್ಪು ಮಲ್ತಲ್ಲ ಎರಡು ಪಂಡಲ್ಲ ಅದು ಸುರುಕು ಇಂತ ಬಂತಿಜಲ ಎರಡು ಬಂತಿಜಲ ಅತ್ತ ಅಂಚನೆ ಮಲ್ತಾಳ ಮೋಸ ಮಲ್ತಾಳ ಇತ್ತೆ ದಾದನಿಗೆ ಒಂಚೆ ದಾದ ಮೋಸ ಮಲ್ತಾಳ ಏರೇರಿ ಮುಸುಟುದು ಉಪಿಯೊಂದುಲ್ಲೇರು ಎಂಚಿನ ಬಂದು ಸೂಳೆನ ಮಗಳೇನು ಮದುವೆ ಆತಿ ಇತ್ತಾದ ಬಂಜಿನಾಲು ಹುಟ್ಟುನ ಬಾಲೆ ಇಮ್ಮೆನವಾ ಏರ್ನವಾ ಪಂಪುನ ಅಡೆ ಮುಟ್ಟಾತು ಎಲ್ಲ ಆಲು ಪೆದಿರಿನ ಆ ಬಾಲೆಗೆ ಆ ಅಮ್ಮೆಯಿಂದ ಆವಡ ಇದ್ದ ಆ ಆ ಬಾಲನ ಈರು ಪುಳ್ಳಿ ಎನ್ನ ಪುಳ್ಳಿ ಎನ್ನ ಪುಳ್ಳಿ ಮಾನಾಡ ಬಡ್ಚಾ ಎಂಕ್ ಪುಟ್ಟನ ಮಾತ್ರ ಅತ್ತ ಎಂಕ್ ಸಂಶಯ ಉಂಡಾಯ್ತು ತಿಮ್ಮಯ್ಯ ನಿಕ್ ವಿವೇಚನೆ ಉಂಡತ್ತ ನಿಕ್ ಬುದ್ಧಿ ಉಂಡತ್ತ ಈತ ಕಲ್ತದತ್ತ ಈತ ಕಲ್ತ ದಾದ ಪ್ರಯೋಜನ ಮಗ ಇತ್ತ ಅಲ್ಲಿ ಸೂಳೆ ಎಲ್ಲ ಉಪ್ಪಲ್ ಅಲ್ಲಿ ಸೂಳೆ ಆವಡ ಹೆಂಗ್ ಗೊತ್ತಿದ್ಯಾವ ಮಕ್ಕ ಆ ಎಟ್ಟೆ ಅಂತೀರ ಪೊಣ್ಣ ಮಕ್ಕ ಸುರಕ್ಕೆ ಬರಡುತ್ತಿರ ದಾದ ಬಂದು ಯಾನ್ ಇಂಚಿನಾಲು ಯಾನ್ ಆಲ್ದ ದಾದ ಆಂಡಲ ಎಡ್ಡೆ ನೆನಪಣಿ ಒಂಜಿ ಸುಳ್ಳುನ ಪೂರ ದೆಂಗಾದಿಲ್ಲ ಇಂಕ ಬುಡಜಾಂಡ ಯಾರು ಅಂತ ಕೇಂದನ ಈ ಏರು ಎಂದು ಕೇಂದ ಕಾಲು ಪಣ್ಣಿ ಯಾನ್ ಅನಾಥ ಇತ್ತೆ ಆಲ್ ಮದಿಮೆ ಆದೇಕ ಸಾಧಿ ತತ್ತಿಲ್ಲ ಮಕ್ಕ ಈ ಪಂಡು ಲೆಕ್ಕನ ಕೇಂದ್ರ ಜಲ ವಿಜಯಜಿ ಬಕ್ಕ ನಡುತ್ತ ಪುಟ್ಟ ಎಡ್ಡೆ ಉಂಡು ಪಂಡದು ಸುರುತ ಪುಟ್ಟ ಎಡ್ಡೆ ಕಿಂದ ಅಂಡ ಅವು ಪೂರ ಎಡ್ಡೆ ಅಂತದ್ ಲೆಕ್ಕ ಅತ್ತ ಆಯ್ನ ಓದಿರ ಪೂರ ಎನ್ನ ಮರ್ಮ ದಾದ ಬಂದು ಎಂಟು ಗೊತ್ತಿದೆ ಆಲ್ ತಪ್ಪು ಮತ್ತು ಜಲ ಮಕ್ಕ ಎಡ್ಡೆ ಬಣ್ಣ ಈರೆ ಗೊತ್ತಿತ್ತಿನ ಆಲೊಟ್ಟಿಗೆ ಈರ್ಲ ಪೊಲೆ ಏತು ದಿನ ಕಾತುಂತ ಈರ್ಲ ಪೊಲೆ ಆ ಪೆರಮನೆ ಬಿಡ್ತು ಬೋಡು ಬಂದು ಒಂದು ಅತದ ಯಾನ್ ಬಂಡಿ ಮರ್ಮಳೆ ಬೋಡುಂದಿತ್ತಿಂಡ ಮಗೆ ಬೊಡ್ಚಿಂದಿತ್ತಿಂದ ಮರ್ಮಲೊಟ್ಟಿಗೆ ಯಾನು ತಪ್ಪು ಮಲ್ತೆ ಮಗ ತಾಯಿ ಎನ್ನ ಪತ್ತೊಂದು ಜೋಕು ಸೈತಾಯ್ಕ ಪತ್ರೇಣದ ಈ ಒರಿಯತ್ತ ಅಪ್ಪ ನಿಕ್ ಬಾಗಿ ಸುಣ್ಣನ ನೀರು ಬಿಡ್ತುನ ಬಂದಣ ಈತು ಮುಟ್ಟೆ ಇಟ್ಟಿದ್ರೆ ಮೊಲ್ಲು ಅವು ಗಂಗೆಲ ಏಳು ಪೆತ್ತಲ ದುಂಬು ಅದು ಪೂರ ಸೈದೇನು ಅಂದ ಭೀಷ್ಮನ ಬಾಯಿಗೆ ಸುಣ್ಣ ನೀರು ಬಿಡ್ತಿದ್ಯಲ್ಲ ನೀರು ಪದ್ರಾಡು ಬಿತ್ತಾರೆ ಮತ್ತೊಂಜಿ ಪೋಂಡು ಅವೇ ಯಾನು ಮಲ್ತಿನ ತಪ್ಪು ಮಗ ಈ ಅರಮನೆ ಕುಲ್ತು ನಿನ್ನ ಕುರ್ತಿಯಲ್ಲಿ ಉಪ್ಪು ತಿನ್ನೊಂದಿಲ್ಲ ಈತ ಮುಟ್ಟ ಅವು ಯಾನು ಮಲ್ತಿನ ತಪ್ಪು ಈ ಪೂಜೆ ಇದಲ್ಲ ಮಂಡೆ ಹಾಳಾಗ್ತದೆ ದಾದ ಮಲ್ತೆ ಈ ಆತ್ಮ ಅಂತ ಬೇಜಾರು ಮಾಡ್ತೇನೆ ಈ ಪಣನುಲ್ಲತ್ತ ಯಾಲ್ ಅಲ್ಲೊಟ್ಟಿಗೆ ಬೋರ್ಡ್ ಬಂದ ಅಪ್ಪ ಯಾನ್ ತಪ್ಪು ಅಂತ ಅಂತ ತಾನು ತಪ್ಪು ಮಲ್ತದ ಶಿಕ್ಷೆಗೆ ಇತ್ತಿನಾಳು ಯಾನ್ ಪನ್ಪತ್ತ ಮಗ ಅಪ್ಪ ಅಣ್ಣನ ಮಗನ ಬಿಡ್ತು ಕೊರ್ಪಲ್ಲ ಈ ಪುಂಜ ಮರ್ಮಳೊಟ್ಟಿಗೆ ಏ ಪಲ ಸತ್ಯ ಓಮ್ ಒಯ್ಟುಂಡು ಆ ಮೆಟ್ಟುಪ್ಪುನಾಲಿಯ ಗೊತ್ತಾಡ ಸಾಧಿ ತಟ್ಟಿಚಾಲು ಒಂದು ಎಂಚಾಡು ಗೊತ್ತನ ಪುಟ್ಟಿ ಗುಣ ಗುಡ್ಡ ಬರ್ತಲ ಪೋಪುಜಿಗೆ ಅಂಚಿನ ಗುಣನ ನಿಕ್ಕಿ ದಾಯಿ ಆ ಪುಟ್ಟಿ ಗುಣ ಅಂದು ಅಂದ ಈರಗತ್ತ ಈರ ಬಂಜಿಲ್ಲ ಅಂದು ಎಣ್ಣ ಬಂಜಿನೇ ಪುಟ್ಟಿನ ಈರ ಬಂಜಿನ ಪುಟ್ಟಿನ ಏನನ್ನ ಪುಟ್ಟಿ ಗುಣ ಗಟ್ಟ ಬರ್ತಲ್ಲ ಪೋಪುಜಿ ಅಣ್ಣ ಪುಟ್ಟರು ಸರಿ ಇದ್ದ ಸರಿ ಇಚ್ಚಿನ ಪ್ರಶ್ನೆ ಸರಿ ಇದ್ದ ಸರಿತ ಪ್ರಶ್ನೆ ಇದ್ದ ಆಹಾ ಸರಿತ ಪ್ರಶ್ನೆ ಎತ್ತ ಮಗ ತಾಯಿ ಇಂಚ ವರ್ತನೆ ಮಲ್ತೊಂದಿಲ್ಲ ಇತ್ತೆ ಗೊತ್ತಾಂಡು ಎಂಚ ಗೊತ್ತಾಂಡ ಬಾಕಿದಕ್ಲ ಮಂಡೆ ಹಾಕಿದ್ ಬಾಕಿದಕ್ಲ ತರೆ ಪತ್ತದು ಬೊಚ್ಚಾನ್ನ ಬಂದು ಕೊಡ್ತಿಂಚಿನ ಆ ಮಾಯಿನ ಮಗತ್ತೆ ಆನಿದನ ಆನದ ಕೈಟು ಮಾಲೆ ಕೊರ್ತಾನಗ ಮಾಲೆ ಕೊನತ್ತದ ಬುದ್ಧಿ ಚಂದಾಂಡು ನಿನ್ನ ಗಂಟಲಿಗೆ ಪಾಡ್ಲೆ ಏರೆಂದು ಕೆನ್ನಗ ಕೈ ಗತಿ ಚಂದನ ಅಕಲಿಂದ ಬಂಡಾನು ಆಣರ ಮನಸ್ಸಿನ ಸಂಶಯ ಇತ್ತು ಏರಾದಿಪ್ಪು ಏರಾದಿಪ್ಪು ಇನ್ನಿ ಅಂತ ಸತ್ಯ ಗೊತ್ತಾಡು ಮಾಯಿಲನ ಬಗೆನ ಈ ಆದೆತ್ತು ಪಾಡಿನ ಮೂಜಿಗಾಸ್ತಾಯಣ ಆ ನಟ್ಟೆನ ನಾದೇರನ ಬಗೆನ ಈ ಕಾರ್ಯಗಳಿಗೆ ನಿಕ್ಕ ಮಲ್ಪದ ಅಧಿಕಾರ ಲಜ್ಜಿ ದಾಲಜ್ಜಿ ಮರ್ಯಾದೆ ನಡಪ್ಪು ನಡಪ್ಪು ನಾನೇ ಯಾರು ಬರ್ತಾರೆ ಇಲ್ಲ ಈರ್ನ ಊರ್ದ ಅಧಿಕಾರ ಕೊರಲೆ ಎಂದೆ ಯಾನೇ ಕೊಡ್ತೀನಿ ಅಂದ ಅಂದು ಆನೆಗೆ ದಾಳ ಯಾರು ಕೊಡ್ತಿ ಅನ್ನ ನಾಲಿಗೆ ಮಾಲೆ ಮಾಡ್ಬೋದನ್ನ ಅತ್ತೆ ಅತ್ತತ್ತ ಅತ್ತೆ ಈರೆ ಘೋಷಣೆ ಮಾಡ್ತಾರೆ ಆನೆ ಏರ್ನ ಕೆಕ್ಕಲಿಗೆ ಮಾಲೆ ಪಾಡ್ನ ಆಯೆ ಮುಪ್ಪದರ ಸೂನು ಅಂದು ಅವಾಗ ಆನೆ ಎನ್ನ ಕೆಕ್ಕಲಿಗೆ ಪಾಡ್ನ ಅಂತ ಯಾನಾರು ಸ್ವಾತೆ ಇಂಕಿನಾಯನ ಮಗನೇ ಅವಡೇನ ಊರ್ಗೊಂದು ಬಂತಾರ ಅಂತಿಜಿ ಯಾನು ಮಾಯಿಲನ ಮಗೆ ಅಪ್ಪೆ ಚೋಮನ ಮಗೆ ಅಪ್ಪೆ ಇರುಗಿದಾಯೆ ಎಂಕ ಮಾಯಿಲೆ ಬಂದ್ಬಿಡೆ ಬಗೆನಾಯಿ ಐಟವರ ఆయన ಬಗ್ಗೆ ಅಂಡಲ ಬುಡ್ಪುಜಿಯ ನೀನು ಪನೊಡ್ತುಂಡು ಮಾಲೆ ಏರೆಗಳ ಪಾಡಾಡು ನಿನ್ನ ವಿಲಾಸದಾದ ಆಪೆ ಆಪೆ ಸೈತಿ ಜನದ ಬಂಡಲತ್ತ ಅಂದ ಗತಿ ಜನ ಅತ್ತಾಡರಿಗೆ ಅತ್ತಾಡ ಗುರು ಕೊಂಜಿ ಕಳುಪಂಡ ಬುಕ್ಕ ಓಡಿ ಪರಿಣಾಮ ಈ ಬಂಡಲತ್ತ ಮರ್ಮಾಣ ಜಲ ಇತ್ತದು ಅನುಭವಿಸೋದಿಲ್ಲ ಇವನ ದೊಂಡೆಡು ಕಪ್ಪೆ ಗುಂಡಿಯರೆ ಪಣ್ಪುಂಡಲ್ಲ ಗುಟ್ಟುಡು ಪಣ್ಪುಂಡ ಕೊಡ್ತದೆ ಮೈಲಾಗ ಹುಟ್ಟುದಿನ ಗೊತ್ತಿತ್ತರ ಒಂದು ಈ ದಿವಸ ಬರ್ತು ಸಾಯ್ತದೆ ಆಯಾ ನಾಗನ ಕೈಚೀಲ ಬರ್ತದೆ ತಿಕ್ಕಿನ ಪಂಪು ಜಾನ ಪಕ್ಕಡೆ ಏರ್ತದ ಬಿಡಿ ಬಂದಲ್ಲ ಮೂಲ ತೆರವಲ್ಲಿ ಮರ್ಯಾದೆಗೆ ಪೋಪನ ನಿನ್ನನ್ನು ಕರ್ತದ ತಡಿತನ ಈರ್ನ ಅಲ್ಲೇ ಊರಿನ ಅಪ್ಪೆ ಆ ಜೋಕ್ಲಾಂಡಲ ಅಪ್ಪೆನ ಕಿರಿಯರ ಬಲ್ಲಿ ಮಾತೃ ಹತ್ಯಾ ಘಾತಕ ಪಂಕುರವು ಈ ಲೋಕದ ಪರಿಹಾರದ ಅಂತರ ಪಾಪ. ಅಯ್ಯೋ ಅಪ್ಪೆ, ಎಂಟು ಜನ್ಮಕ್ಕೊನ್ನ ಈರು ಏತಿಲ್ಲದ ನಟ್ಯರು ಏನ ಬದುಕಾರೆ ಕೊಡಾರು ಏನ ಕಣ್ಣಿಟ್ಟೆ ಏನ ಮೋಡಿಟ್ಟೆ ತುಸುಗೇನೆ ಎಲ್ಲ ಕೈಯಾರೆ ಕೆರಿಯರೇ ಈರೇನು ಕಿರಿಯ. ಓ ತಿಮ್ಮಯ್ಯ, ಓ ಏನೊಂದು ಪಾತ್ರೆ ತೀರೋಣ ಮಗ ಆದಮ್ಮ ಏನೊಂದು ಪಾತ್ರೆ ನೆನಪಾದ ಕಲ್ಪನ ಬಾಲ ಎಂಚಪ್ಪೆ. ಓ ಶಕುಂತಲೆ ಎಡ್ಡೆ ಪೊಣ್ಣು ಮಗ ಸಾಧು ತತ್ತಿನಾಳ ಮಗ ಸಾಧು ತತ್ತಿನಾಳ. ಅಯ್ಯೋ ಚಿಂಚಿನ ಬಣ್ಣಿನಾಳ ಮಗ ಆರೇನು ಅರಮನೆ ಪಿದೆ ಪಾಡ್ಯಂತ ಮಗ. ಅಯ್ಯೋ ಅತ್ತಿಯ ದೋಷಣಕ್ಕೆ ತಟ್ಟರ ಬಲ್ಲೆ ಮಗ ಮರ ಶಕುಂತಲೆ ನಾಡ್ಲ ಮಗ ಶಕುಂತಲೆ ನಾಡ್ದು ಅವರಿಗೆ ಜೀವನ ಮಲ್ಪು ಮಗ. ವಂದನೆ ಮಲ್ತನ ನಾನು ಆವರ ವಂದನ ವಾಪುಡು ಅನ್ಪುನ ನಿನ್ನ ಕ್ರಮಟ್ಟು ಗೊತ್ತಾಂಡು ನುಪ್ಪು ಕೊರತು ತಾಂಕನ ಎನ್ನ ಮಿತ್ತು ಕೈ ಮಲ್ಪೆರ ಬತ್ತ ಪರಿಣಾಮವಾದ ನಿನ್ನ ಪೆನ್ ನಿನ್ನ ಕೈ ಇಟ್ಟುಕೆರಿಯ ಯಾರೆಗಳಿಗೆ ನಿಕ್ಕ ಮೂಲ ಅವಕಾಶ ಇಚ್ಚಿ ಗಡಿಪಾರು ನಿಕ್ಕು ದೆಪ್ಪವೇನು ದೆಪ್ಪು ಮಧ್ಯ ಬಂಗಾರು ಬಿಚ್ಚಿ ಜನ ಮೂರೊಡ್ದು ಪಿದಾಯ ಮಾಡಿದೆ. ಎಂಕೊಂಜಿ ಕುಲೆ ತಪ್ಪದ್ರ ಶುರುವಾದ ಒಂಜಿ ಕುಲೆ ಜನ ಕನೆಟ್ಟು ದುವೇರ ಬತ್ತನ ಬಣ್ಣದ ಅಧಿಕಾರ ಬುಡ್ಚಿಂದು ಮಲ್ತೇನೆ ಅಂಡ ಎಡ್ಡೆಂದು ನಟ್ಲಲ್ಲ ದಿಕ್ಕಿಯರ ಇಂಚಿನ ನಟ್ಟು ಪರ್ದೇಸಿಲು ಎಲ್ಲ ಬಗೆಯನಕ್ಲು ಒಡ್ಚಿ ನನ್ನ ಈ ಊರೇ ಒಡ್ಚಿನಿ ಅಂತ ತೀರ್ಮಾನ ಮಲ್ತದೆ ವಾನಪ್ರಸ್ಥಗೆ ಹೋಗು ಆಂಡಲ ಒಂಜಿ ಸಿಂಹಾಸನಕ್ಕೂ ಜನ ಬೋಡ ಬೊಡ್ಚ ಏರಾವು ಈ ಕುರುಟಾಡ್ದು ಕೋಸು ಕನ್ಯೆ ಒಂಜಿ ಗಾದೆ ಬಜಿ ಕುರುಟೆ ಕೊಡ್ಚ ಅಂತ ಕೋಸು ಕನ್ನಲ್ಲ ಕುಲ್ಲಾದ. ಓ ಎನ್ನ ಜೀವನ ಪನ್ಪುನ ಒಂಜಿ ದುರಂತಮಯವಾದ ಸಾಧನೆ ಒಂಜಿ ಅರಸು ಮಗೆಯಾದ ಪುಚ್ಚೆ ಒಂಜಿ ಪೊಣ್ಣಗ ಪಾತ್ರ ಕೊರಿಯೆ ಅಲ್ಲ ಮರಣಗೂ ಕಾರಣಾಯೆ ಅಲ್ಲಿ ಪರಿಣಾಮವಾದ ಜೀವನ ಒಂದು ವೈರಾಗ್ಯ ಬತ್ತು ಸಿಂಹಾಸನ ಇತ್ತಿಲ್ಲ ಒಂಜಿ ಜೀವಂತ ಇತ್ತನಂಚಿನ ಜೀವದ ಪುರತಲೆ ಕಾರಣ ಈಗ ನಿಜವಾಗ್ಲೂ ಒಂಜಿ ಪುನನೇ ಬೇಕು ಅದು ಪಾತ್ರವಾರು ಅಂಡಲ ಈ ಪುನನೇ ಪಾತ್ರ ತಪ್ಪ ಜೀವಡಿತ್ತಿನ ಪುಣ ಯಾರು ಈ ರಾಜ್ಯ ಸಂಪತ್ತು ಊರ ಬೊಡ್ಚಿನ ತೀರ್ಮಾನ ಮಲ್ತದೆ ಯಾನ ತಿಮ್ಮಗ ಅಧಿಕಾರ ಅವಳ ತಿಮ್ಮೆ ಇಂಚಿನ ಎಂದು ಗೊತ್ತಿದ್ದಾನೆ ಎಂಕೆ ತಿರುಗುದಂತೆ ಗಡಿಪಾರು ಮಲ್ತದೆ. ನೋಡಿದ್ದು ಸುಳ್ಳಾಗಬಹುದು, ಕೇಳಿದ್ದು ಕೆಪ್ಪಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವೂ ತಿಳಿದು ಬಂದರೆ ಶಾಸ್ತ್ರಗಾರಕ ಪಾತ್ರ ಸತ್ಯವಂತ ತೊಜಪೆ ತಿಮ್ಮೆ ಸಕಲ ಬಾಯಿಡೆ ಬತ್ತನೆ ಎನ್ನ ಪಗೆನಾಯ ನಂಚಿನ ಮಾಯಿಲಿ ಕೇವಲ ಎಂಕ ಬಗೆನಾಯತ್ತು ಊರಿಗೆ ಅನ್ಯಾಯ ಮಾಡ್ತಾನೆ ಅಂಚಿನಂಚಿ ಚಾರಿತ್ರಹೀನ ನಮಗನೆಯನ್ನು ಸಿಂಹಾಸನದ ಕುಲ್ಲ ಏನು ನನ್ನ ಈ ಊರಿಗೆ ಇಂಚ ಮೌನ ಐಕೆ ಅಮ್ಮೆ ಮರ್ಯಾದೆ ಬೋರ್ಡ್ ಬಂದ್ಬಿಟ್ಟು ಐಕೆ ಪಕ್ಕಡಾಚೆ ಇನ್ನೊಮ್ಮೆ ಬಾರಿ ಮಲ್ಲ ಮರ್ಯಾದೆ ಇನ್ನೊಮ್ಮೆ ಸೀನಪ್ಪೆ ಅವನಿಗಂಟು ಗೊತ್ತಿಲ್ಲ ಓರ್ ಕೋರ್ದಾಟದವನು ಕೂಡ ತಿಳ್ಕೊಂಡಿದ್ದಾನೆ ಪುಟದಲ್ಲಿ ಇಲ್ಲಡೆ ನೆನಪಲಿ ಕೋರ್ದಾಟದವಳು ನಿನ್ನಮ್ಮೇಲೆ ನಿಷ್ಠಾವಂತರಿ ಎನ್ನ ಭಾರಿ ಇಷ್ಟದಾರು ಮಂತ್ರಿ ತುಂಬೆ ನಾನು ಆಲೋಚನೆ ಮಾಡ್ತದ್ದು ನಿಕ್ಕೆ ಅಧಿಕಾರವನ್ನು ಕೊಡ್ತೇನೆ ನಾನು ಈ ಸಮಸ್ಯೆ ಊಲ ಬರ್ತದೆ ಈ ಕತೆ ಈತ ಮುಲಚ್ಕೊಂಡು ಆಸೆ ಬರೆಪಿನಾರೇ ಕತೆ ನಿಂಚ ಬರಿತರಿಗೆ ತಿಂತೇರೆ ಅರ್ಧೋಡು ತುಂಬಲ್ಪರೆ ನಮ್ಮ ಏರು ಏರಲ್ಲ ಬರೋದೆ ಅರ್ಧೋಡು ಉಂತಾಲೆ ತಗೊಂಡು ನಮ್ಮದು ಸತ್ಯ ಉಂಟ ಏರೆಗ್ ಅಧಿಕಾರ ಬುಡ್ಚಿ ಬುಡ್ಚಿಂದ ಪನ್ಪೆರೋ ಅಂಚಿನಾಯಗಲಿ ಅಧಿಕಾರ ಎಂಕ್ ಅಧಿಕಾರ ಕೊರ್ಲೆ ಅಧಿಕಾರ ಕೊರ್ಲೆ ಅಂದ್ ಏರಿಕೆ ನಾ ಸ್ವಾರ್ಥಡತ್ತಂದೆ ನಿಜವಾದ ಈರು ಪರಪುರಂಡ ನಿಜವಾದ ಈರು ಸೀತಾರಾಮನೇ ಅಂದು ಅಧಿಕಾರ ಬೊರ್ಚಿ ಬೊರ್ಚಿ ಬಂದದ್ದು ಭರತರು ಕೊಡ್ತು ಹೋಗಿ ಭರತೆ ಬೊರ್ಚಿ ಬೊರ್ಚಿ ಬಂದ ಮುಟ್ಟು ತುಂಬೊಂದು ಬದುಕಿ ನಂಗೆ ಮುಟ್ಟು ತುಂಬೊಂದು ಬದುಕೆ ಕೂಡ ನಮ್ಮ ಅಂಚ ತೋಜಿಕೊಳ ಅಂಚತ್ತೆ ಆ ಕಾಲದ ಅವು ಸರಿ ಅರಸುಲೆ ಏನೆಲ್ಲ ಇದ್ದೆ ಜವಣಿ ನಂಡಲ್ಲಿ ತಂದು ಕುಳ್ಳಕ ಏರೇನೋ ಬುಡ್ಚಿ ನನೂರಿ ಬತ್ತನ ವಿಳಾಸ ಹೆಚ್ಚಿನ ನಂದು ಗೊತ್ತುಂಡ ಆಯ ಬತ್ತನ ಹೆಚ್ಚಿನ ಆಗಿತ್ತು ಅವೆಡ್ದಾವರ ರಾಜೇಂದ್ರ ಕೊರಕ ಏರೆಗ್ಲ ಬಚ್ಚ ಈ ಊರ್ದ ಅಧಿಕಾರನ ಕೈಯೇರ್ದು ದಿಕ್ಕು ಬರೋದು ಯಾರು ಆಳ್ವಿಕೆ ಬಂತನಂಚಿನ ಈ ಭೂಮಿನ ಕೊರ್ಲುಡು ಈ ಆಳ್ವಿಕೆ ಮಂತಲ್ಲ ಈತ ಬಲ್ಲ ಪೂಜೆನು ಈ ಮಂಡೆಗೆ ತುಂಬೇರೆ ಸಾಧ್ಯ ನಿನ್ನರ್ದು ಸಾಧ್ಯ ಉಂಟು ಈ ಪಟ್ಟು ನೀ ಅಲ್ಲ ಯಾನು ವಾನಪ್ರಸ್ಥ ತುಂಬುದಿನ ಈ ನರಮಾನೆ ನೆನಗಿ ತುಂಬೇರೆ ಬಂಗ ಸಂಚಿನ ಮರ್ಮಲ್ ಸತ್ಯ ಧರ್ಮವನ್ನು ನೀರಡ ಮಗ ಒರಿಯನ ಕಣ್ಣಲ್ಲಿ ನೀರು ಜಪ್ಪಾವಣ ಖಂಡಿತ ಈ ಓಡೆ ನಿಕ್ಕ ತಾಯಿ ಪೋಪಣ ಯಾನು ಓಡೆ ಪೋ ಓಲು ಉಲ್ಲೆಂದು ಗೊತ್ತಂಡ ಆಡೆಲ ನಾಡೊಂದು ಗೊತ್ತ ಅರಸುಲೆ ಇರಡೊಂಜಿ ಪ್ರಾರ್ಥನೆ ಇರು ಮಾ ಜಾಗೆಗಳ ಪರವಲ್ಲ ಎಂಕ್ ಅಪ್ಪೆ ಅಮ್ಮೆ ಪಣಪುಡಂಚಿನ ಬದುಕಿ ಎಂಕಿ ಅವೆಂಕ್ ನಿಗಂಟು ಗೊತ್ತುಂಡು ಇತ್ತ ಇಜ್ಜೆ ತುಂಬಿದ್ದೇವೆ ಅಂದ್ರೆ ಇತ್ತ ಈರೇನೆ ಯಾನು ತೀರ್ಮಾನ ಮಾಡ್ತದೆ ಇನ್ನು ಪಾದ ಚಾಕರಿ ಮತ್ತೊಂದು ಯಾನು ಅಂದ್ರೆ ಈರಿಂದ ಎರಡು ಜನಕ್ಕೆ ಈರು ಅಮ್ಮೆ ಅವಳು ಅಮ್ಮೆ ಅವಳು ಅಮ್ಮೆ ಅವಳು ಅಮ್ಮೆನೇ ಆಪನೆ ಬೊಡ್ಚಿಂದು ಜೀವನಡು ಮದಿಮೆ ಒಂದೇ ಕುಳ್ಳುನೆ ನನ್ನ ಏರೇರು ಬಿಟ್ಟ ಇದ್ದ ಜೋಕ್ಲಿ ಯಾರ ಆಯೋಗಲ ಇರೇನು ಕೊಡ್ತಿದ್ದೇನೆ ಒಂದು ಬಲ್ಲದಿತ್ತು ಮರಲ ನಿಗರ್ತಾರೆ ಎಲ್ಲ ಮಗೆ ಆವಡಪ್ಪ ಸತ್ಯ ಧರ್ಮೋಡಿದ್ದಾನೆ ಸತ್ಯ ಧರ್ಮೋಡ ಕಾಪು ಏರು ಅನ್ಯಾಯ ಮಲ್ಪಿರೋ ಈ ಮಣ್ಣು ಮರ್ಯಾದ ಕುಟುಂಬಕ್ಕೂ ಕೀರ್ತಿ ಬಾರು ಕುಟುಂಬಕ್ಕೂ ಕೀರ್ತಿ ಬಾರು ಕುಟುಂಬಕ್ಕೂ ಮನೆ ಮಂಚಾಲು ಏರ್ದಾಡು ಎಂಚಿನ ಮಾರೆ ಯಾನೆಂಚಿನ ದೈವ ಅಂತ ತೋಜಿ ನನಗೆ ಮನೆ ಮಂಚ ಒಂದು ಆರು ದಿನ ಮನೆ ಮಂಚಾಲು ಆಯ್ತು ಕುಟುಂಬವೇ ಎಂದು ಕೊಡ್ತಾರೆ ಸರಿ ಆ ನಮ್ಮ ಮಲ್ಕೊಡ ಎಂಚಿನ ಬೇಲೆ ಬೇಲೆವು ಒಬ್ಬುಲ್ಲ ತೊಂದರೆನೇ ಇಜ್ಜಂದೆ ನಂಗೆ ಅಧಿಕಾರದ ಮನೆ ತಿಕ್ಕೊಂಡ ಹೆಚ್ಚಿನ ವಿಷಯ ನಾನು ಏರದಿಟ್ಟು ಎಂಚಿನ ಬೋಡ ಆಗ್ಲೇ ಪೂರ ಏರಿಕೆ ಆಂಡ ಒಂಜಣ್ಣ ಹೌದಪ್ಪ ಈತು ಮೂರ ಇದೆ ಚಿಕ್ಕಡೊಂಡ ಉಳತ್ತನಡಿ ಯಾನೇತ ಬಂಗವೈದೆ ಎಂದು ಇರೇ ಗೊತ್ತುಂಡತೆ ದೇವರ ಸತ್ಯ ಅಂತಾದೆ ಇಂಕೊಂಜಿ ಹೂವಾಂಡ ಒಂಜಿ ಊರು ಬಿಡ್ತು ಕೊರ್ತೋಣ ಎಲ್ಲದಕ್ಕೆ ಯಾವಿತ್ತಂದು ದಾದಲ್ಲ ಚಿಲ್ಲರೆ ಬಲ್ಲರೆ ಬೇರೆ ಬಂದು ಅಲ್ಪನೆ ಉಪ್ಪು ಏನು ಒಂದು ಉದ್ದೇಶ ಅಣ್ಣ ಅಣ್ಣಗೆ ಮನಸ್ಸು ಮಾಡ್ಬೋದು ಈ ಕೇನೋಡ ಐನು ಮತ್ತೆ ಕೇನೋಡ ಯಾವುದೇ ನಿಕ್ಕ ಕೊರ್ಪೆ ಕೊರ್ತು ನಿಕ್ಕೆ ಎಂಚಿನ ಬೋರ್ಡ್ ಬಣ್ಣ ಒಂಜಿ ಊರೇ ಬಿಡ್ತು ಕೊರಲಿ ಒಂಜಿ ಊರು ಒಂಜಿ ಸಂಗತಿ ಮಾಡ್ಕೊ ಇತ್ತಿಡ್ದು ಸುರು ಈ ಒಂದೊಂಜಿ ಊರು ನೆಂಕ ತೋಜಲ ಐತ ಅರ್ಧ ನಿಕ್ಕ ಕೊರ್ಪೆ ಯಾರು ತೋಜಬಹುದು ಐದು ಅರ್ಧ ಒವ್ವೊಂದೊಂಜಿ ಊರು ನಿಕ್ಕ ಈ ಎಂಕ ತೋಜಲ ಆ ಊರುಡ ಅರ್ಧ ನಿಕ್ಕ ಕೊರ್ಪೆ ಮತ್ತೆ ಅರ್ಧ ಇರಿ ಅರ್ಧ ಇರಿ ಯಾವ ನಾಟುವ ಯಾವ ತೋಜಪ್ಪವನು ಊರು ಒಂಜಿ ಕೊಂಪದವು ಆ ಊರಿಗೆ ಅರ್ಧ ನಿಕ್ಕ ಕೊರ್ಪೆ ಮುಡಿಯರ ಈತ ಜಾಗ ಮುಡಿಯರ ಶೇಖರಣೆ ಮುಡಿಯರ ಅಂಚ ಗೊತ್ತಾಗತ್ತ ಏರಲ್ಲ ನಂಗೆ ಪಗೆಮಾನಿ ನಗಲಿತ್ತನ ನಾಡ ಅಂಚಿತನ ಜಾಗಿನೊಂಜಿ ನಿಗದಿ ಮಲ್ತೋನು ಐನು ತೂಪಾಲ ಯಾನಾಡಿಗೆ ಬರ್ಪೆ ಆ ಊರನ್ನ ಗೆಂದುಕ ನಿಕ್ಕ ಅರ್ಧ ಕೊರ್ಪೆ ಅರ್ಧ ಈ ಅರ್ಥದ ತೊಂದಾಗ ನಿಕ್ಕೆ ಸಂಭಾಷಣೆ ಮಾಡಬೇಕು Oh. ಮಲ್ಪುನಾಂಡ ರಡ್ಡು ವಿಧಟ್ಟು ಪುದರ್ ಮಲ್ಪರೆ ಆಪುಂಡು ಸ್ವಾಮಿ. ಒಂಜಿ ಪ್ರಖ್ಯಾತಿ ಬೊಕ್ಕೊಂಜಿ ಕುಖ್ಯಾತಿ. ಪ್ರಖ್ಯಾತಿ ಮಲ್ಪುಡು ಬಂದಾಂಡ ಅವು ದೀರ್ಘ ವರ್ಷನೇ ಬೋಡಾಪುಂಡು. ಎಲ್ಲೊಡು ದಿಂಚಲ ಎಡ್ಡೆ ಬೇಲನೆ ಮಲ್ತೊಂದು ಕೊಡು, ಆ ಮಲ್ತೊಂದು ಬೇಲೆ 10 ಜನ ಗುರುತಿಸವಡು, ಆ ಮುಖಾಂತರವಾದ ಆಯನ ಪ್ರಖ್ಯಾತಿ ಎಂದು ಬರ್ಬೋದು. ಅಪಗಂಡ ಕುಖ್ಯಾತಿನ ಪಡೆಯುಂಚ ಎಡ್ಡೆ ಬೇಲೆ ಮಲ್ಪನೆ ಖಾಲಿ ಉಪದ್ರ ಕೊಟ್ಟು ಅಡೆಗಾಯಕ ಕುಖ್ಯಾತಿ ಎಂದು ಕುದರ ಬರ್ಬೋದು. ಅಪಗಂಡ ಎಂಟು ವಾರ ಇದ್ರೆ ಕುದರ ಬರೋದು ಮಲ್ಪುನಂಚಿನ ಯೋಚನೆ ಮಲ್ಪಿನಂಚಿನ ಅಲೆ ಪ್ರಖ್ಯಾತಿನ ಮುಖಾಂತರವಾದ ಎಂಕು ಕುದರ ಬರಡು ಮಲ್ಪುನಂಚಿನ ತೀರ್ಮಾನ ಬರ್ತಾರೆ. ಅವೆಕ್ಕು ಪೂರಕವಾದ ತೆಕ್ಕಿನ ಎಂಕು ಈ ಶೇಷಪುರತ ಆಳ್ವಿಕೆ ಎಲ್ಲೊಪ್ಪನಾಗ ಮಿತ್ರ ಸೇನೆ ಬರ್ಪುನಂಚಿನ ಎಟ್ಟ ಕುದರನೆಯನ್ನ ಹಿರಿಯಕುಲ ಅಂತ ಏರಿಗೆ ಇತ್ತೆಯನ್ನ ಊರದ ಜನಕುಲು ಮಾತ್ರ ಕೊಂಡಾಡುವುದಿಲ್ಲ ರೆಂಚ ಉದರದ ಲಕ್ಕನೆ ಆಯನ ವ್ಯವಹಾರ ಉಂಟು ಅಂದುಕೊಳ್ಳುವುದಿಲ್ಲ. ನಾಯಕೊಂದಾಂಡ ಎನ್ನ ಈ ಊರದ ಜನಕುಲಿನ ಮಾತ್ರ ಮಿತ್ರನ ಲಕ್ಕ ಒಂದು ಬರೆದಿರಾಯೇ ಎನ್ನ ಪ್ರಜೆಕುಲಿಗೆ ಓಲಾಂಡದ ಕಷ್ಟಪತ್ತನೆ ಬಂದಾಂಡ ಅಕ್ಕಲಾಡೆಗೆ ಬೋದು ಅಕ್ಕಲ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ತದೆ ಕೊರ್ಪಿನಾಯೇ ಅಕ್ಲೆಗೆ ಅವು ಆಯ್ ಏನಂತಾವು ಆಯ್ತಿಂದ ಅಂಡ ಎನ್ನಡೆಗೆ ಅಕಲೆಗೆ ಬರ್ಪಿನಂಚಿನ ಮುಕ್ತವಾಯಿನಂಚಿನ ಅವಕಾಶನು ಅನುಕೊಡ್ತೆ ಅಂಡ ವಿಚಾರ ಒತ್ತು ಸ್ವಾಮಿ. ಓಲಗನು ಕೊರ್ಪಂಚಿನ ಈ ಕೊರ್ತುಡು ಮನಸ್ಸುಗೂ ಒಂಜಿ ರೀತಿಯ ಆಶೆ ಪುಟ್ಟೊಂದು ಎನ್ನ ಆರಾಧ್ಯ ಮೂರ್ತಿಯಾಯಿನಂಚಿನ ಆ ಮಂಜುನಾಥ ದೇವರನೆ ಹೊರದರ್ಶನ ಮಾಡ್ತದೆ ಬರಡು ಮನಸ್ಸಿಗಾಯಿನಂಚಿನ ಬೇರೆ ಬೇಜಾರನ್ನು ದೂರ ಮಲ್ಪಡು ಮಲ್ಪನಂಚಿನ ಉದ್ದೇಶ ಎನ್ನ ಮನಸ್ಸು ಪುಟ್ಟೊಂದು ಐಕು ಓಡಾದಿ ಯಾನು ನನ್ನ ಮೂಲೆ ಉಂತರ ಸರಿಯದು ಮೂಲು ವಿಚ್ಚಿನಂಚಿನ ಕಡೆ ಮಾತಾಡಲ ಪಟ್ಟದೆ ಕದ್ರಿ ಕ್ಷೇತ್ರವು ಮಂಜುನಾಥನ ದರ್ಶನ ಮಾಡಬೇಕು. ಮಂಜುನಾಥನ ದರ್ಶನಕ್ಕೆ ಪಂಡದು ಪಿಗಡ್ನಾಯೇ ಆ ಪೊರ್ತುಡು ಕೂಡು ಪೂರ್ವಕ ದಾದ ಕಾರಣ ಒಂದು ಸೂಯಂದಾಟ ಏರ್ಲ ನೆಟ್ಟಿತ್ತು ತೋದೊಂದು ಐಕು ಬೋಡಾದು ಮನುಷ್ಯತ್ವನ ಮೆರವಣಂಚಿನ ಮೆರವಳಾಯನಂಚಿನ ಯಾನೆ ಓ ಅಲ್ಪ ಬರತೊಂದು ಪುನಂಚಿನ ನೀರಿನ ಕನಸು ನನ್ನ ಎಚ್ಚರ ಮಾಡುತ್ತದೆ. ತೂನಗ ಆಶ್ಚರ್ಯ ದಿಂಚಿನ ಬೆಳಕಿನ ಕೊಂಚ ಉಂಟು ಅಪಕಾರಣ ಈ ಸಾಧಿ ಮತ್ತೊಡಿ ಬರೆಯರ ಕಾರಣದ ಸಾಧಿ ಮತ್ತೊಡಿ ಬೂರಿಯರ ಕಾರಣದ ಈ ಏರ್ ಈ ಪರಿಸ್ಥಿತಿ ನಿಕ್ಕ ದಾದ ಬತ್ ದಾಯ ಬರ್ತದೆ ಪನೋನಪ್ಪ ಏನದ ಶೀಲನು ಒರಿತೊಂದು ಇನಿ ಮುಟ್ಟ ಬದುಕಿದಿನಾಲಿಯ ಆಂಡ ಏರೋ ಪಂಡಿಕೊರ್ನ ಪಾತಿನ ಕೇಳಿದು ಎನ್ನ ಕಂಡನಿ ಎನ್ನ ಅರಮನೆಯದು ಪಿದೇ ಪಾಡಿ ಶಿವ ಶಿವ ಎನ್ನ ಶೀಲದ ಮಿತ್ತು ಅನುಮಾನ ಮಲ್ತೇರು ಕಂಡನಿಗೆ ಬುರ್ಚಾಂದನ ಪಡೆದಿಯಾದ ನನ್ನ ಗತಿದಾದ ಪಂಡದ ನಡತೊಂದು ಬರ್ಪಿನ ಜನ ಪಟ್ಟು ಕಣ್ಣು ಕತ್ತಲ ಬರ್ತದೆ ತಲೆ ತಿರುಗಿದ್ದು ಪೂರಿನಾಲಿಯಾನು ಇದು ಎಲ್ಲ ಪರಿಚಯ ಅಯ್ಯ ಕಂಡನಿಗೆ ಬರ್ಚಿ ಬಂದಿನಿ ಎಂದು ಬೊಕ್ಕ ಈ ಪ್ರಪಂಚಡಿಯಾನು ದಾಯ ಬದುಕೋಡು ಹೆಂಗ ಒರಿದಿನಿ ಒಂಜಿ ನನ್ನ ಎನ್ನ ಪ್ರಾಣನ ಕಳೆಯಲು ಬರ್ಚಪ್ಪೆ ಯಾನೊಪ್ಪು ನಡವಟ್ಟ ಈ ಆ ತೀರ್ಮಾನನು ಮಲ್ಪರೆ ಬಲ್ಲಿ ಪನ್ಪುನಂಚಿನ ಪಾತ್ರನೇ ಅನ್ನಿಕ್ಕೆ ಪಂಡೊಂದುಲ್ಲೆ ದಾಯ ಬಂದಾಂಡ ಶೇಷಪುರತ ಅರಸುಯ ಪ್ರಜೆಗಳಿಗೆ ರಕ್ಷಣೆ ಕೊರ್ಪಿನವು ಎನ್ನ ಮುಖ್ಯವಾಯಿನಂಚಿನ ಉದ್ದೇಶ ಮಂಜುನಾಥನ ದರ್ಶನకు ಪಂಡದ ಅಂಜುಬಿದಡಿ ಅಂಡ ಮಂಜುನಾಥನ ಯೋಚನೆನೇ ಬೇತೆ ಉಂಟು ಕೋಪಿನಂಚಿನ ಸಾದಿ ಮಧ್ಯಡು ಈ ದಿಕ್ಕಿಯ ನನ್ನ ಇಂಕ ಜೀವನ ಬರ್ಚಿ ಜೀವನನು ಕಳೆವನು ಎಂದು ಪನ್ಪುನಂಚಿನ ಪಾತ್ರನೇ ಪಂಡೊಂದುಲ್ಲ ಅರಸುವಾಯಿನಂಚಿನ ಯಾನುಪ್ಪುನಗ ಈ ಈ ತೀರ್ಮಾನಕ್ಕೂ ಬರ್ಪಿನ ಸರಿಯ ಪಡಿಗೆ ಖಂಡಿತವಾದಲ ಬರಿಯರೆ ಬರಲಿ ನನ್ನ ನಿಕ್ಕ ಏರೆ ಗತಿ ಬರ್ಪುನಂಚಿನ ಯೋಚನೆ ನೀ ಯತೆ ನೀ ಮಲ್ಪುಡಾಯನಂಚಿನ ಅವಶ್ಯಕತೆ ಇಜ್ಜಿ ನಿಕ್ಕು ಯಾನುಲ್ಲೆ ನಿಕ್ಕು ಯಾನುಲ್ಲೆ ಎನ್ನ ಅರಮನೆಗೆ ನಿನ್ನಲ್ಲ ತಂದು ಬೋದು ಅವನ ನಿಕ್ಕ ಆಶ್ರಯನ ಕೊಡ್ತು ಎಡ್ಡ ರೀತಿಯಲ್ಲಿ ಯಾನು ತೂವನು ನಿಕ್ಕು ಬರಿಯರೆ ಬರ್ಪತ್ತಂಜಂಡ ನಟು ನನ್ನ ಮಗೆ ತಿಮ್ಮೆ ತಿಮ್ಮರಸು ತಿಮ್ಮಣ್ಣೆ ಹೇರೆಗೋ ಪಾಪದಲ್ಲಿ ಮಲ್ತರಚಿನ ಧರ್ಮದ್ರೋಹ ತಿರುಗಿದ ಎಂಕೆ ಹಾಕಲು ತರೆಗೆ ವೈದ್ಯರ ನೀರು ಕಾರಿಗೆ ಬರ್ಪುಡು ಬರ್ಪುಡು ಸಾಕ್ಷಿ ಕೇಂದ್ರ ಬದುಕು ಅಂದ್ರೆ ಹುಟ್ಟು ಸರಿಬೋಡು ಏರ್ನಾಡಲ್ಲ ಹಾಗೆ ಕೆಲವು ಜನ ಪಂತಿಗೆ ಎಡ್ಡಮ್ಮಗು ಕೊಟ್ಟು ಮಗ ಎನ್ನಮ್ಮೆ ಮಾಯಿಲೆ ಏರ್ನ ಮುಕ್ಕುದೆತ್ತದೆ ಏನೇನು ಕೆಂಪಾದೆ ಏನೇನು ಒಟ್ಟಿಗೆ ಸೇರಿದೆ ಏನೇನು ಕಾಣ್ತಾದೆ ಏನೇನು ಬದುಕಿದೆ ತೋಪತ್ತೆ ಅಯ್ಯೋ ಹಂಚಿನ ನೆತ್ತಿಗೆ ಪುಟ್ಟೋಣ ಎಂಚು ಸರಿಯಾಗಿ ಬದುಕು ತಿಕ್ಕುವ ಊರುಡ್ದು ಎರಡು ಪಿದೈ ಪಾಡಿಯರು ಗತಿ ಗೋತ್ರ ಇಜ್ಜಿ ಒಂಜಿ ಗುಂಜಿ ಕುಂಜಿ ಕುಜ್ಜಿ ದೊಡ್ಡ ಗೊಂಜಿ ಪುಟ್ಟ ನೀರಿಜ್ಜಿ ತರಕ್ಕೆ ಎಣ್ಣೆಜ್ಜಿ ಕಾರದಡಿ ಕೊತ್ತೊಂದುಂಡು ಬಂಜಿಡತ್ತು ಅರಳೊಂದುಂಡು ಕೈಕಾಲು ನಡ್ಕೊಂದುಂಡು ಅಮ್ಮ ಒಂಜಿ ಹೆಜ್ಜೆ ಪಾರೆ ತೀರುಜಪ್ಪ ಅಯ್ಯೋ ಅಯ್ಯೋ ಅವಾಗ ಕೇಳನಾಗ್ಲಿಂಚಿಂದತ್ತ ಮಾತೆರೆಗಳನ್ನೇ ಜವಾಬ್ದಾರಿ ಉಂಟು ವಾ ಬೇಲೆಗೆ ಏರೆಗೆ ಕೊರ್ನಾಗ ಜವಾಬ್ದಾರಿ ಮಲ್ತೆಂಡ ಹಾಗೆ ಸಂಬಳ ಚಿಲ್ಲ ಮಲ್ಲಚ್ಚಿ ಅವ ಆತ ಧೈರ್ಯದಿಂದ ಪಾತಿರ್ಲಿ ಎನ್ನ ಬಾರಿ ಮಲ್ಲ ಬೇಲೆ ಏರು ಆ ಬೇಲೆಗೆ ಕುಟ್ಟುಂಡಲ್ಲ ಎನ್ನ ಬೇಲೆಗೆ ಕುಟ್ಪಿಲ್ಲ ಒಂಜೂರು ಅರಸು ಅರಸು ಅರಸುನ ಅರಸು ಮಲ್ಲೆ ಅರಸುಡ್ದುಲ ಮಲ್ಲ ನನ್ನದಾಲ ಉಂಡು ದೇವೇರಿದ್ದು ಮಲ್ಲ ಅಂತಾರ ದೇವೇರೆ ಕೊರ್ತೀನಿ ಅರಸುಡ್ದು ಮಲ್ಲ ದಾಯ ಬಂಡಾನ್ ಮಸಾಲ ಕಾಪುನೆ ಎಲ್ಲ ಬೇಲೆ ಎಲ್ಲ ಅರಸುಲು ಸೈತುಂಡಲ್ಲ ಇಡೀ ಬರು ಆರು ಏತ್ ಸಂಪಾದನೆ ಮಾಡ್ತಾರೆ ఆయన ಅವಲೇ ಕೊಡ್ತು ಇಡೀ ನಾಲೇ ಜನಲ್ಲೇ ತುಂಬ ಎನ್ನ ಜಾತಿಯನ್ನು ಬಂದ ಇಕ್ಕೆ ಇಲ್ಲ ಏನು ಏಪಲ ಬಂದಾಗ రెండు ಮನಸ್ಸು ಮಲ್ತು ಪೋತ್ ವರ್ಷ ಬಂದಾಗಲೇ ಯಾನ್ ಕುಳ್ಳುನ ಜಾತಿ ಒಂಜಿ ನರಮ್ಮನಿ ಕೂರ್ತಿ ಅಪ್ಪದ ಒಂದು ಏರಾಗ್ತದೆ ಸೈತನ ಬಾಕಿ ದಾಖಲೆ ಕೈ ಬರ್ತದೆ ಕಾರು ಬರ್ತದೆ ತಿಗಲೆ ಮುಟ್ಟು ಸೈತನ ಬದುಕುದ್ರ ಯಾನ ಮೂರ್ತಿನ ದೃಶ್ಯನೇ ಬಂತ ಒಂದು ಬದುಕುತ್ತದೆ ಇಲ್ಲಿಗೋಡೆ ನಮ್ಮ ಏತು ವರ್ಷ ಎಂಟು ನರಮನೆಯನ್ನ ಸಂಪರ್ಕ ಎಂತ ಕುಲೆಕ್ಕಲ್ನ ಸಂಪರ್ಕ ఒక ರಾತ್ರಿ ಎಲ್ಲ ಎರಡು ಮೂರು ವರ್ಗೆ చెప్పుకున్న ವಾದ ಇರೋದು ವರದಿಗೆ ರಾತ್ರಿ ಕೂಡ ಮಾತಾಡೋ ಎಂತಿನ ಎಂಗಲ ಕ್ರಮಾಂಚ ವಾಕುಲೆಕ್ಕಲ ಯಾನ್ ಕೋರಿನೇ ಆಗ್ತದೆ ಅಂಚೆ ಇದು ಒಂದು ಮಾತ ಕೊಪ್ಪು ಒಂದು ಮಾತ ಉಪ್ಪ ಯಾನೇ ಕೆಲವು ಮಾತ ಕೊತ್ತದನ ಜಾಗೆ ತಂದು ತನ್ನ ಜಾಗೆ ಒಂಚೂರು ಕೋರಿಗೆ ಆಗ್ತದೆ ಮುಖ ಅಣ್ಣ ಓಯ್ನ ಅಣ್ಣ ಲಕ್ಕೊಳ್ಳಿಯ ಲಕ್ಕಳಿಗೆ ಹೊಡೆಯೋರ್ತಿ ಯಾನೇ ಐದು ವರ್ಷ ಈ ಜಾಗೆ ಕೋಡಿದ್ದಿ ಈರು ಕೋಡಿಂಡೆ ಏರನ್ನ ಇದು ಏರಪ್ಪ ಇರೇ ಇನ್ನೆಲ್ಲ ಕೊಡು ಸೈಜ್ ಯಾರು ಇನ್ನೆಲ್ಲ ಕೊಡು ನಂಗೆ ಗೊತ್ತು ಈ ತಾಯನ್ನ ಎಣ್ಣ ಜಾಕೆಟ್ ಬತ್ತು ಈ ಎಲ್ಕೋಟೆದ ಮಾತು ಮುದಲ್ಗೆ ಬತ್ತು ಬೂರ್ದಾರ ತಮ್ಮಪ್ಪ ಅಯ್ಯೋ ಕಣಕ್ಕ ತಗೊಳ್ಳಿ ಎಂಡ ಮಾತು ಉಪ್ಪುನ ಜಾಕೆಟ್ ಅವಳು ಅಲ್ಪ ಬೂರ್ದಿನ ಕೊಂಚಿದ ಆಲೋಚನೆ ಮಸಾಲ ಯಾನ ನಿಂಗಳು ಮೂರು ಬರ್ತೀನಿ ಅತ್ತೆ ಇಡ ಮುಟ್ಟ ನಡ್ಕೊಂಬರ್ಲಾಗ ಅಕಲ್ ಚಕ್ರ ತಿನ್ಕೊಂಡು ಅಡಿಗೆ ಬೋರಿಗೆ ಇದು ಸಾಮಾನ್ಯ ಜಾಗತ್ತೆ ಈ ಜಾಗೆ ಮತ್ತ ಪುನಃ ಗೊತ್ತಾವನ ಜಾಗೆ ಮಸಣ ಈಗ ಏನು ನಿಂಗೆ ಗೊತ್ತಜ್ಜಿ ಅಂಜ ಒಂದು ಯಾನ್ ಮಾತ್ರ ಫಲ ಮೂಳೆ ಯಾನ್ ತಿನ್ನೆ ತಿನ್ನೆ ಅಂದ ನೀನೇ ಇಲ್ಲಿ ಮೂಲ ಬರ್ತದೆ ಈಗ ಯಾನು ಕೋಯಿನಲ್ಪ ಪೂರ ಇಲ್ಲಿ ನಾನು ನಟ್ಟು ಪರದೇಶಿ ನಟ್ಟು ಪರದೇಶಿ ಹೌದು ಅಂದು ಏನು ನಟ್ಟುನಾಗಲಿ ದೇವರ ನೆತ್ತಿಗೆ ದೇವರ ನೆತ್ತಿಗೆ ಮಾತಾಡಲಾರ್ದ ನಟುನಾಗಲಿ ಇದೇ ಇದು ಜೋಡುಲ್ಲಾರಂಚ ಜೋ ಪೋತು ನೈಚಾತ ఒక ಇದು ನಟುನಾರದ ಇಂಚ ಬಂಡ ಎಂಕಿ ಎಲ್ಲ ಇಚ್ಚಿ ಅಂಚ ತುಂಬ ಉಪ್ಪುಜ್ಜಿ ಉಪ್ಪುಜ್ಜಿ ಬಡಾಪುನು ಬಡಾಪುನ ಮಸಾಲ ಗೋಧಿ ಎಲ್ಲ ಒಣಸು ಅಂತ ಮತ್ತೆ ಮಸಾಲೆ ಒಂದು ಬರ್ತೀನಿ ಅತ್ತೆ ನಾನು ಓಡಿರೋ ಬರ್ತೀನಿ ಒಡೆನಾ ಪೋಪುನೆ ಬಂದಾಗ ಮುಲ್ಪ ತರ ತಿರುಗಿದೆ ಊರಿನ ಬಂಜಿಡು ತರ ತಿರುಗಿರ ಶುರು ಬಂಜಿಡು ತರ ತಿರುಗಿರ ಶುರು ಮಸನಕ್ಕೆ ಬಂದಾಗ ಅಂಚ ಅಪ್ಪ ಮತ್ತೆ ತರೆ ಪೂರು ಮಿತ್ತ ತಾರೆ ಬುಕ ಬಂಜಿನ ತರ ತಿರ್ಕೊಂಡ ಕುರಂಜಿ ಬಂಜಿ ಮಂಡೆ ಉಂಟು ಅಂಚತ್ತೆ ಬಂಜಿಡು ತಾಳಿದ್ದೆ ತರ ತಿರುಗಿರ ಶುರು ಬಂಜಿನ ತಾಳಿದ್ದೆ ಅಂದ್ರೆ ಮೂಲು ತರ ತಿರುಗಿರ ಶುರು ನಿತ್ರಾಣ ನಾನು ಅಂಚ ಊರಿಗೆ ಇತ್ತಿನ ಲಕ್ಕಿನಿ ಅಂದ ನಾನು ಏಪ ಬೂರ್ದೆ ಏಪ ಬೂರ್ದಿ ನನ್ಗೆ ಗೊತ್ತು ಯಾನು ಕೊಯ್ನ ಹಿಡಿದಕ್ಕ ಬೂರ್ತೀನಿ ಅದು ಲಕ್ಕಿ ನಿಂತೆ ಯಾಪ ಬೂರ್ದಿ ಯಾನು ಪಾದು ಸುಮಾರು ಕೊಡ್ತಾರೆ ನಾನು ಬೂರ್ದಿಲ್ಲ ಕೆಲವು ಕೊಡ್ತಾರೆ ಅದಕ್ಕೂ ಅದಕ್ಕೂ ಅದು ನುಚ್ಚ ಒಲ್ಪಾಡ್ತು ಬರ್ತೀನಿ ಓಡಿ ಹೋಗ್ತೀನಿ ನಾನು ಬಡಕ ಹಿಡ್ದು ಬರ್ತೀನಿ ನನ್ನ ತೆಂಕಾಗ ಓಡಿ ಎಂದು ಗೊತ್ತು ಜಿಂಕ್ ಹಾಂ ಹಾಂ ಓಪನಿ ಜಿಗಾಂಟಿಚ್ಚಿ ಒಣಸ್ಕೊಡುವರೆ ಒಣಸೆ ಯಾನೇ ಒಂಜಿ ಕೊಡ್ತದೆ ಅದು ಗಂಜಿಗೆ ಬೋಡಾದ ಮೂರು ಬಂಗಾರ ಇಲ್ಲ ಕೂಡ ನಿಕ್ಕು ಒಣಸೆ ಇಲ್ಲ ಎನ್ನಲ್ಲ ಏ ಹೊರ ತುಂಡ ನಿನ್ನೆಡ್ದು ಕಡೆ ಒಣಸಿದ್ದೆ ಇದ್ಲಾಗ ಊರ್ದ ಸಂಪರ್ಕ ಅಣ್ಣ ಹೆಂಗ ಅವಳೆ ಒಣಸುಂಬು ಒಳ್ಳೆ ತಿಕ್ಕು ಒಣಸು ಒಳ್ಳೆ ಒಣಸು ತಿಕ್ಕು ಒಣಸು ತಿಕ್ಕುನು ಬೇರೆ ಅಲ್ಪುನು ಎಂಚಿನ ಬೇಲೆ ಎಂಚಿನ ಬೇಲೆ ಮಲ್ತಿನ ಒಣಸು ಏರ್ಲ ಬರ್ಬೇಕು ಬೇಲೆ ಬೇಡ ಬೇಲೆ ಬೇಡ ಎಂಚಿನ ಬರ್ಬೇಕು ಏ ತಲೆ ತಿರುಗಿದ ಊರ್ದ ಮರ ಎಂಚಿನ ಬೇಲೆ ಅಲ್ಪಂದು ಪನೋಡ್ಚ ಒಣಸು ಕೊಡ್ಲಿ ಎಲ್ಲಿ ಕೊಡ್ಬೋದು ಒಣಸು ಕೊರ್ಕ ಒಣಸು ಕೊರ್ಕ ನಿಕ್ ಬೇಲೆ ಕೊರಂಡೈ ಮಲ್ಪೋಣ ನಿಗಾಂಟ ಎಂಚಿನ ಬರ್ಬೇಕು ಒಣಸು ಕೊಡು ಒಣಸು ಒಣಸು ಕೊರ್ಪೆ ಒಣಸು ಕೊರ್ಪೆ ಯಾನ್ಲ ಮೂರು ಸಂಬಳಕ್ಕೆ ಬೆಂಕುನ ಚೂರು ಚೂರು ಅಟ್ಟು ಗಂಡಿಗಳ ಇಚ್ಚೂರು ಸಂಬಳ ಆಗಲ ಬೆಂಕುನೆ ಇದು ಯಾನ್ ಪಣ್ಣಿನ ಬೇಲೆ ನಿಕ್ ಮಲ್ಪರ ತೀರುವ ಒಣಸದಿತ್ತು ನಮ್ಮ ಕುಲ್ಲದ ವಾತಾವರಣ ಕುಲ್ಲದ ವಾತಾವರಣ ಅಂಚಿನ ಮೂಲ ಅಂಚಿನ ಮೂಲ ಜಾಗೆದ ವಿಷಯ ಅದೇ ಕೈಕಾರ ನಡ್ಕೊಂಡು ಕೈಕಾರ ನಡ್ಕೊಂಡು ಒಂತೆ ಒಂತೆ ಒಂದು ದಾಲಾಪತಿ ಒಣಸು ಕೊರ್ಪರೆ ಒಣಸು ಕೊರ್ಕ ಒಣಸು ಕೊರ್ಕ ನೀರು ನೀರು ನೀರುಂಡು ಬಾಕಿದ ಮುಖ ತುಕ ಚೂರು ಇದ್ರಲ್ಲ ಇದೆಲ್ಲ എനിക്ക് ಬೇಲೆ ಆಲ್ಪುಡು ಮನಸ್ಸುಂಡ ಯಾನ್ ಗೊತ್ತುಂಡ ಯಾನ್ ಈ ಮಸನ ಕಾಪುನ ಮಸನ ಕಾಪುನ ಬಣ್ಣಾಗ ಏರಲ್ಲ ಪುನಃ ಪಾತೊಂದು ಇದೆ ಪೊತ್ತಾಯರ ಬರ್ಬೇಕು ಆ ಪೊತ್ತಾಯರ ಬಣ್ಣಾಗ ಇಕ್ ವ್ಯವಸ್ಥೆ ಏರ್ ನಮ್ಮಂತ ವಾರಸುದಾರ ಉಲ್ಲೇರಿಂದು ತೆರಿದು ಅಕಲ್ನ ಎದುರಿಗೆ ಪುನಃ ಪೊತ್ತವನಾಯಿ ಅಕಲು ಒಂಜಿ ತಾರೈ ಒಂಜಿ ಐನು ಪಣವು ಒಂಜಿ ಸೇರಾರಿ ಕುಳಂಚೇರಿ ಇನ್ನು ಒವ್ವಾಣಲ ಹೊರ್ಪೇರು ಈತೆನ್ನು ದೆತ್ತೊಂದು ಯಾನ್ ಮುಲ್ಪದ ಪುನಃ ಗೊತ್ತಾವ ಇತನಿಗೆ ಬೇಲೆ ಮಲ್ಪರ ಮನಸ್ಸುಂಡು ಅಂತ ಬಂಡತ ಆ ಬೇಲೆ ನಿಕ್ಕ ಮಲ್ಪೊಲಿಯ ಪುನಃ ಬರ್ತಾವನೆ ಹಾ ಬರ್ತಾವೆ ಪುನಃ ಬರ್ತಾವೆ ಪುನಃ ಬರ್ತಾವೆ ಬತ್ತಾಂಡ ಸುಲ್ಕೋರ್ತು ಬೈಪುನ ಪೂರ ಬತ್ತ ಪೂರ ಇಡೀ ಇಡೀ ಬರ್ತಾವೆ ಇಡೀ ಬರ್ತಾವೆ ಬುಕ್ಕ ಅರ್ಧಂಬರ್ಧ ಬತ್ತಾದ ಬುಕ್ಕ ಎಂಟು ಗಂಟಾಗ್ಲೂ ಒಣಸಿಗೆ ಅರಿ ಅರಿ ಒಣಸಿಗೆ ಹಾ ಅರಿ ಕೊಡ್ತೇವೆ ಅವು ಬಣ್ಣಾಗ್ಲು ಒಂಜಿ ಸೇರಿ ಅರಿ ಕೊಡ್ತಾರತ್ತ ಒಂಜಿ ಸೇರಿ ಅರಿ ಕೊರು ನಾವು ನಿಕ್ ಗೊತ್ತಣ್ಣ ತಾರ ಇಲ್ಲ ನಿಕ್ಕೆ ಆ ಐನು ಪಣ ಉಂಡ ಅವು ಏನ್ ಬೇಲೆ ಕೊರ್ನೆ ನಿಕ್ ಪೂರ ಕೊರ್ನೆ ಅಂದ ಮಣ್ಣಿ ನಿಂಗೆ ಪಣ ಇದ್ದ ನಿಕ್ಕ ಪಣ ಬಿಜ್ಜಿ ನಿಕ್ಕ ಬೋಡ ನುಪ್ಪತ ರೈಟ್ ಅರಿಂದು ಬಂಡತ ಐನು ಬೇಯ್ಪಾದ ತಿನ್ನ ನಾನು ತಾರೇದ ಗಂಜಿ ತಾರೇದ ಗಂಜಿ ಎಂಚ ಬೋಡ ಅಂಚ ತಿನ್ನಿ ದಯ ಬಂಡ ಇಂಕಲ ಸುಮಾರು ಸಮಯ ನಾನು ಒರಿಯೇ ಬೆಂದು ಬೆಂದು ಸಾಕಾಗ್ತದೆ ಬೇತೆ ಮೋಸನ ಉಂಡೆ ನಾನೊಂದು ಪೊಂಡ ನನ್ನ ಸುಮಾರು ಮಾಸನ ಉಂಡೆ ಅಣ್ಣ ಈ ಜಾಗೆಡ್ ಮೂರು ಮಾತ್ರ ಈ ಊರು ಒಂಜೇನೆ ವಯಸ್ಸು ಒಂಜೇ ವಯಸ್ಸು ರಡ್ಡ ವಯಸ್ಸು ಪುನಃ ಎಚ್ ಡಿ ಆರ್ ಮೂಜಿ ಮೂಜಿ ನಾಟಿ ಬಿದ್ದು ಪೋತಾರೆ ಯಾನೆ ಆ ಬೇಲೆ ಮಲ್ಪು ಬಂಡ ಒತ್ತಾಯ್ತಿ ಬಂದಿನ ಗಂಜಿಗೆ ಬೋಟ ಅದು ಬಂಡ ಇತ್ತೆ ಒಣಸ್ಕೊರ್ಪ ಇತ್ತೆ ಒಣಸ್ಕೊರ್ಪ ಎಲ್ಲೆಡ್ತು ಬೊಕ್ಕ ಈ ಜಾಗೆ ಈ ಕೋಲ್ ಬತ್ತೊಂದು ನಾ ಈ ಉಂಟು ನಿಕ್ಕಿತ ಹೊರತ ಮಟ್ಟಿಗೆ ಏತು ಒಣಸು ಮಲ್ಪ ಆತ ಗಂಜಿ ಆಗ್ತದೆ ಒಣಸು ತುಂಬು ಕೊನೆ ಬೇಲೆ ಬುಕ್ಕ ಬೇಲೆ ಬುಕ್ಕ ಒವ್ವೇ ಕಾರಣಗು ಅಕ್ಲಿ ಅರಿ ತಾರೈ ಪಣವು ಕೊರ್ಚಿರ್ನಂಡ ಏರು ಏತು ಮಲ್ಲ ಜನ ಅಂಡಲ ಮಲ್ಲೆ ಪುನಃ ಪೊತ್ತಾರೆ ಚಿ ಎನ್ನ ಅಮ್ಮೇರು ಬಣ್ಣಂತರಿಗೆ ದುಂಬು ಪಣವು ದುಂಬು ಬೇಲೆ ಬುಕ್ಕ ಎಂಕ್ ಒಣಸು ದುಂಬು ಬೇಲೆ ಬೇಲೆ ಬುಕ್ಕ ಪುನಃ ನೆನಪು ಆತು ನೀ ಪಣ್ಯ ಕೊಂಚ ಜವಾಬ್ದಾರಿ ಗೊತ್ತ ಬಂಡ ಪುನಃ ಉಣದು ಬತ್ತಿನಾಗ್ಲು ಅವಾಪು ಜಂಗ್ಲಿಗೆ ಗೊತ್ತಾವಡು ಇಜ್ಜಿ ಪತ್ತಾರನ ಇಜ್ಜಿ ಸಾಲ ಕೊರ್ಜೆನ್ನು ಸಾಲ ಕೊತ್ತಾರನ ಪಿನ ಪಿರ ಬತ್ತಾವರ ಅಂತೆಲ್ಲ ಜೋರ ಅಂಡ ನಾನು ದಯಪಣ್ಣ ಈ ಮಲ್ಪುನ ಬೇಲೆದ ಮಿಟ್ಟಿ ಪುದಾರು ಬಾಹು ಬಾಹು ಹಾ ಕಂಚ ಬಾಹು ಅವ ಬಾಹು ಬಾವತ್ತು ಬಾಹು ಬಾಹು ಮನಸ್ಸು ಮಲ್ಪು ಮನಸ್ಸು ಮಲ್ಪಲ್ಲ ಅಮರ ಜೋಕುಲೆ ಶಕುಂತಲೆಗೆ ಆಶ್ರಯ ಕೊರಿಯೆ ಆಶ್ರಯ ಕೊರೆಯ ಆ ಶಕುಂತಲೆ ನಡ್ಡು ಜೋಕುಲೆಗೆ ಜನ್ಮನು ಕೊರಿಯ ವಿಜಯ ಬೊಕ್ಕ ವಿಕ್ರಮ ಬನ್ಪುನಂಚಿನ ಎಡ್ಡೆ ಪುಗಾರ್ತಿ ಪುಗಾರ್ತಿಗೆ ಒಂಜಿ ಪುದರಲ್ಲ ದೀಯ ಅಣ್ಣ ಸ್ವಾಮಿ ಆ ಜೋಕುಲ ಮೋನನ್ನು ತೂರಗೆ ಏತು ಸಂತೋಷ ಆ ಸಂತೋಷ ಈ ಶೇಷಪುರದ ಅಧಿಕಾರನು ನನ್ನ ತುಂಬಗ ನಿಕ್ಕು ಬರುತ್ತಿಲ್ಲ ಎಡ್ಡರಿದ್ದು Yeah. ನೀವು ಬಿರ್ಸತ್ತಿಗೆ ಏರೆಡ್ದು ಏರು ಮಲ್ತೀವಿ ಏರೆಡ್ದು ಎಂಚ ಎಂಚ ಏರೇನು ಭಕ್ತರನ್ನು ಬಾರ್ದು ಏರೇನು ಕುತ್ತಗಡ್ಡ ಮುರ್ಲಕ ಬಂದ್ವಿ ಏ ಜಾಗೆ ತಿಕ್ಕೊಂಡು ಏತು ಬಂಗವಲ್ಲ ನಿಂಗು ಸರಿಯಾದ ಪಾತ್ರ ಬಂಡ ಆಲಿನ ಗುರ್ತೈ ಬನ್ಪೂಜಿದಾಂಡ ನಿಜವಾದ ಭಕ್ತ ಗಿರಿಕೇದಿ ಅಪಗ ಆ ವಿದೊಟ್ಟಿ ಈ ವೇದನ ಮಲ್ತ ಭಾರಿ ಸಂತೋಷ ಆಂಡ ಅಧಿಕಾರ ಎನ್ನ ಕೈಗೆ ದಿಕ್ಕಿರೇಗಿ ನಿಕ್ಕೆಂಚ ದೋಜುಡು ಇದನ್ನ ಭಾರಿ ಸಂತೋಷಡುಲ್ಲ ದಾನಾದ್ರು ಗೊತ್ತಿದ್ರೆ ನೀನು ಕೇಳಿ ಅಲ್ಲಿ ನಮ್ಮ ದೊಂಕುದು ವಿದಾಯ ಮಾಡ್ದಲ್ಲ ಹಾಲು ಬಾಯಲ್ಲಿ ಹಾಲು ಸೈಕಲ ಅತಿ ಏರಿನಂಟು ಹೋತಲ್ಲ ಅಂಕ ನಮ್ಮ ಎನ್ನುನತ್ತ ಹಾಲು ಜೀವಂತ ಒರಿದೋಲ ಹಾಲು ಇಪ್ಪಡು ಬಾರಿ ದಾನಂಡು ಇಪ್ಪಡಿಯಾ ಐಕೆ ಉಪ್ಪು ಗಮ್ಮತ್ತು ದಾನಂಡು ದಾ ಹಾಲಿಗೆ ಬೆಲೆ ಲಜ್ಜಿ ನೆಲೆ ಲಜ್ಜಿ ಗೊತ್ತು ನನಗೆ ಇತ್ತೆ ಬೆಲೆ ನೆಲೆಲ್ಲ ಸರಿಯಾದ ಉಂಡು ಎಂತ ಹಾಲು ಅಲ್ಪ ತರಗಿರಿದು ಬೂರ್ದಿತ್ತೋಲು ಹಾಲು ನಡಪರೆ ಆವಂಗೆ ಗೋವಾ ದೇವಸ್ಥಾನಕ್ಕೆ ಊರು ಶೇಷಪುರದ ಅರಸು ಅಲ್ಲಿನ ತೂಯಿ ಅಲ್ಲಿ ಆಯ್ದು ಜೋಕಲೆ ಇಜ್ಜಿ ಒಳಗೆ ಸಾಂತಿದಲು ಸಾಂತಿಡ್ಬೇಕ ರೊಟ್ಟಿ ಜೋಕಲಿಗೆ ಅಪ್ಪ ಆತೋಲು ಆ ಜೋಕುಲು ಮಲ್ಯ ಆಗುದಿಲ್ಲ ಒಂದ ಸಮಯದಲ್ಲಿ ಜೋಕುಲು ಮಲ್ಯ ತೀರ್ನ ಅಲ್ಲೇದು ಮುಲ್ಲಪ್ಪ ಮಹಾರಾಣಿ ಆತೋಲು ಅಲ್ಪ ಶೇಷಪುರದ ಮಹಾರಾಣಿ ಕೊಣ್ಣು ಕುಲ್ಲುನ ಎಷ್ಟು ದಿನ ಕುಲ್ಲು ಆದ್ರೆ ನೆಂಚಿನ ತೀರು ಆಲು ನಿಂಚೆ ಕಲ್ತದ ಆಲು ಯಾರು ಮಾತಾ ವಿದ್ಯೆ ಎಲ್ಲ ಕಲ್ತದೆ ಅಂಚಾದಿ ಪುಡಗ ತಡ ಮಲ್ಪಳತ್ತಿ ದಂಡು ಬೊಡ್ಚಿಯ ಆಲ ಹೆಚ್ಚಳ ಬೇರೆ ದಂಡು ಆಲ ಅವನು ನಾಲ್ಕು ಚುಂಗುಡಿ ಜನ ಕ್ಲಿಪ್ ಮಲ್ಲ ವಿಷಯ ಆಂಡಲ ಆಂಡಲ ನಮ್ಮೊಟ್ಟು ಗತ್ತಿಗೆ ನಾಲ್ಕು ಜನ ಬೋದು ದಯ ನಮ್ಮ ಗತ್ತು ಗೊತ್ತವ್ರು ನಮ್ಮ ಒಳಗೆ ಆಲಿನ ಒಂದು ವಿಚಾರಣೆ ಮಾಡ್ಬಿಡು ಊರ್ನ ಬಿಡ್ದು ಬರಲ್ಲ ಅನ್ನು ಬಿಡ್ದು ಕೊಡ್ತೀನಿ ಅಲ್ಲ ಸೊಂಟకు ತೊಂದ್ಬಿಡು ಊರ್ದು ಬಿಜಯ ಮಾಡು ಅಧಿಕಾರಿಗಳು ದಾದಯ್ಯ ಬದನೆ ಕುದನೆ ಜಯಸಿಂಹೆ ಅಂದ್ರೆ ತೆಟ್ಟು ಪೋತಿ ಕೆಮ್ಮುಡೆ ಆಯ್ತು ತೆಟ್ಟು ಕುರಿದು ಪೋತಿ ತಾರಾಯಿ ಗಸಿ ನಿಕ್ಕೇನ ಮಲ್ಪ ಮಂಡ್ಯಾನ್ ಓಹೋ ಈತ ಬತ್ತಿನ ಅಂಕರ ಕಲಕ ಬೈದಾರ ನಿಕ್ಕಲು ಈ ಶಕುಂತಲೇನು ನಾನು ಪೆಟ್ಟಿಗೆ ವೈದ್ಯನತ್ತು ಓಕೆ ಜಿನ ನಿನ್ನನ್ನು ಒಲ್ಬಡ್ದು ಕಡಪುಟ್ರೆ ವೈದ್ಯನಿ ಕಡಪುಟ್ರೆ ತೀವ ನಿಕ್ಕು ಅತಿಯ ಈ ಕತ್ತಿ ಪತ್ರ ಉಂಟು ಕತ್ತಿ ಪತ್ರ ಕುಶಾಲದ ಕುಶಾಲ ಒಂದು ದಾತಿಗೆ ನಿಕ್ಕು ದಾದ ಗೊತ್ತು ನಿಕ್ಕು ದಾದ ಪೂರ ಗೊತ್ತುಂಟು ತರಗಡಪರ ಗೊತ್ತು ನಾನು ಕತ್ತಿ ಪತ್ರ ಮುಟ್ಟಗಲಿಂದ ನಾವು ಕರ್ಕುಂಬಳದ ಮೂರ ಗೊತ್ತುಂಡು ನಿನ್ನ ತಲೆ ಮೂರಲ್ಲ ಗೊತ್ತುಂಡು ಅವು ಈ ಮಾತಾಡ್ಲು ಕೊಡ್ತಿ ಗೊತ್ತಾಡತ್ತ ಈ ತಂದಿನ ಪೆಟ್ಟಿಗೆ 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 ನಮ್ಮ ಜೀವನಡು ತೆರೆಯಂದ್ರೆ ಕಡಿಮೆ ಮುರಾಣಿ ಮುರಾಣಿ ಕೊಡಿದ್ರೆ ಭಜಂಕುಂದು ಅತ್ತು ನಿಕ್ಕು ಗೊತ್ತುಜ್ಜಿ ಈ ಪ್ರಪಂಚಡು ಅವು ಉಂಡ ಐತ ಸತ್ವದ ಮುದಿಯಲೇ ಯಾನು ಹೊಸತ್ತು ನಾರದೆ ನಿಂತು ನಾನು ಏರಲ್ಲ ಕೇನು ನಾರದೆ ನಿಂತಿನ ಅಣ್ಣೆ ದೇಸಿ ಬಣ್ಣಿ ಅಂದು ಬಂದ್ಪೇರು ಹೊಸತ್ತು ನಾಡು ನಾ ಮಂತ್ರಿನ ಬಗ್ಗೆ ಯಾದಿತ್ರ ಯಾನು ಈ ರೀತಿ ದಿನ ತುಳುನಾಡದ ಸಾಮ್ರಾಟ ಸ್ಥಾನ ತಿಳಿಸಿನ ಬಾರ್ಕೂರ್ದ ಅಧಿಪತಿ ಆಯ್ತು ಬಿಡು ಅಣ್ಣ ನಿನ್ನನ್ನೇ ನಿನ್ನ ಬಗ್ಗೆ ದಾಲ ವಾದ ಬಲ್ಪೇರು ಇಜ್ಜಿ ದಾಯಗೊಂಡೆ ಈ ಕುರ್ತಿನ ಜಾಗ ಕುರ್ತೇವೆ ಬುಳೆಯಿನ ಜಾಗ ಕುರ್ತೇವೆ ಬದುಕದ ಸಾಧಿ ಕುರ್ತೇವೆ ನಿನ್ನ ಬದುಕು ಉದ್ದಗಲ ಕುರ್ತೇವೆ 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 ಈ ಪಡ್ಡ ನಂಚೆನೆ ಕೆಸರಲ್ಲಿ ತಾಮರೆ ಬಿಟ್ಟುಡು ಆ ಕೆಸರ ತಾಮರೆ ಅಂಟುಂಡ ಅಂಟುಜಿ ಅಂಟು ನನಗೆ ಅಂಚೆನೆ ನಮ್ಮ ಕುರ್ತೇಲೆ ಇತ್ತಡ ನಮ್ಮ ತೂಲ ಅಂಟೊಂದು ಜಂದ ಆ ಮಂಜರಿನ ಮಡನುಪ್ಪು ತಿಂದು ಬದುಕುದನತ್ತೆ ಅಂದು ನಿನ್ನ ನೆತ್ತಡಿ ಅಂತ ಶುದ್ಧಾಚಾರ ಮಾಡ್ಕೊಂಡು ಮಡನುಪ್ಪು ತಿಂದು ಬದುಕನ್ನ ನೆತ್ತ ಅಶುದ್ಧ ಆವಡುಂತಲ್ಲ ಇಜ್ಜಿ ಆನಾಡ ನಡತೆಗೆ ಬಿಟ್ಟ ವಿಚಾರ ಯಾನಿಕೇನು ಈ ಆ ತಿಮ್ಮಯ್ಯನ ಮದುವೆ ಆಪಣೆ ಅಂತ ತುಂಬು ಏರಿನ ಮಾತ್ರ ಮದುವೆ ಆತ ಬಂದು ಏರೆಲ್ಲ ಮದುವೆ ಆತಜಿ ಏರೆಲ್ಲ ಮದುವೆ ಆತಜಿ ಅಪ್ಪ ಇಂಚೇನಿ ಇಂಚಿನ ಮದುವೆ ಅಂದೇನೆ ತಿಮ್ಮಯ್ಯನ ಮದುವೆ ಆದೆ ಕಟ್ಟು ಜೋಕ್ಲಾತಿ ಅಲ್ಲ ಕಂಡನ ಪೂಜಾರ ಮದುಮೆಯನ ಅಂದ ಅಂದತ್ತ ಮದುಮೆಯನ ಆಯಲ ಗಟ್ಟಿದ್ದೇನೆ ಆಯಲ ಗಟ್ಟಿದ್ದೇನೆ ಮತ್ತೆ ಒಟ್ಟಾರೆ ಎನ್ನ ಬಾಯಿಗೆ ಕನ್ನಡ ಕುದರ ಬರುಡಿತ್ತು ಅತ್ತ ಉದಾರತ್ತೆ ಇಂಚಿಕೇನೆ ನಿಖಿಲು ಬೈದನ ಜಾಗಿ ನಿಖಿಲಿತ್ರ ಜಾಗಿ ಅವು ಮಾಲಿನ್ಯ ಹೊಂದಿನಂತ ಜಾಗಿ ಈ ಪಂಚ ಅಂದ ತಿಮ್ಮಯ್ಯನ ಜೀವನ ದಿನ ತಿಮ್ಮಯ್ಯನ ಜೀವನ ತಿಮ್ಮಯ್ಯನ ಸಾಕ್ಷಿ ಬೈದದ ಸಾಕ್ಷಿ ಉಂಟ ನಿನ್ನದ ಆ ನರೇಶ ಐತಿನ ಅನ್ಪುಣವು ಏತನ ಬರಲು ಸಾಕ್ಷಿ ಉಂಡಕ್ಕೆ ನಿನ್ನ ಸಾಕ್ಷಿ ಇಚ್ಛೆ ಬರೆದು ಕೊಡು ನಿಕ್ ಬರೆದು ಕೊರ್ಪುನ ಬಡಿಚಿ ತೂಯಿನೇ ಆಗಲಿಲ್ಲ ದಾ ಮರ್ಯಾದೆ ಬಂತೆ ನಿಕ್ಕಲೆ ಒಂಜಿ ಒಪ್ಪಂದ ಮಾಡು ಮರ್ಯಾದೆ ಇಚ್ಛೆ ನಿಕ್ಕು ಮರ್ಯಾದೆ ಕೊರ್ಪೆ ಇಂಚಿಕೆ ನಿನ್ನಲ್ಲ ಎನ್ನಲ್ಲ ಒಪ್ಪಂದ ಅಧಿಕಾರನ ಎಂಕು ಬಿಡ್ತು ಎನ್ನ ಅಧಿಕಾರದ ಏತು ನಿಕ್ಕಲು ಲಡೈ ಮಲ್ಪರ್ ಮಾರಿ ನರಮನಿ ಪ್ರತಿವರಿಯಲ ಅಧಿಕಾರಕ್ಕೆ ಬೋಳದು ಇಪ್ಪುಡು ಇತ್ತೆ ಪೊಣ್ಣಗೆ ಮಣ್ಣಿಗೆ ಸೋಪದ ಅಧಿಕಾರ ಬತ್ತದ ಯಾವದಿ ಕುಲ್ ಅಧಿಕಾರ ಎಂತ ಮಲ್ಪೋಂದು ಇಪ್ಪುನು ಈ ಕುಲ್ಲುದಿ ನರಕದ ಅಧಿಕಾರ ಮತ್ತಂಡ ಏರು ಎನ್ನ ಆಳಿಕೆ ಹೋಗಿ ಅಧಿಕಾರ ಏರಿಗೆ ಬೋಡಿಯ ಇತ್ತೆ ಅಧಿಕಾರ ಕೊರ್ಪರೆ ಆ ಮಲ್ತದ ತೀರ ಬಲ್ಪುನ ಚಿತ್ತನ ಶಕ್ತಿ ಉಂಟು ಅಂಚಾದೆ ಬೈದು ನೀ ಕಲಪ್ಪು ಉಲ್ಪದ ಅರಸು ನೀನು ಹಾಕು ತಯಾರು ಮಾಡ್ತೀರಾ ಅಂತ ಈ ಜಾಗದಲ್ಲಿ ಎನ್ನ ಮುಟ್ಟು ತುಂಬೇರೆ ಆಂಡ ಇಂಚಿನ ಸಾಂಗುಣಿ ಅಲ್ಲ ಹಾಡತ್ತ ಅದೇ ನಂಬೇರ ಮರ್ಯಾದೆ ಅಧಿಕಾರ ಕೊಡ್ತೀಯ ಎರು ಜಾತಿಗೆ ಬಡು ಮರ್ದು ನಿಕ್ ಬೆಟ್ಟೆ ಬೂರಡು ಮೀಸೆನಾ ಹುಚ್ಚೆ ಹುಚ್ಚದ ಮೊನೆಟ್ಲುಂಡು ಮೀಸೆ ಕೂಡ ತಿರ್ಗಾವೆ ಅಪ್ಪೆ ತಿರ್ಗಾವೆ ನಮರ ನಮರ ಅವು ಮೀಸೆ ಮಧ್ಯೆ ಏನು ಭಗವಲ್ಲಿ ಗೊತ್ತುಂಟು ಖಂಡಿತ ಬಾಯ್ಬಿಡಿ ಹತ್ರ ಮರ್ಯಾದೆ ಮರ್ಯಾದೆ ತರಗಂತ ಮಾಡಿಯ ತರಗಂತ ಮಾಡುದು ಬನ್ನಿ ಎಂಕತೆ ಎನ್ನ ಜೀವನ ಇನಿ ಮುಟ್ಟ ತರಗಂತ ಮಾಡ್ತೀಯ ಇನಿ ಬಾಡು ಆಲಿಂಜೆ ಮುನಿಚೆ ಏರಿಯಲಿಂಜೆ ಏರಿಯ ಆನೆನ ಮಾವುತಿ ಅಲ್ಲ ಅದೇ ಬಲ್ಲ ಆನೆನ ಮಾವುತಿ ಹೆಚ್ಚಿನ ಬರಲೆ ನಿಂಗೆ ಉಲ್ಲೇನ ಹಿಂಗಯ್ಯ ಉಲ್ಲೇನ ಅಂತ ಕೇಳಿ ನೋಡು ನಿಂಗೆ ನಿಂಗೆ ಅತ್ತಿ ಭಯ ಇಟ್ಬೇಕ ಯಾರೇ ತುಣ ಗೊತ್ತಾಬ್ಜ ಯಾರೇ ತುಣ ಗೊತ್ತಾಬ್ಜ ಅಣ್ಣೆ ವೈದ್ಯರಿಯ ಅಣ್ಣೆ ವೈದ್ಯರಿ ಅಣ್ಣ ಇದ್ದೀರಾ ಒಟ್ಟಿಗೆ ವೈದ್ಯರು ಅಮೇರಿಕ ವೈದ್ಯರಾ ಅಮೇರಿಕ ವೈದ್ಯರಾ ಅತ್ತೆ ಪಂಡ ನಾದೇ ಗೊತ್ತುಂಟೆ ಅಟ್ಲೆ ಕೆಲವು ಕೂಟ ಆಣೆ ತೂವರೆ ತಿಕ್ಕು ನೀರು ಬಲ್ಲ ಇದೇ ಇವ್ರದ್ದು ಮತ್ತೆ ಸುತ್ತು ಯಾವ ಆಣೆ ತೂವರೆ ಅಣ್ಣೆ ವೈದ್ಯರಿಂದ ಆಮೇಲೆ ಎಷ್ಟಡ್ಡೆ ಇತ್ತು ಅಣ್ಣೆ ವೈದ್ಯ ಅಣ್ಣೆ ವೈದ್ಯ ಗಣಿಕುಲ್ ವೈದ್ಯರಿಯ ಓ ಅಂಚ ನಿನ್ನ ಗಣಿಕುಲ್ ಓ ಒಳ್ಳೆ ಗಣಿಕುಲ್ ಕಟ್ಟೇರಿ ಒಂಜಿ ಮನೆಟ್ಟು ಕುಲ್ಲಾವಿಯ ನೆಲಟ್ಟತ್ತು ಮನೆಟ್ಟು ಕುಲ್ಲಾವಳು ಅನ್ಯ ಅಂಚ ಅಂಚ ಎನ್ನ ದಡಿಕುಲಿಯ ದಡಿಕುಲ ಓಳು ಕುಲ್ಲಪ್ಪ ಓ ಒತ್ತದ ನಿಕುಲು ಗೊತ್ತಾವಡ ಕುಲ್ಲಾರೆ ಬಾರ್ಕೂರದ ಅರಸು ಗೊತ್ತುಲ್ಲ ಬಾರ್ಕೂರದ ಅರಸು ಆ ಪರ್ಗುಳಗೆ ನಿಕ್ಕು ಗೊತ್ತು ಎಂಟು ಗೊತ್ತು ಪರ್ಗುಳಗೆ ಇನ್ನೊಂದು ತೂತಾನ ಯಾರು ತೂತು ಚಪ್ಪ ಅಲ್ಪದ ಮಂತ್ರಿಯ ಅಲ್ಪದ ಮಂತ್ರಿ ಅಲ್ಲ ಓ ದೇವರೇ ಈ ಊರಿಗೆ ಪಣಚ್ಚ ಮರೆ ಬತ್ತಿಲ್ಲ ಕಣ ಅಣ್ಣೆ ಬತ್ತೀರಿ ಅಣ್ಣೆ ಬತ್ತೀರಿ ಹೆಂಗ್ ಗೊತ್ತಾಪ ಮಾತಾ ಕುಲ್ಲೆ ಕುಲ್ಲೆ ಮುಕ್ಕಳಿಗೆ ಒಂದೇ ಕುಮಾರೆ ನಿನ್ನ ಒಟ್ಟು ಕುಕ್ಕುದೊಟ್ಟೆ ಅವು ಅಂತಂದ ಅಂಚೆ ಬಳಕ ಮನೆ ಗುರಿ ಬೆಟ್ಟಿಗೆ ರಟ್ಟು ಜನ ಒಂಜಾರು ಕುಲ್ದೋಡು ಈ ಜನ ಈ ಕುಲ್ದೋಡು ನಿಕುಲು ರಟ್ಟು ಜನ ದಾಯ ಕುಂಡು ಜನ ನಿಂಕು ಗೊತ್ತಾ ನಿಕುಲು ಕುದ್ದೆ ಕುಲ್ಲೇರೆ పెట్టుకున్నాడు ಅಂಚೆ ಮುಂಚೆಲೆ ಕೊಳ್ಳದ ತಣುಕುಲು ಎಣ್ಣೆಗಳೇ ತಾನೇ ಬರ್ತೀನಿ ಮಾದೈತೆ ಯಾಣೆ என்னோட ஆணவனுக்கு ಉಂಟಪ್ಪ ಅವೇ ಅದೇ ಆಣ ಕೊನೆಯ ಬರ್ತಾನಂತೆ ಈ ಬಂಡಿಲಕ್ಕ ಕೇಳು ಚಕ್ ಐಕ್ಯತೆ ಆಣದ ಮಾಂಸಿನ ಮಾಡ್ಕೊನಿ ಈ ಬಂಡಿಲಕ್ಕ ಎಂಜಿನ ಕುಳ್ಳು ಬಂಡ ಕುಳ್ಳು ಲಕ್ಕ ಬಂಡ ಲಕ್ಕುನು ಸುಂಡಿಲ್ ತೆರ್ಪು ಬಂಡ ತೆರ್ಪುನು ತಾರ ಹಾಕು ಬಂಡ ಹಾಕುನು ಹಾಕುನು ತಾರ ನಿಕ್ಕಾನೆ ಅವು ತಾರ ಏನು ಹಾಕಿ ಅಂಚ ಆಯಲೇನೆ ಕುಮಾರಿ ಏನು ಕುಮಾರಿ ಕುಮಾರಿ ಸತ್ಯ ನಿನ್ನ ಮಗೆ ಮಗೆ ఆయన మగన కుమార్ ನಮ್ಮ ಕೇಳು ಅಂತ ಕೇಳು ಅಂತ ಈ ಬಂಡಲಗ ಆನೆ ಕೇಳುಂಟಪ್ಪ ಎಂಕ್ಲೆಗೊಂದು ಉಪಕಾರ ಮಾಡ್ಕೊಳ್ಳಿ ಉಪಕಾರ ಇದೆಲ್ಲ ದಾದ ಕಾರ್ಯಕ್ರಮ ಒಂದು ನಿಮಗೆ ಗೊತ್ತುಂಡ ಚಕ್ಕಲೇ ಕೇಳು ಎಂಚಿನೊಳಗೆ ಏನೊಂದಿರ್ತಾರೆ ಕೊಟ್ಟದ್ದು ಬಂದುಲ್ಲೇರಿ ಒಯ್ನೆ ಆನೆ ಸೊಳ್ಳೆ ಕರ್ಮ ನಿನ್ನ ಮಣಿಪದೊಟ್ಟು ಅತ್ತೆ ಇತನಿಗೆ ವಿಷಯ ಗೊತ್ತುಂಡ ದಾದಾಂದ ಬಣ್ಣೊಂದುಳ್ಳೇರು ಆನೆದ ಸೊನ್ನೆಂಟು ಪೂತ ಮಾಲೆ ಕೊರ್ಪೇರು ಕೊರದು ಕೊರ್ತು ಅವು ಏರ್ನ ಕೆಕ್ಕಲಕ್ಕೆ ಮಾಲೆ ಪಾಡುಡ ಅತ್ತ ಆಯನೇ ಮುತ್ತ ನನ್ನದ ಅಧಿಕಾರಿ ಕರಿಯ ಕೈಗೆ ಕುಸುಮ ಮಾಲೆ ಕೊಟ್ಟು ಪುರಗಳು ನಡೆದು ಯಾರ ಕೊರಳಿನಲ್ಲಿ ಒಡರಿಸುವುದು ಕಂಡು ತಿರುಕ ಒಡವಿಯಾದ ಎಂದು ಮನದಿ ಹಿಕ್ಕುತ್ತಿದ್ದಾನೆ ದಾಲತ್ತೆ ಈತ ಇಟ್ಟು ಒಂದು ಚೂರು ಬದಲಾವಣೆ ಮಾಡ್ಕೊಳ್ಳಿಯ ಇತ್ತೆ ಈ ಆನೆಯನ್ನು ತಾಂಕೊಡೆ ಈ ಬಂಡಲಿಕೊನೆ ಆನೆ ಕೇಳು ಅದ ಎಂಚ ಬಂಡಲಿ ಕೇಳು ಕುಮಾರಿ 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 ನಿನ್ನ ಮಗೆ ಅಂಚ ಈ ಆನೆಟ ಪೋದೊಂಜಿ ಪಾತೆರ ಬಣ ಆನೆ ಮಂಡ್ಲಿಕ್ಕೆ ಕೇಳು ಎಂಚ ಆನೆ ಏರಿಗೂ ಪೋದು ಆನೆ ಮಾಲೆ ಪಾಡು ಮತ್ತೆ ಆ ಮಾಲೆ ಎಂಟು ಪಾಡ್ದ ಹೊಡಿ ಎಂಚ ಆ ಮಾಲೆ ನಿಕ್ಲೆ ಪಾಡೋಣ ಏರ್ನ ಕೆಕ್ಕಲಿಗೆ ಆನೆ ಮಾಲೆ ಬಾಂಡ ಆಗ ಪಟ್ಟಾಭಿಷೇಕ ಆಗ ಪಟ್ಟ ಗೊತ್ತಾಡ ಆ ಮಾಲೆನ ಈ ಸರ್ತಿ ಎಂಟು ಪಾಡ್ಬೋದು ಮಾಲೆ ಆಗಿ ಅನ್ ಪಾಡುವೆ ಇರ್ತಿಲ್ಲ ಎನ್ನ ಪುನಃ ಪುನಃ ನಾವು ಊದ್ವತ್ತೀವಿ ನೀವು ಬಲ್ತುಕೊಂಡ್ರೆ ನಾನು ಈ ಬೇಲೆಗೆ ಸೇರ್ತು ಪಾಕ ವರ್ಷ ಗೊತ್ತಾಡ್ತೆ 25 ವರ್ಷ ಕರೀನು ಇತ್ತೆಲ್ಲ ಒಂದೇ 25 ವರ್ಷ 25 ವರ್ಷ ಕಾರ್ಯಕ್ರಮ ಹೌದು ಏನು ಮಲ್ಪುಜಿ ಅಂಚ ನೀ ಹತ್ತುಡಿ ಬೆನ್ಪುನ ಯಾಕೆ ಬೆನ್ನಿನಕ್ಕೆ ಸಕ್ಕ ದನಿಕುನಕ್ಕೆ ಸಂಬಳ ಕೊರ್ಪೆ ನನ್ನ ಬುಡಿ ಜೋಕ್ಲೆ ನಾನು ಸಾಂಕೊಂದುಳ್ಳೆ ಇತ್ತೆ ಆ ಮಾಲೆ ನಿಕ್ಕಲ ಕೆಕ್ಕಲು ಪಾಡೋಣ ಯಾನು ಮುಂಚೆನೆ ಮಲ್ಪುನ ಎತ್ತು ಧರ್ಮಡು ನಡಪುಣೆ ಸತ್ಯನು ನಡಪುಣೆ ಅದು ಸಾತ್ಯಜಿ ಓ ದನಿಕ್ಕಲು ಬಕ ಅಂತ ಅಂದ್ರೆ ಅವು ಎಂಚಾವು ನಾವು ನಿಜ ಮದ್ವೆ ಆತದೆ ಮದುವೆ ಆತನು ಜೋಕ್ಲು ಜೋಕ್ಲು ಇಂಚಿನೇ ಹೊಡಿದು ಹೊಡಿದು ಹೊಡಿಸಿ ದಯಾಗಿ ದಯಾಗಿ ಲೆಕ್ಕ ಹೊರಡು ಅಂಚ ಸತ್ಯ ಬಣ್ಣ ಮದ್ವೆ ಆತದ ಮದುವೆ ಆತನು ಕಂಡನ ಮುಡಿದ ಖುಷಿ ಉಳ್ಳ ಗೆತ್ತಾ ಹೇಳ್ದೆ ಹೇಳ್ದೆ ಹಾಲು ಕಂಡರೆ ಏನ ಪಂಡಿತ ಯಾನ್ ತೂನಗನೆ ಬೊರ್ಲು ಇತ್ತಲ್ಲ ಅಪ್ಪಗನೆ ಮದುವೆ ಆನಗನೆ ಇತ್ತೆ ಇತ್ತೆ ಒಂದು ಪರಬಾತ ಗೋಡ ನೀವು ನಿಕ್ಕದೇಕೆ ಬೊರ್ಲು ಉಳ್ಳಲ್ಲ. ಅಂಚ ಹೌದು ಅಂಚ ಈ ವಾ ಪಾತ್ರೆಗಳು ಸಾಧ್ಯ ಸಾಧ್ಯ ಸಾಧ್ಯನೇ ಒಂಜಿ ಪಾತ್ರೆ ನಡಪಾದ ಕೊಡ ಆ ಪೂಜೆ ಯಾನ್ ಎಟ್ಟಡೆ ಬಣಂದುಲ್ಲೆ ಯಾನ್ ಎಟ್ಟಡೆನೆ ಕೇಳುವೆ ಎಂಜಿನಂದೆ ಆ ಪೂಜೆತ ಆ ಪೂಜಿ ಈ ಇಲ್ಲಡಿಗೆ ತೂರ್ತು ಕೆತ್ತಬ ಯಾನ್ ಬಯ್ಯದುಲ ಎತ್ತುವೆ ಈ ಆಟೋದಲ್ಲಿ ಪಡೆದು ಬಯ್ಯದುಲ ಎತ್ತುವೆ ಐಕೆ ತುಂಬ ಅಡಿಗೆ ಯಾನ್ಕೋ ಹೇಗೆ ಹೋದು ನಿನ್ನ ಬುಡದಿನ ಕಂಬೋಗ ಕಟ್ಟಬಾರ್ದು ನಿನ್ನ ಜೋಕಲೇನ ಅಲ್ಪಲ್ಪನೆ ಕೊಚ್ಚಿದೆ ನಿನ್ನ ಇಲ್ಲಕ್ಕೂ ಸೂಕರುದು ಸುಖ ಮಾಡುದು ಮಲ್ಲ ಜನಕ್ಕೂ ಬರೋದು ಮರ್ಯಾದೆ ಕೊರನಾರು ಬೋಡಿ ಕಟ್ಟ ಅವರ ಕಟ್ಟಿ ಮತ್ತೊಂದು ಆ ಪೂಜೆ ಮರ್ಯಾದೆ ಬೋಲೆ ಅವೇ ಆನೆಡ ಮಾಲೆ ಮಾಡೋಣತ್ತು ದೊಂಕದ ಕೆರುವೆ ಆಪುಜ ಆಪುಜಿ ಆಪುಜಿ ನನ್ನ ಕೆರಿಯಲ್ದ ಮೇಲೆ ಅಂದೇ ಅವೇ ಗತಿ ಅವನಿಗೆ ಬೆಲೆ ಮಾಡ್ಕೊಂಡಿದ್ದೆ ತನ್ನ ನಿಕುಲಿತ ಪಂಡಿ ಚಿಂದನ ಎನ್ನಗಿಲಕ ತೂಕೋರುವಾರು ಎಲ್ಲ ಬೊಡ್ಡಿ ಜೋಕಲಿ ಬೇಕು ಅತ್ತಲ್ಲ ತಿತ್ತೆ ನಿಕುಲು ಪಳ್ಳಕ್ಕೆ ನನ್ನ ಗುಡ್ಪಾರ ನಿನ್ನ ಬೊಡ್ಡಿ ಬಾಲಿನ ಕೆರ್ದಿ ಎಲ್ಲ ಪುಲಿಯಾನಗ ನಾನು ತಾರವೇ ನಿನ್ನ ಇಲ್ಲವೇ ಇಚ್ಚಂದ ಅಲ್ಪ ಪುರ ಕೊರ್ಚಲ್ಲ ಕೊರ್ಚಿ ನಿಕುಲು ಕೇಳು ಕೇಳು ರಾತ ರಾತ್ರಿ ಇಲ್ಲಕ್ಕೆ ಹೋಗ್ಬಿಟ್ಟು ಇಲ್ಲವೇ ಓಡ್ಬಿಟ್ಟು ಅವು ಬಂತು ತೂಲ ಓದಿ ಬರ್ಚಿ ಅಂಚನೆ ಮಲ್ಪೆ ಒಂಜಿ ಸಂಗತಿ ಒಂಜೆತೆ ಇಲ್ಲೂ ಸುಡು ಸುಖಾರಿ ಗೊತ್ತಾಂತ ಐಕೊನಿ ಬೇಲೆ ಅನ್ಕೊಡ ಯಾನೇ ಅತ್ತೆ ಆನೆ ಯಾನ್ ಬಣ್ಣ ಲೆಕ್ಕ ಕೇಳು ಕೇಳು ಉತ್ತಮ ಲೆಕ್ಕೊರ್ನಾಗ ಯಾನ್ ಇಂಚೆನೆ ಇಂಚಿನಾಗೆ ಪಾಡು ಬಂತು ಜಂಡ ಇರ್ನ ಕೆಕ್ಕಲಿಗೆ ಪಾಡು ಪಾಡು ಅವನೇ ಕತ್ತು ಪಾಡ ಇರ ನಿಕುಲು ಕೆರ್ಪಾರು ಒಂಜಿ ವೇಳೆ ಪಾಡ್ನ ವಿಷಯ ಗೊತ್ತಂಡ ಮಿನಿರಗಳ ಆಯ್ತಾ ಐಗೊಂದು ಬೇಲೆ ಅನ್ಕೊಳ್ಳೋಣ ಇರಲ್ಲ ನಿಖಲ್ ಊರುಡು ಈ ದರ್ಶನದಲ್ಲಿ ಉಳ್ಳೇರೆ ಮಂತ್ರವಾಗಿಲು ದರ್ಶನ ಜ್ಯೋತಿಷ್ಯ ಭವಿಷ್ಯಗಳೇರ ಉಳ್ಳೇರ ಉಳ್ಳೇರ ಕೊಂಜಿ ಉಳ್ಳೇರ ಒಂದು ಸಂಗತಿ ಅನ್ಕೋ ಐಕ ದಾನೆಲ್ಲ ನಿಕ್ಕ ಗೊತ್ತುಂಡ ಇಂಚೆ ಪಾತ್ರ ಹೊಡೋದು ಪಂಡಿತು ಕೊರದು ಇಂಚೆ ಅವನ ಕೆಲ ಬೇಲೆ ಅನ್ಕೋಕ ಯಾನ ಬತ್ತೆ ನನ್ನ ಊರ್ದ ಕಡೆಗೆ ಗೊತ್ತಾವು ಸಂಶಯ ಬರ್ಕು ನಿಕಲಿಗೆ ನಿಕನ ಬೇಲೆ ಅವು ಜಂಕಿ ಎನ್ನ ಬೇಲೆ ಅವು ಅಂಚೆ ಓಲು ಉಳ್ಳೇರು ಯಾನ್ ತೋಜವು ಒಂದು ಹುಡುಗ ಕಟ್ಟು ಹುಡುಗ ಇಲ್ಲಿ ಬಸವ ಮಾಡಿ ಪೂರಾ ನಂಗೆ ವಿಷಯ ತೆರಿಪಾಯಿ ಎಂಚ ಬೋಡಿ ಎಂಚ ಪಾತ್ರೆ ಅಂಚ ದರ್ಶನ ಜಾಗೆ ಭಾರಿ ಮಾರ್ರೆ ಭಾರಿ ಜನ ಈಟು ಜನ ಬರ್ತಾರೆ ಮೊಗಲು ಸಾಲು ಕಟ್ಟು ಇದ್ರೆ ಐಕೇನ ಒಂಜಿ ದಿಕ್ಕಿಡು ದಾದಾನ ಜಾತ್ರೆ ನಡ್ಕೊಂಡಲ್ಲ ಅಲ್ಪದಲ್ಲ ವಿಶೇಷ ನಡಪಡ ವಿಶೇಷವಾಗಿ ನಂಚಿರ ಜನ ಭಾರಿ ಬಲ್ಲ ಪ್ರಭಾವದ ಕ್ಷೇತ್ರ ಪಡುವಲ್ಪ ಅಂದ ನಾನು ಮೆಲ್ಲ ಹೋದ ಇಲ್ಲದ್ರು ಬಾಕಿ ಮೇಲ್ಕಿದ ಬತ್ತೆ ಅಂತ ದಯಪಂಡ ಅದೇ ಸುಮಾರು ಜನ ಕೇನಾರ ಮತ ಬರ್ಪೇರು ಆನಂದ್ ನಿಕ್ಕುಲು ಬತ್ತಿನ ಗೊತ್ತಾಂಡ ನಮ್ಮ ವಿಷಯ ಗೊತ್ತಾಂಡ ಕೆಪಿದ ಕೆಪಿ ಹೋಗ್ಬೋದು ಅಂಡದ ಬಾಯಿನೆಲ್ಲ ಕಟ್ಟೋಳಿ ದೊಡ್ಡದ ಬಾಯಿನ ಕಟ್ಟೆ ಆಗ್ಬೋದು ಈ ಪೂರ್ತಿ ಸರಿ ಏರ್ಲ ಇತ್ತೇ ನಾನು ಇಳಿದು ಹೋಗ್ತೇವೆ. ನಮ್ಮಲ್ಲ ಎಸೆ ನಮ್ಮ ದರ್ಶನಾರ್ಪಣೊಂದು ಎರೆಗ್ಲ ಮತ್ತೆರೆಗ್ಲ ಗೊತ್ತು ನಮ್ಮಕ್ಕ ಅವು ಖರ್ಚಿಗೆ ಯಾವ ಏಪಲ ಇಂಚಿನ ಇರ್ನೊಂದು ಮುಂಡು ಎಡ್ದಾದ ಮಲ್ಲ ಮಲ್ಲ ಕ್ಲಿಯರ್ಲ ಬತ್ತದಲ್ಲ ಒಂದು ಪ್ರಾರ್ಥನೆ ಮಲ್ತಾರೆ ಪನ್ನ ಎಡ್ಡ ಅಂಚಿನ ಏರಲ್ಲ ಬೈತೆ ಈತಿನ ಏರಲ್ಲ ಬೈತೆ ನಮ್ಮ ಅಕ್ಕ ಪಂಡಿನ ಲೆಕ್ಕ ನಮ್ಮ ಮಲ್ತಂದ ಅಕ್ಕಲು ಎಣ್ಣಿನ ಅದು ದುಡ್ಡು ಕೊಡ್ತು ನಮ್ಮ ಪಂಡಿನ ಅದು ಕೊಡ್ಬೇಕು ಅಂಜಾದ್ರೆ ನಾನು ಅನ್ಕೊಂಡಿದ್ದೆ ಏರಲ್ಲ ಬತ್ತೇರ್ನಂಡ ಒಂಚೂರು ಏನು ಇನ್ನೇನು ಒಂಚೂರು ಹೆಚ್ಚ ಏರ್ತ ಈ ಬುಕ್ಕ ಇತ್ತಿಲೆಕ್ಕನಿ ಅವ ಯಾನಿಗೆ ಪ್ರಾರ್ಥನೆ ಮಲ್ತಾ ಇದ್ದಕ್ಕೆ ಚೂರು ದರ್ಶನ ಚೂರು ದರ್ಶನ ಚೂರು ಬತ್ತ ದರ್ಶನ ಬರಕ್ಕೆ ಬರಂದೇ ಇಲ್ಲ ಈ ಗುಂಬಾರ ನೇನು ಗುಂಬಾರ ತನಕ ಬುಕ್ಕ ಈ ಎಂಜಿನ ಮತ್ತೆ ಪನ್ಪ ಏನಕ್ಕಲೆ ಕೈ ಬಂತ ಅವ ಹಾಂ ಅಂಜದೆ ಅಲ್ಲ ಅಲ್ಲ ಒಪ್ಪಿಗೆ ಈ ಪುಂಜಿಗೆ ದೇವಿ ದರ್ಶನ ಅದು ಕೂಡ ಹೌದಾ? ಎಂಕಲು ಬಾಳ್ಕೊಂಡು ನಮ್ಮ ಜಾಗೆ ಅದು ಶುದ್ಧಾಚಾರದ ಶುದ್ಧಾಚಾರದ ಜಾಗೆ ನಮ್ಮ ಹೆಚ್ಚ ದಿಂಜ ಪಾತ್ರ ಇರೋದು ಆ ಪಂಡ ಎಂಕುಲ ಆ ಜಾಗೆ ಕೊರ್ಪುಣ ಮರಿಯ ಅಂಚ ಪಂಡ ಆ ಜಾಗೆ ಅದು ಶುದ್ಧಾಚಾರ ಇನ್ನೊಲ್ಲ ದೆಕ್ಕು ಅಂತ ಎಂಚಿನ ಪಾಡ್ದು ಲಿಂಬೆ ಬುಳಿ ಏನು ದಾನೆ ದೇವು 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 ಚೇವು ದೇವತ್ತು ಅಂಬಳೆ ಯಾಕೆ ಕರಿಪು ದಂಗುಡ ಸಾರು ಗೊತ್ತಿತ್ತು ಬಂಗುಡೆ ಸಾರು ಬಂಗುಡ ಸಾರು ಡಂಗುರ ಸಾರು ಊರುಡ ಸ್ಪಷ್ಟವಾದ ನಿಮಗೆ ಚಿತ್ರೀಕರಣ ಕೊಡ್ತೇನೆ ಚಿತ್ರೀಕರಣ ದಾದ ಬಂಡ ಆನೆ ಆನೆ ಚಿತ್ರೀಕರಣ ವ್ಯತ್ಯಾಸ ಅವು ಅಂಚಲೆ ಅಂಚನೆ ದೇವು ಅಂಚನೆ ಆನೆತ ಸೊಂಡಿಟ್ಟು ಕೊಡ್ಪು ಮಾಲೆ ಖಾಲಿ ಆನೆದ ಸೊಂಡಿಲು ಮಾತ್ರ ಅತ್ಯ ಆನೆ ಎಂಚಿನ ಆನೆತ ಸೊಂಡಿಲು ಭೂತ ಮಾಲೆಯನ್ನು ಕೊರ್ಪು ಆನೆಟ ಏರಿ ಏ ನಿಕ್ಕಲ್ ಏ ನಮ್ಮ ಕೊರ್ಪೈತೆ ಅರಸುಲು ಕೊರ್ಪೆ ಅರಸುಲು ಕೊರ್ಪೆ ಆವು ಏ ಓಡೇಗ ಪೋತು ಎರ್ನ ಕೆಕ್ಕಲ್ಗ ಮಾಲೆ ಪಾಂಡ ಆನೆಗ ಪಟ್ಟ ಬರ್ಕೊಡ್ತ ಅವು ಎಟ್ಟ ವಿಷಯ ಎಟ್ಟ ವಿಷಯ ಆನದ ಸೊಂಡಿ ಐಕಿತ ಏನಾಡ್ತದಲ್ಲ ಇದೆ ಅಂಚ ಅಂಚ ಇಂಕುಲು ಐತೆ ಮುಲ್ಪ ಒಂಜಿ ತಿದ್ದುಬಡಿ ಉಂಟು ಅಂದ ಪಂಡ ನಿಕ್ಲು ಸೊಂಡಿ ಇಜ್ಜಂತೆ ಸೊಂಡಿಲ ಎತ್ತತ್ಯ ಎಂಕುಲು ಒಂಜಿ ತಿದ್ದುಬಡಿ ಮಾಡ್ತಾರೆ ಬದಲಾವಣೆ ಬದಲಾವಣೆ ಎಂಚಿನ ಅಂಡೆಲ್ಲ ಮಲ್ತದೆ ಅವು ಅಲ್ಪ ನನ್ನ ಮಾತಿಲ್ಲ ಮುಕ್ಕಳು ಪೂರ ಅನ್ಪೇರೆ ಈರೆ ಅರಸು ಅವಡು ಈರೆ ಅರಸು ಅವಡು ಈರೆ ಈರೆ ಅರಸು ಅವಡು ಬೊಕ್ಕ ಎಂಕಾತ ಮನಸ್ಸು ಇಚ್ಚಿ ಅಂದ ಜನಕುಲೆ ಬಡದ ಆವಡತೆ ಬೊಕ್ಕ ಏರೋ ಅವರಿನ ಅಟ್ಟ ತಿನ್ಪಣೆ ಯಾಕೆ ಮಾತಾ ಬಂದ ಇಚ್ಚ ಅದೇ ಇರ್ನ ಬದಲ ಇರ್ನ ಎನ್ನ ಗುರುವಪ್ಪ ಅಂಚ ಎಂಕೆ ಆ ಮಾಲೇನು ಪಾಡ್ನ ಲೆಕ್ಕ ಮಾಡ್ಕೊಂಡು ಐದು ಈರೆಗೆ ಪಾಡೋಣ ಪುಣ್ಣಾಂದಿ ಇದು ಆನೆನೆ ಮಾಲೆ ಪಾಡೋಣ ನಾನೈತೆ ಈರೆಗೆ ಜನಕುಲ ಇಲ್ಲ ಉಪ್ಪುಲಿ ಅಂಚೋ ಆನೆ ಏನ ಕೆಕ್ಕರಿಗೆ ಮಾಲೆ ಪಾಡ ಅದು ಅರಸರ ಎಪ್ಪಲೆ ಪಾಡೋದು ಆನೆನೆ ಪಾಡೋದು ಆನೆ ಪಾಡನ ಮಾತ್ರ ಎಲ್ಲರೂ ಪಾಡನೆ ಅಂಚ ಪಂಡ ಮೂಲೊಂಜಿ ದೇವಿ ದರ್ಶನ ಒಂಜಿ ಪೊಣ್ಣು ಜೇಗುಂಡಿಗೆ ಕೇನ ಕೆಂಡಿಲಿ ಕೊನೆ ಹಾಕೊಂಡಿಗೆ ಅಂಡಿಲಿ ಕೊನೆ ಹಾಕೊಂಡು ಶಕ್ತಿ ಉಂಟು ಅಲ್ಪ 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 ಸಾಲು ಉಂಟು ಅಲ್ಪ ಅಲ್ಪ ಸಾಲು ಉಂಟು ಹೊರವರ ಪದ್ರಾಡಾರೆ ಹೊರವರ ಒಂದೇ ಎರಡು ಹೊರವರ ಒಣಸ್ಕೆ ಮತ್ತೊಂದು ಇಚ್ಚಿ ಎಂಕ್ ಎಂಕುಲ ಈ ವ್ಯವಹಾರ ಗುಂಡಂದಿ ಅವು ದೇವಿ ದರ್ಶನಕ್ಕೆ ಬರ್ಕೊಂಡು ಎಟ್ಟು ಪತ್ತೊಂಜರೆ ಪತ್ತೊಂಜಿ ಮುಕ್ಕಲ್ಲು ಪದ್ರಾಡು ದಾಲಚ್ಚಿ ಎಂಕುಲು ಕೊಲ್ಪು ಐನಾರೆ ಏಳು ಏಳಾರೆ ಅಪಗತ್ತೆ ಪತ್ತೆಲ್ಲ ಆಗ್ಲಿಲ್ಲ ಸಾಲು ತುಂಬ್ತಾರೆ ಅಂಚ ದರ್ಶನ ಬರ್ಪಾಡು ಇತ್ತಪ್ಪಗ ಆ ವ್ಯವಸ್ಥೆ ನಾನು ಮಲ್ಪ ಎಲ್ಲ ದಾಲಚ್ಚಿ ಊರ ಅಪ್ಪೇನ ಅವು ಬುಡೇದಿ ಅವು ಬುಡೇದಿ ಅಪ್ಪೆಗಷ್ಟೇ ಅಪ್ಪೆ ಬಣ್ಣ ದೇವಿ ದೇವಿ ಅಮ್ಮ ಈ ಬಣ್ಣದ ದೇವಿ ದರ್ಶನ ಅವು ಅಲ್ಲ ಮೇಯ್ಟ್ ಬಾರ್ದು ಇದ್ದ ಮೇಯ್ಟ್ ಬಣ್ಣದ ಬುಡೇದಿಲ್ಲ ಅಪ್ಪೇನೆ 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 ಅಪ್ಪಗ ಮಾತ್ರ ಅಪ್ಪಗ ಮಾತ್ರ ದರ್ಶನ ದುಪ್ಪನಕ್ಕೆ ಅಪ್ಪೇನೆ ಅವು ಮಾತಿರಗ್ಲ ಅಪ್ಪೇನೆ ಇದ್ದ ಎಂಕುಲಪುರ ಬಣ್ಣಗೆ ಇರ್ನ ಬುಡೇದಿ ಇದು ಅಪ್ಪೇನ ಅಪ್ಪ ಅಪ್ಪೆ ಎಂಕುಲು ಬಣ್ಣದ ಬಣ್ಣಗತ್ತಣ್ಣ ಅಲ್ಪ ಕುಲೊಂದು ಜಲ ಅವು ಎಣ್ಣ ಬಿಡಿ ಐದು ಇಂಚೇನೆ ಇದು ಪ್ರಾರ್ಥನೆ ಆ ಪ್ರಾರ್ಥನೆ ಮಲ್ತಿ ಬುಕ್ಕನೆ ಅಪ್ಪೆ ನೂಲಾವಾನೆಗೆ ಉರ್ಕು ಪನ್ಯ can ಒತ್ತೊಂದು ಆನೆ ನಿತ್ಯ ಬೇರೆ ಕೆಕ್ಕಿಲಿಕ್ಕೆ ಮಾಲೆ ಪಾಡನ್ನ ಮುಂದೆಟ್ಟೊಂಚೂರು ಕಡಿಮೆ ಏತ್ತು ಏತ್ತು ಬೋಡು ಅಂದ ನಮ್ಮ ದೇವು ಇತ್ತೆ ಅಪ್ಪೆ ಲೆತ್ತೊಂದುಳ್ಳೆ ಅಪ್ಪೆ ಇತೊಟ್ಟು ವ್ಯಾಪ್ತಿ ಪ್ರದೇಶದ ಹೊರಗೆ ಅಪ್ಪ ಬರ ಅಪ್ಪ ಬರ ಅತ್ತೆ ಅವು ಇದ್ದ ಬರ್ತದುಂಟು ಒಟ್ಟಾರೆ ಅಂಚ ಒಟ್ಟಾರೆ ಬರೋದು ನಮಗೆ ತಿನ್ನಿ ಕಂಡ ಸಾಥ್ ಅಪ್ಪೆ ಅಪ್ಪೆಗೆ ಸಾಥ್ ಐತೆ ಐತಿಲ್ಲ ಇಲ್ಲ ತಾವು ಅಂಚೆ ಪಣ್ಣ ಅಪ್ಪೆ ಅಪ್ಪೆ ಬತ್ತಿ ಮುಖ ಬಿಡಿದ್ದೆ చెప్పి పತ್ತొంజరికి ఎరాల పత్తు చెప్పడు అప్పేకి జిలేబీ కొరిపే జిలేబీ గులాబీ గులాబీ కొరిపే కెమిగేం జిలేబీ కొరిపే జిలేబీ కొరిపే అప్పేకి జిలేబీ కొట్ట మరి ಶುರು ಮಾಡ್ಬೋದಕ್ಕ ಈರೇ ಪ್ರಾರ್ಥನೆ ಪ್ರಾರ್ಥನೆ ಮಾಡ್ಬೋದಕ್ಕ ಬೇರೆ ಪೂಜೆ ಎದುರುಲ್ಲ ಅಮ್ಮ ಸೇರ್ ದಿನ ಪ್ರಾರ್ಥನೆ ಅವ್ವ ಅವ್ವ ನಂಬೂತ ಗಣಾಭಿಷೇಕ ಅಪ್ಪೆ ಬರ್ರ ಪ್ರಾರ್ಥನೆ ಬಂದ ಅಪ್ಪೆ ಸೇರ್ ದಿನ ಇನ್ನು ನಮ್ಮ ದೇಶಡು ನಾನೇ ಬಂಡ ಎತೋ ಜನ ಸೇರ್ತೇನೆ ಅಲ್ಲೋಲ್ಲ ಕಲ್ಲೋಲ್ಲ ಒಂದುಂಟು ಅಣ್ಣ ನಮ್ಮ ದೇಶದ ಒಂಜಿ ಮುಗಿಯಲ್ಲಿ ಕೊಲ್ಲೋಡು ಪೋನುಂಟು ಈ ಮುಂದೆ ದೇಶ ಪ್ರಾರ್ಥನೆ ಈ ದೇಶೋಡು ದಾನ ಆಗ್ತದಿಂದ ಅವು ಬೇತೆ ಅಪ್ಪನ ಪ್ರಾರ್ಥನೆ ಬೇತೆ ಒಂದು ಸುರುಕು ಜನಕ್ಕೆ ಒಟ್ಟು ಕೆಲವು ಜೊತೆ ನಾನು ಮಾತಿದ್ರೆ ಗುರು ಮಾತಿದ್ದು ಕಾರಣ ನಾನು ಒಂದು ಅಂಚ ಅದು ಏನಿಲ್ಲ ಒಂಚೂರು ಸುರುತ್ತಾ ಇಲ್ಲ ಅಪ್ಪೆ ಇನಿ ಒಂಜಿ ರಡ್ಡು ಜನ ಬೈದೆ ಸಾವು ಬೈದಿರ ಅಪ್ಪೆ ಅಪ್ಪೆ ನೇರ ಸಂಪರ್ಕ ನೇರ ಸಂಪರ್ಕ ನಾವು ನಿಕ್ಕಲೆಗಿಚ್ಚು ಹೌದು ಇನಿ ಅಪ್ಪೆ ಇನಿ ರಡ್ಡು ಜನ ಬೈದೇರು ದಾದನೊಂಜಿ ನಮ್ಮ ಒಂಜಿ ಉದ್ದಾರ ಆಪುನ ಒಂಜಿ ಲಕ್ಷಣ ತೋಜೊಂದುಂಡು ಉದ್ದಾರ ಕೂಡ ಉದ್ದಾರ ಆಪುನ ಲಕ್ಷಣ ತೋಜೊಂದುಂಡು ಒವ್ವೇ ಕಾರಣಕ್ಕೆ ಸುಳ್ಳುನು ಮಾತ ಅಡಿಕ್ಕುತ್ತಿದ್ದು ಅಕಲ್ನ ಎದುರಿಗೆ ಸತ್ಯವನ್ನು ಪನ್ನಡು ಬಂಡದು ಇರ್ನ ಕಾರ ಮುದ್ದೆ ಪ್ರಾರ್ಥನೆ ಒಂದೇ ಕಡೆ ತಾರ್ದು ನಾನು ಭಕ್ತ ಭಕ್ತ ಭಕ್ತರ ಅಪ್ಪೆ ಕನ್ನಡ ಇತ್ತ ಬಿಡೈತಿ ಭಕ್ತಾನ ಅಪ್ಪೆ ನನ್ನ ಮತ್ತೆ ಅಂಚಿಂಚಿ ಭತ್ತ ರುಚಿ ಭತ್ತ ಅರಿ ಕಲ್ಸಿದ್ ನಾವು ಮತ ಅಪ್ಪೆ ನನ್ನನ್ನು ಬರೆಸಿಕೊಂಡೇ ಇಲ್ಲ. ಹೌದಪ್ಪೆ. ಏನು ಕಾರಣ? ಅದು ಅಪ್ಪೆ ಎರಡು ಮಂದಿ ಬಂದಿದ್ದಾರೆ ಅಪ್ಪೆ. ಅವ್ರದ್ದು ಎಂತದ ಒಂದು ಕರ್ಮ ಕಾರ್ಯ ಉಂಟು. ಅವರು ಕಾರ್ಯವನ್ನು ಮಾಡಿದ್ರೆ ನೆರವೇರಿಸಿದ್ರೆ ನಮಗೆ ಬೇಕಾದಷ್ಟು ಫಲಕೆಯನ್ನು ಕೊಡ್ತಾರಂತೆ ಅಪ್ಪೆ. ಏನು ಏನು ಸಮಸ್ಯೆ? ಅವರಲ್ಲಿ ಒಂದು ಆನೆ ಉಂಟಂತೆ. ಮಾವುತನಲ್ಲಿ ಒಂದು ಆನೆ ಉಂಟಂತೆ. ಅದು ಎಂತಂತ ಹೇಳಿದ್ರೆ ಅಪ್ಪೆ, ಅದು ಯಾರಿಗೆ ಹೂವಿನ ಮಾಲೆ ಆಗ್ತದೆ ಅವರು ಇಲ್ಲಿ ಅರಸ ಆಗುದಂತೆ ಅಪ್ಪೆ. ಅಪ್ಪೆ ಅಪ್ಪೆ ಅರಸು ಅಪ್ಪೆ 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 ಬಂದ್ಬಿಡಿ ಅಪ್ಪೆ ಅಪ್ಪೆ ಸೀದಾ ಬೀರಣ ಅಪ್ಪೆ ಅಪ್ಪೆ ಒಂದು ಮತ್ತೇನಿಲ್ಲ ಅಪ್ಪೆ. ಹಾಗೆ ಓ ಇವರು ಇದ್ದಾರಲ್ಲ ಗುದ್ದದವರು, ಅವರ ಕೆಕ್ಕಲಿಗೆ ಈ ಆನೆ ಮಾಲೆಯನ್ನು ಹಾಕ್ಬೇಕಂತೆ. ಹಾಕಿದ್ರೆ ಅಪ್ಪೆ ನಿಮ್ಗೆ ಎಂತ ಬೇಕು ಅದೆಲ್ಲ ಅವರು ಕೊಡ್ತಾರಂತೆ. ಹಾಗೆ ಏನಾದ್ರು ಪ್ರಸಾದ ಕೊಡ್ಬೋದು ಅಪ್ಪೆ? ಇವರ ಸಮಸ್ಯೆಗೆ ಪರಿಹಾರ ಕೊಡ್ತೇನೆ. ಹಾ ಅಲ್ಲೇ ಹಾಕು ಪಂಡೆ ಇದು ಈ ಪ್ರಸಾದವನ್ನು ಇವನ ಹೆಂಡತಿಗೆ ಹಾಕು. ಈ ಪ್ರಸಾದವನ್ನು ಕುಡಿಯದಿ ಮಾಡು. ಏನ ಏನ ಇದು ಮದುವೆನ ಅತ್ತಿಜಿ ಮಾರ್ರೆ ಕುಡಿಯತಿ ಅಂದಿರು. ಅಪ್ಪೆ ಬಂಡೆ ಇದು ಅಪ್ಪೆ ಬಂಡೆ ಮದುವೆ ಆದಿಜ ಅಪ್ಪೆ. ಅವರಿಗೆ ಮದುವೆ ಆಗಲಿಲ್ಲ ಅಂತೆ. ಮದುವೆ ಆಗಲಿಲ್ಲ ಹಾಗಾದ್ರೆ ಮಕ್ಕಳಿಗೆ ಹಾಕಿ. ಜೋಕುಲು ಏರ್ನ ಇದು ಮದಿಮೆ ಆಯ್ತು ಜೋಕುಲು ಮದಿಮೆ ಆಯ್ತು ಜೋಕುಲು ಅಪ್ಪೆ ಅಪ್ಪೆ ಬರ ಸುಳ್ಳು ಮಾತಾಡ್ತಾರ ಅಪ್ಪೆ ಜೋಕುಲು ಅಪ್ಪೆಗೆ ಮಂಡ ಸರಿ ಉಂಟು ಅಪ್ಪೆ ಅಪ್ಪೆ ಅಪ್ಪೆಗೆ ಮಾತಾಡಲ್ಲ ಲೋಕದಕ್ಕೂ ಜೋಕುಲೆ అయితే ಈರೆಗೆ ಮತ್ತೆ ಈರ್ನ ಜೋಕುಲೆ ಅವಡುಂದಾಲಕ್ಕಿ ಈರೆಗೆ ಮೆಕ್ಕಿ ಬಲೆ ಆಗಿರಲ್ಲ ಜೋಕುಲಿ ಅಕಲೇ ಮಾಡ್ಲಿ ಭಯಂಕರ ಅಪ್ಪೆ ತಿರ್ಗಾಟ ಜೋರ್ದು ಅಪ್ಪೆ ನಿನ್ನ ಅಪ್ಪೆ ಅಪ್ಪೆ ಅವರಿಗೆ ಜೋಕುಲು ಕೂಡ ಇಲ್ಲ ಅಂತ ಎಂತ ಮಾಡುದಪ್ಪೆ ಹಾಗಾದ್ರೆ ಆನೆಗೆ ಹಾಕ್ಲಿಕ್ಕೆ ಆನೆಗೆ ಇಷ್ಟು ಇಷ್ಟು ಸ್ವಲ್ಪ ಸಾಕು ಆನೆಗೆ ಬಂಡ ಮಾಲ ಇರ್ನ ಕೇಕಿಲ್ಗೆ ಪೂರ ಚಾ ಆನೆದ ಮಂಡೆಗೆ ಬಾಡಿ ಆನೆದ ಮಂಡೆಗೆ ಏತ್ಮಲ್ಲ ಆನೆದ ಮಂಡೆ ಲಾವು ಆನೆದ ಮಂಡೆ ತಿರ್ಕೊಂಡು ಈ ಈ ಪೂ ಹತ್ತೊಂದೇ ಆನೆದ ಮಂಡೆಗೆ ಬುಕ್ಕ ಮೇರೆ ತೋಚು ಏರಿತ್ತನ್ನೆಲ್ಲ ಎದುರಿ ಮೇರೆ ತೋಚು ಆನೆಗೆ ಸೊಂಡಿಗೆ ಬತ್ತಿದ್ನ ಮಂಟಿಗೆ ಬಾ ಮಾಲೆ ಆನೆ ಮಾಲೆ ಪಾಟ್ನಾಗ ಹೆಚ್ಚಿನ ಅಮ್ಮ ಆನೆಗೆ ಮಾಲೆ ಮಾಲೆ ಆನೆ ಮಾಲೆ ಆನೆ ಆನೆ ಎಂಕ ಮಾಲೆ ಬಂಡಗೆ ಏನು ಆನೆಗೆ ಈ ಮಾಲೆ ಮಾಡಲ ಈರೆಗೆ ಆನೆ ಈರೆಗೆ ಅವ ಆನೆ ಆಯ್ತು ಎಂತ ಮಾಡ್ಕೊಂಡು ಆನೆಯನ್ನು ಕೈತಲ್ಲ ಆನೆ ನೋಡಿ ಇದು ಸಿಕ್ಕದ್ದು ಆನೆ ದೊಡ್ಡದಮ್ಮ ಇದು ಚಿಕ್ಕದಲ್ವಾ ಇವರಿಗೆ ಏನಾದ್ರು ಸ್ವಲ್ಪ ಕೊಡುಗೆ ಏನಾದ್ರು ಆದ್ರೆ ಇವರಿಗೆ ಅದಕ್ಕೆ ಸ್ವಲ್ಪ ಹೆದರಿಕೆ ಆಗ್ತದೆ ಹಾಗೆ ಏನಾದ್ರು ಮಾಡ್ಬೋದಾ ಮಾಡಬೇಡಿ ನಾನಿಟ್ಟು ಕಾಯ್ತೇನೆ ಇದು ಆನೆಗಿಂತ ದೊಡ್ಡದು ಅಪ್ಪನ ರಕ್ಷಣೆ ಬಂದ ಆನೆ ಹಿಡಿದ್ರೆ ಮಲ್ಲ ಶಕ್ತಿ ದಾಲ ಆನೆ ಬರ್ತಿಲ್ಲ ಅಪ್ಪೆ ಅಪ್ಪೆ ಗುಡಿಗೆ ಅಪ್ಪೆ ಗುಡಿಗೆ ಇಲ್ಲ ಯಾರು ಗೊತ್ತಾ ಈತಿ ಕೊರಡು ಖಂಡಿತ 25 30 30 25 ಕಡಿಮೆ ಮಾಡಿದ್ದಾನೆ 2 ಲಕ್ಷ 30 25 ಐದು ಗುಣಿಸು ಅತ್ತೆ ಐತೆ ಆತೆನ್ ದೆತ್ತೆ ಅಂದೆ ಆತೆನ್ ದೆತ್ತೆ ಹೆಚ್ಚ ಬಂದ್ಪುಣೆ ರಡ್ಡರೆ ಮೂಜು ಮುಟ್ಟಬಹುದು ಏನು ರಡ್ಡೆ ಉಂಟೆ ಇವ್ರ ಮಾತಾ ಸೇರ್ತು ರಡ್ಡೆ ತುಲಾಯಿ ಉಂಟು ರಡ್ಡೆ ಅರ್ಧ ಕೊಡ್ಬೇಕು ಹುಳ ಉಂಟು ಪೂರ ಹಂಟೆ ಒಬ್ಬಾಯಿಗೆ ತೊಟ್ಟೆಗೆ ತುಂಡಾಡು ಟಿಕೆಟ್ ಮಾಡ್ತೀವಿ ಅಂಚ ಐತೆ ನಿಘಂಟು ಪಥ ನಿಘಂಟು ಅಧಿಕಾರ ಅಧಿಕಾರಗಳು ಬಂದು ಬಂದು ದಕ್ಷಿಣ ಬಂತಮ್ಮ ಅವರ ಕಾರ್ಯ ಆದ್ರೆ ಮತ್ತೆ ಕೂಡ ಕೊಡ್ತಾರಂತೆ. ಮತ್ತೆಷ್ಟು ಕೊಟ್ಟಿದ್ದಾರೆ ಅಂತ ಗೊತ್ತಿಲ್ಲ, ನೋಡ್ಬೇಕಷ್ಟೇ. ಹಾಗೆ ಕೊಟ್ಟ ನಂತರ ಎಲ್ಲ ತುಂಬಾ ಕೊಡ್ತಾರಂತೆ. ಎಲ್ಲಿಂದ ನೀವು ಬಂದಿದ್ದೀರೋ ಅಮ್ಮ ಅಲ್ಲಿಗೆ ಹೋಗಿ ಅಮ್ಮ. అంటే అప్పే గుర్తుండు ಗಟ್ಟಿದಪ್ಪ ಕೂತ ಮಾಲೆ ಹಾಂಡ ಎಕಡೆ ಏರು ಗೊತ್ತಾಯ್ತದ ಎಕಡೆ ಅಮ್ಮ ಬತ್ತಿದ್ದೇನೆ ಅಂತ ಮಧ್ಯಾಹ್ನ ಉಂಡು ಬತ್ತು ಓನು ಅಮ್ಮ ಕಂಡ ಅಮ್ಮ ದರ್ಶನದಮ್ಮ ಮಕ್ಕಳಿಗೆ ಮಾತ್ರ ಪರಿಹಾರ ಇದೆ. ಕನ್ನಡ ಮಾತಾಡಬೇಕು ಚೂರು ಅನುಮಾನ ಕನ್ನಡ ತೂಕ ಸರಿ ಕಾಪುಣಿಯ ಭಾರಿ ಸಂತಸದ ವಿಷಯ. ಈಗ ಸಂಶಯ ಉತ್ತರ ಏನ ಕಂಟೆಗೆ ಆನೆ ಬಾಲೆ ಮಾಡುವ ಸಂಶಯ ಎಂಕಲ ಅಂಚನೆ ನಮ್ಮ ಒಂಜಿ ನೆಲೆತ್ತನ ದೇವರ ನನ್ನೊಂಜಿ ಬೇತನೆ ಬಗೆಯದು ಒಂಜಿ ಪಾತ್ರ ನಿರೀಕ್ಷೆ ಮಲ್ತದ ಇಚ್ಚಾಂಡ್ ಅಂಚಂದು ಕೊರ್ನ ಪಾತ್ರ ನಮ್ಮ ಏ ಫಲ ತಪ್ಪೆರ ಇಚ್ಚು ಪಟ್ಟ ಕೊರ್ಪುನೆ ಕೊರ್ಪುನ್ನಿ ಆಂಡ ಏನು ದಾನಿಂದ ತೆರೆಯೋದತ್ತ ಒಕ್ಕ ಇದು ಏನು ಗೊತ್ತುಜ್ಜಿ ಬಾಲೆನಿಲ್ಲ ತಂದು ಬತ್ತದಾರ ಓ ಗತಿ ಕೋಪಿ ಯಾಲೆ ನಮಗೆ ಮಾತೆ ಈಗ ಗೆದ್ದರು ಪಿರ ಬಂದು ಏರ್ಲಿ ತೀರ್ಸೋ ಅದು ಊರು ಊರು ತಿರ್ಕೊಂಡು ನಟ್ಟೊಂದು ಬರ್ಕೊಂಡು ಆನೆ ಬತ್ತದ ನಾಲಿಗೆ ಊಟ ಮಲ ಪಾಡು ಅಂತ ವಿಚಾರ ಬಂದು ಯಾನೇಡಂಗುರ ಸಾರಾಯಿನೇ ಮುಲ್ಪದ ಪಟ್ಟನು ಏರೆಗ ಕೊರ್ಪುನಿಂದ ಆಲೋಚನೆ ಮಾಡ್ತದೆ ಆನೆದ ಕೈಟ ಮಾಲೆ ಕೊರ್ತ ಆ ಮಾಲೆ ಏರ್ನ ಕಂಟೆಲ್ಗೆ ಬೂರುಣ ಆಯ್ದು ಪಟ್ಟ ಕೊರ್ಪುನಿ ಅಂಚಾದ್ರೆ ಈರ್ನ ಮಗಕ್ಕೆ ಮುಲ್ತ ಪಟ್ಟನು ಕೊರ್ಪೆಯ ಈರ್ನ ಬುದರು ಬಾಲೆದ ಬುದರೆಂಚ ಮಗ ತಿಮ್ಮೈ ಎಡೆಬಲ ಮಗ ಪಟ್ಟ ಕೊರ್ಪುನಿ ಕೊರ್ಪುನ್ನಿ ನಿಕ್ ಭರವಸರವುದಲ್ಲ ಗೊತ್ತುಂಡ ವಿದ್ಯೆ ಉಂಡ ವಿದ್ಯೆ ಇಜ್ಜಿ ಬುದ್ಧಿ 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 ಉಂಟು ಬುದ್ಧಿ ವಿದ್ಯೆ ಇಜ್ಜಿ ಪುಣೆಪ್ಪಾವುಡ ವಿದ್ಯೆ ಇಜ್ಜಿ ಆಲೋಚನೆ ಮಲ್ಪಡ ಗುರುಮಠಕ್ಕೂ ಕಡಪುಡ್ದು ಮೋಡಿತ್ತಿನ ವಿದ್ಯೆಯನ್ನು ಕಲ್ಪಾದು ಐದು ಮುಖ ಜಮನಾನಗ ಉಲ್ತ ಪಟ್ಟರು ಬಂತ ಐದು ಮಠಕ್ಕೂ ಕಡ ನಮ್ಮ ಹೆಣ್ಣಿನ ಪೂರ ಮಣ್ಣದು ಬೋಳು ಸತ್ಯ ಈತ ಆಲೋಚನೆ ಮಾಡ್ತೇನೆ ನಾಂಡ ಇಂದಿಟ್ಟು ಇಂಚಿನ ರಾಜಕೀಯ ಮಾಡತ್ತು ಒಂದು ಆನೆಗಳ ರಾಜಕೀಯ ಉಂಟ ಅಪಗಂಡ ಪಂತನ ಇದ್ಯೋ ಈತ ಆನೆಗೆ ದಾದಂಬಿ ಮಂತ್ರಿ ಆನೆಗೆ ನಮ್ಮ ಮಂತ್ರಿ ಸ್ವಪಾಡ್ಯ ಆ ಪೂಲಾಯ್ತ ಕಾರಣದಲ್ಲಿ ವಾಡ್ಯ ನೆತ್ತಿಗೆ ವಾಡ್ಯ ಅಪಗಂಡ ಆನೆ ತಿರುಗಿ ಆನೆನೆ ತಿರುಪತಿ ಅಪ್ಪಂಡ ಆ ಸುರುಟು ನಂಗೆ ತಿಕ್ಕಿ ಜನ ಆನೆದ ಮಾವತಿ ಆಯದ ಹಾಕೋಡು ನಾಳು ಆಯನ ಬೆಚ್ಚ ಮುಟ್ಟಂಡ ಹಿಂದೆ ಆಯಬಾರ್ದು ಪ್ರಕರಣದ ನನಗೆ ಗೊತ್ತಾಗ ಉಲತ್ತೆಯಿಲ್ಲದ ವ್ಯವಹಾರ ನಿಮ್ಮನ್ನು ಐಗುಳ್ಳ ಮಠಕ್ಕೂ ಕಡಪುಡ್ದ ಇತ್ತೆ ಬುಲಿದು ಮಲ್ಲೆಲಾತಿಗೆ ವಿದ್ಯೆಲ್ಲ ಕಲ್ತಿದ್ದೇನೆ ಅರಮನೆ ಬತ್ತಿ ಸೇರುಂದಿ ಪಟ್ಟ ಕೊರಳಾಗಿ ನಮ್ಮ ಕರ್ತವ್ಯ ಆಯನ ಬರೆಯೋಣ ಬಲ್ಲೆ ದೈವರಕ್ಷಿತ ಅನಾಥ ನಿಂಚಿನ ಎಂಕ ಆಸರನ್ನು ಕೊಡ್ತು ಎನ್ನ ಜೀವನ ಉದ್ಧಾರ ಮಾಡ್ತಾರೆ. ವಿದ್ಯಾ ವಿಹೀನಂ ಪಶು ಸಮಾನ, ವಿದ್ಯೆ ಜನ್ನ ಜೀವನ ಪಶುಕು ಸಮಾನಕ್ಕೆ. ನಿನ್ನೆ ತರಿನಂಚಿನ ಈರು ನನ್ನ ಐಕುಲ ಮಡಕ್ ಕಡಪುರ್ದು ಕುರ್ತು ಸಮರ್ಥ ಗುರುಕ್ಲೇನ ವಿದ್ಯಾರ್ಥನಿಗೆ ಅವಕಾಶ ಮಾಡ್ತಾರೆ. ಎಡ್ಡೆ ಕಲ್ಪಾದ ಜನ ಎಡ್ಡೆ ಕಲ್ಪ ಕಲ್ಲದಲ್ಲ ಕಿತ್ತಿನ ನಾನು ಪೊರ್ಲದ ಶಿಲೆಯಾದ ರೂಪಿಸಾಯ ಗುರುಮಠದ ಬರ್ತದ ಅವೇತೋ ಸಮಯ ಅಂడి ಇನ್ನು ಅವಸರ ಲೆಕ್ಕರತ್ತೆ ದಾದ ಅವರು ರಾಜಕೀಯದ ಒಂದು ತೀರ್ಮಾನಡು ಯಾನೆಂಕ ಪಟ್ಟ ಬುಡ್ಚಿನ ತೀರ್ಮಾನ ಮಾಡ್ತಾಂಡ. ಅಪಗ ಆನೆಲ ಕೈಟು ಪೂತಮಾಲಿನ ಕೊರ್ದು ಏರ್ನ ಕಂಟೆಲ್ಗೆ ಬಾಡ್ನ ಅಕಲೆಗೆ ಈ ಊರ್ದ ಅಧಿಕಾರನ ಬಿಡ್ತು ಕೊರ್ಪೆ ನಿನ್ನ ಬಾಯಿಡು ಕಣ್ಣಂಚಿನ ಪಾತೆ ಆನೆ ಬತ್ತದು ನಿನ್ನ ಕಂಟೆಲ್ಗೆ ಪಾಡ್ಡು ಹುಡಿಬಾಲ ಏನಂಚಿನ ನಿನ್ನ ಪಟ್ಟುಡುಕೊಳ್ಳವನು ಸರಿಯಲ್ಲಿ ಬರವು ಸರವನ್ನು ಕಲ್ಪಾದು ಯೋಗ್ಯ ಪ್ರಾಯೋಗ ಬರ್ಪಣ ಕೊಡ್ತೇವೆ ನಿಕ್ಕ ಪಟ್ಟಾಭಿಷೇಕ ಮಲ್ಪುವುದು ತೀರ್ಮಾನ ಮಾಡ್ತದೆ. ಇನಿ ಆ ಕಾಲ ಕೂರ್ದು ಬತ್ತೀನಿ ಅವೆಡ್ದವರ ಈ ಪೊತ್ತುಡು ಈ ಬಾರ್ಕೋರ್ದ ಸಿಂಹಾಸನನು ನಿಕ್ಕ ಮುಟ್ಟು ಕೊಟ್ಟು ಮಟ್ಟ ಕಟ್ಟುವೆ. ಭಾರತಲೇ ಈ ಕರ್ಮಭೂಮಿದ ಧರ್ಮ ನಿರೂಪಣೆ ಬರ್ಪಿನ ಆತ್ಮವಿಶ್ವಾಸನೆ ಕೊರಿಯರ್ ಎಲ್ಲ ತರಕ ಮಲ್ಲಪುದನೆ ದೀತರ್ ಇರ್ನ ಆಶೀರ್ವಾದಡು ದುರಾಡಳಿತ ಮಲ್ಪಂದೆ ಧರ್ಮ ಸಮ್ಮತವಾದ ನಡಪ ಆಶೀರ್ವಾದ ಮಲ್ಪಿ. ಆನುವಂಶಿಕವಾದ ವರ್ತನದಿನ ಕಿರೀಟ ಬಂದು ಮುಂದಾಸು ಕರೆ ಇಲ್ಲಿಯೇ ಮುಂದಾಸು ಮಲ್ಲೆ ಕರೆ ಉಂಟ ಅಧಿಕಾರ ಅಂದು ಪನ್ಪುನವು ಭೂತಹಾಸಿಗೆ ಮಗ ಮುಳ್ಳುದ ಮಂಚ ಆಲೋಚನೆ ಮಾಡ್ತದೆ ವ್ಯವಹಾರ ಮಾಡ್ಕೊಂಡು ಮಗ ಕತ್ತಿಗೊಂದು ಈಗಲ ಹಿರಿಯರು ಬತ್ತದ ಆಳ್ವಿಕೆ ಮಲ್ತನಂಚಿನ ಕೇವಲ ಒಂದು ಪಟ್ಟದ ಕತ್ತಿಯಾದೇ ಇಟ್ಟರೆಚ್ಚಿ ರಾಜಕೀಯ ಮಲ್ಪುನಾಯೇ ಪಟ್ಟದ ಕತ್ತಿದ ಪತ್ತದ ಬಾಯಿಗೆ ದೊಡ್ಡದ ನೈನು ಪಾಡದ ನಾಲೈದು ನಕ್ಕು ನಾವು ಏತ ಕಷ್ಟನ ಅಂಚನೆ ರಾಜಕೀಯ ಮಲ್ಪುನವು ಕಷ್ಟ ಮಗ ಸತ್ಯ ಧರ್ಮವನ್ನು ಮೀರಂದೆ ಈ ಊರನ್ನು ಅಧಿಕಾರ ಮಾಡ್ತಂದು ಮಗ ಕೇವಲ ಈತಾಟ ಒಂದೇ ನೆಕ್ಸ್ಟ್ ನನ್ನಲ ಪರಿಮಳ ಬರೋಡು ನಾನು ನನ್ನೊಂದು ಕಾರ್ಯಕ್ರಮ ಅವಳು ಆನೆ ಒಂಜಿ ಕೊಂಡಾಗ ಆಶಯ ಕೊಟ್ಟ ಶಕುಂತಳೆ ನನ್ನ ಪುದಾರೆ ಆಲೊಂದು ನೃತ್ಯ ಕಾರ್ಯಕ್ರಮ ನಡೆಸ್ತಲ್ಲ ಅವಳೊಂದು ಪೊರ್ಲಾ ಪೂಜಾ ಆ ಶಕುಂತಳೆ ಭಜನೆ ಪಟ್ಟ ಬಂದ ಮಹೋತ್ಸವದ ಎಲ್ಲ ಕಾರ್ಯಕ್ರಮ ಸರಿ ಆನಿ ವನಾಧ್ಯಾಯದ ಬರ್ತದೆ ಈ ಸೇರೋಣ್ಣಾಲು ಆಶ್ರಯ ಕೊರಡ ನಿನ್ನ ಕರ್ತವ್ಯ ಅದು ಕೊಟ್ಟೆ ಅಲ್ಲಿ ನಲಿಪು ಆಗೈತೆ ನಲಿಪುನ ಕಮ್ಮಿ ನಡಿ ಇಬ್ಬರು ಒಂದಂತೆ ಕಾಣ್ತಿದ್ರು ಒಂದತ್ತು ಮಗ ಈಟು ಮುಂದೆ ಬೇರೆ ಯಾವ ಅಲ್ಲಿ ನಿನ್ನ ಈ ನೃತ್ಯ ಕಾರ್ಯಕ್ರಮ ಅಂಚನೆಯ ಗಂಗಾಧರ ಗೌರಿ ನಿರಂತರ ವಿಭೂಷಿತ ನಾರಾಯಣ ವಾರಣಾಸೀಪುರಪತ್ಯೋ ಭಜೆ ವಿಶ್ವನಾಥಂ ಭಜೆ ವಿಶ್ವನಾಥಂ ಭಜೆ ವಿಶ್ವನಾಥಂ. ಇಂಚಾಣದ ಮನ್ಪುನೆಡ್ಲ ನನ್ನ ಇಂಚಿನ ಆಯರೆಜ್ಜಿ ನಿನ್ನ ಮನಸ್ಸು ಬಂಡೊಂದು ಇರ್ನ ಮನಸ್ಸಿಗೆ ಸಂತೋಷ ಅಣ್ಣ ಅಂಚನದಕ್ಕೆ ಕೊರಡಾಯನಂಚಿನ ಗೌರವವನ್ನು ಪೂರ ಯಾನು ಸಂದಾಯ ಆಂಡಲ ಇಕ್ಕ ದಾದಾದ ಮನಸ್ಸು ಆಶೆ ಇತ್ತನ ಕೇಳೋಣ ಮಗ ಅದು ಈರ ಕೊರ್ನೇನಿ ಅನು ಪಡೆಯುತ್ತೆ ಇಂಚಿನನೇ ಬೋಡು ಅವೇ ಬೋಡು ಅಂತ ಕೇಳಿನಾಲೆ ಕೇವಲ ಆಶಯ ಮಾತ್ರ ಕೊಡ್ತೀನಿ ಅಂತಂದ್ರೆ ಇಕ್ಕೊಂದು ಇಪ್ಪೆರ ವ್ಯವಸ್ಥೆ ಅನುಮತಿ ಈ ಕಾರ್ಯಕ್ರಮಡು ಮಿಕ್ಕು ಕೊರ್ಪುನ ಸಂಭಾವನೆ ಹೋಗುತ್ತೆ ಓಡಿತ್ತನ ವ್ಯವಸ್ಥೆ ಅವೇನು ಪೂರ ಮಲ್ಪಾವೆ ಆ ಹೊಸ ಇಲ್ಲಿಡಿತ್ತನೆ ಅಂಜನೆಯ ರಾಜಕೀಯನು ನಿನ್ನ ತರಕು ಬತ್ತಿರ್ದು ಯಾನೋಲೋ ಲಕ್ಕೊಂದು ಬೋಪೆ ಅಂತ ಆಲೋಚನೆ ಮಲ್ಪಡ ಮಗ ನನ್ನೆಲ್ಲ ಒಂದೇ ದಿನ ಯಾನುಲ್ಲೆ ಮಗಮ್ಮು ನಿಕ್ಕಲೊಂಜಿ ಸರಿ ಕಟ್ಟದು ವ್ಯವಹಾರ ಮಲ್ಪು ನೇಟ ಒಂತೆ ದಿನ ಈ ಅರಮನೆ ಇಟ್ಟಿದ್ದು ಐಟು ಬುಕ್ಕ ಯಾನ ವಾದ ಈ ತಿಮ್ಮಗ ಬರ್ಪುಡುನ್ನ ಅಂಡ ಅವು ದೇವರ ಮಂಡೆಡು ಬರೆಯುವಂತಿನ ಅಕ್ಷರಂದೇ ಅರ್ಥ ನಿಜ್ಜಿನಾಡ ಒಂಜಿ ಪುರ್ತಗೂ ಪಂಜಿಗೆ ಗತಿದಂತೆ ಏರ್ನ ಕಣ್ಣೆಟ್ಟೆ ಏರ್ನ ಮೋನೆಟ್ಟೆ ಬಂದದೆ ಪತ್ತೆ ಇಲ್ಲದ ಬಾಕಲ ನಟ್ಟುರ ಸ್ಥಿತಿ ಎನ್ನ ಅಪ್ಪನೊಟ್ಟಿಗೆ ಒಂಜಿ ಪಾತ್ರೆ ಉಂಡು ಎಲ್ಲ ಪುರದ ಪಾತಡು ಕೇನ್ನವು ತಿರುಕೋನೋರ್ವ ಮುರುಕು ಧರ್ಮಶಾಲೆಯಲ್ಲಿ ಹೊರಗಿರುತ್ತಲೊಂದ ಕನಸ ಕಂಡರಂತೆ. ಆ ಊರದ ಅರಸುಲೆಗೆ ಜೋಕಲಿಕ್ಕಿ ಪಲ್ಪುರ ದೃಷ್ಟಿಡಿ ಆನದ ಕೈಗೆ ಮಾಲೆ ಕೊಡ್ತು ಏರ್ನಾಡಲ ಕೆಕ್ಕಲಿಗೆ ಇಂದು ಪಾಡ್ನದಾಂಡ ಆಯನ ಅರಸ ಮಲ್ಪುನೆ ಪಲ್ಪುರು ಪಾಟಡು ಕೇಂದ್ರವು ಅವಲ ನಮಕ್ ಪಾಠ ಏನತ್ತೆ ಬಾಕಿದ ಜೋಕುಲು ಪಾಠ ಕೇಂದ್ರದ ಬಡಪನ್ನವು ಅಂಚಿನ ಒಂಜಿ ಯೋಗ ಎನ್ನ ಜೀವನಡು ಸತ್ಯಾದ ವರ್ಪುಡು ಪಂಡದು ನಾನು ಎನ್ನಿನ ಏನೇ ಸುರಕ್ಕೆ ಏರು ತಿಮ್ಮೆ ಐದುಕ್ಕ ತಿಮ್ಮಣ್ಣೆ ಇತ್ತೆ ತಿಮ್ಮರಸಲು ಅಪಗ ಬರೆಪ್ಪುನ ದೇವರು ಸರಿ ಬರೆ ಇರುಂದಾಂಡ ಜೀವನಡು ಎಂಚಿನ ಕಟ್ಟಲ ಮಾಯಾದ ಸುಖ ತಿಕ್ಕೊಂಡು ಪಲ್ಪುಣಿಗೆ ಸಾಕಿ ನಮ್ಮ ಜೀವನ ಚಕ್ರಾರ ಪಂಕ್ತಿದ ಲೆಕ್ಕ ಒಂಜಿ ರಥಕ್ಕೂ ತಿಕ್ಕಾಯಿ ನಿಂತಿರೋ ಚಕ್ರ ಅವು ಉರುಳೊಂದು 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 ಪೋನಗ ಒಂಜಿ ಮೈ ನೆಲಟ್ಟೆತ್ತಿರಂದಾಂಡ ಬುಕ್ಕೊಂಜಿ ಮೈ ಮಿತ್ತುಪ್ಪುಂಡು ಮಿತ್ತಿತ್ತರವು ಯಾರೇ ಮಿತ್ತಂದು ಪಂಪುಲಕ್ಕೆ ಇಜ್ಜಿ ಒಂಜಿ ಅರ್ಧ ಸುತ್ತು ಕುಡ ತಿರ್ಗಿನಗ ಮಿತ್ತದವು ತಿರ್ತು ತಿರ್ತದವು ಮಿತ್ತು ಅಂಚನೆಗೆ ಬದುಕು ಪಣ್ಣು ನಾಡ ಇತ್ತೆ ಅಂಚೊಂಚೂರು ಬರವು ಸರವು ಪೂರನ್ನು ಕಲ್ತೆಯಾನು ಏನು ಆಲೋಚನೆ ಮಲ್ಪು ನೀವು ಒಂಜಿ ಸರಿಯಾದ ಸಂಗಾತಿ ಬೋಡು ಜೀವನದ ಎಲ್ಲ ಅರ್ಥ ಮಲ್ತೊಂಚಿನ ಒಂಜಿ ಬದುಕು ಬೋಡು ಒಂಜಿ ಪೊಣ್ಣು ಎನ್ನ ಬದುಕಿಡು ಬರಡು ಆ ಪೊಣ್ಣು ಇಂಚಪ್ಪಡು ಕಲ ಇತ್ತು ನೆಂಕು ಆ ಕಲ ಉರಣಿಯನ ಪಟ್ಟಾಭಿಷೇಕದ ಪೊಟ್ಟುಡು ಪೂರ್ತಿ ಭಾರೀ ಪೊರ್ಲು ನೈತಲ ತೋಲೆ ನಾನು ಎನ್ನಿನ ಅಲ್ಲಿ ಬಹುಶಃ ದೇವಲೋಕರ್ದೇ ಲೆಕ್ಕ ತತ್ತದ ಜಾರ್ದ ತಿರ್ತಬೂರ್ನಲ್ಲ ಅಂದು ಎಂಚಿನ ಅಲ್ಲ ನಾಟ್ಯ ಆಳು ದೀನವು ಹೆಜ್ಜೆ ಎಂದು ಎಂಚಿ ಬ್ರಹ್ಮದೇವರಿಗಳ ಅಂಚಿನ ಒಂಜಿ ಸೃಷ್ಟಿನ ಮಲ್ಪೆರ ಸಾಧ್ಯಜ್ಜಿ ಕೆತ್ತುನಲ್ಪ ಕೆತ್ತದು ಮೆತ್ತುನಲ್ಪ ಮೆತ್ತದು ಒತ್ತುನಲ್ಪ ಒತ್ತುದು ಒಂಜಿ ಆಯಾಕಾರ ಎತ್ತ ಉದ್ದಲಜ್ಜಿ ಭಾರೀ ತೋರಲಜ್ಜಿ ಅಂತರದ ಆಡೆ ಶಿಲ್ಪಕಲಾಕೃತಿದ ಲೆಕ್ಕ ಅಲ್ಲಿ ತೂದು ಎನ್ನ ಮನಸ್ಸು ಹದ ತತ್ತದನ್ನು ತಾಳ ತತ್ತದನ್ನು ಅಲ್ಲಿ ತೋಡು ಆಲ್ದ ಪಾತೆರಡು ಎಲ್ಲ ಮನಸ್ಸಿನ ಅಭಿಪ್ರಾಯ ಆಲ್ದ ಪನುಡು ಆ ಪುಣ್ಣು ನಾಡ ಆವುಡು ಒಂದೊಂಜಿ ಮನಸ್ಸಿನ ಉಲಾಯಿ ತೀರ್ಮಾನ ಸರಿ ಇಂಕಲ ಅರಸನು ಚಂದ್ರವರ್ಮೇರಿ ಅಲ್ಲಿಗೆ ಆಶ್ರಯ ಕೊಡ್ತೀರಿ ಎಂದು ಗೊತ್ತುಂಟು. ಬಹುಶಃ ಈ ಉರುಡೆ ಉಳ್ಳಲಾಲು ಬೇತೆ ಉಡಲ ಪೋತು ಜನ ಅಂತ ಅದು ಊರು ತಿರ್ಗುನ ಒಂಜಿನೆ ಪುಟ್ಟು ಪೊಳ್ಳಿ ಕುದುರೆ ಏರ್ದು ಇತ್ತನೆ ತಿರ್ಗೊಂದು ಬಂದಾಗ ಓಲಾಂಡಾಲು ತಿಕ್ಕಿಯಲ್ಲ ನಾಂಡ ಆದಲ್ಲಿ ರಡ್ಡು ಪಾತೆರ ಪಾತೆರಡು ಒಂದು ಮನಸ್ಸು ಉದಿಪಡೆ ಒಂದು ಅಂತ ಅದು ಮೂಲೆ ಉಂಟುದು ಪಾತ್ರೆ ನನ್ನ ಹಾಲು ಓಲಾಲು ಪಡೆಯುದು ನಾಡೊಂದು ಬಾಯಿ ಆಶೆ ಪಡೋದಿತ್ತಿನ ನಿನ್ನಡ ಪಾತೆರಡು ಪಂಡಿತು ತುಲಾ ಯೋಗ ಯೋಗ ಸಂಯೋಗ ನಿನ್ನ ಅಣೆಂಚಿನೊಂಜಿ ಸೃಷ್ಟಿ ಆಪುಲು ಪನ್ಪುನಕ್ಕೆ ಈ ದೃಶ್ಯನೇ ಜ್ವಲಂತ ಸಾಕ್ಷಿ. ನಾನು ಆಡೋಂದು ಬರ್ತೀನಿ ನೀನು ಈ ಒಲಾಲ ತಿಕ್ವನ ನಿನ್ನಡೊಂಚೂರು ಪಾತೆರಲಿಯಾ ಈಲ ಪಾತಿರುವನ ಏತದಾಲಜ್ಜಿ ಈ ಆನೆಯನ್ನ ಪಟ್ಟಾಭಿಷೇಕದ ದಿನ ನಲಿತ ತೋಲ ಅಂದೆ ಆ ನಲಿಪುರ ಸಬೆಟ್ಟೆ ನಿನ್ನನ್ನು ತೂದು ಎನ್ನ ಮನಸ್ಸು ಮರಳು ಕಟ್ಟದಿರ್ತದೆ. ಇಷ್ಟ ಅಯ್ಯೋ ಕಾವಿದೆ ಬಂಡೈ ಅಂದೆ ಚಾ ನಿಕ್ಕು ದುಂಬುದಾಲ ಆಯ್ತು ಅಭ್ಯಾಸ ಇತ್ತನ ಅದೇ ಅದು ಕಲ್ತದೇನಲ್ತಿ ಕಲ್ತದೇನಲ್ತಿ ಅದೇ ನಲಿಪೋಡನ್ನ ಕಲ್ಪೋಡು ಅಂಡ ಆ ವೇದಿಕೆ 10,000 ಜನ ಸೇರ್ನಲ್ಪ ಮುಂಜೆ ಚೂರ್ಲ ಕುಂದು ಕೊರತದ ಅಂತೆ ಕಲಾವಿದರಿಗೆ ಅಂಚಿನ ಇಂಚಿನಯ ನೀನನ್ನು ತೂಪುನ 1,000 ಕಣ್ಣುಲು ಆ ಕಣ್ಣುಲೆಗ ಪೂರ ಈ ತೋಜು ಲೆಕ್ಕ ಅಣ್ಣನ ಈ ಏನೇನು ತೂತಲ್ಲ ಅನ್ನ ಗೊತ್ತಿಜ್ಜಿ ಅದು ಪಟ್ಟಾಭಿಷೇಕ ಇಂಕೆ ಆಗಿ ಗೊತ್ತಾಗ ಎಲ್ಲ ಪುದರ್ತೀನಿ ತಾನಿಕ್ಕೆ ಎಂಚ ತಿಮ್ಮಣ್ಣೆ ತಿಮ್ಮಣ್ಣೆ ಅರಸುಲು ಈ ಎಂಚ ಮಂಡಲ ಫಲೆ ಮಲ್ಲ ಬೇಜಾರುಜ್ಜಿ ಅಣ್ಣ ಏಕೆ ನಿನ್ನ ಬಗ್ಗೆ ತೂದು ಮಾತ್ರ ತಿಳಿಯುವಂತೆ ಸರಿ ನಿನ್ನ ಪೂಜಾರಿ ಎಂಚ ಶಕುಂತಲೆ ಶಕುಂತಲೆ ಅಂದ್ರೆ ಎಡ್ಡೆ ಪುದರ್ ಎಡ್ಡೆ ಪುದರ್ ಎಡ್ಡೆ ಪುದರ್ ಶಕುಂತಲೆ ಪನ್ಪುನ ಪುದರುಂಡತ್ತ ಅವು ಭಾರಿ ಪುರಾಣ ಕಾಲುಡು ಭಾರಿ ಮೇಲಿನ ಪುದರವು ಅತಿ ಅನ್ನ ಒಂಜಿ ದುಷ್ಯಂತೆ ಮಾತ್ರ ಬೋಡಾತೆ ತೂಕ ಮೋಸ ಮಲ್ಪುನ ದುಷ್ಯಂತೆ ಜೀವನ ಕೊರ್ಪುನ ದುಷ್ಯಂತೆ ಅಂಚತ್ತಿಯ ನಿನ್ನ ಪುದರ್ ದಾದ ಶಕುಂತಲೆಂದೇ ಪುದರ ಅತ್ತೆ ಬೇತದಾಲ ಪುದರುಂಡ ನಿನ್ನ ಅಪ್ಪೆ ಏತೆಲ್ಲು ಪೆತ್ತಿರು ನಿನ್ನನ್ನು ಮಾತ್ರನ ಅತ್ತೆ ಬೇತೆಲ ನಿಕ್ಕ ಅಣ್ಣೆ ಮೆಗಿ ಮೆಗದಿ ಪಾಲಿ ಇಂಚ ಎಲ್ಲ ಉಳ್ಳೇರ ನಿನ್ನ ಅಮ್ಮೇರು ಜೀವನ ಉಳ್ಳೇರನಾಡ ಒಟ್ಟಿಗೆ ಉಳ್ಳೇರ ಬೇತೆ ಒಳ್ಳ ಉಳ್ಳೇರ ಬುಕ್ಕ ನಿಕ್ಕದಲ್ಲ ತೂತೆರ ದಾದಿ ಆನಂದ್ ತೂತೆರ ಅಂಚ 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 ಪ್ರಾಯಗ ಬತ್ತಿನ ಪೊನ್ನುಂಡ ಅವರೋನೆ ಪಾತೆರ ಅಕಲಿಗೋಲ ನಿಶ್ಚಿತಾರ್ಥ ಆದಿತ್ತಿಲ್ಲ ಅತನ ತೊಟ್ಟಿಲ ಮದಿಮೆ ಆದಿತ್ತಿಲ್ಲ ಇಂಚಿನ ಆನನೊಟ್ಟಿಗೆನೇ ಮದಿಮೆ ಆಪುನೆಂದಿತ್ತಿರುನಾಂಡ ಸ್ವಂತ ಮಾಮಿನ ಮಗೆ ಇತ್ತಿರುನಾಂಡ ಅತನ ಸೋದರ ಸಮ್ಮಲನ ಮಗೆ ಇತ್ತಿರುನಾಂಡ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿರೋ ಆಸ್ತಿಪುರ ಓಡೇಡೆ ಪೂಪುರ ಬುಡ್ಚಿ ಪಡೆದ ಅಲ್ಪ ಪಡೆದೆ ಗಂಟು ಪಡ್ಡ ಕ್ರಮ ಉಂಟು ಕೆಲವು ಸರ್ತಿ ಅಂಚ ಮಿನಿ ದಾದಾನ ತೂತೀರ ಒಂಜಿ ಚೂರು ನಿನ್ನ ಪೊಲಬು ದುಂಬು ಪಿರ ಮಿತ್ತು ತಿರ್ತು ಅಂಚಿ ಇಂಚಿ ನಿನ್ನನ್ನು ತೆರೆಯೋಡು. ಕೈ ಮುಗಿದೆ ಶೂರ ವೀರ ಓ ವೀರ ವೀರ ಓ ವೀರ ಕೈ ಮುಗಿದೆ ಶೂರ. ಕಲ್ಯಾಣ ಮಸ್ತು ಆಯ್ನಾತು ಬೇಗ ಮದುವೆ ಆಡು ಯಾನು ಮದುವೆ ಅದು ಪೋಡುಂದೆ ಕಾತಂದಿಲ್ಲ ಪೋಡುಂದತ್ತು ಬರೋಲಿಲ್ಲತ್ತ ಇನ್ನ ಪಾತ್ರದ ಅರ್ಥ ಹಿಂಗ ಆಗುದು ಸ್ವಾಮಿ ಓ ಆನಂದ ದಿನ ಯಾನು ನಲ್ತಿನಂಚಿನ ಅರ್ಥ ನಡೀತುತ್ತೆ ಸಂತೋಷ ಪಡಿ ಅಂದೆ ಅಣ್ಣ ಯಾನೇ ಒಲ್ಪದ ದಾಯಿಗಾದಿನೇ ಬತ್ತೆ ಇದು ಒವ್ವುಲರಿಗೆ ತಿಳಿದಿದೆ ಮೇಲಿದ ಮೇಲೆ ತೂನಗ ನಮಕ್ ಬೋಡ ಬೊಡ್ಚ ಅದೇ ಬೋಡನ್ನ ವಿಶೇಷವಾದ ಪರಿಚಯ ಮದಿಮೇರ ಆನ ತೂತೇರಾ ಅಂದ್ರೆ ಮದಿಮೇರ ಆನ ತೋಡುಂದಾಂಡ ಇರಳು ಪೆದ್ದಿ ಅಪ್ಪೆಮ್ಮೆ ಕುಪ್ಪಡತ್ತೆ ಅಪ್ಪೆಮ್ಮೆ ಜೋಕ್ಲ ಪೆತ್ತಿನ ಅಪ್ಪೆಮ್ಮೆ ಇತ್ತೇರು ಅಣ್ಣ ಏನಂತ ಎಂಟು ಗೊತ್ತಿತ್ತು ಬಹುಶಃ ಏನೇಕಲ ಮಾರಿ ಏರಾಕ್ಲಿ ಅಂಚಾದಿಪ್ಪ ಶಾಂಕರ ದಕ್ಕಲ ಇದ್ದೇನೆ ಊರ ದಕ್ಕಲ ಸಾಕಿದೆ ಬುಕ್ಕೊಂಜಿ ಮಂಜರಿ ಬಂದ್ಬಿಡ ಅಂತ ಅಕಲ್ ಅರ್ಧ ಬಿಡ್ತೇನೆ ಮೋಕೆಡ್ ತಾಂಕಿನ ಇಂಚ ಬರುತ್ತೆ ಬುಕ್ಕ ಕೆಲವು ದಕ್ಕಲಿದೆ ಆಹಾರನೇ ಮುಖ್ಯ ಅಪ್ಪಮ್ಮ ಗಡ್ಡೆ ಆರೋಗ್ಯ ಇತ್ತಿರ ಇಂಚಿನ ಎಡತ್ತ ಕೈತ ದಕ್ಕಲೇ ಯಾರು ಶರ್ರದಾಲ ಕೆಲವು ಜೋಕುಳಿಗೆ ಕಟ್ಟುಪಾಡ್ದು ತಿನ್ಪಾಡು ಅಲ್ಲ ಓಡೆ ಪೋಪು ಏನು ಗೊತ್ತು ಇದು ಯಾನ್ ಅಂಚೊಲ್ಲ ಅಂಚಕ್ಕಿಯ ಕೆಲವರಕ್ಕಲ ಶರೀರ ಭಾರಿ ಪಡಲು ಅಕ್ಕ ಇಲ್ಲಲ್ಲ ಸಮ ತಿಂತಿರಿಂದ ಐತೆ ಅರ್ಥ ಹೌದು ಅದನ್ನ ಅಪ್ಪಮ್ಮನ ಪುಣ್ಯ ಕೆಲವು ಜೋಕುಲಿಂಚ ನರುವಂಟದಲ್ಲೇ ಕೊಪ್ಪ ಯಾಕಲ್ಲ ಅಕಲ ನಿಲ್ಲ ತಿಂದ್ರೆ ಗಿಂದತ್ತು ಅವ ಅಂತ ದೇಹದ ಪ್ರಕೃತಿ ತೂನಗ ಏತು ಸೋಕುಲ್ಲ ಪಂಡ ಬೇಜಾರ ಮಲ್ಪೆರಬಲ್ಲಿ ಎಡ್ಡೆ ಮಣ್ಣದ ಗೋಡಿನ ಅರೆಂಡ ಆ ಅರೆಯಿನ ಗೋಡೆದ ಆ ತಂಪು ಆ ನಾಜೂಕು ಮಸ್ತ್ ಪುಗರ್ದ ಅಭ್ಯಾಸ ಉಂಟು ಅಭ್ಯಾಸ ಸತ್ಯ ತೂದು ಗೊತ್ತುಂಡು ತೂದು ಮಾತ್ರ ಗೊತ್ತು ಯಾಕಲ್ಲ ಕೈ ತಡೆಬೋದು ಪುಗರ್ದ ಅಭ್ಯಾಸ ಇಜ್ಜಪ್ಪ ಓ ವೀರ ಓ ಪರಪ್ಪನ ನದಿಯೊಂದು ಬರತದೆ ಬರತದೆ ತುದೆ ತುದೇನು ಸಮುದ್ರ ಸೇರು ಅಂಚಿನಿ ಓಲಾ ಪುಟ್ಟಿನಾಲಿಯ ఇది ಕಾನಗ ಈ ಬೂಡಿನ ಸೇರಂದೆ ಒಂದು ಆಶ್ರಯನ ಪಡೆಯಂದೆ ಎನ್ನ ಪುತರಿ ಶಾಕುಂತಲಿ ಇಂದು ಮಾತ ವಿಚಾರ ಎಲ್ಲ ಗೊತ್ತಣ್ಣತ್ತಿ ನನಗೇನಪ್ಪ ಓಯರೆ ಶುರು ಮಾಡ್ತೀನಿ ಯಾನತ್ತ ಈ ಬೋಪು ನಿಂತ ಶುರುಮಂತನ ಮುಕ್ತಾಯ ಆಯ್ತು ಇಡಿ ಮುಕ್ತಾಯ ಆನಂದ ಈ ಬಂದ್ಕೊಂಡ ಯಾನು ಶುರು ಮಾಡ್ಕೊಂಡು ಒಂಜಿ ಪಾತ್ರ ಕೇಳೋಣ ಸಮುದ್ರನ ಸೇರುನಾಡೆ ಮುಟ್ಟ ಏತೋ ಬಂಗಡು ಪೋಪುಂಡು ಅಂದೆ ಕೆಲವು ಸರ್ತಿ ಇಜ್ಜಿ ಬಚ್ಚಿಂಡಿ ನನ್ನ ದಾಲ ಇಜ್ಜಿ ಪನ್ಪುನ ಅಲ್ಪ ತದನೋ ಒಂಜಿ ಹೊರಕ್ಕೆ ಹೊರಸು ಸೇರೊಂದು ಅವು ಕುಡಲ ಒಂಜಿ ಆತಾದು ದುಂಬು ಪೋಪು ಅದ ಹೊರ ತೀರ್ಕೊಂಡು ಹೊರ ಬೂರುಂಡು ಹೊರ ಏರುಂಡು ಒಂಜಿ ಕಡೆಟ್ಟು ಅಲ್ತಾಡೆ ಅಲ್ತಾಡೆ ಉಸುಲ್ದಲಕ್ಕ ಲಕ್ಕುಂಡು ಪನ್ಪಲ್ಪ ಅದಕ್ಕೆ ಆಯ್ತ ಅದಕ್ಕೆ ಉಂಟುಂಡು ಒಂಜತ್ತು ಒಂಜಿ ದಿನ ಅವು ಸಮುದ್ರವನ್ನು ಸೇರಿ ಪುರವೇ ಜೀವನ ಅಂಚೆನೆ ದೇವರ ಪಾಟ್ನಂಚಿನ ಆಯುಷ್ಯ ಓಡೆ ಮುಟ್ಟ ಉಂಡ ಅಡೆ ಮುಟ್ಟ ಒಂಜಿ ನರಮಾನೆ ಬದುಕುವೇನೆ ಬದುಕುಡಿ ಆಂಡ ಬದುಕು ಮಾತ್ರ ಬುಕ್ಕದವು ನಮಕ್ ಇತ್ತೆ ಗೊತ್ತಿಜ್ಜಿ ಎಲ್ಲದವು ಬುಕ್ಕ ಗೊತ್ತಿಜ್ಜಿ ನಿಮಗೆ ಪಾತ್ರೆ ಗೊತ್ತಾ ದಾದಿ ಸಪೂರದ ನೂಲುಡು ಪರ್ತೆದ ಕತ್ತಿನಿ ಕಟ್ಟದು ನಮ್ಮ ನೆತ್ತಿದ ಮಿತ್ತೊರಿ ತೂಕೊಡು ಒಂದುಲ್ಲೆಗೆ ತೂಕೋ ಒಂದುಲ್ಲೆ ಆ ಬಲ್ಲ ಏಪ ತುಂಡಾವು ಪರ್ತದ ಕತ್ತಿ ನೆತ್ತಿದ ಉಲ ಏಪ ಪೊಗ್ಗು ಐನ ಏರ್ಲ ತೂಯಿನಕ್ಲ ತಿರ್ನಕ್ಲಿಜ್ಜಿ ಈ ಸಲಿ ಅದು ಗುಂಡು ಮುಳುಗಲಿ ಅದು ಬೆಂಡು ರಡ್ಡು ಕಟ್ಟದು ಕೊರ್ಪೆ ಒಂಜಿ ಬೆಂಡು ಕಣ್ಣನ ಒಂಜಿ ಮರತ್ತ ತುಂಡು ಬುಕ್ಕೊಂಜಿ ಕರ್ಬದ ಲೋಹ ಆ ಲೋಹ ನಮ್ಮ ಕೆಕ್ಕಿಲಿಗೆ ಕಟ್ಟಿದೆ ನೀರಿಗೆ ಪಾಡುವೆ ನಮ್ಮ ಮುರ್ಕೋಡು ಮುರ್ಕೋಡು ಪಡೆದ ಕಲ್ಲು ಒಯ್ತಿಂಡಲ್ಲ ಕರ್ಬದ ಗುಂಡು ನಮ್ಮನ್ನು ಮುರ್ಕಾಂಡಲ್ಲ ಆ ಮರತ್ತ ತುಂಡುಂಡತ್ತ ಅವು ನಮ್ಮನ್ನು ಮುರ್ಕೇರ ಬಿಡ್ಬೋದು ಅಂಚ ಬಣ್ಣದ ಮುರ್ಕನ್ನೇ ಮೀಂದವನ ಅಂಚನಕ ಕರ್ಬದ ತುಂಡು ಕರ್ಬದ ಗುಂಡು ನಮ್ಮನ್ನು ತೀರ್ಥೊಯ್ಪುಂಡು ತೀರ್ಥ ಮಿತ್ತು ಮಿತ್ತು ತೀರ್ಥ ಅಂಚೆ ಇಂಚೆ ಆಪುರವೇ ಜೀವನ ಆ ಜೀವನದ ಸ್ವಾರಸ್ಯ ಬೋಟು ಚೀಪೆನೇ ಏಪಲ ತಿನ್ನಿನ ಅಂಡ ಚೀಪೆಡು ದಾದ ಸ್ವಾರಸ್ಯ ಉಂಡು ಪಣ್ಣು ಅದೇ ಒಂಜಿ ಚೂರು ಕೈಪೆ ಅಪಗಪ್ಪಗ ತಿಕ್ಕಿಂಡ ಆ ಷಡ್ರಸ ರಸ ಅವೇ ಆರೋಗ್ಯದ ಗುಟ್ಟು ಅಂಚೆನೆ ಬದುಕಿಡು ದಾದನ ಕಟ್ಟ ಬತ್ತುಂಡು ಎಂಕೆ ಏರ್ಲ ಇಜ್ಜೆರು ಏರಿಗೆ ಏರ್ಲ ಇಜ್ಜೆಗೆ ನರಜನ್ಮ ಪನ್ಪುನವು ದುರ್ಲಭ ಮನುಷ್ಯ ಅದು ಪುಟ್ಟುಡು ನಾಡ ಈ ಲೋಕಡು ಅವೇತೋ ಜನ್ಮೋಡು ಬಂತ ಪುಣ್ಯ ವಿಶೇಷತೆ ಬೋಡು ಬುಕ್ಕ ಪ್ರತಿ ವರ್ಲ ಪುಟ್ಟನಾಗ ಎಂಚ ಪುಟ್ಟುವೆ ಗೊತ್ತುಂಡ ಆಯೆ ಪುರಿ ಅದು ಪುಟ್ಟುವೆ ಆ ಜನ್ಮನ ಜಾಯತೆ ಜಂತು ಕರ್ಮಣ ಜಾಯತೆ ದ್ವಿಜ ವೇದಾಧ್ಯಾಯನೋ ವಿಪ್ರ ಬ್ರಹ್ಮಜ್ಞೇನ ಬ್ರಹ್ಮಜ್ಞಾನೇನ ಇತಿ ಬ್ರಾಹ್ಮಣ ಪುರಿ ಪ್ರಾಣಿ ಆವುಡು ನಾನು ಆತ ಕರ್ಮೋಲು ಬೋಡಾಯ್ತು ಅಪ್ಪಗ ಪುರಿತ್ತಲಗ ಪುಟ್ಟು ನೆಚ್ಚಿನ ನರಮಾನಿ ಸಂಸ್ಕಾರನು ದಾದನ ಆಪಿ ಇಂಕ ಅಪ್ಪೆಜ್ಜಿ ಇಂಕ ಅಮ್ಮೆಜ್ಜಿ ಏನ ಸರಿಯಾದ ದುಂಬು ಕೊಡಪುರಂಚಿನ ತಗೆ ತಂಗಡಿಲಿಜ್ಜರು ಯಾನ ಅನಾಥದಿ ಏನ ಬದುಕಿಂಚೊಂಡು ನಿಕ್ಕೆ ದೇವರಿಗೆ ಈತ ಪೊರ್ಲದ ರೂಪ ಕೊಡ್ತೇನೆ ಇದ್ದ ಕೊಡ್ತೇನೆ ಈತ ಪೊರ್ಲದ ಒಂದು ಶಬ್ದ ಪಾತ್ರರಂಚಿನ ವಾಕ್ ಸ್ವಾತಂತ್ರ್ಯ ಕೊಡ್ತೇನೆ ಇದ್ದ ಕೊಡ್ತೇನೆ ನಿನ್ನ ಕೈ ಕಾರು ಕಣ್ಣು ಕೆಬಿ ಅವು ಪೂರ ದೇವರೇ ಕೊರ್ನ ಈ ಲೋಕನ ತೂಲ ಕೆಲವರಿಗೆ ಕಣ್ಣಿಜ್ಜಿ ಕೆಲವರಿಗೆ ಬಾಯಿಜ್ಜಿ ಕೆಲವರಿಗೆ ಕೆಬೆಕೆಣುಜಿ ಕೆಲವರಿಗೆ ಕಾರಿಜ್ಜಿ ಅಂಚಿನಕ್ಲಿಗೆ ಏರು ಇತ್ತಿನ ದಾನೆ ಏರು ಇಚ್ಚಡ ದಾನೆ ಕಣ್ಣು ತೋಜಂಗುನಂಚಿನ ಹಾಗೆ ಕೋಟಿ ಗಟ್ಟಲೆ ಇತ್ತಿನ ದಾನೆ ಆಯ್ ತುಯರ ಸಾಧ್ಯ ಆಪುಂಡ ಹಾಗೆ ಅನುಭವಿಸಾರೆ ಬೋಡಾವು ಅಂಚಾಂಡ ದೇವರು ನಮಕ್ ರೂಪ ಸಿರಿ ನಮ್ಮ ದೇಹದ ಆರೋಗ್ಯ ಅಂಗಾಂಗಗಳ ಶುದ್ಧತೆ ಕೊಡ್ತೇನೆ ನಾಡ ಆ ದೇವರು ನಮಕ್ ವಂಚನೆ ಮಲ್ತಿದ್ದೀರು ಲೆಕ್ಕ ಐನು ಬುದ್ಧಿವಂತಿಕೆ ನಮ್ಮ ಓಡ್ತ ಲೆಕ್ಕ ಮಲ್ತೊಂದು ನಿಂಚ ಮದಿಮೆದ ಸಂದರ್ಭ ಬಣ್ಣಗ ಒಂಜಿ ಪೊಣ್ಣಾಯಿನಲ್ಲಿ ಜಾರು ನೆತ್ತಿ ಸರಿಯಾಯಿನ ಆನಂದ್ ತೂದು ಆಯನೊಟ್ಟಿಗೆ ಬದುಕಿನ ನಮ್ಮ ಕಟ್ಟೊಂಡಂದಾಂಡ ಆಯನ ಬದುಕು ನಮಕ್ ಆಧಾರ ಅದುಂಟು ಪೊಣ್ಣದ ಬದುಕು ಏಪ ಮುಟ್ಟ ಅಪ್ಪೆಮ್ಮೆ ಕುರ್ಪುನಿ ಮದಿಮೆ ಆಪುನಾರಿ ಮದಿಮೆ ಆಯನೊಟ್ಟು ಮದಿಮೆ ಆಯನೊಡ್ದಕ್ಕ ಕಂಡನೆ ಅತ್ತ ಭರ್ತ ರಕ್ಷತೆ ಅಂದ ಅಂದೇ ಅಂತಾದು ಇಂಕು ಮನಸಾತು ಈಲ ಒಂಚೂರು ಮನಸ್ಸು ಮಾಡ್ತಾನಾಂಡ ನಮ್ಮ ಕಂಡನೆ ಬುಡಿದ್ಯಾಂಡ ಯಾನು ಏರು ಆ ವಿಳಾಸ ನಿಕ್ಕಿಲ ಬರ್ಪುಂಡು ಯಾನು ಒಲ್ಪದ ಅರಸು ಪನ್ಪುನೆತ ಅರ್ಧಾಂಶ ನಿಕ್ಕಿಲ ಬರ್ಪುಂಡು ದೇಹಾರ್ಧ ಶರೀರಿಣಿ ಜೀವನ ಯಜ್ಞದ ಪಾಲುಗಾರ್ತಿ ಬದುಕದ ಅರ್ಧಾಂಶ ಬುಡಿದೀನಾಂಡ ಎನ್ನ ಕೈಪತ್ತದ ಎನ್ನ ಬುಡಿದಿಯಾದ ಈ ಬತ್ತನಾಂಡ ಎನ್ನ ಜೀವನದ ಎತ್ತರ ಪೂರ ನಿಕ್ಕಿಲ ಉಂಟು ಮದುವೆ ಬಂತಿನ ಆಶೆ ಸ್ವಾಮಿ ಓ ವಾ ಪೊಣ್ಣು ಲಾಂಡಲ ಇಂಚಿನ ಆಂದೋಲನ ಬರ್ತದೆ ಮದಿಮೆ ಅಪ್ಪನ ಅದಕ್ಕೆ ಇಜ್ಜಿಂದು ಬಂದಿದೆ ಯಾಂದನೆ ಏರಳಲ ಕೇಂದ್ರ ಅಂತ ಧ್ಯಾನ ಪಂಡಿನಿ ಅಂಚಿನ ಬೊರ್ಲ ಕಂಟಿದ ರೂಪ ಬೋಡ ಅಂಚಿನ ಅಧಿಕಾರ ಇಂದು ಮಾತ ಇಪ್ಪುನಂಚಿನ ಈ ಗತಿ ಗೋತ್ರ ಇಜ್ಜಂದ ಅಂಚಿನ ಏನನ್ನು ಮದಿಮೆಯರು ತುಂಬಾ ತರ ಇರ್ನ ಏತು ಮಲ್ಲ ಎಟ್ಟೆ ಗುಣ ಅಂತ ದೆಟೇ ತೆರಿ ಪೂರ್ಣ ಒಪ್ಪಿಗೆ ಈ ಅನಾಥಿದಿ ನೀ ಕೇರಳ ಇಜ್ಜೆ ಕೇರಳ ಇಜ್ಜೆ ಯಾನು ಅನಾಥೋ ದೈವ ರಕ್ಷಕ ಆತೇ ಬೇಡ ಯಾನು ರಾಜಿ ರಾಜ ಕಾಲಸ್ಯ ಕಾರಣ ರಾಜ ಪ್ರತ್ಯಕ್ಷ ದೇವತಾ ಅಂದೆ ಅರಸು ಐನೇ ದೇವಿರಿಂದ ಈ ಅನಾಥಿದಿ ನಿತ್ಯ ಅನಾಥಿ ಅನಾಥ ಐನಂಚಿನ ನನ್ನ ಮದಿಮೆ ಐನಂಚಿನ ಇರೇಕಲು ಈ ಬೂಡ್ದ ಜನಕುಲು ಪಲ್ವೇರು ಪಂಪಿನ ಪೋಡಿಗೆ ಜೀವನದ ಸರಿಯಾದ ಆಯ್ಕೆ ಮಲ್ತೆ ಪಂಪುನಂಚಿನ ಸಮಾಧಾನ ಇಂಕುಪ್ರಗ ಬುಕ್ಕೆ ಏನ್ ದಾದ ಪಂಪೆ ಪನ್ನ ಬದುಕಡಿ ಎನ್ನಂಚಿನ ಒಂಜಿನ ಅಂಗೀಕಾರ ಮಲ್ತೆ ನಾವು ಅತ್ತು ಒಂದು ಪಂಪುನ ಧೈರ್ಯ ಎರೆಗಳಜ್ಜಿ ಐನ್ ಪಂಡನೆ ಕೇನುಲಜ್ಜಿ ಒಂದು ಎನ್ನ ಜೀವನತ್ತ ಜೀವನದ ವೈಯಕ್ತಿಕವಾಗಿ ನಂಚಿನ ಆಯ್ಕೆ ಅಪ್ಪಣೆ ಸಂಪೂರ್ಣ ಒಪ್ಪಿಗೆ ವಾ ಇದೆಲ್ಲ ತರಬೇತಿ ಕೊಡುಂದಿಜ್ಜಿ ಅಣ್ಣ ನಿಕ್ಕೇರ ಅವಳ ಸಾಂಕಲ ಅಕ್ಕಲಿ ಮೆಕ್ಕಲು ಮತ್ತೆ ಇತ್ತಿರ್ನ ಅಕ್ಕಲಿಗೆ ಇಂಚಿನ ಬೋಡು ನೀನನ್ನು ಶೃಂಗಾರ ಮಾಡ್ತೀರ ನಮ್ಮ ಅರಮನೆ ಜನ ಬರ್ಕು ಈ ಮದಿಮಾಲಾದ ವೇದಿಕೆ ಉಂತ್ಯ ನಾಡು ಮಂಟಪಡು ಯಾನು ಪಾಡ್ನಕ್ಕಿನ ಮಾಲೆಗೆ ಕೆಕ್ಕಲು ಕೊರಿಯ ನಾಡು ಯಾನು ಕಟ್ಟುನ ಕರಿಮಣಿಗೆ ಕೆಕ್ಕಲು ಒಡ್ಡಾಯ ನಾನು ಅಲ್ಲ ಮದಿಮೆದ ದಿನಕ್ಕೆ ಕಾಲ ನನ್ನ ದಿನ ದಿನ ಎಲ್ಲೆಂದ್ರೆ ಅಂತ ಆವಡ ನಮ್ಮ ಈತು ವರ್ಷ ಪೊರ್ಮಿನ ಹೊಕ್ಕಡೆ ಅತ್ಯ ನಮ್ಮಂಚಿನ ನತದೃಷ್ಟರಿಗೆ ಪ್ರಪಂಚಡು ಪುಟ್ಟಿದ್ದೇರಿಯ ನಮ್ಮನೆ ಸುರು ನಮರ್ತೆ ಹಾಕಿರಿ ನಮ್ಮ ಕೂಟಡು ನಮ್ಮ ಅತಿಥಿ ರಡ್ಡಿಟ್ಲ ನಮ್ಮ ಪೋಯ್ತ ಈತ ಪುರ್ಲದ ಹೊರ್ತಿ ಪೊಣ್ಣಿತ್ತಾಳೆ ಆ ಪೊಣ್ಣಲ್ಲ ಎಂಟು ತಿಕ್ವಾಳು ಐತಾನ ನಮ್ಮ ಲಾಪ ಪಡೆ ಒಂದು ಇನ್ನೆ ಅವು ಲಾಪೊಂಡು ಇಂಚಿರ್ತ ಬದುಕಲ ಪೊಂಡು ಆಯ್ತು ಕೊರಿಯರಿ ಯಾರು ತಾಳ ಮಲ್ಕೊಂಡು ಮಾನಸಿಕ ರೋಗಿ ಮಾರ ಪೊಣ್ಣು ಚಿಕ್ಕಂದಿನ ಎಡ್ಡೆ ಈ ಮಾನಸಿಕ ರೋಗಿ ನೀನು ಪೊಣ್ಣು ತಿಕ್ಕಂದಿನ ಎಡ್ಡೆ ಒಂಜಿ ಅಂಚಿತ್ರ ಬಂಗಾರದ ಕುರಲ್ ಕೊಂದು ಪೊಣ್ಣ ಬಂಗಾರದ ಕುರಲ್ ನಾವು ಸತ್ಯ ಕಟ್ಟಲೆ ಕೂಡ ಬಂಗಾರದ ಕುರಲ್ ಸತ್ಯ ಕಟ್ಟುವ ನಾನು ಕಂಡು ಬೇರೆ ಈಗ ಅವನಿಗೆ ಭಾರಿ ಎಡ್ಡೆ ಎಂಚಿನ ಗಿಡ್ಡಾನ ಮಾರೆ ಓ ಪಣ್ಣು ಮಾರೆ ಅರ್ಧದೊಡ್ಡ ಉಳ್ಳೆ ಆರು ಒಲ್ಪದಾಗ ಗೊತ್ತುಂಡ ಅನಾಥೆ ಅಲ್ಲಿಗೆ ಅಪ್ಪ ಅಮ್ಮ ಏರ್ಲಜ್ಜಿ ಅಣ್ಣ ಅನಾಥೆ ತಲೆಗೆ ಪೂರ ಜನ ಉಳ್ಳೇರಿ ಅಪ್ಪೆಲ್ಲ ಉಳ್ಳು ಅಮ್ಮೆ ಮಾತ್ರ ಇದ್ದು ನಿಕ್ಕಾಕಂದನ ಕೈದಾಯ ಪಂಚಾಯತ್ ಬಟ್ಟೆ ಅದು ತಿನ್ನೇ ಗಿಚ್ಚಿನ ಬುಕ್ಕ ಅಪ್ಪ ಉಂಡು ಅಮ್ಮ ಅಮ್ಮ ಚೆಂದ ಅಮ್ಮ ಪುಟ್ಟಿನ ಈ ಅಮ್ಮಗೆ ಪುಟ್ಟಿದ್ದೇನೆ ಒಂದು ಅಲ್ಲ ಅಮ್ಮ ಅಪ್ಪೆ ಪಣ್ತೇರಿ ಅಪ್ಪೆ ಪಣ್ತೇರಿ ಅಪ್ಪ ಅಲ್ಲಿ ಅರ್ಥನ ನಿಕ್ಕೆಂಚು ಗೊತ್ತು ಈಗ ಒಂದಿತ್ತಾನ ಯಾವ ಶೋಧನೆ ಮಾಡ್ತೇನೆ ಬ್ರಹ್ಮಾಂಡ ವೃತ್ತಿ ಏರೇ ಬತ್ತಿನಗಳಿಗೆ ತನ್ನನ್ನು ತಾನು ಮಾರೊಂದು ಬದುಕಿನ ಹೊರ್ತಿದ್ಯಲ್ಲ ಮಂಜರಿ ಬಂದದ್ದು ಅಂದೆ ಅಲ್ಲಿ ಅನ್ನಲ್ಲ ಅಲ್ಲಿಗೆ ಪುಟ್ಟಿದ್ದ ಮಗಳು ಕೊಲೆಯಲ್ಲಿ ಬೆದ್ದಿನ ಹಾಗೆ ಸತ್ಯ ನೂದಕ್ಕೂ ಸತ್ಯನ ನಿಗಂಟದ ಅಲ್ಲಿಗೆ ಸಣ್ಣನೇ ಇಜ್ಜಿ ನಿಮ್ಮ ಒಲೆಗೆ ಅಮ್ಮ ಇಜ್ಜಿ ಅಂಚಿನ ಕೊಂಡ ನಿಮಗೆ ಮದುವೆ ಹಾಕಿನಿ ನಿಕ್ಕೊಂದು ಗೊತ್ತಲ್ಲ ಯಾರು ಸಣ್ಣ ಬಂದೆ ಈ ಪಾತ್ರ ಸತ್ಯನ ಹೋಗ ಆ ಈ ಹೊಲದಲ್ಲಿ ಬಂದಿತ್ತು ಅವು ಕುರ್ಚಿ ಅಕ್ಕಲಿ ಒಳ್ಳೆ ಇತ್ತು ಆಡ ಒಂಜಿ ಮಾತ್ರ ಆಯನೊಟ್ಟು ಕ್ಲಾಪ್ ಪೇರೆ ಒಳ್ಳೆ ಅಪ್ಪಂಡ ಆಯನ ಜಿಂಚಿನ ಮಂತದ್ದು ಏನಾರು ಬದುಕವಳು ಆಯನ ಕೆಲವರು ಈತ ಮಾಡ್ಕೊಡಿ ಐಕ ಮಂಡ್ಯ ವೆಚ್ಚ ಮಾಡ್ಕೊಡಿ ಯಾರು ಓಡೆ ಮುಟ್ಟ ಉಲ್ಲೇನ ಆಯಲ ನೆಮ್ಮದಿ ಬದಿ ಕೆರೆ ಬಲ್ಲಿ ಸಪಾಸ್ ಬೊಕ್ಕ ನಮ ನಮನೆ ಅಂಚೆಲ್ಲ ನಮ್ಮ ತಿಕ್ಕೋತ ಯಾನು ಒಂದು ವೇಳೆ ಆರು ಸ್ವಯನಂಡ ನೀನ ನಾನು ಚೆರೆ ಬಿಡ್ಬಿಟ್ಟು ಮಗ್ಗಂಡ ನಾನು ಅಡಿಗೆ ಮಗೆ ಅಷ್ಟೇ ಅಂಚತ್ತಿ ನಾನು ಎಂಚಿನ ಬೋಡ ಎಲ್ಲ ಈ ಜಾಗೆ ನಿಕ್ಕೆ ಆ ಜಾಗೆ ನಂತಿದ್ದುಂಡ ಏರು ಅರಸು ಯಾರು ಪ್ರಧಾನ ಮಂತ್ರಿ ನಿಜವಾದ ಇದ್ದೇನೆ ಶುರು ಮಾಡ್ಬೋ ಮಂಜು ಪರ್ವತದ ಸೋದೆಯೊಳು ಬಂಜಿನಾಲ ಶಕುಂತಲೆಗಿರಿ ಸಂತಸಾಳಿ ಮದುವೆಯಾದ ಕೆಲವು ಸಮಯ ಕರಿನಾಟಲ ಬಡಿದಿ ಬಂಜಿನಾಲ ಜಾಲಿ ಬರ್ಪುನ ತಡೆಬೇಕಿತ್ತು ಅಂಚಾದವರ ಕದ್ರಿ ದೇವಸ್ಥಾನಕ್ಕೆ ಹೋಗಿತ್ತು ಮಂಜುನಾಥಗ ನಿಟ್ಟಪ್ಪ ಅಡ್ಡವರ್ಣಿ ದೇವೇ ಇಂಕನ ಬ್ಯಾಲೆ ಬಾಲೆ ಅಣ್ಣನಾಂಡ ಒಂಜಿ ಬೊಲ್ಲಿದ ಪಲವು ಕೊಟ್ಟೆ ಬಂದ್ರಚಿರ ಪರಕ್ಕೆ ಪಂಡಿತ ಬತ್ತಿನೇ ಕಣ ಬುಡಿದಿ ಬಂಜಿನ ಪ್ರಯತ್ನ ಇತ್ತು ಈರ್ನನೆಲ್ಲ ಮದುವೆ ಆದ ದೇವರಿಗೆ ಪರಕ್ಕೆ ಬಾಲೆ ಅವನು ಇಂಥ ತೀರಿ ನಿಘಂಟಾತ ಉತ್ತಮ ಉಂಟು ಅಂಚ ಪಂಡಿಯ ಪಂಡಿನ ಅಂತಲೇ ಸಾಧಾರಣ ಆಜಿ ತಿಂಗಳು ಕರಿಣಿ ನನಂಜಿ ಬಯಕೆದ ವ್ಯವಸ್ಥೆ ಪೂರ ಉಂಟು ರಾಜವೈದ್ಯರನ್ನ ಪೂರ ಬಂತಿತ್ತು ಅಲ್ಲ ಬಂಜಿತ್ತು ಒಂಜಿ ಬಾಲ ಹತ್ತಿಗೆ ರಡ್ಡು ಬಾಲದ ರಕ್ಷಣೆ ಉಂಟು ಊರೋನೆ ರಡ್ಡು ಒಂಜಿ ಒಂಜಿ ಆನು ಒಂಜಿ ಪೊಣ್ಣು ಬಿಜಲ್ದಾಂಡ ಊಟ ಬಂದಿತ್ತು ಇದಕ್ಕೆ ಅನುಭವಕ್ಕೆ ಬನ್ನಿ ಏರಿಗೆ ಇಂಚ ಬರುಲ್ಲ ಮಗ ಇಲ್ಲ ಮಡಿಗೆ ಅಂಚಲ್ಲಿ ಅಂಚೆ ಮಹಾರಾಣಿ ಅಂಚಲ್ಲ ಮಹಾರಾಣಿ ಅಂಚಲ್ಲಿ ಅದೇ ಸಂತೋಷದ ಕೊಡಿ ಇಟ್ಟು ನೇರದಿಲ್ಲ ನೀನು ಕೊಡಿ ಇಟ್ಟು ತಿರ್ತವರು ಅಂದ್ರೆ ಬನ್ನಿ ಆಗಿ ಆಗ ಬಿತ್ತು ಬಂಜಿನಾಲಿ ಎಣ್ಣೆ ಬಿಡಲಿ ಬರ್ಪಿ ತಿಂಗಳು ಬೇಕು ಏಕೆ ಬಂಜಿನಾಲಂದ್ರೆ ನಾಲ ವಾ ಬಿಡಿ ಬಂಜಿನಾಲು ಹಾ ಅಂತ ಗಜಂ ಗಜಂ ಅದೇ ಗಣಪಗೆ ಬಂದಾಗ ಅಂತ ಐಕಾ ಬನ್ನಿ ಅವು ದೇವರ ಪುಕಾರು ಅಂತ ಸಂತೋಷ ಈ ಬಾರಿ ಸಂತೋಷ ಇಲ್ಲ ಅದೇ ಈಗ ಕೊಡಗಿನ ದುಮ್ಮಬಿರಾವು ನೆಲ ಗೊತ್ತುಂಟೆ ಅಂದ್ರೆ ದುಮ್ಮಬಿರಾವು ಗೊತ್ತು ಎಲ್ಲ ಬಿಡಿದೆ ಅಂತ ಗೊತ್ತಿಲ್ಲ ಆ ಪುರ ಗೊತ್ತಲ್ಲ ನೀನು ಅಯ್ಯೋ ಅಂಚತ್ತೀಯ ಬೆಚ್ಚ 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 ನೀನು ನಿಂಗಡ ನಾಂಡ ದೊಂಡೆ ಗೊತ್ತು ದೊಂಡೆ ಕಟ್ಟಿರು ಉಪ್ಪಿಂಡ ಶುದ್ಧ ಆಳ ಬುಡಪದ ಬಾಯಿಡೇ ಜೀವನ ಕೆಲವು ಜನ ಬಾಯಿಡೇ ಜೀವನ ಇಂಚಿನ ಪುರ ಪಾತಿರ ಅಂತ ಯಾರು ಪರಿಣಾಮ ಪಂಡು ಜನ ನಿನ್ನ ಬಂಜಿಡೇ ಅವು ತಿರುಗಿ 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 ನನ್ನ ಬಾಕಿ ಜಗಲೇ ಬಂದಿವೆ ನಾವು ನೀರಿಗೆ ಜತ್ತು ತೋಡು ಜನಕ್ಕಲೊಟ್ಟಿಗೆ ಇತ್ತು ತೋಡು ಜನಕ್ಕಲೊಟ್ಟಿಗೆ ಇತ್ತು ತೋಡು ನೀರಿಗೆ ಜತ್ತು ತೋಡು ನೀರು ಏತುಂಡು ಅನ್ನೋದು ಮಿತ್ತಿರ್ದೇ ತೂಂಡ ತಿರಿಯಂದು ಕೆಲವು ಸರ್ತಿ ಪಚ್ಚ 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 ತೋಜು ಅಥವಾ ಗುಂಡಿ ಉಂಡುದು ಲೆಕ್ಕ ಅಂಡ ತೂನಗ ಕೆಲವು ಸರ್ತಿ ತೆರಿಪೂಜಿ ಉಳ್ಳೈದ ಒಯ್ಲಿ ಒಂಜಿ ಸುಳಿ ದಾದಾಂಡಲ ಮೊದಲೇ ಮಂತ್ರ ಇತ್ತು ಪಕ್ಕ ಗೊತ್ತಾಗ್ತದೆ ಅಂಚ ಈ ತುಂಬು ಬಿಡೋದಾರ ತೆರೆಯಂದ್ರೆ ಪೊರ್ಲು ಪೋಲಿಕೆ ತೂದು ಆಳು ಅಂಚಿನಾಳು ಇಂಚಿನಾಳು ಹೊಡೆದು ಭಾರಿ ಪೊರ್ಲು ಕೊಂಡನ ಮದುವೆ ಈ ಓಲ್ ಕೊಡು ಅಲ್ಪನೇ ಕೊಡು ತರೆ ಕೈ ಮಾಡಿದ ಪಾತ್ರ ರುಚಿ ಯಾನ್ ಅರಸು ಎಲ್ಲ ಬುಡದಿ ಮಹಾರಾಣಿಯ ಯಾರು ಮದುವೆ ಮೇಲೆ ದಿಕ್ಕದಾಯ ತರೆ ಬಿದ್ದ ಒಂಜಿ ಪೊಣ್ಣನ ಕುಲ ಗೋತ್ರ ಒಲ್ಪೈತಿನಾಲು ನಾನು ಏರೇ ಊಟದಿನಾಲು ಅಲ್ಲ ತುಂಬ ಪಿರಾವುದಾದ ಕುಟುಂಬದ ಏತು ಅಗಲೇ ನಿತ್ಯ ಮಲೆ ಉಂಟು ಪುರ ತೆಯ್ಯನೋಡು ಬಟ್ಟೆ ಪಾತ್ರ ಆದಯ ಪಕ್ಕಡೆ ಕುಲ ಗೋತ್ರ ಪುರ ದಾದ ಎಡ್ಡೆ ಇಲ್ಲಲ್ಲಿ ಪುಟ್ಟನ ಹಾಕಲಿ ಬೊಡ್ಚಂದ್ರ ಹಾಕಲಿ ಇದ್ದೀರ ಬೊಡ್ಚಂದ್ರ ಇಲ್ಲಲ್ಲಿ ಪುಟ್ಟನ ಹಾಕಲಿ ಎಡ್ಡಂದ್ರ ಹಾಕಲಿ ಇದ್ದೀರ ಅಪ್ಪ ನಮ್ಮ ಸಂಸರ್ಗ ಕೊರಲೆ ಕುಪ್ಪುನಿಯವು ಪಾಪ ಅನಾಥೆ ದೀನ್ ಪಂಡಲ್ಲಿ ಆಲನ್ ತೂದಿ ಎಂಕ್ ಮೆಚ್ಚುಗೆ ಆಂಡ್ ಎನ್ನ ಬದುಕಡಾಲು ದಾಲ ಕೊರತೆ ಮಲ್ತೀಗ ಮದುವೆ ಆದ ಕೆಲವು ವರ್ಷ ಆಂಡ್ ಈತ ಬಂಜಿನಾಲ್ ರಡ್ಡು ಜೋಕುಲೆಡ್ ಪೆದ್ಪುನ ಲಕ್ಷಣ ರಾಜವೈದ್ಯರು ಪಕ್ಕದಾನೆ ಒಡಿಯ ದೊಂಡೆಗೆ ಕಪ್ಪೆಗಳು ಆಲಗ ಅಪ್ಪೆನೇ ಇಜ್ಜಿ ಮಾರಾಯ ಅಪ್ಪೆನೇ ತೂತು ಜಲಾಲು ಅಲ್ಲ ಪೆದಿನ ಪೆದಿದೆ ಸೈದೇರ ಆತನ ಆ ಏರು ಅಪ್ಪೆಂದಂತ ಅಲೆ ಗೊತ್ತಿಜ್ಜಿ ಬಹುಶಃ ಏರೆಗ ಮಾಡ್ದೇರ ಎಂಚಿನ ಅಣ್ಣ ಅಲೆಗೆ ಗೊತ್ತಿಜ್ಜಿ ಅಪ್ಪೆ ಏರಿಂದ ಅಲೆಗಳ ಗೊತ್ತುಂಡು ಗೊತ್ತು ಚೆಂದದಾಲ ನೀರಿನ ದೆಂಗಾದಿತ್ತಲಾತೆ ಮಹಾರಾಣಿ ಪಟ್ಟನು ಏಳು ಒಂಜಿ ಉದ್ದೇಶಡು ಈರನ್ನು ಮಂಗಮಾಯ ಮಂತದಾನೆ ಆಗ ರೂಪకు ಮರಲಾಪಿನಕ ಮಂತದಲಾಲು ಅಲ್ಲಿಗೆ ನಿಗಟ್ಟಿದ ಅಪ್ಪೆಂಡು ಅಮ್ಮೆ ಪಾತೆರ ಬಂತು ಆಲು ಎರನ್ನು ಮರಳು ಮಲ್ತಿದ್ದಾರೆ ಆಲ ರೂಪಕ್ಕೆ ಯಾನ್ ಮರಲ ಮರಳು ಕಟ್ಟುತ್ತಾರೆ ರೂಪವು ಮರಳು ಕಟ್ಟಿ ಆಲು ಎರನ್ನು ಮದುವೆ ಬತ್ತಿನ ಯಾನೇ ಆಲು ಒತ್ತಾಯ ಪೂರ್ವಕವಾದ ಮದುವೆ ಆಗ್ತದೆ ಕಣ್ಣೆಗಳು ದುಂಬು ಮೇಲೆ ಕೋಟಿನ ಐಕು ಮಾಡಲೆ ಮಂಗೆ ಬರ್ತಾರೆ ಒಬ್ಬಾಯ್ತು ಅಲೆಗೆ ಅಮ್ಮೆಜ್ಜಿ ಏರಿನಿಂದ ಅಮ್ಮೇಲೆ ಬಂದ್ಬಿಡಿ ಏರಿನ ಅಪ್ಪಂತಿ ಏನ ಯಾರು ಹೋತೆ ಏಳು ಅಮ್ಮೇಲೆ ಪುನಾಲು ಗುರುಪುರ ಹೋತೇರಿ ಆಗಲ್ಲ ಕುಟುಂಬ ಎಂಟನ್ನು ತೀಯರೆ ಮಾಡೋದು ನಿಕ್ಕುವಲ್ಲ ಕುಲೆ ತಪ್ಪು ಮುಟ್ಟು ಅತ್ತು ಮಲಂಕರನ ಬೂರ್ದು ಪಿರಮಂಡೆ ಪೆಟ್ಟ ನನಗೆ ಎಂಗೆ ನರಮಂಡಲನೆ ಎಲ್ಲಿ ಪುರಗಡೆ ಕೂತು ಈ ದಾದ ಮರಲು ಮರಲು ಪಾತಿರುವ ಯಾರು ಅಪ್ಪೇನೆ ತೀರ ಮತ್ತೆ ಅಲ್ಲ ಅಮ್ಮೇನೆ ಕೇಳುವ ಎಂಚಿನ ಅಲ್ಲ ಅಪ್ಪೇರಿಯ ಕುಟುಂಬದ ಬಗ್ಗೆ ನಾವೆಂದು ಎಂತ ಉಲ್ಲೇಖ ಮಾಡೋದು ತೀಯರೆ ಹೋತೇವೆ ಒಕ್ಕ ವಿಷಯ ಗೊತ್ತಾಯ್ತು ಎಂತ ಹಾಗೆ ಬೇಕೇ ಇರಲತ್ತು ಬ್ರಹ್ಮವರು ಮಂಜರಿ ಬಂದಿತ್ತಲ್ಲ ಸುಳೆ ಆಲ್ಲ ಮಗಲ್ವೋನು ಹಿರೇ ಮಂಜೆ ಮಲ್ಪರೆ ಬೋಡನೆ ಈ ಕೊಡ್ಲ ಗಂಟೆ ತುಯ್ಯರೆ ಬೋಡನೆ ಮುಲ್ಪ ಸುತ್ತೊಂದಿದ್ದೀರ ಅಲ್ಲಿಗೆ ಕಟ್ಟಿದ ಇಲ್ಲುಂಡು ಸಾರ ಜನ ನಡಪುರ ತಾದಿಡಿ ಪಂಕ್ತಿ ಕೊಡುಪುಂಡ ಇಚ್ಚಣ್ಣ ಬ್ರಹ್ಮಾವರದ ಮಂಜರಿಗೆ ಬಾಲುಂಡ ಜೋಕುಂಡ ಉಂಡಣ್ಣ ಬಿರಿಯಾನಿ ಪಂಕ್ತಿ ತಿಕ್ಕೊಂಡ ಕೊಡಿ ಹಾಕುಜಣ್ಣ ಪಾರ್ನಾಡಿಗೆ ಊರಿನ ಮಾತ್ರ ಬಲಿ ಕೊಡಿ ಪುಲಿ ಇದು ಬಿರಿಯಾನಿ ಯಾರೇ ಕಣ್ಣಾಡಿಗೆ ಊರಿನ ಬಗ್ಗೆ ಬಡದಿದ್ದಾರೆ ಬೋರು ಬೋರು ಅರಸಿನಿಗೆ ತಿಗಿದ ಇದು ಸಾರ ಸಾರ ಬೊಳ್ಳು ಪುಣಗ ಅರಸಿನಿಗೆ ತಿಗಿದಿನಿ ಓಲ ಇಡೀ ಕುಟುಂಬದ ಮರ್ಯಾದೆ ಒಬ್ಬನು ಪಡೆದಿದೆ ಯಾರು ಕೇಳಿದೆ ಮಲ್ಲಾಕಲೇನು ವಿಶ್ವಾಸಗದೆ ತೊನೆರೆ ಬೋಡಾದ ದಾದಾಂಡಲ ಇಂಚಿನ ಚಿಲ್ಲರೆ ಬುದ್ಧಿ ಮಲ್ತಂಡ ಅವು ಅತ್ತು ಯಥಾರ್ಥ ವೇತನೆ ಉಂಡುದು ಗೊತ್ತಾಂಡ ದಾನಾಪುಂಡು ಪಂಡ ನಾನು ನಾಲೈ ಕುದುಪಡಪ್ಪು ಯಾರು ವಿಚಾರಣೆ ಮಲ್ಪನಗ ಓಲಾಂಡಲ್ಲ ಈ ಪಣ್ಣವು ಸುಳ್ಳು ನಿಮಿನಿ ಅಂಡ ತಾರೆ ಕಡಪೆ ಮಗ ನಿನ್ನ ಕುಟುಂಬದ ದೈವ ನಿನ್ನ ಕುಟುಂಬದ ದೈವ ದೇವರಾಜ ಯಾರು ಸುಳ್ಳು ಮಾಡಬೇಡ ಅವನ ಇಲ್ಲ ಸುಳ್ಳು ಮಾಡಬೇಡ ಕಡಪುಲೆ ಅಪ್ಪಗೆ ಹೊಗೆ ತಂದಾದವು ಕಡುಪುಲೆ ಅಂಡ ಈಳು ಮರಿಯಾಗಿ ಅವರು ಕಡುಪುಲೆ ಕಡುಪುಲೆ ಅಮ್ಮೇರನ್ನು ಕೇಳಿ ಹಿಂಗೆ ಎತ್ತ ಮಾಡ್ಕೊಡ್ತು ಯಾರು ಮನೆಯಲ್ಲಿ ಯಾರು ಅಮ್ಮ ಬಿಟ್ಟರೆ ಯಾರು ಸತ್ಯವಂತ ಇಲ್ಲಿ ಶಕುಂತಲೆ ಎನ್ನ ಕಂಡನಿ ಕಣ್ಣರಿ ಬಂಡದಾದ ದೇವಿ ಓಲಾಂಡಲ ದೇವರಿಗೆ ವಂಚನೆ ಮಲ್ಪಿರ ತೂವಲಿಯ ಬದುಕು ಕೊರ್ನಾಗಿ ಮೋಸ ಮಲ್ಪಲೆಯ ಬಲ್ಲಿ ಸ್ವಾಮಿ ಈ ನಿನ್ನ ಜೀವನ ಸತ್ಯ ಬಂಡನ ಹೋಲು ಸುಳ್ಳು ಬಂಡೆ ನೀ ಏನೆಂದು ಪಣ್ಣಗ ದಾದೋತ್ತರ ಬಂಡ ಗತಿ ಹೌದಾ ನಿರ್ಗತಿ ಇದ್ದೀಯ ನೀ ಗತಿಯೇ ಇದ್ದ ಇಜ್ಜಿ ನೀ ಕೇರಳ ಇದ್ದ ಇಜ್ಜಿ ಬ್ರಹ್ಮಾವರದ ಮಂಜರಿದಾನ ಅವಡಿಯಾನೆ ಎರಡು ನಿನ್ನ ನಾಳಾಗಿ ಪೆತ್ತ ಮುಟ್ಟದಿತ್ತಲ್ಲ ವಂಚನೆ ಮಲ್ತಾ ಇತ್ತು. ಯಾನು ನಿನ್ನನ್ನು ದೇವತೆ ನೆನೆದಿತ್ತೆ, ಎನ್ನ ಬುಡರಿ ಅಪರಂಜಿ ನೆನೆದಿತ್ತೆ, ಶುದ್ಧ ಪುತ್ತಳಿ ನೆನೆದಿತ್ತೆ. ಈ ಬೆಟ್ಟೆ ಬಂಗಾರ ನಿತ್ಯ ಗೊತ್ತಾಡ, ಬಣ್ಣದ ಬಂಗಾರ ನಿತ್ಯ ಅರ್ಥಾಣೆ. ಯಾನು ರಾಜೇ ಎನ್ನ ಕೈ ಬರ್ತದೆ, ಎನ್ನ ಇಲ್ಲಡೆ ಬತ್ತರಿಂದ ಸುಖ ಸಂಪತ್ತನ್ನು ಪೂರ ಅನುಭವಿಸವಲಿ ಪನ್ಪುನಂಚಿನ ಮಂದಿ ಆ ಶೆಡಿ ಇಂಕ ಮೋಸ ಮಾಡ್ತಾನ. ಕೃತಜ್ಞತೆ ಪನ್ಪುನಕ್ಕೆ ಈ ಲೋಕಡು ಶಾಸ್ತಿಯೇ ಇಚ್ಚಿ. ಒಂಜಿ ಬ್ರಾಣನ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಮರಣ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಪೊಂಜನ ಕೆಂದಾಂಡಲ ಶಾಸ್ತಿ ಉಂಡು, ಒಂಜಿ ಭ್ರೂಣ ಹತ್ಯೆ ಮಂತ್ರಲ ಶಾಸ್ತಿ ಉಂಡು, ಒಂಜಿ ಬಾಲನ ಕೆಂಡಲ ಶಾಸ್ತಿ ಉಂಡು. ಈ ಪಂಚಮಹಾಪಾತಕಗಳ ಶಾಸ್ತಿ ಉಂಟು. ಅವಳ ಕೃತಜ್ಞೇನ ನಾಶಾಸ್ತಿ ರೂಪము. ಈ ಲೋಕಡು ಕೃತಜ್ಞತೆ ನೀರು ಮಲ್ಪೇರ ಅಕಲ ಶಾಸ್ತಿ ಇಂದಲ ಪರಿಮಾರ್ಜನೆಗೆ ಸಾಧಿಸಿ ಅಂಚಿನ ಕೃತಜ್ಞತೆ ನಿಂಗೆ ತೋಜಾಯಿ. ನಿನ್ನ ಜೀವನ ಕೃತಕೃತ್ಯ ಅವಳು, ನಿನ್ನ ಬದುಕಿಗೆ ಯಾರು ಒಲ್ಪಾದ ಬರಲು, ಎನ್ನ ಜೀವನದ ನಂದಾದೀಪ ಪೊತ್ತಾಯರಪ್ಪುರಂಚಿನ ಎನ್ನ ಜೀವನದ ಪಾಲುಗಾರ್ತಿ ಎಂದು ನಿನ್ನ ಸ್ವೀಕಾರ ಬಂದೆ. ಎನ್ನ ಜಿಂಜಿನ ಪ್ರೇಮನು ನಿಕ್ಕು ಕೊರಿಯೆ, ಎನ್ನ ಜೀವನದ ಆಳತಿಗೆ ನಿನ್ನ ಪಟ್ಟಣ್ಣ ಯಾನು, ಎನ್ನ ಜೋಕ್ಲಿಗೆ ಅಪ್ಪಾಪುರಾಡಿ ಮುಟ್ಟ ಎನ್ನ ಮುಟ್ಟಾಯ ಆಂಡ ಇನಿಯಾನು ಕೆಂಡಿ ಪಾತ್ರ ಈ ಬ್ರಹ್ಮಾವರದ ಸೂಳವಂಜರಿನ ಮಗಳು ತಳಪು ತಳಪು ಅವು ಕಾರ್ಯಕರ್ತರು ನಾಚಿಕೆ ಉಳ್ಳದ ಪುದೆಯಲ್ಲಿ ಗೊತ್ತಾದಾಗ ಎಂಕಿ ಎರಡೇ ಹೆಸಿಗೆ ಅವಳಿಯ ಕೈ ಮುಗಿ ತಿರಸ್ಕಾರ ನಿಂತಿ ಆನಿದ ದಿನ ಎನ್ನ ಪೊರ್ಲುಗು ಮರಲಾದು ಎರಡನೇ ಮದಿಮೇಲ ಪಂಡದ ಕೇಳಿ ನೀರೆತ್ತಿ ಈ ಏನೆಂದು ಕೇಳಿದಾಗ ಪಂಡನ ಈ ಸತ್ಯ ಈ ಪಂಡೆ ಸುಳ್ಳತ್ತ ಪಂಪನ ಸ್ಥಿತಿ ನಿಜಾಡಿ ಬಾಕಿ ದಕ್ಕಲು ಪೂರ ಕೈ ತಟ್ಟದೆ ತೆಲ್ತಿದೆ ಅರಸರಿಗೆ ಪೋದು ಪೋದು ತಿಕ್ಕಿನಿ ಆಲೆ ಪಂಪು ನಾಡೆ ಮುಟ್ಟ ನಿನ್ನ ಅಪ್ಪನ ಗುರ್ತೊಂಡಿಗೆ ಒರಿಕೇನು ಏನಡ ಅಲ್ಲ ಅಪ್ಪನ ಗುರ್ತೊಂಡು ಎನ್ನ ಯಾನ ಅಮ್ಮೆ ಅಲ್ಲ ಯಾನ್ ಕೇನೋಡ ಅದು ಗೊತ್ತಿಲ್ಲ ಕದ ತಾಯೇ ನೀನಾನ ಮದುವೆ ಆದಲ್ಲ ಗೊತ್ತಿರಟ್ಟು ಇಜ್ಜಿದೆ ಬೇರೆ ಮಂಜರಿಗೆ ಯಾನು ತಾಂಕರದ ಮಗಲೆ ಎರಡು ಮೋಕೆಡೆ ತಾಂಕಿಯರು ಆಂಡ ಅನ್ನ ಇಲ್ಲಡೆ ನನಲ ಯಾನು ಇತ್ತೆ ಅಂದಾಂಡ ನುವೆ ಪಾತ್ರನ ಕೇನಡಾಪುಡು ಬಂದಿನಂಚಿನ ಉದ್ದೇಶ ಎರಡು ಅನ್ನ ಇಲ್ಲಡೆದು ಕಡಪುಡ್ದು ಕೊರಿಯೆ ರಾಜಾಶ್ರಯನ ಪಡೆಯೊಂಡೆ ಆನಿದ ದಿನಲ ಎನ್ನ ಪರಿಚಯಕ್ಕೆ ಎನ್ನಗ ಪೊಲಬುಕ್ಕೆ ಎನ್ನಗ ಪನ್ಪುನಂಚಿನ ಸ್ಥಿತಿ ಯಾನಿಚ್ಚಾಂಡ ತಾಯ ಪಂಡ ಒಂಜಿ ವೇಳೆ ಯಾನು ಮಂಜರಿನ ಮಗಲು ಮಂಜರಿನ ತಾಂಕನ ಮಗಲು ಪಡೆದು ಪಂಡೆ ಎಂದಾಂಡ ಎರಡು ಸ್ವೀಕಾರ ಮಲ್ಪಯರು ಇಂಕ ಆಶ್ರಯ ತಿಕ್ಕಂದು ಪನ್ಪಿನಂಚಿನ ಒಂಜೇ ಒಂಜಿ ಕಾರಣಕ್ಕೆ ಬೋಡಾದು ಮೋಸ ಮಲ್ತ ಇಜ್ಜಿ ಜೀವಮಾನಡು ಒರಿಯನು ಮೋಸ ಮಲ್ತನನ್ನ ಆ ಮೋಸ ಆಗಿ ತಿರುಗುನು ತಿರುಗಿದು ತುಚ್ಚುನು ಪನ್ಪುನಗೆ ಪುರಾಣೋಡೆ ಎತ್ತಲೋ ಕತೆ ಉಂಡು. ಯಾನೆರಡ ಎನ್ನ ಪೊಲಬು ಕೇಂದ್ರಕ್ಕೆ ಸುಳ್ಳು ಪಂಡದಿಪ್ಪು ಆಡ ಮಾನಗೆಟ್ಟಿನ ಕೆಲಸನೇ ನಿಮಿಟ್ಟ ಮಂತನಾಲ ಏನೇ ಗೊತ್ತುಂಡಿಯಾ ಹೊಣ್ಣುರ್ತಿ ಮಾನವತಿಯಿಂದ ತಾನು ಡಂಗುರ ಮಲ್ಪುನೆತ್ತಿ ಡಂಗುರ ಪಾಡಿನೆತ್ತಿ ನಾಳೆ ಜನ ಪೊರಡಾಲೆ ಎಂಟೆಂದು பொண்ணக பொது பண்ணக அக்கல் இல்லாளுக்கேನು ನಿರಕರತೆ ಇಲ್ಲಾளுಕೇನು ಆ ಇಲ್ಲ ದಕ್ಕಲೆಗಳಾದ ಸರಿ ಉಳ್ಳಾಂಡ ಅಕ್ಕಲು ಪಂಪೇರು ಪೊಣ್ಣೆಟ್ಟೆಂದು ಇಲ್ಲ ದಕ್ಕಲೆ ಬಚ್ಚಿದೆ ತೋಟ ಆಂಡಲ ಪೊಣ್ಣೆಟ್ಟೆಂದು ಅಂಚಿನ ಪಾತಿರ ಪನಡಿ ಮಂಜರಿನ ಇಲ್ಲಡಿ ಇತ್ತೇನ್ ದಾಂಡಲ ಎನ್ನ ಮಾನನು ಎನ್ನ ಶೀಲನ ಒರಿತೊಂದೆ ಬದುಕು ಬದುಕಿದಿನಾಲಿಯ ನನ್ನ ತುಂಬುಗೆ ಎಂಕ ಕಳಂಕ ಬರಿಯರ ಬಲ್ಲಿ ಬಂದಿನ ಕಾರಣಕ್ಕೂ ಕೂಡ ನನ್ನ ಕಡೆ ಪಡೆದು ಕೊಡ್ತೀರಿ ಯಾನು ಶೀಲ ಕೆಟ್ಟಿನ ಪೊಣ್ಣತ್ತು ಎನ್ನ ಬಂಜಿನ ಪುನಃ ಬಾಲದಾದ ಮಾಡು ಪರಂದು ಏನನ್ನು ಸ್ವೀಕಾರ ಹೆಂಚಿನ ಪುದರ್ದೀದು ಸೈತೆರಿಯ ಪ್ರಾತಸ್ಮರಣೀಯ ಕಣ್ಣು ಮಹರ್ಷಿಯ ಜಕ್ಕೆಲ್ಲು ಬುಲೈನ ಬಾಲ ಚಕ್ರವರ್ತಿ ದುಷ್ಯಂತನು ಜೀವನದ ಪೊಗ್ಗುನಾಲು ಈ ಭೂಮಿಗೆ ಭಾರತ ಒಂದು ಪುದರ್ ಬೈದಿನ ಭರತ ವರ್ಷ ಪಂಡದ ಪುದರ್ ಬೈದಿನ ಆ ಶಕುಂತಲೆ ಪೆದಿನ ಬಾಲೆಗಂಚ ಪುದರಿತ್ತಿರಿದ ಅವರ ಆಯ ಆಳ್ನ ಊರು ಅಂಚ ಪುದರ್ ಬತ್ತ ಅಂಚಿನ ಪುಣ್ಯಾತ್ಮನ ಪುದರ್ ನಿಕ್ಕದೀದು ಮೋಸ ಮಲ್ತಿರತ್ತ ಈ ವೃತ್ತಿ ಇಂಚಿನ ಮೋಸದಾಲಂದು ಗೊತ್ತಾಯಿತು ನಿನ್ನ ತಿಗಲದವಳ ಈ ಪ್ರತ್ಯೇಕವಾಗಿ ಮಿಂಚಿನ ಒಂಜಿ ಸತ್ಯದಂಗಿದ ನಟ್ಟು ಪದ್ಧತಿಲಂಕ ಪಂಪುಲೆ ಕಾಡು ಎನ್ನ ಪಗೆನಕಲಿಗೆ ಕಾಂತರ್ತು ಪಂಪುಲೆ ಕಾಡು ಎಲ್ಲ ಇಲ್ಲದವಳ ಉಪ್ಪುನವು ಮರಿ ಪಂಡದ ಬೇರೆ ಮೈಪೇರ ಬತ್ತಿನ ನಾಡ ಈ ಮಂಡೇಲಿ ಅತ್ತ ನಡಪೋ ನಡಪೋ ಓಣಾಲ ಕೋದು ಸೈಲ ಎನ್ನ ಬರ್ತವು ಎಂಕು ವಿಶ್ವಾಸಕ್ಕಿ ನಾನೇ ನಂಬುಜಿ ನಡವು ದೊಂಕುವೆ ಓಡಾಂಡಲಾಪವ ಈ ದುಮ್ಮೆಂಚ ಬದುಕಿದ್ದೀನಿ ದುಮ್ಮೆಂಚ ಬದುಕಿದ್ದೀನಿ ಪಂಡತಾನಿ ಏನೇ ತಿರುಪತಿ ಶಾಂತಿಯಲ್ಲಿ ಉಳ್ಳರತ್ತ ನಿನ್ನಮ್ಮನು ಇದಾಳೆ ನಾನು ಕೈ ಬಿಡುತ್ತೆ ಇದಾಳೆ ಲಕ್ಕೆ ಈ ಮಂತ್ರ ತಪ್ಪುಗು ಈ ತೆಂಗದೈನ ಸತ್ಯವು ಈ ಪಂಡ ಕಲಕು ನಿನ್ನ ನಡಗು ನಿನ್ನ ತಲೆಗಡುಪು ಜಿಯಾಲ ನಿನ್ನನ್ನು ಕೆರ್ತೆಂಕ ತಾನೇ ಅವಳು ಎನ್ನ ಬದುಕಿನ ಕೆರ್ನ ಈ ಜೀವಂತ ಸೈನೋಡು ಈ ಬಂಜಿನ ತುಂಬೊಂದು ದಟ್ಟ ದರಿದ್ರತೆಳು ಈ ಊರೂರು ತಿರ್ಗಿಲಗ ನಿಕ್ಕು ಗೊತ್ತಾವಡು ಕಳುಪಂಡ ಏಟ್ಟು ಬಲ್ಲ ತಪ್ಪಾಪುಂಡು ಮೋಸ ಮಂತ್ರದಾನ ಇಂಚಿನ ಶಿಕ್ಷೆ ತಿಕ್ಕೊಂಡು ಒರಿಯನ ವಂಚಿಸಾಯಿನ ಬದುಕು ನಡವು ನಡವು ಓಲಾ ಇಜ್ಜಿ ತಪ್ಪತ್ತು ಈ ಸರಿಯಾದ ಸುರುಕು ಪಂಪಣ್ಣದಾದವಲ್ಲ ಸಾಧಿತ ಇತ್ತ ಏನೇನು ಪನ್ನೆರಡು ನನಚಿ ಅಪ್ಪಗೆ ಸೂಯಿಸನು ಇಜ್ಜಿ ಯೋಗ್ಯತೆ ದಿಕ್ಕಿಜ್ಜಿ ಹಣೆ ಬರ ಕಟ್ಟಾಳೆ ನಡಗು ಲಕ್ಕೆ ಯಥಾರ್ಥ ತೆರೆದಾಗ ಎಲ್ಲ ಮರ್ಯಾದೆ ಮೋದಿ ಕಾಸಿಗೆ ಮೂರು ಆಗಿನ ಮಾರಾಟ ಆಗ್ತಕ್ಕಾಗಿ ಈದಾನೆ ಬ್ರಹ್ಮರಥ ಬರ್ತಲೆಕ್ಕ ಸುತ್ತುವಲ್ಪ ನಡೆಗೋ ಕೆಬಿಗೆಂಜ ದಾಯಿಗೆ ಕೆಬಿ ಸರಿ ಉಂಟು ಎನ್ನ ಅದು ಏರಿಂದ ಗೊತ್ತುಂಡು ಏರಿಗೆ ಎನ್ನ ಮರ್ಮಲ್ ನಿನ್ನ ಬೊಡಿದಿ ದುಂಬು ದುಂಬು ಓಲ ಇತ್ತಲ್ಲ ಓಲಿತ್ತಲ್ಲ ಗೊತ್ತುಂಡ ನಿನಗೆ ಒತ್ತಕ್ಕೆ ಎಂದೆ ಬ್ರಹ್ಮಾವರದ ಸೂಳೆ ಮಂಜರಿನ ಮಗಳ ಅಂದು ಮಗ ಅಲ್ಲ ಇಲ್ಲ ಇತ್ತು ನಂದು ಇರೇ ಗೊತ್ತಿತ್ತಲ್ಲ ದಾದ ಬಂದು ಇತ್ತೆ ಪಂಡತ್ತ ಅಂದು ಅವ್ ಕೇಂಡತ್ತ ಇತ್ತ ದಾದ ತಪ್ಪು ಮಲ್ತಲ್ಲ ಎರಡು ಪಂಡಲ್ಲ ಅಲ್ಲ ಸುರುಕು ಇಂಟ್ಲ ಬಂತಿಜಲ ಎರಡು ಬಂತಿಜಲ ಅತ್ತ ಅಂಚೆನೆ ಮಲ್ತಾಳೆ ಮೋಸ ಮಲ್ತಾಳೆ ಇತ್ತೆ ದಾದನಿಗೆ ಒಂಚೆ ದಾದ ಮೋಸ ಮಲ್ತಾಳೆ ಏರೇರು ಮುಸುಟು ಉಪಿಯೊಂದುಲ್ಲೇರು ಎಂಚಿನ ಬಂದು ಸೂಳೆನ ಮಗಳೇನು ಮದುವೆ ಆತಿ ಇತ್ತಾದ ಬಂಜಿನಾಲು ಹುಟ್ಟುನ ಬಾಲೆ ಇಮ್ಮೆನವಾ ಏರ್ನವಾ ಪಲ್ಪುನ ಅಡೆ ಮುಟ್ಟಾತು ಎಲ್ಲ ಆಲು ಪೆದಿರಿನ ಆ ಬಾಲೆಗೆ ಆ ಅಮ್ಮೆಯಿಂದ ಆವಡ ಇದ್ದ ಆ ಆ ಬಾಲನ ಈರು ಪುಳ್ಳಿ ಎನ್ನ ಪುಳ್ಳಿ ಎನ್ನ ಪುಳ್ಳಿ ಮಾನಾಡ ಬರ್ಚಾ ಎಂಕ್ ಪುಟ್ಟನ ಮಾತ್ರ ಅತ್ತ ಎಂಕ್ ಸಂಶಯ ಉಂಡಾಯ್ತು ತಿಮ್ಮಯ್ಯ ನಿಕ್ ವಿವೇಚನೆ ಉಂಡತ್ತ ನಿಕ್ ಬುದ್ಧಿ ಉಂಡತ್ತ ಈತ ಕಲ್ತದತ್ತ ಈತ ಕಲ್ತ ದಾದ ಪ್ರಯೋಜನ ಮಗ ಇತ್ತ ಆ ಸೂಳೆ ಎಲ್ಲ ಉಪ್ಪಲ್ ಆ ಸೂಳೆ ಆವಡ ಹೆಂಗ್ ಗೊತ್ತಿದ್ಯಾವ ಮಕ್ಕ ಆ ಎಟ್ಟೆ ಅಂತೀರ ಪೊಣ್ಣ ಮಕ್ಕ ಸುರಕ್ಕೆ ಬರಡುತ್ತಿರ ದಾದ ಬಂದು ಯಾನ್ ಇಂಚಿನಾಲು ಯಾನ್ ಆಲ್ದ ದಾದ ಆಂಡಲ ಎಡ್ಡೆ ನೆನಪಣಿ ಒಂದು ಸುಳ್ಳಿನ ಪೂರ ದೆಂಗಾದಿಲ್ಲ ಇಂಕ ಬುಡಜಾಂಡ ಯಾರು ಅಂತ ಕೇಂದನ ಈ ಏರು ಎಂದು ಕೇಳಿನ ಕಾಲು ಪಣ್ಣಿ ಯಾನ್ ಅನಾಥೆ ಇತ್ತ ಮದಿಮೆ ಆದೇಕ ಸಾಧಿ ತತ್ತಿಲ್ಲ ಮಕ್ಕ ಈ ಪಂಡ ಲೆಕ್ಕನ ಕೇಂದ್ರ ಜಲ ವಿಜಯಜಿ ಬಕ್ಕ ನಡುತ್ತ ಪುಟ್ಟ ಎಡ್ಡೆ ಉಂಡು ಪಂಡದು ಸುರುತ ಪುಟ್ಟ ಎಡ್ಡೆ ಕಿಂದ ಅಂಡ ಅವು ಪೂರ ಎಡ್ಡೆ ಅಂತ ಲೆಕ್ಕ ಆಯ್ನ ಓದಿರ ಪೂರ ಎನ್ನ ಮರ್ಮ ದಾದ ಬಂದು ಎಂಟು ಗೊತ್ತಿದೆ ಆ ತಪ್ಪು ಮತ್ತು ಜಲ ಮಕ್ಕ ಎಡ್ಡೆ ಬಣ್ಣ ಈರೆ ಗೊತ್ತಿತ್ತು ನಾಲೊಟ್ಟಿಗೆ ಈರ್ಲ ಪೊಲೆ ಏತು ದಿನ ಕಾತುಂತ ಈರ್ಲ ಪೊಲೆ ಆ ಪೆರಮನೆ ಬಿಡ್ತು ಬೋರ್ಡ್ ಬಂದು ಒಂದು ಅತದ ಯಾನ್ ಬಂಡಿ ಮರ್ಮಳೆ ಬೋಡುಂದಿತ್ತಿಂಡ ಮಗೆ ಬೊಡ್ಚಿಂದಿತ್ತಿಂದ ಮರ್ಮಲೊಟ್ಟಿಗೆ ಯಾನು ತಪ್ಪು ಮಲ್ತೆ ಮಗ ತಾಯಿ ಎನ್ನ ಪತ್ತೊಂದು ಜೋಕು ಸೈತಾಯ್ಕ ಪತ್ರೇಣದ ಈ ಒರಿಯತ್ತ ಅಪ್ಪ ನಿಕ್ ಬಾಗಿ ಸುಣ್ಣನ ನೀರು ಬಿಡ್ತುಲು ಬಂದಣ ಈತು ಮುಟ್ಟೆ ಇಟ್ಟಿದ್ರೆ ಮೊಲ್ಲು ಅವು ಗಂಗೆಲ ಏಳು ಪೆತ್ತಲ ದುಂಬು ಅದು ಪೂರ ಸೈದೇನು ಅಂದ ಭೀಷ್ಮನ ಬಾಯಿಗೆ ಸುಣ್ಣ ನೀರು ಬಿಡ್ತಿದ್ಯಲ್ಲ ನೀರು ಪದ್ನಾಡು ಬಿತ್ತಾರೆ ಮತ್ತೊಂದು ಪೋಂಡು ಅವೇ ಯಾನು ಮಲ್ತಿನ ತಪ್ಪು ಮಗ ಈ ಅರಮನೆ ಕುಲ್ತು ನಿನ್ನ ಕುರ್ತಿಯಲ್ಲಿ ಉಪ್ಪು ತಿನ್ನೊಂದಿಲ್ಲ ಈತ ಮುಟ್ಟ ಅವು ಯಾನು ಮಲ್ತಿನ ತಪ್ಪು ಈ ಪೂಜೆ ಇದಲ್ಲ ಮಂಡೆ ಹಾಳಾಗ್ತದೆ ದಾದ ಮಲ್ತೆ ಈ ಆತ್ಮ ಅಂತ ಬೇಜಾರು ಮಾಡ್ತೇನೆ ದಾದ ಮಲ್ತೆ ಈ ಪಣನುಲ್ಲತ್ತ ಯಾಲ್ ಅಲ್ಲೊಟ್ಟಿಗೆ ಬೋರ್ಡ್ ಬಂದ ಅಪ್ಪ ಯಾನ್ ತಪ್ಪು ಅಂತ ಅಂತ ತಾನು ತಪ್ಪು ಮಲ್ತದ ಶಿಕ್ಷೆ ಇತ್ತಿರಾಲು ತಪ್ಪು ಮಲ್ತ ಯಾನ್ ಪನ್ಪತ್ತ ಮಗ ಅಪ್ಪ ಅಣ್ಣನ ಮಗನ ಬಿಡ್ತು ಕೊರ್ಪಲ್ಲ ಈ ಪುಂಜ ಮರ್ಮಳೊಟ್ಟಿಗೆ ಏ ಪಲ ಸತ್ಯ ಓಮ್ ಒಯ್ಟುಂಡು ಆ ಮೆಟ್ಟುಪ್ಪುನಾಲಿಯ ಗೊತ್ತಾಡ ಸಾಧಿ ತಟ್ಟಿಚಾಲು ಒಂದು ಎಂಚಾಡು ಗೊತ್ತನ ಪುಟ್ಟಿ ಗುಣ ಗುಡ್ಡ ಬರ್ತಲ ಪೋಪುಜಿಗೆ ಅಂಚಿನ ಗುಣನ ನಿಕ್ಕಿ ದಾಯಿ ಆ ಪುಟ್ಟಿ ಗುಣ ಅಂದು ಒಂದ ಈರೆಗತ್ತ ಈರ್ಲ ಬಂಜಿರ ಅಂದು ಎಣ್ಣ ಬಂಜಿನೇ ಪುಟ್ಟಿನ ಈರ್ಲ ಬಂಜಿನ ಪುಟ್ಟಿನ ಏನನ್ನ ಪುಟ್ಟಿ ಗುಣ ಗಟ್ಟ ಬರ್ತಲ್ಲ ಪೋಪುಜಿ ಒಣ್ಣದ ಪುಟ್ಟನ ಸರಿ ಇದ್ದ ಸರಿ ಇಚ್ಚಿನ ಪ್ರಶ್ನೆ ಸರಿ ಇದ್ದ ಸರಿತ ಪ್ರಶ್ನೆ ಇದ್ದ ಆಹಾ ಸರಿತ ಪ್ರಶ್ನೆ ಎತ್ತ ಮಗ ತಾಯಿ ಇಂಚ ವರ್ತನೆ ಮಲ್ತೊಂದಿಲ್ಲ ಇತ್ತೆ ಗೊತ್ತಾಂಡು ಎಂಚ ಗೊತ್ತಾಡ ಬಾಕಿ ದಕ್ಲ ಮಂಡೆ ಹಾಕಿದು ಬಾಕಿ ದಕ್ಲ ತರೆ ಪತ್ತದು ಬೊಚ್ಚಾನ್ನ ಬಂದು ಕೊಡ್ತಿಂಚಿನ ಆ ಮಾಯಿನ ಮಗತ್ತೆ ಆನಿದನ ಆನನ ಕೈಟು ಮಾಲೆ ಕೊರ್ತಾನಗ ಆ ಮಾಲೆ ಕೊನತ್ತದ ಬುದ್ಧಿ ಚಂದಾಂಡು ನಿನ್ನ ಗಂಟಲಿಗೆ ಪಾಡ್ಲೆ ಏರೊಂದು ಕೆನ್ನದ ಕೈ ಗತಿ ಚಂದನ ಅಕಲಿಂದ ಬಂಡಾನು ಆಣರ ಮನಸ್ಸಿನ ಸಂಶಯ ಇತ್ತು ಏರಾದಿಪ್ಪು ಏರಾದಿಪ್ಪು ಇನ್ನೆಂತ ಸತ್ಯ ಗೊತ್ತಾಡು ಮಾಯಿಲನ ಮಗಿನ ಈ ಆದೆತ್ತು ಬಾಡಿನ ಮೂಜಿಗಾಸ್ತಾಯನ ಆದ್ರೆ ಅಟ್ಟೆರ ನಾದೇರನ ಮಗಿನ ಈ ಕಾರ್ಯಗಳಿಗೆ ನಿಕ್ಕ ಮಲ್ಪದ ಅಧಿಕಾರ ಲಜ್ಜಿ ದಾಲಜ್ಜಿ ಮರ್ಯಾದೆ ನಡಪ್ಪು ನಡಪ್ಪು ಬಾಯಿ ನಾನೇ ಯಾರು ಬರ್ತಾರೆ ಇಲ್ಲ ಈರ್ನ ಊರ್ದ ಅಧಿಕಾರ ಕೊರಲೆ ಎಂದೆ ಯಾನೇ ಕೊಡ್ತೀನಿ ಅಂದ ಅಂದು ಆನೆಗೆ ದಾಳ ಯಾರು ಕೊಡ್ತಿ ಅನ್ನ ನಾಲಿಗೆ ಮಾಲೆ ಮಾಡ್ಬೋದಲ್ಲ ಅತ್ತೆ ಅತ್ತತ್ತ ಅತ್ತೆ ಈ ರೇ ಘೋಷಣೆ ಮಾಡ್ತಾರೆ ಆನೆ ಏರ್ನ ಕೆಕ್ಕಲಿಗೆ ಮಾಲೆ ಪಾಡ್ನ ಆಯೆ ಮುಪ್ಪದರ ಸೂನು ಅಂದು ಅವಾಗ ಆನೆ ಎನ್ನ ಕೆಕ್ಕಲಿಗೆ ಪಾಡ್ನ ಅಂತ ಯಾನಾರು ಸ್ವಾತೆ ಇಂಕಿನಾಯನ ಮಗನೇ ಅವಡೇನ ಊರ್ಗೊಂದು ಬಂತಾರ ಅಂತೆಜಿ ಯಾನು ಮಾಯಿಲನ ಮಗೆ ಅಪ್ಪೆ ಚೋಮನ ಮಗೆ ಅಪ್ಪೆ ಇರುಗಿದಾಯೆ ಎಂಕ ಮಾಯಿಲೆ ಬಂದ್ಬಿಡೆ ಬಗೆನಾಯಿ ಐಟವರ ఆయన ಬಗ್ಗೆ ಬುಡ್ಪುಜಿಯ ನೀನು ಪನೊಡ್ತುಂಡು ಮಾಲೆ ಏರೆಗಳ ಪಾಡಾಡು ನಿನ್ನ ವಿಳಾಸದಾದ ಆಪೆ ಆಪೆ ಸೈತಿಜ್ಜನದ ಬಂಡಲತ್ತ ಅಂದ ಗತಿಜನ್ನ ಅತ್ತಾಡರಿಗೆ ಅತ್ತಾಡ ಗುರು ಕೊಂಜಿ ಕಳುಪಂಡ ಬುಕ್ಕ ಓಡಿ ಪರಿಣಾಮ ಈ ಪಂಡರತ್ತ ಮರ್ಮಾಣ ಇತ್ತದು ಅನುಭವಿಸೋದಿಲ್ಲ ಇವನ ದೊಂಡೆಡು ಕಪ್ಪೆ ಗುಳ್ಳಿಯರೆ ಪಣ್ಪುಂಡಲ್ಲ ಗುಟ್ಟುಡು ಪಣ್ಪುಂಡ ಕೊಡ್ತದೆ ಮೈಲಾಗ ಹುಟ್ಟುದಿನ ಗೊತ್ತಿತ್ತರೆ ಒಂದು ಈ ದಿವಸ ಬರ್ತು ಸಾಯ್ತದೆ ಆಯಾ ನಾಗನ ಕೈಚೀಲ ಬರ್ತದೆ ತಿಕ್ಕಿನ ಪಂಪು ಜಾನ ಪಕ್ಕಡೆ ನೀನು ಏರ್ತದೆ ಬಿಡಿದ್ಯ ಬಂದಲ್ಲ ಮೂಲ ತೆರವಲ್ಲಿ ಮರ್ಯಾದೆಗೆ ಪೋಪದ ನಿನ್ನ ಕರ್ತದ ಉಂಡ ತಡಿತನ ಈರ್ನ ಅಲ್ಲಗೆ ಊರಿನ ಅಪ್ಪೆ ಆ ಜೋಕ್ಲಾಂಡಲ ಅಪ್ಪೆನ ಕಿರಿಯರ ಬಲ್ಲಿ ಮಾತೃ ಹತ್ಯಾ ಘಾತಕ ಪಂಕುಲವು ಈ ಲೋಕದ ಪರಿಹಾರದಾಂತರ ಪಾಪ. ಅಯ್ಯೋ ಅಪ್ಪೆ, ಎಂಟು ಜನ್ಮಕ್ಕೊನ್ನ ಈರು ಏತಿಲ್ಲದ ನಟ್ಯರು ಏನ ಬದುಕಾರೆ ಕೊಡಾರು ಏನ ಕಣ್ಣಿಟ್ಟೆ ಏನ ಮೋಡಿಟ್ಟೆ ಸುತ್ತುಗೇನೆ ಎಲ್ಲ ಕೈಯಾರೆ ಕೆರಿಯರೆ ಈರೇನು ಕಿರಿಯ. ಓ ತಿಮ್ಮಯ್ಯ, ಓ ಏನೊಂದು ಪಾತ್ರೆ ಇರೋಣ ಮಗ ದಾದಮ್ಮ, ಏನೊಂದು ಪಾತ್ರೆ ನೆನಪಾದ ಕಲ್ಪನ ಬಾಲ ಎಂಚಪ್ಪೆ. ಓ ಶಕುಂತಲೆ ಎಡ್ಡೆ ಪೊಣ್ಣು ಮಗ, ಸಾಧು ತತ್ತಿನಾಳತ್ತ ಮಗ, ಸಾಧು ತತ್ತಿನಾಳ. ಅಯ್ಯೋ ಚಿಂಚಿನ ಬಣ್ಣಿನಾಳ ಮಗ, ಆರೇನು ಅರಮನೆ ಪಿದೆ ಅಂತ ಮಗ. ಅಯ್ಯೋ ಅತ್ತೆಯ ದೋಷಣಕ್ಕೆ ತಟ್ಟರ ಬಲ್ಲೆ ಮಗ. ಶಕುಂತಲೆ ನಾಡ್ಲ ಮಗ, ಶಕುಂತಲೆ ನಾಡ್ದು ಅವರಿಗೆ ಜೀವನ ಮಲ್ಪು ಮಗ. ಪಂಪಿರಾವಂದನ ಮಲ್ತನ ನಾಡು ಆವರಾವಂದನ ವಾಪುಡು ಅನ್ಪುನ ನಿನ್ನ ಕ್ರಮಟ್ಟು ಗೊತ್ತಾಂಡು ನುಪ್ಪು ಕೊರತು ತಾಂಕನ ಎನ್ನ ಮಿತ್ತ ಕೈ ಮಲ್ಪೆರ ಬತ್ತಾಗ್ತ ಪರಿಣಾಮವಾದ ನಿನ್ನ ಪೆನ್ನು ನಿನ್ನ ಕೈ ಕೆರಿಯ ಯಾರೆಗಳಿಗೆ ನಿಕ್ಕ ಮೂಲ ಅವಕಾಶ ಇಚ್ಚಿ ಗಡಿಪಾರು ನಿಕ್ಕು ದೆಪ್ಪವೇನು ದೆಪ್ಪು ಮಧ್ಯ ಬಂಗಾರು ನಿಚ್ಚಿ ಜನ ಮೂರೊಂದು ಪಿದಾಯ ಮಾಡಿದೆ. ಎಂಕೊಂಜಿ ಕುಲೆ ತಪ್ಪದ್ರ ಶುರುವಾದ ಒಂಜಿ ಕುಲೆ ಜನ ಕನೆಕ್ಟ್ ದುವೇರ ಬತ್ತನ ಬಣ್ಣದ ಅಧಿಕಾರ ಬುಡ್ಚಿಂದು ಮಲ್ತೇನೆ ಅಣ್ಣ ಎಡ್ಡೆನ್ನ ನಟ್ಲಲ್ಲ ದಿಕ್ಕಿಯರ ಇಂಚಿನ ನಟ್ಟು ಪರ್ದೇಸಿಲು ಎಲ್ಲ ಬಗೆಯ ನಕಲು ಒಡ್ಚಿ ನನ್ನ ಈ ಊರೇ ಒಡ್ಚಿನಿ ಅಂತ ತೀರ್ಮಾನ ಮಲ್ತದೆ ವಾನಪ್ರಸ್ಥಗೆ ಹೋಗುನು ಆಂಡಲ ಒಂಜಿ ಸಿಂಹಾಸನಕ್ಕೂ ಜನ ಬೋಡ ಬೊಡ್ಚ ಏರಾವು ಈ ಕುರುಡಾಡ್ದು ಕೋಸು ಕನ್ಯೆ ಆಗುದು ಒಂಜಿ ಗಾದೆ ಬಜಿ ಕುರುಡೆ ಬೊಡ್ಚ ಅಂತ ಕೋಸು ಕನ್ನನೆಲ್ಲ ಕುಲ್ಲಾದ. ಓ ಒಲ್ಲ ಎನ್ನ ಜೀವನ ಪನ್ಪುನ ಒಂಜಿ ದುರಂತಮಯವಾದ ಸಾಧನೆ ಒಂಜಿ ಅರಸು ಮಗೆಯಾದ ಪುಚ್ಚೆ ಒಂಜಿ ಪೊಣ್ಣಗ ಪಾತ್ರ ಕೊರಿಯೆ ಅಲ್ಲ ಮರಣಗೂ ಕಾರಣಾಯೆ ಪರಿಣಾಮವಾದ ಜೀವನ ಒಂದು ವೈರಾಗ್ಯ ಬತ್ತು ಸಿಂಹಾಸನ ಇತ್ತಿಲ್ಲ ಒಂಜಿ ಜೀವಂತ ಇತ್ತನಂಚಿನ ಜೀವದ ಪುರತ್ತಲ ಕಾರಣ ಈಗ ನಿಜವಾಗ್ಲೂ ಒಂಜಿ ಪುನನೇ ಬೇಕು ಅದು ಪಾತ್ರವಾರು ಆಂಡಲ ಈ ಪುನನೇ ಮಂಟಸ ಪಾತ್ರ ತಪ್ಪ ಜೀವಡಿತ್ತಿನ ಪುನಯ ಈ ರಾಜ್ಯ ಸಂಪತ್ತು ಊರ ಬೊಡ್ಚಿನ ತೀರ್ಮಾನ ಮಲ್ತದೆ ಯಾಕೆ ತಿಮ್ಮಗ ಅಧಿಕಾರ ಅವನ ತಿಮ್ಮೆ ಇಂಚಿನ ಎಂದು ಗೊತ್ತಿದ್ದಾನೆ ಎಂಕೆ ತಿರುಗುದಂತೆ ಗಡಿಪಾರು ಮಲ್ತದೆ. ನೋಡಿದ್ದು ಸುಳ್ಳಾಗಬಹುದು, ಕೇಳಿದ್ದು ಕೆಪ್ಪಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವೂ ತಿಳಿದು ಬಂದರೆ ಶಾಸ್ತ್ರಗಾರನ ಪಾತ್ರ ಸತ್ಯವಂತ ತೊಜಪೈ ತಿಮ್ಮೆ ಸಕಲ ಬಾಯಿಡೆ ಬತ್ತನೆ ಎನ್ನ ಪಗೆನಾಯ ನಂಚಿನ ಮಾಯಿಲಿ ಕೇವಲ ಎಂಕ ಬಗೆನಾಯತ್ತು ಊರಿಗೆ ಅನ್ಯಾಯ ಮಾಡ್ತಾನೆ ಅಂಚಿನೊಂಜಿ ಚಾರಿತ್ರಹೀನ ನಮಗನೆಯನ್ನು ಸಿಂಹಾಸನದ ಕುಲ್ಲ ಏನೆ ನನ್ನ ಈ ಊರಿಗೆ ಇಂಚ ಮೌನ ಐಕೆ ಅಮ್ಮೆ ಮರ್ಯಾದೆ ಬೋರ್ಡ್ ಬಂದ್ಬಿಟ್ಟು ಐಕೆ ಪಕ್ಕಡಾಚೆ ಇನ್ನೊಮ್ಮೆ ಬಾರಿ ಮಲ್ಲ ಮರ್ಯಾದೆ ಇನ್ನೊಮ್ಮೆ ಸೀನಪ್ಪೆ ಅವನಿ ಗಂಟು ಗೊತ್ತು ಓರ್ ಕೋರ್ದಾಟದವನು ಕೂಡ ತಿಳ್ಕೊಂಡಿದ್ದಾನೆ ಪುಟದಲ್ಲಿ ಇಲ್ಲಡೆ ನೆನಪಿ ಕೋರ್ದಾಟದವಳು ನಿನ್ನಮ್ಮೇಲೆ ನಿಷ್ಠಾವಂತರಿ ಎನ್ನ ಭಾರಿ ಇಷ್ಟದಾರು ಮಂತ್ರಿ ತುಂಬೆಯಾನ ಆಲೋಚನೆ ಮಾಡ್ತದ್ದು ನಿಕ್ಕೆ ಅಧಿಕಾರವನ್ನು ಕೊಡ್ತು ನನ್ನ ಈ ಸಮಸ್ಯೆ ಊಲ ಬರ್ತದೆ ಈ ಕತೆ ಈತ ಮುಲಚ್ಕೊಂಡು ಆಸೆ ಬರೆಪಿನಾರೇ ಕತೆ ನಿಂಚ ಬರಿತರಿಗೆ ತಿಂತೇರೆ ಅವನ ಅರ್ಧೋಡು ತುಂಬಲ್ಪರೆ ನಮ್ಮ ಏರು ಏರಲ್ಲ ಬರೋದೆ ಅರ್ಧೋಡು ಉಂತಾಲೆ ನೋಡು ನಮ್ಮದು ಸತ್ಯ ಉಂಟ ಏರೆಗೆ ಅಧಿಕಾರ ಬುಡ್ಚಿ ಬುಡ್ಚಿಯಿಂದ ಬಂದ್ಪೇರು ಅಂಚಿನಾಗಲಿ ಅಧಿಕಾರವನ್ನು ಕೊಡು ಎಂಕ್ ಅಧಿಕಾರ ಕೊರ್ಲೆ ಅಧಿಕಾರ ಕೊರ್ಲೆ ಅಂದ್ರೆ ಏರಿಕೆ ಸ್ವಾರ್ಥಡತ್ತಂದೆ ನಿಜವಾಗಲ ಈರು ಪರ್ಪುಂಡ ನಿಜವಾಗಲ ಈರು ಸೀತಾರಾಮನೇ ಅಂದು ಅಧಿಕಾರ ಬೊರ್ಚಿ ಬೊರ್ಚಿ ಬಂದದ್ದು ಪರತರು ಕೊಡ್ತು ಹೋತಿ ಪರತೆ ಬೊರ್ಚಿ ಬೊರ್ಚಿ ಬಂದ ಅನ್ನ ಮುಟ್ಟು ತುಂಬೊಂದು ಬದುಕಿ ನನಗೆ ಮುಟ್ಟು ತುಂಬೊಂದು ಬದುಕೆ ಕೂಡ ನಮ್ಮ ಅಂಚ ತೋಜಿಕೊಳ ಅಂಚತ್ತೆ ಆ ಕಾಲದ ಅವು ಸರಿ ಅರಸುಲೆ ಏನೆಲ್ಲ ಇದ್ದೆ ಜವಣಿ ನಂಡಲ್ಲಿ ತಂದು ಕುಳ್ಳಕ ಏನೇನೋ ಬುಡ್ಚಿ ನನೂರಿ ಬತ್ತನ ವಿಳಾಸ ಇಂಚಿನ ನಂದು ಗೊತ್ತುಂಡ ಆಯ ಬತ್ತನ ಇಂಚಿನ ಆಗಿತ್ತು ಅವೆಡ್ತಾವರ ಅವ ರಾಜೇಂದ್ರ ಕೊರಕ ಏರೆಗ್ಲ ಬಚ್ಚ ಈ ಊರದ ಅಧಿಕಾರನ ಕೈಯೇರ್ದು ದಿಕ್ಕು ಬರೋದು ಯಾರು ಆಳ್ವಿಕೆ ಮಂತನಂಚಿನ ಈ ಭೂಮಿನ ಹೊರ್ಲುಡು ಈ ಆಳ್ವಿಕೆ ಮಂತನ್ನು ಈತ ಬಲ್ಲ ಪೂಜೆನು ಈ ಮಂಡೆಯಿಂದ ತುಂಬೆರೆ ಸಾಧ್ಯ ನಿನ್ನರ್ದು ಸಾಧ್ಯ ಉಂಟು ಈ ಪಟ್ಟು ನೀ ಅಲ್ಲ ಯಾನು ವಾನಪ್ರಸ್ಥ ಎಂಟೆಂಚಿನ ತುಂಬುದಿನ ಈ ನರಮಾನೆ ನೆನಗಿ ತುಂಬೆರೆ ಮಗ ಒಂಜಿನ ಮರ್ಮಲ್ ಸತ್ಯಧರ್ಮವನ್ನು ನೀರಡ ಮಗ ಒರಿಯನ ಕಣ್ಣಲ್ಲಿ ನೀರು ಜಪ್ಪಾವಣ ಖಂಡಿತ ಈ ಓಡೆ ನಿಕ್ಕ ತಾಯಿ ಪೋಪಣ ಯಾನು ಓಡೆ ಓಲು ಇಲ್ಲ ಎಂದು ಗೊತ್ತಾನ ಆಡೆಲ ನಾಡೊಂದು ಗೊತ್ತ ಇರುಂಬಿ ಅರಸುಲೆ ಇರುಡಂಗೆ ಪ್ರಾರ್ಥನೆ ಇರು ವಾ ಜಾಗೆಗಳ ಪರವಲ್ಲ ಎಂಕ್ ಅಪ್ಪೆ ಅಮ್ಮೆ ಪಣಪುಡಂಚಿರ ಬದುಕಿ ಎಂಕಿ ಅವೆಂಕ್ ನಿಗಂಟು ಗೊತ್ತುಂಡು ಇತ್ತ ಇಜ್ಜೆ ತುಂಬಿದ್ದೇವೆ ಅಂದ್ರೆ ಇತ್ತ ಈರೇನೆ ಯಾನು ತೀರ್ಮಾನ ಮಾಡ್ತದೆ ಇನ್ನು ಪಾದ ಚಾಕರಿ ಮತ್ತೊಂದು ಯಾನು ಅಂದ್ರೆ ಈರಿಂದ ಎರಡು ಜನಕ್ಕೆ ಈರು ಅಮ್ಮೆ ಅವಳು ಅಮ್ಮೆ ಅವಳು ಅಮ್ಮೆ ಅವಳು ಅಮ್ಮೆನೇ ಆಪನೆ ಬೊಡ್ಚಿಂದು ಜೀವನಡು ಮದಿಮೆ ಒಂದೇ ಕುಳ್ಳುನೈ ನನ್ನ ಏರೇರು ಬಿಟ್ಟ ಇನ್ನ ಜೋಕ್ಲಿ ಯಾರ ಆಯೋಗಲ ಇರೇನು ಗುರುತು ಸೇರೆ ಒಂದು ಬಲ್ಲದಿತ್ತು ಮರಲ ನಿಗರ್ತಾರೆ ಯಾರ ಮಗೆ ಆವಡಪ್ಪ ಸತ್ಯಧರ್ಮೋಡಿದ್ದಾನೆ ಸತ್ಯಧರ್ಮೋಡ ಕಾಪು ಏರು ಅನ್ಯಾಯ ಮಲ್ಪಿರೋ ಈ ಮಣ್ಣು ಮರ್ಯಾದ ಕುಟುಂಬಕ್ಕೂ ಕೀರ್ತಿ ಬಾರು ಕುಟುಂಬಕ್ಕೂ ಕೀರ್ತಿ ಬಾರು ಕುಟುಂಬಕ್ಕೂ ಮನೆ ಮಂಚವರು ಏರ್ತಾರು ಎಂಚಿನ ಮಾರೆ ಯಾನೆಂಚಿನ ದೈವ ಅಂತ ತೋಜಿ ನನಗೆ ಮನೆ ಮಂಚ ಒಂದು ಆರು ಮುಂದಿನ ಮನೆ ಮಂಚವರು ಆಯ್ತು ಕುಟುಂಬವೇ ಎಂದು ಕೊಡ್ತಾರೆ ಆ ನನ್ನ ಕೂಡ ಎಂಚಿನ ಬೇಲೆ ಒಬ್ಬುಲ್ಲ ತೊಂದರೆನೇ ಇಜ್ಜಂದೆ ನಂಗೆ ಅಧಿಕಾರದ ಮನೆ ತಿಕ್ಕೊಂಡ ಎಂಚಿನ ವಿಷಯ ನಾನು ಏರದಿಟ್ಟು ಎಂಚಿನ ಬೋಡ ಆಗ್ಲೇ ಪೂರ ಏರಿಕೆ ಆದಪ್ಪ ಈತು ಮೂರ ಇದೆ ಚಿಕ್ಕಡೊಂಡ ಉಳತ್ತನಡಿ ಯಾನೇತ ಬಂಗವೈದೆ ಎಂದು ಇರೋ ಗೊತ್ತುಂಡ ದೇವರನಾಜ ಸತ್ಯ ಅಂತಾದೆ ಇಂಕೊಂಜಿ ಹೂವಾಂಡ ಒಂಜಿ ಊರು ಬಿಡ್ತು ಕೊರ್ತೋಣ ಎಲ್ಲದಕ್ಕೆ ಯಾವಿತ್ತೊಂದು ದಾದಲ್ಲ ಚಿಲ್ಲರೆ ಬಲ್ಲರೆ ಬೇರೆ ಬಂತೊಂದು ಅಲ್ಪನೆ ಉಪ್ಪು ಏನು ಒಂದು ಉದ್ದೇಶ ಅಣ್ಣ ಅಣ್ಣ ಈ ಮನಸ್ಸು ಮಾಡ್ಬೋದು ಈ ಕೇನೋಡ ಐನ ಮತ್ತೆ ಕೇನೋಡ ಯಾವುದೇ ನಿಕ್ಕ ಕೊರ್ಪೆ ಕೊಡ್ತು ಎಂಚಿನ ಬೋರ್ಡ್ ಬಣ್ಣ ಒಂಜಿ ಊರೇ ಬಿಡ್ತು ಕೊರಲಿ ಒಂಜಿ ಊರು ಒಂಜಿ ಸಂಗತಿ ಮಾಡ್ಕೊ ಇತ್ತಿಡ್ದು ಸುರು ಈ ಒಂದೊಂದು ಊರು ನೆಂಕ ತೋಜಲ ಐತ ಅರ್ಧ ನಿಕ್ಕ ಕೊರ್ಪೆ ಯಾರು ತೋಜಬಹುದು ಐದು ಅರ್ಧ ಒಂದೊಂದು ಊರು ನಿಕ್ಕ ಈ ತೋಜಲ ಆ ಊರುಡ ಅರ್ಧ ನಿಕ್ಕ ಕೊರ್ಪೆ ಮತ್ತೆ ಅರ್ಧ ಇದೆ ಅರ್ಧ ಇದೆ ಯಾವ ನಾಟುವ ಯಾವ ತೋಜಪ್ಪವನು ಊರು ಒಂಜೆ ಕೊಂಪದವು ಆ ಊರಿಗೆ ಅರ್ಧ ನಿಕ್ಕ ಕೊರ್ಪೆ ಬುಡುವೇರ ಈತ ಜಾಗ ಬುಡುವೇರ ಶೇಖರಣೆ ಬುಡುವೇರ ಅಂಚ ಗೊತ್ತಾಗತ್ತ ಏರಲ್ಲ ನಂಗೆ ಪಗೆಮಾನಿ ನಗಲಿ ಇತ್ತನ ನಾಡ ಅಂಚಿತನ ಜಾಗಿನೊಂಜಿ ನಿಗದಿ ಮಲ್ತೋನು ಐನು ತೂಪಾಲ ಯಾನಾಡಿಗೆ ಬರ್ಪೆ ಆ ಊರನ್ನ ಗೆಂದುಕ ನಿಕ್ಕ ಅರ್ಧ ಕೊರ್ಪೆ ಅರ್ಧ ಈ ಅರ್ಥದ ತೊಂದಾಗ ನಿಕ್ಕೆ ಸಂಭಾಷಣೆ ಮಾಡಬೇಕು ಈ ಲೋಕಡು ಬುಧರ ಮಲ್ಪಡು ಬಂದಾಂಡ ಅಡ್ಡವಿದೊಡ್ಡು ಬುಧರ ಮಲ್ಪರೆ ಒಂಜಿ ಪ್ರಖ್ಯಾತಿ ಒಂಜಿ ಕುಖ್ಯಾತಿ ಪ್ರಖ್ಯಾತಿ ಮಲ್ಪಡು ಬಂದಾಂಡ ಅವು ದೀರ್ಘ ವರ್ಷನೇ ಬೋಡ. ಎಲ್ಲೊಡು ತಿಂಚಲ ಎಡ್ಡೆ ಬೇಲನೆ ಮಲ್ತೊಂದು ಕೊಡು ಆ ಮಲ್ತೊಂದು ತಿಂಚಿನ ಬೇಲನ್ನು 10 ಜನ ಗುರುತಿಸವಡು ಆ ಮುಖಾಂತರವಾದ ಆಯನ ಪ್ರಖ್ಯಾತಿ ಎಂದು ಬರ್ಬೋದು ಅಪಗಂಡ ಕುಖ್ಯಾತಿನ ಪಡೆಯುಂಚ ಎಡ್ಡೆ ಬೇಲೆ ಮಲ್ತೊಂದು ಖಾಲಿ ಉಪದ್ರ ಕೊಟ್ಟು ಅಡೆಗಾಯಕ ಕುಖ್ಯಾತಿ ಎಂದು ಕುದರ ಬರ್ಬೋದು ಅಪಗಂಡ ಎಂಟು ವಾರ ಇದ್ರೆ ಕುದರ ಬರೋಡು ಮಲ್ಪುನಂಚಿನ ಯೋಚನೆ ಮಲ್ಪಿನಂಚಿನ ಅಲೆ ಪ್ರಖ್ಯಾತಿನ ಮುಖಾಂತರವಾದ ಎಂಕು ಕುದರ ಬರಡು ಮಲ್ಪುನಂಚಿನ ತೀರ್ಮಾನ ಮತ್ತೆ ಅವೆಕ್ಕು ಪೂರಕವಾದ ತೆಕ್ಕಿನ ಎಕ್ಕಿ ಈ ಶೇಷಪುರತ ಆಳ್ವಿಕೆ ಎಲ್ಲೊಪ್ಪನಾಗ ಮಿತ್ರ ಸೇನೆ ಬರ್ಪುನಂಚಿನ ಎಟ್ಟ ಕುದರನೆಯನ್ನ ಹಿರಿಯಕುಲ ಅಂತದ ಏರಿಗೆ ಇತ್ತೆ ಎನ್ನ ಊರದ ಜನಕುಲು ಮಾತ್ರ ಕೊಂಡಾಡುದಿಲ್ಲ ರೆಂಚ ಉದರದ ಲೆಕ್ಕನೆ ಆಯನ ವ್ಯವಹಾರ ಉಂಟು ಅಂದುಕೊಳ್ಳುದಿಲ್ಲ ನಾಯಕೊಂದಾಂಡ ಎನ್ನ ಈ ಊರದ ಜನಕುಲಿನ ಮಾತ್ರ ಮಿತ್ರರ ಲೆಕ್ಕ ಒಂದು ಮರೆಯುತ್ತಿರಾಯ ಎನ್ನ ಪ್ರಜೆಕುಲಿಗೆ ಓಲಾಂಡದ ಕಷ್ಟ ಬತ್ತನೆ ಬಂದಾಂಡ ಅಕ್ಕಲ್ನಾಡಿಗೆ ಬೋದು ಅಕ್ಕಲ ಸಮಸ್ಯೆಯನ್ನು ಪರಿಹಾರ ಮಾಡ್ತದೆ ಕೊರ್ಪಿನಾಯೇ ಅಕ್ಲೆಗೆ ಅವು ಆಯ್ ಏನಂತಾವು ಆಯ್ತಿಲ್ಲ ಅಂಡ ಎನ್ನಡೆಗೆ ಅಕಲೆಗೆ ಬರ್ಪಿನಂಚಿನ ಮುಕ್ತವಾಯಿನಂಚಿನ ಅವಕಾಶನು ಅನುಕೊಡ್ತೆ ಅಂಡ ವಿಚಾರ ಒತ್ತು ಸ್ವಾಮಿ ಓಲಗನು ಕುರ್ನಂಚಿನ ಈ ಕೊರ್ತುಡು ಮನಸ್ಸುಗೂ ಒಂಜಿ ರೀತಿಯ ಆಶೆ ಪುಟ್ಟೊಂದು ಎನ್ನ ಆರಾಧ್ಯ ಮೂರ್ತಿಯಾಗಿನಂಚಿನ ಆ ಮಂಜುನಾಥ ದೇವರನೆ ಹೊರದರ್ಶನ ಮಾಡ್ತದೆ ಬರಡು ಮನಸ್ಸಿಗಾಗಿನಂಚಿನ ಬೇರೆ ಬೇಜಾರನ್ನು ದೂರ ಮಲ್ಪಡು ಮಲ್ಪನಂಚಿನ ಉದ್ದೇಶ ಎನ್ನ ಮನಸ್ಸು ಪುಟ್ಟೊಂದು ಐಕು ಓಡಾದಿ ಯಾನು ನನ್ನ ಮೂಲೆ ಒಂಥರ ಸರಿಯತ್ತು ಮೂಲು ವಿಚ್ಚಿನಂಚಿನ ಕಡೆ ಮಾತಾಡಲ್ಲ ಪಟ್ಟದೆ ಕದ್ರಿ ಕ್ಷೇತ್ರವು ಮಂಜುನಾಥನ ದರ್ಶನ ಮಾಡಬೇಕು. ಮಂಜುನಾಥನ ದರ್ಶನಕ್ಕೆ ಪಂಡದು ಪಿಗಡ್ನಾಯೇ ಆ ಪೊರ್ತುಡು ಕೂಡು ಪೂರ್ವಕ ದಾದ ಕಾರಣ ಒಂದು ಸೂಯಂದಾಟ ಏರ್ಲ ನೆಟ್ಟಿತ್ತು ತೋದೊಂದು ಐಕು ಕೊಡಾದು ಮನುಷ್ಯತ್ವನ ಮೆರವಣಂಚಿನ ಮೆರವಳಾಯನಂಚಿನ ಯಾನೆ ಓ ಅಲ್ಪ ಕರತೊಂದು ನೀರಿನ ಕನಸಿನಲ್ಲಿ ನನ್ನ ಎಚ್ಚರ ಮಾಡುತ್ತದೆ ತೂನದ ಆಶ್ಚರ್ಯ ದಿಕ್ಕಿನ ಬೆಳಕಿನ ಕೊಂಜವು ಅಪಕಾರಣ ಈ ಸಾಧಿ ಮತ್ತೊಡಿ ಬರೆಯರ ಕಾರಣದ ಸಾಧಿ ಮತ್ತೊಡಿ ಬೂರಿಯರ ಕಾರಣದ ಈ ಏರ್ ಈ ಪರಿಸ್ಥಿತಿ ನಿಕ್ಕ ದಾದ ಬತ್ ದಾಯ ಬರ್ತದೆ ಪನೋನಪ್ಪ ಏನಡ ಶೀಲನು ಬತ್ತಡಾಯಿ ಅಪಗಂಡ ಮೂಲು ಇಂಚ ಬರೆಯರ ಕಾರಣ ಶೀಲನು ಒರಿತೊಂದು ಇನಿ ಮುಟ್ಟ ಬದುಕಿದಿನಾಲಿ ಯಾರು ಆಂಡ ಏರೋ ಪಂಡಿಕೊರ್ನ ಪಾತಿನ ಕೇಳಿದು ಎನ್ನ ಕಂಡನಿ ಎನ್ನ ಅರಮನೆ ಪಿದೇ ಪಾಡಿ ಶಿವ ಶಿವ ಎನ್ನ ಶೀಲದ ಮಿತ್ತು ಅನುಮಾನ ಮಲ್ತೇರು ಕಂಡನಿಗೆ ಪುರ್ಚಾಂದನ ಪಡೆದಿಯಾದ ನನ್ನ ಗತಿದಾದ ಪಂಡತ ನಡತೊಂದು ಬರ್ಪಿನ ಜನ ಪಡ್ತು ಕಣ್ಣು ಕತ್ತಲ ಬರ್ತದೆ ತಲೆ ತಿರುಗಿದ್ದು ಪೂರಿನಾಲಿ ಯಾರು ಇದು ಎಲ್ಲ ಪರಿಚಯ ಅಯ್ಯ ಕಂಡನಿಗೆ ಬರ್ಚಿ ಬಂದಿನಿ ಎಂದು ಬೊಕ್ಕ ಈ ಪ್ರಪಂಚಡಿ ಯಾನು ದಾಯ ಬದುಕೋಡು ಹೆಂಗ ಒರಿದಿನಿ ಒಂಜಿ ನನ್ನ ಎನ್ನ ಪ್ರಾಣನ ಕಳೆಯಲು ಬರ್ಚಪ್ಪೆ ಯಾನೊಪ್ಪು ನಡೆಬಿಟ್ಟ ಈ ಆ ತೀರ್ಮಾನನು ಮಲ್ಪರೆ ಬಲ್ಲಿ ಪನ್ಪುನಂಚಿನ ಪಾತ್ರನೇ ಅನ್ನಿಕ್ಕೆ ಪಂಡೊಂದಿಲ್ಲ ದಾಯ ಬಂದಾಂಡ ಶೇಷಪುರತ ಅರಸುಯ ಪ್ರಜೆಗಳಿಗೆ ರಕ್ಷಣೆ ಕೊರ್ಪಿನವು ಎನ್ನ ಮುಖ್ಯವಾಯಿನಂಚಿನ ಉದ್ದೇಶ ಮಂಜುನಾಥನ ದರ್ಶನకు ಪಂಡದ ಅಂಜುಬಿದಡಿ ಎಂದಾಂಡ ಮಂಜುನಾಥನ ಯೋಚನೆನೇ ಬೇತೆ ಉಂಟು ಕೋಪಿನಂಚಿನ ಸಾತಿ ಮಧ್ಯಡು ಈ ದಿಕ್ಕಿಯ ನನ್ನ ಇಂಕ ಜೀವನ ಬರ್ಚಿ ಜೀವನನು ಕಳೆವನ್ವೇ ಎಂದು ಪನ್ಪುನಂಚಿನ ಪಾತ್ರನೇ ಪಂಡೊಂದಿಲ್ಲ ಅರಸುವಾಯಿನಂಚಿನ ಯಾನುಪ್ಪುನಗ ಈ ಈ ತೀರ್ಮಾನಕ್ಕೂ ಬರ್ಪಿನ ಸರಿಯ ಪಣಿಗೆ ಖಂಡಿತವಾದಲಾ ಬರಿಯರೆ ಬರಲಿ ನನ್ನ ನಿಕ್ಕ ಏರೆ ಗತಿ ಬನ್ಪುನಂಚಿನ ಯೋಚನೆ ನೀ ಯತೆ ನೀ ಮಲ್ಪುಡಾಯನಂಚಿನ ಅವಶ್ಯಕತೆ ಇಜ್ಜಿ ನಿಕ್ಕು ಯಾನುಲ್ಲ ನಿಕ್ಕು ಯಾನುಲ್ಲ ಎನ್ನ ಅರಮನೆಗೆ ನಿನ್ನಲ್ಲ ತಂದು ಬೋದು ಅವನ ನಿಕ್ಕ ಆಶ್ರಯನ ಕೊಡ್ತು ಎಡ್ಡ ರೀತಿಯಲ್ಲಿ ಯಾನು ತೂವನು ನಿಕ್ಕು ಬರಿಯರೆ ಬರ್ಪತ್ತಂಜಣ್ಣ ಮಧ್ಯರಾತ್ರಿ ಲಕ್ಕದೆ ಕೊಡೆ ಬುಡುಪಾವೆ ಒಂಜಿ ಪಾತೆರ ಉಂಡು ನಟು ನನ್ನ ಮಗೆ ತಿಮ್ಮೆ ತಿಮ್ಮರಸು ತಿಮ್ಮಣ್ಣೆ ಹೇರೆಗೋ ಪಾಪದಲ್ಲಿ ಬಲ್ತರಚಿನ ಧರ್ಮದ್ರೋಹ ತಿರುಗಿದ ಎಂಕೆ ಹಾಕಲು ತರೆಗೆ ಬೈತನ ನೀರು ಕಾರ್ಗೆ ಬರ್ಪುಡು ಬರ್ಪುಡಕ್ಕೆ ಸಾಕ್ಷಿ ಹೇಳ ಬದುಕು ಅಂದ್ರೆ ಹುಟ್ಟು ಸರಿಬೋಡು ಏರ್ನಾಡಲ್ಲ ಹಾಕಿ ಕೆಲವು ಜನ ಪಂತಿಗೆ ಎಡ್ಡಮ್ಮಗು ಪುಟ್ಟೋಡು ಮಗ ಎನ್ನಮ್ಮೆ ಮಾಯಿಲೆ ಏರ್ನ ಮುಕ್ಕುದೆತ್ತದೆ ಏರೇನು ಕೆರ್ಪಾದೆ ಏರೇನು ಒಟ್ಟಿಗೆ ಸೇರಿದೆ ಏರೇನು ತಾಂಟಾದೆ ಏನೇನು ಬದುಕಿದೆ ತೋಪತ್ತೆ ಅಯ್ಯೋ ಹಂಚಿರ ನೆತ್ತಿಗೆ ಪುಟ್ಟೋಣ ಎಂಚು ಸರಿಯಾಗಿ ಬದುಕು ತಿಕ್ಕುವ ಊರುಂಟು ಎರಡು ಬಿದ್ದೆ ಪಾಡಿಯರು ಜತಿ ಗೋತ್ರ ಇಜ್ಜಿ ಒಂಜಿ ಗುಂಜಿ ಕುಂಜಿ ಉಪ್ಪುಜ್ಜಿ ದೊಡ್ಡ ಕೊಂಜಿ ಪುಟ್ಟು ನೀರಿಜ್ಜಿ ತರಕ್ಕೆ ಎಣ್ಣೆಜ್ಜಿ ಕಾರ್ದಡಿ ಕೊತ್ತೊಂದುಂಡು ಬಂಜಿಡತ್ತು ಅರಳೊಂದುಂಡು ಕೈಕಾಲು ನಡ್ಕೊಂದುಂಡು ಅಮ್ಮ ಒಂಜಿ ಹೆಜ್ಜೆ ಬಾರೆ ತೀರುಜಪ್ಪ ಅಯ್ಯೋ ಅಯ್ಯೋ ಅವಾಗ ಕೇಳನಾಗ್ಲಿಂಚಿಂದತ್ತ ಮಾತೆರೆಗಳವನಿಗೆ ಜವಾಬ್ದಾರಿ ಉಂಟು ವಾ ಬೇಲೆಗೆ ಏರೆಗೆ ಕೊರ್ನಾಗ ಜವಾಬ್ದಾರಿ ಮಲ್ತಂಡ ಹಾಗೆ ಸಂಬಳಕ್ಕಿಲ್ಲ ಮಲ್ಲೈತಿ ಏರೆ ಅವ ಆತ ಧೈರ್ಯದಿಂದ ಮಾತಾಡ್ತೀವಿ ಎನ್ನ ಭಾರಿ ಮಲ್ಲ ಬೇಲೆ ಏರ್ ವಾ ಬೇಲೆಗೆ ಕುಟ್ಟುಂಡಲ್ಲ ಎನ್ನ ಬೇಲೆಗೆ ಕುಟ್ಪಿಲ್ಲ ಅರಸು ಅರಸುನ ಅರಸುಡ್ತಿಲ್ಲ ಮಲ್ಲೆ ಅರಸುಡ್ತಿಲ್ಲ ಮಲ್ಲೆ ನನ್ನದಲ್ಲ ಉಂಟು ದೇವೇರಿ ಮಲ್ಲ ಅಂತಾರ ದೇವೇರಿ ಕೊಡ್ತೀನಿ ಅರಸುಡ್ದು ಮಲ್ಲ ದಾಯ್ ಬಂಡೆ ಮಸಾಲ ಕಾಪುನೆ ಎಲ್ಲ ಬೇಲೆ ಎಲ್ಲ ಅರಸುಲು ಸಾಯ್ತುಂಡಲ್ಲ ಇಡೀ ಇಡೀವರು ಆರು ಏತ್ ಸಂಪಾದನೆ ಮಾಡ್ತಾರೆ ఆయన ಅವಲೇ ಬಿಡ್ತು ಇಡೀ ನಾಲೇ ಜನಲ್ಲೇ ತುಂಬ ಎನ್ನ ಜಾತಿಯನ್ನು ಬಂದ ಇಕ್ಕೆ ಇಲ್ಲ ಏನು ಏಪಲ ಬಂದಾಗ రెండు ಮನಸ್ಸು ಮಲ್ತು ಪೋದ್ ಬರ್ಸ ಬಂದಾಗಲೇ ಯಾನ್ ಕುಳ್ಳುನ ಜಾತಿ ಒಂಜಿ ನರಮ್ಮನಿ ಕೂರ್ತು ಅಪ್ಪಗ ಒಂದು ಏರಾಗ್ತದೆ ಸೈತನ ಬಾಕಿ ಕೈ ಬರ್ತದೆ ಕಾರು ಬರ್ತದೆ ಸಿಗಲೆ ಮುಟ್ಟುದು ಸೈತನ ಬದುಕುದು ಯಾನ ಮೂರ್ತಿನ ದೃಶ್ಯನೇ ಮಾಡ್ತಾರೆ ಒಂದು ಬದುಕುದು ಅಣ್ಣ ಇಲ್ಲಿಗೋಡೆ ನಮ್ಮ ಏತೋರ್ಸ ನರಮನೆಯನ್ನ ಸಂಪರ್ಕ ಹೆಂಗ ಕುಲೆಕ್ಕಲ್ನ ಸಂಪರ್ಕ ಇವಾಗ ರಾತ್ರಿ ಎಲ್ಲ ಎರಡು ಮೂರು ವರ್ಗೆ ಚೆಪ್ಪುನ ವಾದ ಇರೋದು ಹೊರದಿಗೆ ರಾತ್ರಿ ಪೂರ ಮಾತಾಡೋ ಒಂದು ಎಂತಿನ ಎಂಗಲ ಕ್ರಮಾಂಚ ವಾಕುಲೆಕ್ಕಲ ಯಾನ್ ಕೋರಿನೇ ಆಗ್ತದೆ ಅಂಚೆ ಒಂದು ಮಾತ ಕೊಪ್ಪ ಒಂದು ಮಾತ ಉಪ್ಪ ಯಾನೇ ಕೆಲವು ಮಾತ ಕೊತ್ತದನ ಜಾಗೆ ತಂದು ತನ್ನ ಜಾಗೆ ಒಂಚೂರು ಫೋನಿಗೆ ಮುಖ ಅಣ್ಣ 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 ಲಕ್ಕೊಳ್ಳಿಯ ಲಕ್ಕಳಿಗೆ ಹೊಡೆಯೋರ್ತಿ ಯಾನೇ ಐದು ವರ್ಷ ಈ ಜಾಕೆಟ್ ಕೋರಿದಿಕ್ಕಿ ಈರು ಕೋರಿಂಡೆ ಏರನ್ನ ಈರು ಏರಪ್ಪ ಇರು ಕೊಡು ಸೈಜ್ ಇನ್ನೆಲ್ಲ ಕೊಡು ನಂಗೆ ಗೊತ್ತು ತಾಯನ್ನ ಎಣ್ಣ ಜಾಕೆಟ್ ಬತ್ತು ಈ ಎಲ್ಕೋಟದ ಮಾತು ಮುದಲ್ಗೆ ಬತ್ತು ಬೂರ್ದಾರ ತಮ್ಮಪ್ಪ ಅಯ್ಯೋ ಕಣಕ್ಕದ ಕೊಳ್ಳಿ ಗೆಂಡ ಮಾತು ಉಪ್ಪುನ ಜಾಕೆಟ್ ಅವಳು ಅಲ್ಪ ಬೂರ್ತಿನ ಕೊಂಡಿದ್ದ ಚಂದ ನಿಂಗಳು ಮೂರು ಬರ್ತೀನಿ ಅತ್ತೆ ಇಡ ಮುಟ್ಟ ನಡ್ಕೊಂಡ್ ಬರ್ಲಾಗ ಅಕಲ್ ಚಕ್ರ ತಿರ್ಗಡಿ ಬೋರಿಗೆ ಇದು ಸಾಮಾನ್ಯ ಜಾಗಕ್ಕೆ ಈ ಜಾಗೆ ಮತ್ತ ಪುನಃ ಗೊತ್ತಾವನ ಜಾಗೆ ಮಸಣ ಈಗ ಏನು ನಿಂಗೆ ಗೊತ್ತಜ್ಜಿ ಅಂಜ ಒಂದು ಯಾರು ಮಾತ್ರ ಫಲ ಮೂಳೆ ತಿಮ್ಮೆ ತಿಮ್ಮೆ ಅಂದ ನೀರೇ ಇಲ್ಲಿ ಮೂಲ ಬರ್ತದೆ ಈಗ ನಾನು ಕೋಯಿನಲ್ಪ ಪೂರ ಇಲ್ಲಿ ನಾನು ನಟ್ಟು ಪರದೇಶಿ ನಟ್ಟು ಪರದೇಶಿ ಹೌದು ಅಂದು ಏನು ನಟ್ಟುನಾಗಲಿ ದೇವರನ್ನ ತಿರುಗಿ ದೇವರನ್ನ ತಿರುಗಿ ಮಾತಾಡಲಾರ್ದ ನಟುನಾಗಲಿ ಇದೇ ಇದು ಜೋಡುಲ್ಲಾರಂಚ ಜೋ ಪೋತು ನೈಚಾಟ ఒక ಇದು ನಟುನಾರ ಇಂಚ ಬಂಡ ಎಂಕಿ ಎಲ್ಲ ಇಚ್ಚಿ ಅಂಚ ತುಂಬ ಉಪ್ಪುಜ್ಜಿ ಉಪ್ಪುಜ್ಜಿ ಬಡಾಪುಲು ಬಡಾಪುಂಡ ಮಸಣ ಬೋದಿ ಎಲ್ಲ ಒಣಸು ಅಂತ ಅತ್ತೆ ಮಸಣ ಒಂದು ಬರ್ತೀನಿ ಅತ್ತೆ ನಾನು ಓಡಿರೋ ಬರ್ತೀನಿ ಒಡೆನಾ ಪೋಪುನ ಬಂದಾಗ ಮುಲ್ಪ ತರ ತಿರುಗಿದೆ ಊರಿನ ಬಂಜಿಡು ತರ ತಿರುಗಿರ ಶುರು ಬಂಜಿಡು ತರ ತಿರುಗಿರ ಶುರು ಮಸಣಕ್ಕೆ ಬಂದಾಗ ಅಂಚ ಅಪ್ಪ ಅತ್ತೆ ತರೆ ಪೂರು ಮಿತ್ತ ಬುಕ ಬಂಜಿಡು ತರ ತಿರುಗುಂಡ ಕುರಂಜಿ ಬಂಜಿ ಮಂಡೆ ಉಂಡವು ಅಂಚತ್ತೆ ಬಂಜಿಡು ತಾಳ ಇದ್ದೆ ತರ ತಿರುಗಿರ ಶುರು ಬಂಜಿಡು ತಾಳ ಇದ್ದೆ ಅಂದ್ರೆ ಮೂಲು ತರ ತಿರುಗಿರ ಶುರು ನಿತ್ರಾಣ ನಾನು ಅಂಚ ಊರಿಗೆ ಇತ್ತಿನ ಲಕ್ಕಿನಿ ಅಂದ ನಾನು ಏಪ ಬೂರ್ದೆ ಏಪ ಬೂರ್ದಿ ನನ್ಗೆ ಗೊತ್ತು ನಾನು ಕೊಯ್ನ ಹಿಡಿದಕ್ಕ ಬೂರ್ತೀನಿ ಅದು ಲಕ್ಕಿ ನಿಂತೆ ಯಾಪ ಕೊಯ್ನಿ ನಾನು ಪಾದು ಸುಮಾರು ಕೊಡ್ತಾನೆ ನಾನು ಬೂರ್ದಿಲ್ಲ ಕೆಲವು ಕೊಡ್ತಾನೆ ಅದಕ್ಕೂ ಅದಕ್ಕೂ ಅದು ಮತ್ತೆ ಒಲ್ಪ ಬರ್ತೀನಿ ಓಡಿ ಹೋಗ್ತೀನಿ ನಾನು ಬಡಕ ಹಿಡ್ದು ಬರ್ತೀನಿ ನನ್ನ ತೆಂಕಾಗ ಓಡಿ ಎಂದು ಗೊತ್ತು ಜೀವನ ಹೋಗ್ನಿ ನಿಗಾಂಟಿಚ್ಚಿ ಒಣಸ್ಕೊಡುವಲ್ಲಿ ಒಣಸೆ ಯಾನೇ ಒಂಜಿ ಕೊಡ್ತದೆ ಅದು ಗಂಜಿಗೆ ಬೋಡಾದ ಮೂರು ಬಂಗಾರ ಇಲ್ಲ ಕೂಡ ನಿಕ್ಕು ಒಣಸೆ ಇಲ್ಲ ಎನ್ನ ಏ ಹೊರ ತುಂಡ ನಿನ್ನೆಡ್ದು ಕಡೆ ಒಣಸಿದ್ದೆ ಇಡ್ಲಾಗ ಊರ್ದ ಸಂಪರ್ಕ ಅಣ್ಣ ಹೆಂಗ ಅವಳೆ ಒಣಸುಂಡು ಒಳ್ಳೆ ತಿಕ್ಕು ಒಳ್ಳೆ ಒಣಸು ತಿಕ್ಕು ಒಣಸು ತಿಕ್ಕುನು ಬೇರೆ ಅಲ್ಪುನು ಎಂಚಿನ ಬೇಲೆ ಎಂಚಿನ ಬೇಲೆ ಮಲ್ತಿನ ಒಣಸು ಏರ್ಲ ಬರ್ಬೇಕು ಬೇಲೆ ಬೇಡ ಬೇಲೆ ಬೇಡ ಎಂಚಿನ ಬರ್ಬೇಕು ಏ ತಲೆ ತಿರುಗಿದ ಊರ್ದ ಮರ ಎಂಚಿನ ಬೇಲೆ ಅಲ್ಪಂದು ಬನೋಡ್ಚ ಒಣಸು ಕೊಡ್ಲಿ ಹೆಂಗ್ ಮಾಡ್ಕೊಂಡು ಒಣಸು ಕೊರ್ಕ ಒಣಸು ಕೊರ್ಕ ನಿಕ್ ಬೇಲೆ ಕೊರಂಡೈ ಮಲ್ಪೋಣ ನಿಗಂಟ ಎಂಚಿನ ಬರ್ಬೇಕು ಒಣಸು ಕೊಡು ಒಣಸು ಒಣಸು ಕೊರ್ಪೆ ಒಣಸು ಕೊರ್ಪೆ ಯಾನ್ಲ ಮೂರು ಸಂಬಳಕ್ಕೆ ಮೆನ್ಪುನ ಚೂರು ಚೂರು ಅಟ್ಟು ಗಂಡಿಗಳ ಇಚ್ಚೂರು ಸಂಬಳಗಳ ಮೆನ್ಪುಣೆ ಇದು ಯಾನ್ ಪಣ್ಣಿನ ಬೇಲೆ ನಿಕ್ ಮಲ್ಪರ ತೀರ್ವೋ ಒಣಸದಿತ್ತು ನಮ್ಮ ಕುಲ್ಲುದು ವಾತಾವರಣ ಕುಲ್ಲುದು ವಾತಾವರಣ ಅಂಚಿನ ಮೂರು ಅಂಚಿನ ಮೂರು ಜಾಗೆದ ವಿಷಯ ಅದೇ ಕೈಕಾರ ನಡ್ಕೊಂಡು ಕೈಕಾರ ನಡ್ಕೊಂಡು ಒಂತೆ ಒಂದು ದಾಲಾಪತಿ ಒಣಸು ಕೊರ್ಪಾರೆ ಒಣಸು ಕೊರ್ಕ ಒಣಸು ಕೊರ್ಕ ನೀರು ನೀರು ನೀರುಂಡು ಬಾಕಿದ ಮುಕ್ಕೋದು ತುಗ ಚೂರು ಇದ್ರಲ್ಲ ಇದೆಲ್ಲ എനിക്ക് ಬೇಲೆ ಅಲ್ಪುಡು ಮನಸ್ಸುಂಡ ಯಾನಿಗೆ ಗೊತ್ತುಂಡ ಯಾನ್ ಈ ಮಸನ ಕಾಪುನ ಮಸನ ಕಾಪುನ ಬಣ್ಣಾಗ ಏರಾಣಲ ಪುನಃ ಪಾತೊಂದು ಇದೆ ಪೊತ್ತಾಯರ ಬರ್ಬೇಕು ಆ ಪೊತ್ತಾಯರ ಬಣ್ಣಾಗ ಇಕ್ ವ್ಯವಸ್ಥೆ ಏರ್ನ ಮಂದ ವಾರಸುದಾರ ಉಲ್ಲೇರಿದ್ದು ತೆರಿದು ಅಕಲ್ನ ಎದುರಿಗೆ ಪುನಃ ಪೊತ್ತವನ ಏ ಅಕಲು ಒಂಜಿ ತಾರೈ ಕೊಂಜ ಐನು ಪಣವು ಒಂಜಿ ಸೇರಾರಿ ಕುಳಂಚೇರಿ ಇನ್ನು ಒವ್ವಾಣಲ ಕೊರ್ಪೇರು ಈತೆನ್ನು ದೆತ್ತೊಂದು ಯಾನ್ ಮುಲ್ಪದ ಪುನಃ ಗೊತ್ತಾವ ಇಟ್ಟನಿಗೆ ಬೇಲೆ ಮಲ್ಪರ ಮನಸ್ಸುಂಡು ಒಂದು ಬಂಡತ ಆ ಬೇಲೆ ನಿಕ್ಕ ಮಲ್ಪೊಳ್ಯ ಪುನಃ ಬತ್ತಾವನೆ ಹಾ ಗೊತ್ತಾವ ಪುನಃ ಬತ್ತಾವ ಪುನಃ ಬತ್ತಾವ ಬತ್ತಾಂಡ ಸುಲ್ಕೋರ್ತು ಬೈಪುನಾತು ಪೂರ ಬತ್ತಾವ ಇಜ್ಜಿ ಪೂರ ಇಡೀ ಇಡೀ ಬತ್ತಾವ ಇಡೀ ಬತ್ತಾವ ಬುಕ್ಕ ಅರ್ಧಂಬರ್ಧ ಬತ್ತಾದ ಬುಕ್ಕ ಎಂಟು ಕೆಣ್ಣಾಗ್ಲು ಒಣಸಿಗೆ ಅರಿ ಅರಿ ಒಣಸಿಗೆ ಹಾ ಅರಿ ಕೊಡ್ತೇವೆ ಅವು ಬಣ್ಣಾಗ್ಲು ಒಂಜಿ ಸೇರಿ ಅರಿ ಕೊಡ್ತೇರತ್ತ ಒಂಜಿ ಸೇರಿ ಅರಿ ಗೊತ್ತಣ್ಣ ತಾರ ಇಲ್ಲ ನಿಕ್ಕೆ ಆ ಐದು ಪಣ ಉಂಡ ಅವು ಏನ್ ಬೇಲೆ ಕೊರ್ನೆ ನಿಕ್ ಪೂರ ಕೊರ್ನೆ ಅಂದ ಮಣ್ಣಿನ ನಿಕ್ಕ ಪಣ ಇದ್ದ ನಿಕ್ಕ ಪಣ ಬಿಜ್ಜಿ ನಿಕ್ಕ ಪೋಡ ಇನ್ನ ನುಪ್ಪತ ರೈಟ್ ಅರಿಂದು ಬಂಡತ ಐನು ಬೇಯ್ಪಾತ ತಿನ್ನ ನಾನು ತಾರೇದ ಗಂಜಿ ತಾರೇದ ಗಂಜಿ ಎಂಚ ಬೋಡ ಅಂಚ ತಿನ್ನಿ ದಯ ಬಂಡ ಇಂಕಲ ಸುಮಾರು ಸಮಯ ನಾನು ಒರಿಯೇ ಬೆಂದು ಬೆಂದು ಸಾಕಾಗ್ತದೆ ಬೇತೆ ಮೋಸನ ಉಂಡೆ ನಾನೊಂದು ಪೊಂಡ ನನ್ನ ಸುಮಾರು ಮಾಸನ ಉಂಡೆ ಅಣ್ಣ ಈ ಜಾಗ ಮೂರು ಮಾತ್ರ ಈ ಊರು ಒಂಜೇನೆ ವಯಸ್ಸು ಒಂಜೇ ವಯಸ್ಸು ರಡ್ಡ ವಯಸ್ಸಿಲ್ಲ ಪುನಃ ಎಚ್ ಡಿ ಆರ್ ಮೂಜಿ ಮೂಜಿ ನಾಟಿ ಪೋತಾರೆ ಯಾನೆ ಆ ಬೇಲೆ ಮಲ್ಪು ಪನ್ನಂಡ ಒತ್ತಾಯ್ತಿ ಬಣ್ಣಿನ ಗಂಜಿಗೆ ಬೋಟ ಅದು ಬಂಡ ಇತ್ತೆ ಒಣಸ್ಕೊರ್ಪ ಇತ್ತೆ ಒಣಸ್ಕೊರ್ಪ ಎಲ್ಲೆಡ್ತು ಬೊಕ್ಕ ಈ ಜಾಗ ಈ ಕೋಲ್ ಬತ್ತೊಂದು ನಾ ಈ ಉಂಟು ನಿಕ್ಕಿತ ಹೊರತ ಮಟ್ಟಿಗೆ ಏತು ಒಣಸು ಮಲ್ಪ ಆತ ಗಂಜಿ ಆಗ ಒಣಸು ತುಂಬು ಬನ್ನಿ ಬೇಲೆ ಬುಕ್ಕ ಬೇಲೆ ಬುಕ್ಕ ಒವ್ವೇ ಕಾರಣಗು ಅಕ್ಲಿ ಅರಿ ತಾರೈ ಪಣವು ಕೊರ್ಚೇರ್ನಂಡ ಏರು ಏತು ಮಲ್ಲ ಜನ ಅಂಡಲ ಮಲ್ಲೆ ಪುನಃ ಪೊತ್ತಾರೆ ಚಿ ಎನ್ನ ಅಮ್ಮೇರು ಬಣ್ಣಂತರಿಗೆ ದುಂಬು ಪಣವು ದುಂಬು ಬೇಲೆ ಬುಕ್ಕ ಎಂಕ್ ಒಣಸು ದುಂಬು ಬೇಲೆ ಬೇಲೆ ಬುಕ್ಕ ಉಣಾರ ನೆನಪು ಆತು ನೀ ಪಣ್ಯ ಕೊಂಚ ಜವಾಬ್ದಾರಿ ತಾತ ಬಂಡ ಪುನಃ ಉಣದು ಬತ್ತಿನಾಗ್ಲು ಅವಾಪು ಜಂಗ್ಲಿಗೆ ಗೊತ್ತಾವಡು ಇಜ್ಜಿ ಪತ್ತಾರನ ಇಜ್ಜಿ ದಾಲ ಕೊರ್ಜೆನ ದಾಲ ಪತ್ತಾರನ ಪಿನ ಪಿರ ಬತ್ತಾವರ ಅಂಚಲ ಜೋರ ಅಂಡ ನಾನು ಪಣ್ಣ ಈ ಮಲ್ಪುನ ಬೇಲೆದ ಮಿತ್ತಿ ಈರ್ಲೆ ಪುದಾರು ಬಾಹು ಬಾಹು ಹಾ ಅಂಚ ಬಾಹು ಅವ ಬಾಹು ಬಾವತ್ತು ಬಾಹು ಬಾಹು ಮನಸ್ಸು ಮಲ್ಪು ಮನಸ್ಸು ಮಲ್ಪಲ್ಲ ಅಮರ ಜೋಕುಲೆ ಆಶ್ರಯ ಕೊರಿಯೆ ಆಶ್ರಯ ಕೊರೆಯ ಆ ಶಕುಂತಲೆ ನಟ್ಟು ಜೋಕುಲೆಗೆ ಜನ್ಮನು ಕೊರಿಯ ವಿಜಯ ಬೊಕ್ಕ ವಿಕ್ರಮ ಬಲ್ಪುನಂಚಿನ ಎಡ್ಡೆ ಪುಗಾರ್ತಿ ಪುಗಾರ್ತಿಗೆ ಒಂಜಿ ಪುದರಲ್ಲ ದೀಯ ಅಣ್ಣ ಸ್ವಾಮಿ ಆ ಜೋಕುಲ ಮೋನನ್ನು ತೂರಗೆ ಏತು ಸಂತೋಷ ಆ ಸಂತೋಷ ಈ ಶೇಷಪುರದ ಅಧಿಕಾರನು ನನ್ನ ತುಂಬಗ ನಿಕ್ಕು ಬರುತ್ತಿಲ್ಲ ಎಡ್ಡರಿಸುದು ಸಾಮ್ರಾಟ್ಯದ ಅಧಿಕಾರ ಕೈಗೆ ಸೇರಿ. ನೀವು ಬಿರ್ಸತ್ತಿಗೆ ಏರೆಡ್ದು ಏರು ಮಲ್ತೀವಿ ಏನಾಡ್ದು ಎಂಚ ಎಂಚ ಏರೇನು ಭಕ್ತರಿಗೆ ಬಾರ್ದು ಏರೇನು ಕುತ್ತಗಡ್ಡೆ ಮುರ್ಲಕ್ಕ ಬಂದ್ವಿ ಏ ಜಾಗ ತಿಕ್ಕೊಂಡು ಏತು ಬಂಗವಲ್ಲ ನಿಂಗು ಸರಿಯಾದ ಪಾತ್ರ ಬಂಡ ಆಲಿನ ಗುರ್ತೈ ಬನ್ಪೂಜಿದಾಂಡ ನಿಜವಾದ ಭಕ್ತ ಗಿರಿಕೇದಿ ಅಪಗ ಆ ವಿದೊಟ್ಟಿ ಈ ವೇದನ ಮಲ್ತ ಭಾರಿ ಸಂತೋಷ ಆಂಡ ಅಧಿಕಾರ ಎನ್ನ ಕೈಗೆ ದಿಕ್ಕಿರೇಗಿ ನಿಕ್ಕೆಂಚ ದೋಜುಡು ಇದನ್ನ ಭಾರಿ ಸಂತೋಷಡುಲ್ಲಾರಿ ಎಂತ ದಾನಾದ್ರು ಗೊತ್ತಿದ್ರೆ ನೀಡು ಅಲ್ಲಿ ನಮ್ಮ ದೊಂಕುದು ವಿದಾಯ ಮಾಡ್ದಲ್ಲ ಹಾಲು ಬಾಯಲ್ಲಿ ಹಾಲು ಸೈಕಲ ಅತಿ ಏರಿನಂಟು ಹೋತಲ್ಲ ಅಂಕ ನಮ್ಮ ಎನ್ನುನತ್ತ ಹಾಲು ಜೀವಂತ ಒರಿದೋಲ ಹಾಲು ಇಪ್ಪಡು ಬಾರಿ ದಾನಂಡು ಇಪ್ಪಡಿಯಾ ಐಕೆ ಉಪ್ಪು ಗಮ್ಮತ್ತು ದಾನಂಡು ಹಾಲಿಗೆ ಬೆಲೆ ಲಜ್ಜಿ ನೆಲೆ ಲಜ್ಜಿ ಗೊತ್ತು ನನಗೆ ಇತ್ತೆ ಬೆಲೆ ನೆಲೆಲ್ಲ ಸರಿಯಾದ ಉಂಡು ಎಂತ ಹಾಲು ಸ್ವಲ್ಪ ತರಗಿರಿದು ಮೂರ್ದಿತ್ತೋಲು ಹಾಲು ನಡಪರೆ ಆವಂಗೆ ಗೋವಾ ದೇವಸ್ಥಾನಕ್ಕೆ ಊರು ಶೇಷಪುರದ ಅರಸು ಅಲ್ಲಿ ತೂಯಿ ಅಲ್ಲಿ ಆಯ್ದು ಜೋಕಲೆ ಇಜ್ಜಿ ಒಳಗೆ ಸಾಂತಿದಳು ಸಾಂತಿದ ರೊಟ್ಟಿ ಜೋಕಲಿಗೆ ಅಪ್ಪ ಆತೋಲು ಆ ಜೋಕುಲು ಮಲ್ಯ ಅವನಿಲ್ಲ ಒಂದ ಸಮಯದಲ್ಲಿ ಜೋಕುಲು ಮಲ್ಯ ತೀರ್ನ ಅಲ್ಲೇಗೂ ಮುಲ್ಲಾಪ ಮಹಾರಾಣಿ ಆತೋಲು ಅಲ್ಪ ಶೇಷಪುರದ ಮಹಾರಾಣಿ ಕೊಣ್ಣು ಕುಲ್ಲುನ ಎತ್ತು ದಿನ ಕುಲ್ಲು ಆದ್ರೆ ನೆಂಚಿನ ತೀರು ಅಲ್ಲಿ ನಿಂಚೆ ಕಲ್ತದಾಲು ಯಾರು ಮಾತಾ ವಿದ್ಯೆ ಎಲ್ಲ ಕಲ್ತನೆ ಅಂಚಾದಿ ಪಡಗ ತಡ ಮಲ್ಪಡತ್ತಿ ದಂಡು ಬೊಡ್ಚಿಯ ಆಲ ಹೆಚ್ಚಳ ಬೇರೆ ದಂಡು ಆಲ ಅವ್ರು ನಾಲ್ಕು ಚುಂಗುಡಿ ಜನ ಕ್ಲಿಪ್ ಮಲ್ಲ ವಿಷಯ ಆಂಡಲ ಆಂಡಲ ನಮ್ಮೊಟ್ಟು ಗತ್ತಿಗೆ ನಾಲ್ಕು ಜನ ಬೋಡು ದಯ ನಮ್ಮ ಗತ್ತು ಗೊತ್ತವ್ರು ನಮ್ಮ ಒಳಗೆ ಆಲಿನ ಬಂದು ವಿಚಾರಣೆ ಮಾಡ್ಬಿಡು ಊರ್ನ ಬಿಡ್ದು ಬರಲ್ಲ ಅನ್ನು ಬಿಡ್ದು ಕೊಚ್ಚಿ ನಾಲ್ ಸೊಂಟ ಕುತ್ತೊಂದ್ಬಿಡು ಊರ್ನ ಬಿಜಯ ಮಾಡ್ಡು ಅಧಿಕಾರಿಗಳು ದೇವರ ಲೀಲೆನೇ ಈ ತಿತ್ತನು ತೋಜಡು ಆಳು ಗತಿಸದ ಪೋಯರು ಅಂಡ ಈ ಪೊರ್ತುಗೆ ದಾದ ಏನೊಂದುಲ್ಲೆ ಜಯಸಿಂಹೆ ಬಾರ್ಕೋರ್ದ ಅರಸು ಇಡೀ ದಂಡು ಪತ್ತೊಂದು ಬೈದೆಗೆ ಯಾನು ಮಹಾರಾಣಿ ಆಯ್ನಂತ ವಿಷಯ ಆಗಿ ತೆರಿದನಿಗೆ ಈ ಶಾಕುಂತಲ ದಾದೊಂದು ಪಡೆದ ಆಗಿ ದೊಡ್ಡಪಾವಡಾತಂದ್ರೆ ದಾದಯ್ಯ ಬದನೆ ಕುದನೆ ಜಯಸಿಂಹೆ ಅಂದು ತೆಟ್ಟು ಪೋತಿ ಕೆಮ್ಮುಡೆ ಆಯ್ತು ತೆಟ್ಟು ಕುರಿದು ಪೋತಿ ಥಾರೈ ಗಸಿ ಮಲ್ಪರೆ ಬತ್ತಕ್ಕ ಗಸಿ ನಿಕ್ಕೇನು ಮಲ್ಪೆ ನಂಗೆ ಓಹೋ ಈತ ಬತ್ತಿನ ಅಂಕರ ಕಲಕ ಬೈದಾರ ನಿಕ್ಕಲು ಈ ಶಕುಂತಲೆಗೆ ನಾನು ಪೆಟ್ಟಿಗೆ ಒಯ್ದಿನತ್ತು ಓಕೆ ನಿನ್ನನ್ನು ಒಲ್ಪಡ್ದು ಕಡಪುಟ್ರೆ ಒಯ್ದಿನಿ ಕಡಪುಟ್ರೆ ತೀವ ನಿಕ್ಕು ಅತಿಯ ಈ ಕತ್ತಿ ಪತ್ರ ಉಂಟು ಕತ್ತಿ ಪತ್ರ ಉಂಟು ಕುಶಾಲ ಇದೆಯಾ ನೀ ಕುಶಾಲ ಒಂದು ಗಾತಿಗೆ ನಿಕ್ಕು ದಾದ ಗೊತ್ತುಂಟು ನಿಕ್ಕು ದಾದ ಪೂರ ಗೊತ್ತುಂಟು ಗೊತ್ತುಂಟು ಕತ್ತಿ ಪತ್ರ ಮುಟ್ಟಗಲಿಂದ ನಾವು ಕರ್ಕುಂಬಳದ ಮೂರ ಗೊತ್ತುಂಟು ನಿನ್ನ ತಲೆ ಮೂರಲ್ಲ ಗೊತ್ತುಂಟು ಅವು ಈ ಮಾತಾಡ್ತು ಕೊಡ್ತಿ ಗೊತ್ತಾಡತ್ತ ಪೆಟ್ಟಿಗೆ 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 ನಮ್ಮ ಜೀವನಡು ತೆರೆಯಂದ್ರೆ ಕಡಿಮೆ ಮುರಾಣಿ ಮುರಾಣಿ ಕೊಡಿದ್ರು ಭಜಂಕುಂದು ಅತ್ತು ನಿಕ್ಕು ಗೊತ್ತುಜ್ಜಿ ಈ ಪ್ರಪಂಚಡು ಉಂಡ ಐತ ಸತ್ವದ ಮುದಿಯಲೇ ಯಾನು ಹೊಸತ್ತು ನಾರದೆ ನಿಂತು ನಾನು ಏರಲ್ಲ ಕೇನು ನಾರದೆ ನಿಂತಿನ ಅಣ್ಣೆ ಜಯಸಿ ಬಣ್ಣಿ ಅಂದು ಬಂದ್ಪೇರು ಹೊಸತ್ತು ನಾಡು ಮಂತ್ರಿ ನಮಗೆ ಯಾದಿತ್ರ ಯಾನು ಈ ರೀತಿ ದಿನ ತುಳುನಾಡದ ಸಾಮ್ರಾಟ ಸ್ಥಾನ ತಿಳಿಸಿನ ಬಾರ್ಕೂರ್ದ ಅಧಿಪತಿ ಆಯ್ತು ಬಿಡು ಅಣ್ಣ ನಿನ್ನನ್ನೇ ನಿನ್ನ ಬಗ್ಗೆ ದಾಲ ವಾದ ಬಲ್ಪೇರು ಇಜ್ಜಿ ದಾಯಗೊಂಡೆ ಈ ಕುರ್ತಿನ ಜಾಗ ಕುರ್ತೇನೆ ಬುಳೆಯಿನ ಜಾಗ ಕುರ್ತೇನೆ ಬದುಕದ ಸಾಧಿ ಕುರ್ತೇನೆ ನಿನ್ನ ಬದುಕು ಉದ್ದಗಲ ಕುರ್ತೇನೆ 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 ಈ ಬಡ್ಡ ನಂಚೆನೆ ಕೆಸರಲ್ಲಿ ತಾಮರೆ ಬಿಟ್ಟುಡು ಆ ಕೆಸರ ತಾಮರೆ ಅಂಟುಂಡ ಅಂಟುಜಿ ಅಂಟು ನನಗೆ ಅಂಚೆ ನಮ್ಮ ಕುರ್ತೇನೆ ಹಿತ್ತಡ ನಮ್ಮ ತೂಲು ಅಂಟೊಂದು ಜನ ಆ ಮಂಜರಿನ ಮಡನುಪ್ಪು ತಿಂದು ಬದುಕುತ್ತನತ್ತೆ ಅಂದು ನಿನ್ನ ನೆತ್ತಡಿ ಅಂತ ಶುದ್ಧಾಚಾರ ಮಾಡ್ಕೊಂಡು ಮಡನುಪ್ಪು ತಿಂದು ಬದುಕನ್ನ ನೆತ್ತ ಅಶುದ್ಧ ಆವಡುಂತಲ್ಲ ಇಜ್ಜಿ ಆನಾಡ ನಡತೆಗೆ ಬಿಟ್ಟ ವಿಚಾರ ಯಾನಿಕೇನು ಈ ಆ ತಿಮ್ಮಯ್ಯನ ಮದುವೆ ಆಪಣೆ ಅಂತ ತುಂಬು ಏರಿನ ಮಾತ್ರ ಮದುವೆ ಆತ ಬಂದು ಏರೆಲ್ಲ ಮದುವೆ ಆಯ್ತಜಿ ಏರೆಲ್ಲ ಮದುವೆ ಆಯ್ತಜಿ ಅಪ್ಪ ಇಂಚೇನಿ ಇಂಚಿನ ಮದುವೆ ಅಂದೇನಿ ತಿಮ್ಮಯ್ಯನ ಮದುವೆ ಆದಿ ನಟ್ಟು ಜೋಕ್ಲಾಕಿ ಅಲ್ಲ ಕಂಡನ ಪೂಜಾರ ಮದುಮೆಯನ ಅಂದ ಅಂದತ್ತ ಮದುಮೆಯನ ಆಯಲ ಗಟ್ಟಿದ್ದೇನೆ ಆಯನ ಗತಿಜ್ಜನ್ನು ಮಾತ್ರ ಒಟ್ಟಾರೆ ಎನ್ನ ಬಾಯಿಗೆ ಕನ್ನಡದ ಪುದರ್ ಬರೋಡಿತ್ತು ಅತ್ತ ಉದಾರತ್ತೆ ಇಂಚಿಕೇನೆ ನಿಖಿಲು ಬೈದನ ಜಾಗಿ ನಿಖಿಲಿತ್ತಿನ ಜಾಗಿ ಅವು ಮಾಲಿನ್ಯ ಹೊಂದಿನ ಜಾಗಿ ಈ ಪಂಚ ಅಂದ್ರೆ ತಿಮ್ಮಯ್ಯನ ಜೀವನ ದಿನ ತಿಮ್ಮಯ್ಯನ ಜೀವನ ದಿನ ಸಾಕ್ಷಿ ಬೈದದ ಸಾಕ್ಷಿ ಉಂಡ ನಿನ್ನದ ಆ ನಡ ಸಾಹಿತ್ಯ ಅನ್ಪುಣವು ಏತನ ಬರ ಸಾಕ್ಷಿ ಉಂಡಕ್ಕೆ ಸಾಕ್ಷಿ ಇಚ್ಛೆ ಬರೆದು ಕೊರೋಣ ನಿಕ್ ಬರೆದು ಕೊರ್ಪುನ ಬಡಿಚಿ ತೂಯಿನೇ ಆಗಲಿಲ್ಲ ದಾ ಮರ್ಯಾದೆ ಬಂತೆ ನಿಕ್ಕಲೆ ಒಂದು ಒಪ್ಪಂದ ಮರ್ಯಾದೆ ಇಚ್ಛೆ ನಿಕ್ಕು ಮರ್ಯಾದೆ ಕೊರ್ಪೆ ಇದಕ್ಕೆ ನಿನ್ನಲ್ಲ ಎನ್ನಲ್ಲ ಒಪ್ಪಂದ ಅಧಿಕಾರನ ಎಂಕು ಬಿಡ್ತು ಎನ್ನ ಅಧಿಕಾರ ಏತು ನಿಕ್ಕಲು ಲಡೈ ಮಲ್ಪರ್ ಮಾರಿ ನರಮನಿ ಪ್ರತಿವರಿಯಲ ಅಧಿಕಾರಕ್ಕೆ ಬರದು ಇಪ್ಪು ಇತ್ತೆ ಪೊಣ್ಣಗೆ ಮಣ್ಣಿಗೆ ಸೋಪಾನ ಅಧಿಕಾರ ಬತ್ತದ ಯಾವದಿ ಕುಲ್ ಅಧಿಕಾರ ಎಂತ ಮಲ್ಪೋದು ಇಪ್ಪನು ಏನದು ಕುಲ್ಲು ನರಕದ ಅಧಿಕಾರ ಮಲ್ತಂಡ ಏನು ಎನ್ನ ಆಳಿಕೆ ಹೋಗಿ ಅಧಿಕಾರ ಏರಿಗೆ ಓಡಿಯ ಇತ್ತೆ ಅಧಿಕಾರ ಕೊರ್ಪರೆ ಮಲ್ತದ ತೀರ ಬಲ್ಪುನ ಚಿತ್ತನ ಶಕ್ತಿ ಉಂಟು ಅಂಚಾದೆ ಬೈದಿನಿ ಕಲಪ್ಪು ಉಲ್ಪದ ಅರಸುನಿಯನ್ನು ಹಾಕಿ ತಯಾರು ಮಾಡ್ತೀರಾ ಅಂತ ಈ ಜಾಗದಲ್ಲಿ ಎನ್ನ ಮುಟ್ಟು ತುಂಬೇರೆ ಆಂಡ ಇಂಚಿನ ಸಾಂಗುಣಿ ಅಲ್ಲ ಹಾಡತ್ತ ಅದೇ ನಿನ್ನ ನಂಬೇರ ಮರ್ಯಾದೆ ಅಧಿಕಾರ ಕೊಡ್ತೀಯ ಎರು ಜಾತಿಗೆ ಬಡು ಮರ್ದು ನಿಕ್ ಬೆಟ್ಟೆ ಊರೋಡು ಕೋರೋಟೆ ಕೋರೋಟೆ ನಮ್ಮ ಚಿನ್ನ ಪಾತ್ರೆಗೆ ಸೋತತೆ ಅತ್ತು ಎನ್ನ ಸ್ನೇಹಿತೆ ಇತ್ತಕೇನೆ ಒಂದ್ ಎಳುಮ ದಿನತ್ತಲೆ ಅಲ್ಪ ಇತ್ತಿನ ಪದ್ದೈ ಬಂಗಾರ ಕಪ್ಪ ಕಾಣಿಕೆದ ರೂಪರು ನಿನ್ನ ಕೈಗೆ ಒಪ್ಪಿಸ ಎಡಮ ದಿನ ಎಡಮ ದಿನ ಲೆಕ್ಕ ಬಿಡ್ತೇವೆ ಲೆಕ್ಕ ಆತೋಟ ಲೆಕ್ಕ ಎಡಮ ದಿನದ ಮುಲಾಯಿ ಬಾರ್ಕೂರದ ಕಪ್ಪ ಕಾಣಿಕೆ ಎನ್ನ ಕಾರ ಮುದ್ರೆ ಮತ್ತು ಮೂರು ಕರೆಬೋ ಇದನ್ನ ಯಾರ ಅಡಿಗೆ ಬರ್ಪೆ ಈ ಅಡಿಗೆ ಬರ್ಪೆ ಅಂತ ಅಂಚನೇನಾ ಅಂಚನೇನ ಬರ್ಪರ ಈ ಇಡಿಗೆ ಬರ್ಪರ ಯಾರ ಅಡಿಗೆ ಬರೋಣ ಯಾನ ಕಡಪುಟ್ಟ ವ್ಯವಸ್ಥೆ ಮಲ್ ಕಡಪುಟ್ಟ ಈಯೇ ಕಾನ ಒಡಿಯ ಈ ಕೂಡ ಕಡಪುಟ್ಟ ಮಲ್ಲ ಜನ ಹಾಕಲಿ ನಿಕ್ಕು ನಿಮ್ಮ ಮಲ್ಲ ಜನ ಯಾನ ಎಲ್ಲಿ ಯಾನ ಎಲ್ಲಿ ನಿರ್ಬಣ್ಣ ಇತ್ತ ಎಲ್ಲಿ ಓಕೆ ಮಲ್ಲ ಹಾಪೆ ನನ್ನ ಓಟೆ ಮಲ್ಲ ಹಾಪನು ಅಲ್ಲ ಆಯ್ತು ಮಗುಲು ಆಯ್ತು ಮಗುಲು ಕಡಪುಡ್ದಿನ ಯಾನೇ ಬರ್ತಾ ಬರ್ತಾರೆ ಬಂಡತ್ತ ಬರ್ತಾರೆ ಅಲ್ಲಿಗೆ ಸತ್ಯ ಎನ್ನ ಮೋಣೆತ್ತು ಓದಿಕೊಳ್ಳೋದು ಆಸೆ ಉಂಟು ಪಂಡ್ರೆ ಹೊರ ಮರ್ಯಾದೆ ಬರೋದು ಮುಗಿತು ಮುಗಿತು ಹೋಗಿ ನಮ್ಮ ಮೋನೆ ಉಪ್ಪಾಡು ಕೊಡ್ತೀನಿ ಸಾಕ್ಷಾತ್ ಸರಸ್ವತಿ ದೇವಿ ಅಂದ ಕಲ್ಪಿನ ಮಡೆ ಎತ್ತು ಅಮೃತ ಸಿಂಚನ ಅಯ್ಯೋ ಕಪ್ಪಾಟಾಣಿಗೆ ಕೊರಪೇಟೆ ಬಂದೆ ಅದರನ್ನೇ ಕಾದೊಂದು ಬತ್ತದ ಎಂಕ್ ಬಿಟ್ಟ ಪೋಡಂಕ್ ಪೊಣ್ಣ ನಾಯ್ತು ಬೆಳೆದಿಪ್ಪು ನಿಕ್ಕಾಣ ಅಭ್ಯಾಸ ನಿಂಗೆ ಅಂಜನ ಬೇ ನಮ್ಮ ಆ ವಿಷಯದ ವೆಜ್ಜ ಬಲಯಕ್ಕ ಹೋಯ್ತು ಈ ಬನ್ನಿ ದಾ ಅಲ್ಲಿ ಎಚ್ಚರಿಕೆ ಕೊಡ್ತಾರೆ ಕಪ್ಪ ಕಾಣಿಕೆ ನಮ್ಮ ಹೆಚ್ಚಿಸೋರು ಕಪ್ಪ ಕಾಣಿಕೆ ನಮ್ಮ ಕೊರಿಯ ನಾಡ ಅಲ್ಲಿ ತಲೆದ ಕೈಲೆಕ್ಕ ಐಕ್ಯದಾದ ಪರಿಹಾರ ಐಕ್ಯದಾದ ಪರಿಹಾರ ಎಡ್ಡೆ ಉಪಾಯ ದಾಯಾನ ಮೂಲೆ ಕಾತದ್ದು ಪ್ಯಾರವನೆ ಈ ಮಲ್ಪುಣ ಬೇರೆ ಮಲ್ತದ ಬೇಡ ನಿತ್ಯ ಇಂಕ ಅಧಿಕಾರ ಸಿಕ್ಕದ ಅವಂತೆ ನಿಂಕ ಅಧಿಕಾರ ಕೊಡ್ತೇನೆ ಆ ಪಾತ್ರೆ ಒರಿಪೇರ ಬೇಡ ಇತ್ತೆ ಈ ಮಲ್ಪುಡೇನ ಬೇಲೆ ಒಂಜಿ ನೀನು ಕಡ್ಮು ಅಲ್ಪ ಜನ ಅಲ್ಪ ಜನ ಅಲ್ಪ ಜನ ಕತ್ತಿದ್ದು ಅರ್ಧ ಜನ ಒಟ್ಟು ಕಡುಕ ಶಿಶು ಹತ್ಯೆ ಮಹಾಪಾತಕ ಈ ಮಲ್ಪೊಡನೆ ಬೇಲೆಂಚಿನ ಅದಕ್ಕೇನು ಕಣ್ಣು ನೆತ್ತಿರೇ ಆ ಪುಣತ ಮುದ್ದೆನುಂಡ ತಾತು ತುಂಡು ತುಂಡು ಮಲ್ತ ನಾವು ಐನ ಅಂಚನೆ ಗಂಟು ಕಟ್ಟು ಗಂಟು ಕಟ್ಟದೆ ಆಲ್ನ ಇದ್ರು ಕಪ್ಪ ಕಾಣಿಕೆ ಮಾಡಿ ದೀದು ಬಲ ತುಂಡಿ ಏಳು ಮಾಡ್ತೀನಿ 32 ತುಂಡು ಒಂಜಿ ತುಂಡು ಇತ್ತೀನಿ ಕುಳ್ಳೋದು ಈಗ ಅಭ್ಯಾಸ ಉಂಟು ಪುಲಿ ಮುಂಚಿ ಆತ ಬೇಲೆ ಮಲ್ಪು ಅಧಿಕಾರ ಬರ್ಚಲಿಕ್ಕೆ ಅಧಿಕಾರ ತುಂಬು ಎಂಚಿನ ಶುರುವಾಯಿತು ಆಯ್ ನಿನ್ನೊಟ್ಟಿಗೆ ನಿನ್ನೊಟ್ಟಿಗೆ ಆಯೊಟ್ಟಿಗೆ ಕಪ್ಪ ಕಾಣಿಕೆ ಬಂಗಾರು ಇಡೀ ಆಸ್ತಿನೇ ಕೊಟ್ಟು ಕೊಟ್ಟು ಕಡಪಡ್ತೀರಿ ಅಂದ ಆದರೂ ಆರು ಕಡಪುಂಡ ಅಂಜನೆ ಅಂದ ಬಂಗಾರದ ಮಾಲಿನ್ಯ ಕಾಣಪಡ್ತೀರಿ ಬಂಗಾರದ ಮಾಲಿನ್ಯ ಕಾಣಪಡ್ತೀರಿ. ತಂತ್ರಶಾಲಿ ಗೊತ್ತಾಂಡ ನೀನು ಕುಗ್ಗವರ್ದು ಗೊತ್ತುಂಟು ಕರಿಮಣಿ ಗಿರಿಪೂಜಿ ಯಾರು ಗೊತ್ತದ ಕರಿಮಣಿ ನಾನು ಜನ ತೂಪುನಾಗ ಮದುವೆ ಆಗ್ತದೆ ಗೊತ್ತಾಡ ಇದನ್ನ ಈ ಅಕ್ಲೆ ನಮಗೆ ಹಾಕುವ ನಿನ್ನ ಮುಗಿಲಿನ ಮಿತಿ ಎನ್ನ ಪುಟ ಬೋಡೆತ್ತದೆ ಪಾಟೆಯಿಂದ ಪರಿಸ್ಥಿತಿ ತೂಲ ದಿವನೇ ಎನ್ನ ಮುಗಿಲನ್ನು ಕೊನೆ ಪುರಂಚಿತನದು ಆ ಕುತಂತ್ರವಾದ ವಶ ಮಲ್ತೋಡು ಮಾಡಿ ಬೇಕಿದ್ರು ನನ್ನಲ್ಲಿ ಬಂದರು ಉಂಟು ನೋಡಪ್ಪ ಎನ್ನ ಭಂಡಾರದ ಕಾಪುರ ಮನೆ ಮಂಚಾಡ್ದು ಮನೆ ಮಂಚಾಡ್ ಸಿಕ್ಕಪ್ಪಲೆ ಮನೆ ಮಂಚ ಸಿಕ್ಕಪ್ಪಲೆ ತಾಯಿ ನಂತರ ನಿಘಂಟ ಊರು ಹೊರತಾಗ ಆ ಊರು ಯಪ್ಪ ಪಾತ್ರೆ ಪಾತ್ರೆ ಕಡೆ ಬೋಡು ನಿಘಂಟ ತಿಂಡು ಬೋಡು ಊರು ಏಪ ಮಾಡಿ ನಾನು ಎಂಜಿನ ಬಂಡೆ ಎಂಜಿನ ಬಂಡೆ ಒಂದು ಊರಿಗೆ ಕೊರಪೆ ಹಿಂದೆ ಊರು ಕೊರಪೆ ಅಂತೇನ ಹಿಂದೆ ಊರು ಕೊರಪೆ ಅಂತ ಕೊರಪೆ ಅಂತೀನಿ ನಾನೊಂದು ತಿಕ್ಕಡು ನಾನೊಂದು ತೋಜವು ಇದನ್ನೇ ಈ ತೋಜ ಆಯ್ತಾ ನಾನೊಂದು ಏನು ತೋಜವು ಯಾರು ತೋಜ ಪುನಃ ನಿಕ್ಕಲು ನಿಕ್ಕೆಲ್ಲ ಕೈ ತಲೆ ಬರ್ತಾರೆ ಎಂಟುದಾರ ಜಾತ್ರೆ ಹೆಂಗೆ ತೋಜ ಅವರಿಗೆ ಬರ್ತಾರೆ ಆಯ್ತಾ ಹೆಚ್ಚಿಗೆ ಬಾತೇರಿ ಮಗ ಆಲೆಗಾಯ ಗತಿ ನಿಕ್ಕಲ ಎನ್ನ ಸಂಗತಿ ಗೊತ್ತು ತಿಗರಡಿ ಜೇಪ್ರಾಗ ನೀನು ಗೊತ್ತಾಡ ಏನ ಕೈತರೆ ಗೊತ್ತಾನ ಜಾಗ್ರತೆ ನಾನು ಪಾತ್ರ ಪಾತ್ರ ಇತ್ತು ಪಾತ್ರ ಇತ್ತು ಎನ್ನ ನ್ಯಾಯಕ್ಕೇನು ಈತನಟಿ ಅರಸೊತ್ತಿಗೆ ನಿಲ್ತತ್ತ ಇತ್ತು ಎನ್ನ ತೀರ್ಮಾನ ನನಗೆ ಮೂಲ ಉಂತುಳು ನಾಂಡ ಕಿದೆಟ್ ಕಿದೆ ತಮ್ಮಿದೆಪ್ಪಳು ಕೈಗಂಜಲಿ ಬೈಬಾರರು ಪದಿರ್ಕೊನವರು ಎನ್ನ ಕೈತಲೆ ಬರಡಂಡ ಎನ್ನ ಕೈತಲೆ ಬರಡಂಡ ಕೇಂದ್ರದ ಬರಡು ಗೊತ್ತಾಡ ಇದಕ್ಕೆ ಬಗ್ಗಿಲಕ್ಕೆ ಬಗ್ಗುನತ್ತೆ ನಾಚಿಗೆಟ್ನೆ ಅಲ್ಲಿಗೆ ಹೋದ್ರೆ ನಿನ್ನ ಮಕ್ಕಳು ಮುಂದೆ ಮೂಡ್ಬೇಕು ಅಧಿಕಾರಕ್ಕೆ ನೀನು ಮುಸುಡುದು ಕನ್ನಡಿ ತೂತಾನೆ ಮಂಗ ಮುಸುಡ್ದೆ ತಾನೇ ಮಲಪ್ಪ ಓ ಕಲ್ವರೆ ಗುಂಟು ಮಾಡಿ ಪುನಃ ನಂಬುದು ಇಂಕಿತ್ತ ಅಂಚ ಶಿಕ್ಷಕ ಸರಿ ಇಂದೆ ಕುರೆ ಕಂದೋಡಿಂದ ಯಾರು ಪಣ್ಣಿನೆಕ್ಲ ಮೇ ಮಲ್ತಿನೆಕ್ಲ ಸರಿಯಾಡು ಇಂದಾಗಿ ಇಂಚ ಮರ್ದ ಅರೆ ಪೂಡ ಬಂಡದು ನಂಬತ್ತು ಜಾ ಮಗ ಈತು ವರ್ಷ ಈ ಬುದ್ಧಿವಂತಿಕೆ ಮೆರೀನಿ ಅವು ಎಣ್ಣ ಮಂಡೆ ಕರ್ತೀನಿ ಏನ ದೊಂಕುದು ಬಿದಾಯಬಾರದು ಪಾಂಡೆ ಎನ್ನ ಮಂಡೆ ಖರ್ಚು ನಿಕ್ಕಿದಾರಂದು ಗೊತ್ತಿದ್ವಿ ದಿಢೀರ್ ಪಕ್ಷಾಂತರ ದಿಢೀರ್ ಪಕ್ಷಾಂತರ ನಮ್ಮ ಪಕ್ಷ ನನಗೆ ಸೇರಿದ ಪಕ್ಷವು ಮನುಷ್ಯ ವಿರೋಧ ಪಕ್ಷ ಐದು ಇರ್ಗುಳ್ಳಿ ಇರ್ಗುಳ್ಳಿ ಈ ರೈತ ಸದಸ್ಯ ಎತ್ತ ಈ ನೋಡಲಕ್ಕರು ನಾನೊಂದು ನಾನು ತೆಗಿಬೋದು ತೂಕ ಮಗ ಆ ಪ್ರತಿಪೋಗಿನ ಅರ್ಧಗನಗಿದ ತುಳಿನೇ ಪ್ರತಿಪೋಗಿನ ಅರ್ಧ ಕನಗಿದ ತೊಂಡುಲಿನಿ ಒಟ್ಟು ಮಲ್ತೊಳಾನಿ ಒಟ್ಟು ಮಲ್ತೊಳಾನಿ ತನ್ನ ಬಾಲೆ ಮುಕ್ತ ಬರಲಿದ ಆ ಒಂಜಿ ಊರದ ಮಹಾರಾಣಿಯಾನ್ ಅಡ್ಡ ಈ ಪುಸ್ತಕ ನಟ್ಟು ಪರದೇಶಿಯಾದ ಮುಂದೆ ಎನ್ನ ಬಾಲದ ಅಂತಿಮ ಸಂಸ್ಕಾರದ ಮನ್ಮರಿಗೆ ಎನ್ನ ಕೈಟು ಒಂಜಿ ತುಟ್ಟು ಕನಕೆಲ ಇಜ್ಜಂತೆ ಪೋಟೆ ಅಡ್ಡ ಇಚ್ಚಿನ ಮುಡಿಯದ ಅಪ್ಪನ ಕೊತ್ತು ಪೋಯಿನ ಚಿತ್ರ ಮೀತು ಕಣಕದ ರಾಶಿ ಉಲ್ಲ ಅವನೇ ಕಣಕದ ಎನ್ನ ಬಾಲಿಗೆ ಇಚ್ಛೆಗೆ ಅವನೇ ಒಂಜಿ ಪುಣನು ಪೊತ್ತಾವಡುಂದ ಐನು ಫಲವು ಒಂಜಿ ತಾರಾಯಿ ಒಂಜಿ ಸೇರಾರಿ ಅವು ಕೊರೋಡೆ ಐನು ಕೊರಂದ ಏರೆಲ್ಲ ಏರ್ಲ ಪೊತ್ತಾವಲಕ್ಕೆ ಐನು ದೀಲ ಬುಕ್ಕ ಪೊತ್ತಲ ರುದ್ರ ಭೂಮಿದ ಕುಲನು ಚಿತ್ರಲಾಡಿ ಶಕುಂತಲೆ ಕುಲುರುಲ ಚಿತ್ರಲಾಡಿ ಶಕುಂತಲೆ ಭದ್ರವಾಯನ ಸಸುಕೇರ ಭದ್ರವಾಯನ ಸುಸುಕೀಟರ ಕೊರಡು ಯಾರಂಚ ಕೊರಡು ಯಾರಂಚ ಈ ಸ್ಥಿತಿ ಕೊರಿಯಲ ಕದಿರಿದ ಶ್ರೀ ಮಂಜುನಾಥ ಈ ಸ್ಥಿತಿ ಕೊರಿಯಲ ಕದಿರದ ಮಂಜುನಾಥ ಅಕಟ ಮಂಜುನಾಥ ಓ ಬಸಣದ ಕುಕ್ಕರ ಎನ್ನ ಬಾಲನ ಎನ್ನ ಬಾಲದ ಅಂತ್ಯ ಸಂಸ್ಕಾರ ಮಲ್ಪಾವರೆ ಕೂಡಾದು ಆ ಬಾಲದ ಪೂಡನು ಕೊತ್ತಾವರ ಪಿದರ್ದನಾರಿ ಯಾನು ಆ ಪುರ್ತುಗು ಈ ಬರ್ತದೆ ಅವೇನು ಉಂಟಾದು ಮುಲ್ಪ ಇತ್ತ ನಂಚಿತ್ತನ ಕಟ್ಟುಪಾಡೋದಕ್ಕೆ ಏನೊಂದಿಲ್ಲನೋ ಐನ ಸೊತ್ತುಲೇನು ಕೊರಡೋ ಬಣ್ಣದಕ್ಕೆ ಏನೊಂದಿಲ್ಲನೋ ದಾದಪುರ ಕೇಂದ್ರ ಒಂಜಿ ಸೇರಾರಿ ಒಂಜಿ ಸೇರರಿ ಒಂಜಿ ತಾರಾಯಿ ಒಂಜಿ ತಾರಾಯಿ ಐನು ಪಣವು ಇಚ್ಚಯ್ಯ ಆತ ಈತ ದಂಡ ಮೀನಿಯನ್ನು ಖಂಡಿತವಾದಲು ಅದಕ್ಕೆ ಕೊರ್ತುವೆ ಎನ್ನ ಬಾಲದ ಈ ಅಂತಿಮ ಸಂಸ್ಕಾರವನ್ನು ಯಾನು ಮಾಡ್ತುವೆ ಎನ್ನ ಕೈಟೆ ದಿಕ್ಕು ಕೊರಿಯರು ದಾಲ ಇಜ್ಜಿ ದಾಲ ಇಜ್ಜಿ ಪೂರಾ ಯಾನು ಕಳೆ ಒಂದೇ ಪೂರಾ ಯಾನು ಕಳೆ ಒಂದೇ ಯಾನು ನಿರ್ಗತಿಗಳಾದಿಲ್ಲೆ ಅನಾಥಳಾದಿಲ್ಲೆ ಎನ್ನಂಚಿತ ದರಿದ್ರ ಎನ್ನಂಚಿತ ಈ ಅಂಚಿತ್ರ ಪೂರ ಕೇಂದ್ರ ಯಾನು ಒಲ್ತದ್ದು ಕೊರಲಿ ಒಲ್ತದ್ದು ಕೊರಲಿ ನಿನ್ನಾಂಡಲವು ಕರ್ತವ್ಯ ಎಂಕ ತೆರಿದಡು. ಆಟ ಎನ್ನ ಕೈಟುಕೊಂಡ ದಾಲ ಇಜ್ಜಯ್ಯ ಈ ಪೊಣ್ಣು ಪೊಂಜು ನಿನ್ನ ಬಾಲ ಸೈತುಂಡ ಎನ್ನ ಬಾಲ ಸೈತುಂಡು ಮಲ್ಲಜ್ಜಿ ಸೈತರ ಮಲ್ಲಜ್ಜಿಂದ ನಿನ್ನ ಕನಿಕರಗು ಯಾವಲ್ಲ ಒಟ್ಟು ಸೇರನು ತಾರ ಇಲ್ಲ ಆರಿಲ್ಲ ಎನ್ನ ಬಂಜಿದ ಬಡವುದಿತ್ತು ಒಂಜಿ ದಿನಕ್ಕೆ ಓಡಾದ ನಿನ್ನ ಮಗಕ್ಕೆ ಯಾನು ಉಪವಾಸ ಕೊಲ್ವೆ ಆಂಡ ಎನ್ನ ಯಜಮಾನಿ ಎಂಕು ನುಪ್ಪು ಕುಡಿದು ಸಾಂಕುರಾಯಿ ಆಯಕ ಕೊರಡುತ್ತರಂಚಿನ ಐನು ಪನವನ್ನು ಕೊರಡೆಯಾರು ಈ ಪುನಃ ಪೊತ್ತಾವುಡು ನಾನು ಎನ್ನ ಯಜಮಾನಿನಗ ತಿಕ್ಕುಡಂಚಿನ ಐನು ಪನವು ಅವು ಈ ಒತ್ತಾಂಡದ ಕೊರಡು ಅವು ಕೊರಂದೆ ಪೊತ್ತಾಯರ ಆಪುಜಿ ಈ ಆಟಕ್ಕೂ ಪೂರಿ ಮಲ್ಕೊಡು ಒಂಜಿ ಸರ್ತಿ ಎನ್ನ ಕಾನೋಡು ಉಂತದು ಈ ಯೋಚನೆ ಮಲ್ಪಲ ಒಂಜಿ ವೇಳೆ ಒಂದೇ ಪರಿಸ್ಥಿತಿ ನಿನ್ನ ಪಾಲಿಗೆ ಒದಗಿದು ಬರ್ತಂಡ ನಿನ್ನ ಜೋಕುಲು ಏರಾಂಡಲ ಇಂಚಬಿನಿ ಆತ್ಮೇರ್ತ ಈ ಆಂಡಲ ದಾದ ಮಲ್ಪರ ಸಾಧ್ಯ ಇತ್ತು ಅದು ಇಂದು ಮಸಳೆಯ ಈ ಮಸಳುಡು ಕಣನೀರಿಗೂ ಮೌಲ್ಯಜ್ಜಿ ದಿನಾಲ ಸೈಪುರಕ್ಲಿಗೆ ಬುಲ್ಪುನಕ್ಲೆ ಇರಲ ಅಜ್ಜಿಯ ಇಡೆ ಬರ್ಪುನಕ್ಲು ಪೂರ ಒಂಜತ್ತು ಒಂಜಿ ಮಂಡೆ ಬೆಚ್ಚೊಡೆ ಬರ್ಪುನಿ ಎನ್ನ ಮಗೆ ಸೈತೆ ಎನ್ನ ಮೆಗಿ ಸೈತೆ ಎನ್ನ ಅಮ್ಮೆ ಸೈತೆ ಎನ್ನ ಅಪ್ಪೆ ಸೈತ ನೀನು ಕೇಂದು ತೂದು ತೆರೆದು ಪೊತ್ತಾದ ಎನ್ನ ಮನಸ್ಸೇ ಕಲ್ಲಾದು ಪೋತು ಈ ಎರಡ ಕಡನೀರು ಜಪ್ಪಡಾದ ಪಾತ್ರೆ ಬಂದಿಚ್ಚಿ ಕೊರಿಯರ್ ನಿಕ್ಕು ಉಂಡಡ ಕೊರಡು ಕೊರಿಯರ ದಾಲಜ್ಜಿಯಿಂದ ಪನೊಡ್ಚೇರಡ ದಾಲಜ್ಜಿಯಿಂದ ಪನೊಡ್ಚಿ ಎನ್ನ ಬಾಲಜ್ಜಿ ಇದನ್ನು ಬೋಲು ಎನ್ನ ಬಾಲೆ ಪ್ರಾಣನು ಬಿಡ್ತಿಡು ಬೋಲು ಒಂಜಿ ಬಾಲೆಗೆ ಐನು ವಿದಟು ವರಿ ಅಮ್ಮೆ ಅಪ್ಪೆಗೆ ನಿನ್ನ ಬಾಲೆ ಈ ಆಯ್ತ ಅಮ್ಮೆ ಪಡೆದು ಒಂಜಿ ವಿಧಾನಡು ತೆರೀತಂದ್ರ ಆ ಬಾಲೆ ಅವೇ ಯಾರು ಪಂಡೆತ್ತ ಒಂಜಿ ದಿನಕ್ಕೂ ಒಂಜಿ ಉಪವಾಸ ಕೊಲ್ಲುವೆ ಯಾರು ಆಂಡ ಯಜಮಾನನకు ಕೊರ್ಪು ನಂಚಿನ ಫಲವು ಕೊರು ಏನಡ ಕೊರಿಯರ ದಾಲಜ್ಜಿ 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 ಸುಳ್ಳು ಪಲ್ಪನ ಎನ್ನ ಬಾಯಿಡ್ ವಾ ಕಾರಣಗಳ ಸುಳ್ಳು ಬರದ್ದು ಸತ್ಯನೇನಾ ಸತ್ಯನೇ ದಾಲಜ್ಜ ದಾಲಜ್ಜಿ ನಿನ್ನ ಕೆಕ್ಕಂಡು ಕರಿಮಣಿ ಉಂಡತ್ತ ಮೂರು ದಾದಲಾಪುನು ಕರಿಮಣಿ ಲಾಪುನು ಮುಂಗುತ್ತಿ ಲಾಪು ಎಂಚಿನ ಲಾಪು ಕರಿಮಣಿ ಎನ್ನ ಕರಿಮಣಿ ಅಯ್ಯೋ ಯಾನಂತಿ ಪತಿವ್ರತೆ ಪೊಂಜೆವು ಪತಿವ್ರತೆ ಪೊಂಜೆವು ಕೆಕ್ಕಿ ಹಿಡಿತನ ಚಿತ್ರ ಕರಿಮಣಿ ನಾನೊಂಜಿ ಆಂಜೋಗು ತೋಜಡು ನಾಂಡ ಅವು ಇಂಚ ಸಾಧ್ಯ ಕೈಪತ್ತಿ ಕಣ್ಣನಿಗೆ ಮಾತ್ರ ಅವು ತೋಜರ ಸಾಧ್ಯ ನಿಕ್ಕೆಚ್ಚಿ ಗೊತ್ತಾಂಡ ಎನ್ನ ಕೆಕ್ಕಿಲ್ಲ ಕರಿಮಣಿ ಮದಿಮಾಯನಲತ್ತ ಈ ಕರಿಮಣಿ ಉಪ್ಪು ಕರಿಮಣಿ ಉಪ್ಪೊಡತ್ತಾದಿನಡ ಬಾಲೆ ಉಂಡು ನಾಡ ಕಂಡನುಳ್ಳೆ ಮದಿಮಾಯನಾಳೆ ಕರಿಮಣಿ ಉಪ್ಪೊತ್ತ ಕರಿಮಣಿ ಈ ಕರಿಮಣಿ ಒಂಜಿ ಕೇಳುರ್ಚಿ ಕೇಂಜಾನಾಂಡ ಇದು ತಿಕ್ಕುಜಿ ಈ ಕೊರ್ಜನ್ನಾಂಡ ನಿನ್ನ ಬಾಲದ ಪುಣ ಪೊತ್ತಾಯರು ಕೊರಡೆ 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 ಎನ್ನ ಬಾಲಿಗೆ ಕೂಡ ಎನ್ನ ಕೆಕ್ಕಿಲಿಡುತ್ತಿದ್ದ ಚಿತ್ರ ಕರಿಮಣಿ ನೀಕು ಕೊರ್ತೆ ಅಚ್ಚಂಡನ ನಿನ್ನ ಯಜಮಾನನ ಕೊರ್ಪುನ ಸಂದವ ಸಂದವ ಅಯ್ಯೋ ಈ ಓಲು ತೈತು ಪೋತನೋ ನಿನ್ನ ಬದುಕಿ ಏಪ ಮುಗಿದು ಪೋತನೋ ನನ್ನ ಜೀವನಡು ನನನ ನಿನ್ನ ಜೀವಂತ ತುಯ್ಯರ ಇಜ್ಜಿ ಇಲ್ಲಿ ಯಾರು ನಿಲ್ಲಿದ್ದ ಶಕುಂತಳ ಈ ಬದುಕುದನಯ್ಯ ಯಾನು ಬದುಕಿದೆ ಅಂಡ ಅಂಡ ಒಂಜಿ ಊರು ಅರಸೆ ಐನ ಚಿತ್ತನ ಇರಕ್ಕೆ ಎಂಚಿತ್ನ ಪರಿಸ್ಥಿತಿ ಒಂಜಿ ಮಸಣ ಕಾಪುನ ಚಿತ್ತನ ಒಂಜಿ ಬೇಲನ್ನು ಮಲ್ತೊಂದುಲ್ಲರೇ ಇದು ಅಯ್ಯೋ ದೇವರೇ ಇರಕ್ಕೆ ತಾಯಿಗಿಂತ ಸ್ಥಿತಿ ಬತ್ತು ಪೋಡು ದೇವರೇ ಎಲ್ಲ ದೇವರಿಗಿಂತ ಸ್ಥಿತಿ ತಾಯಿಗೆ ಬತ್ತದು ಪೋಡು ಮುಕ್ಕರಿಗೆ ದೀನ ತಿಕ್ಕಿನ ಶೋಲ ನಮ್ಮ ತಿಗಲಿಗೆ ಕಂತುಡು ಪಲ್ಪನಿಗೆ ಯಾನು ಜ್ವಲಂತ ಸಾಕ್ಷಿ ಸಲ್ಲುತ್ತಳ. ನೀನು ಯಾನು ಇಲ್ಲದ ಬಿದೈಪಾಡಿಯೇ ಎನ್ನಪ್ಪೇನು ಆಕ್ಷೇಪಿಸಾಯಿರಿ. ಕಡೇಕೆ ಎನ್ನ ಜನ್ಮ ರಹಸ್ಯನು ಪಣ್ಣುದುಪ್ಪನ ಪುಸ್ತಕು ಎಂಕ ಅಧಿಕಾರ ಕೊರನಂಚಿನ ಚಂದ್ರವರ್ಮರಿಗೆ ಯಾನು ಮಾಯಿಲ ನಮಗೆ ಎಂದು ಗೊತ್ತಾನೆ. ಇನ್ನು ಒಂದೇ ಕಾರಣವನ್ನು ಬಿದೈಪಾಡದಿ ಬಾಡಿದ ತೂನಗ ಸೂರ್ಯ ಪತ್ತದ ಲಡೈಗುಂತೆ ಚಂದ್ರವರ್ಮೇಡ ಆರೆಗು ಎಂದು ಕೊತ್ತನ ಸೊರಿಯ ಎನ್ನ ಅಪ್ಪೆನ ಅಲ್ಲಿಗೆ ಬೂರು. ಈ ಲೋಕದ ಯಾತ್ರೆಯನ್ನು ಎನ್ನ ಅಪ್ಪೆ ಮುಡಿಪುನ ಪೊರ್ತುಡು ಪಂಡೆ. ನಿನ್ನ ಬುಡದಿ ಇಡ್ಡೆನು ನನ್ನ ಮಗ ಸತ್ಯಾತ್ಮೆದಿ ಧರ್ಮಾತ್ಮೆದಿಯಾನ ಕೈ ಬಿಡಡ ಅಂತ ಪಂಡೆ. ಆಂಡ ಅರಸರು என்னோட பிதாய் பாடியது. ಊರು ನಟ್ಟು ಏರ್ನ ಕಣ್ಣೆಟ್ಟೆ ಏರ್ನ ಮೋನೆಟ್ಟೆ ತಿರುಗು ಬಂದಾಗ ಈ ಮಸರು ತಲೆ ತಿರುಗದು ಬೂರೇಶ ಕೂತಾಳ. ಅಯ್ಯೋ ದೇವರೇ! ಮುಲ್ಪದ ಯಜಮಾನಿ ಇಂಕ ನೊಪ್ಪು ಕೊರಿಯೆ, ನೀರು ಕೊರಿಯೆ, ಎಣ್ಣೆ ಕೊರಿಯೆ, ಬದುಕು ಕೊರಿಯೆ, ಜೀವನ ಆಶ್ರಯ ಕೊರಿಯೆ. ಹಾನೆಡ್ದು ಬುಕ್ಕ ಈ ಮಸಳ ಕಾಪನ ಕೆಲಸ ನಾನು ಮಲ್ತೊಂದಿದೆ. ಎಲ್ಲ ತರಟ್ಟು ದೇವರಿಂತ ಬರೆಯುತ್ತೀರಿ. ಆಂಡ ಈ ಪೋಯಿನಾಲು ಬಂಜಿನಾಲಾದಿತ್ತ ಅಂದು ಓಡೆ ಪೋಯ ಶಕುಂತಳ ಹೆಚ್ಚ ಬದುಕಿಯ ಶೇಷಪುರದ ಅರಸಲಾಯ್ದ ಚಿತ್ರ ಮಿತ್ರ ಸೇದಿರಿನ ಸಾಂಕಿಯಲ್ಲಿ ರಡ್ಡು ಜೋಕುಲಿಗೆ ಜನ್ಮ ಕೊರಿಯೇ. ವಿಜಯ ವಿಕ್ರಮೇ ಪಡೆದು ಅದೇ ತೋಲೆ ಒಂಜಿ ಬಾಲ ವಿಕ್ರಮನೆಯಾದ ಕಳೆಗೊಂಡೆ ನಮ್ಮ ಕಳೆಗೊಂಡ ಏರಿ ಬಾಲಿಗೆ ಕಡೆ ತೋಜಾಯರು. ಆ ಬಾರ್ಕೂರ್ದ ಅರಸೆಯಾದ ಚಿತ್ರ ಜಯಸೀಮೆ ದಂಡು ಪತ್ತಂದು ಬಚ್ಚದೆ ಕೆಬಿಟ್ಟು ಲಡೈ ಮಲ್ತಿ ಯುದ್ಧಡು ಯಾನಕ್ಕಿಂದಿಯ ಸ್ವಾಮಿ ಆಂಡ ಕಪ್ಪ ಕಾಡಿಕೆ ಕೊರಡು ಒಂದು ಪನ್ನಗ ಎನ್ನ ಒಂಜಿ ಬಾಲಿನ ಐಗುಲ ಮಠದಲ್ಲಿ ತಂದು ಬತ್ತದ ತಲೆ ಕಾಡ್ತದೆ. ಎನ್ನ ಕಾರ ಮೊದಲಿಗೆ ಕಂತು ಪಾಡಿ ದೇವರೇ, ಎನ್ನ ಕಾರ ಮೊದಲಿಗೆ ಕಂತು ಪಾಡಿ. ಒಂಜಿ ಕಾಲೋಡು ಚಂದ್ರವರ್ಮೇನ ಮಂತ್ರಿಲಾದ ಹಾರ ಕೈಟ ತೋಜಾಯಿ ತರಟ್ಟು ತುಂಬುದು ಮಲ್ಪನ ನಿಷ್ಠಾವಂತೆ ಆದ ಅಮ್ಮೆ ಪುಟ್ಟಿನ ಜೋಕುಲು ಏತು ಕ್ರೂರಿಲಾಪೇಲಿ ನಿತ್ತಿರ್ತ ಮುದ್ದೆ ನನಲ ಪಾತಿರೆ ಸರಿಯಾದ ಸರಿಯಾದ ನೆಚ್ಚಿನ ಪಾಲಿನ ದಾದ ಪಗೆ ಪನೆ ಇಜ್ಜಾಯಿನ ದ್ವೇಷ ಸಾಧಿಸಾವಡು ಕಿದಿಟ್ಟಿತ್ತಿನ ಕೈ ಕಂಡಿಡ ಜಾಲಡ ಅಂಚಿಚ್ಚಿ ಪೂಪುನ ಪ್ರಾಣಿಯುಂಡ ಬಾಯಿ ಸರಿ ಬಾರಂದಿರ ಜೀವಿಲ್ಡ ಏರೆಗಲ ಬಗೆಯೊಪ್ಪಿರಬಲ್ಲಿ ಇಲ್ಲದಕ್ಕಿಲ್ಲ ಬಗೆ ಉಂಟು ಪಟ್ಟಿದ ಐನು ಪೂರ ಸಾಲ ಅಂದು ಬಾಯದನ್ನು ಜೋಕುಲಡ ಸಂದಾಯ ಜಯಸಿಂಹ ಈತಲ ಹಾಳದ ಯಾರು ನಮ್ಮ ಬಾಲಿನ ಕೆರ್ತು ಕಡಪುಡಿಯರು ನಮ್ಮ ಬಾಲಿನ ಕೆರ್ತು ಕಡಪುಡಿ. ಈ ಬಾಲೆ ಬಾತಿ ಆಯುಷ್ಯ ಹಾಡು ಮಂಜುಷಕ್ಕೊತ್ತಾಳ ತೈತಿ ಬಾಲಿನ ಸಂಸ್ಕಾರ ನೀನು ಗೊತ್ತಾವದು ನಮ್ಮ ಊರಿಗೆ ನಮ್ಮ ಸೇರು ನಮ್ಮ ನನರಿ ಬಾಲೆ ಲೆತ್ತ ಐಗುಲ ಮಟ್ಟುಟ್ಟು ಲೆತ್ತ ಆಯ್ ನಿಂತಾಡಲು ತರ್ಪಾದು ಹಾಯಗಾಣಲ ಸರಿಯಾಗಿ ನಿಂಚಿನ ಬದುಕನ್ನು ಕೊದ್ದು ಎಲ್ಲ ದಾರಿಗೆ ನಮಕ್ಕೆ ಇಜ್ಜಾಂದನ ನಮಡಿದ ಕೈಟ್ಟು ಪೋಯಿ ನಂಚಿನ ಅಧಿಕಾರ ಹಾಯಗಾಲ ತುಪ್ಪಲೆಕ್ಕ ಬಂತು ಅಂಚಾದ ನನ್ನ ಯೋಚನೆ ಮಾಡ್ಬೇಡ. ಈ ಬಾಲಿಗೆ ಸರಿಯಾದ ಸಂಸ್ಕಾರ ಕೊಟ್ಕೊಂಡು ನಾವು ಅದು ಕಪ್ಪ ಲೆಕ್ಕ ತೋಚು ಬಾರದ ಕೈದ ಲೆಕ್ಕ ತೋಚು ಅಣ್ಣೆ ಏರ್ ಅಣ್ಣೆ ಏರು ಏರ್ಪ ದುಂಬು ದುಂಬುಲ ಅಣ್ಣಿನಿ ನಮ್ಮ ಸಂಬಂಧ ಕಡಿಯಲ್ಲ ಕಂದೊಡಿನ ಬಿರಾವು ಪೋಯೆ ಮಕ್ಕಳಿಗೂ ಗೊತ್ತಾಯಿ ನಾವು ಕಂದೋಡಿ ಮಾಡಿದ ಪಾಪಕ್ಕೆ ಮರವೇ ಸಾಕ್ಷಿ, ತೋಡಿದ ಬಾವಿಗೆ ಜಲವೇ ಸಾಕ್ಷಿ ಬಂದ್ಬಿಡಕ್ಕ ಸಾಹಿತ್ಯ ತೋಲ. ಈ ರಾಂಡಲ ಕೇಂದ್ರನ ಏನು ಅನ್ನ ನೀರಿಲ್ಲದೆ ನೀನು ಲಕ್ಷ ಲಕ್ಷಣ ತುಳಗ ಈ ತತ್ತು ನನಲ ಕುರಿಪ್ಪನ ನನ್ನಲ ಒರಿಪ್ಪನ ಈ ಮಾತಿನ ಪಲ್ಲೊಡ್ಚತ್ತ ನನ್ನ ಗೊತ್ತಲ್ಲ ನನಗೆ ಸೂಳೆ ಮಂಜಾರಿಲ್ಲ ನನ್ನ ಅಪ್ಪನ ಗುರ್ತುಂಡ ತನಿಖೆ ఆయన అమ్మేరే గుర్తు ఏం చెప్తే యారు పక్కనే పట్టినట్టు ఆయన పనిపాదిని అన్న ఆయన ఏమి దానమాత పనుకోలేదు ఆయనే ಗೊತ್ತಾಗ್ತದೆ ನಂಗೆ ಗೊತ್ತಾಗ್ತದೆ ಗಣ್ಣ ನಾಲೈದುಲ ಕೇಣ್ಣ ಕೆಬಿನ ಕತ್ತೆರ್ಪೊಡುದು ನಮ್ಮ ಶಾಸ್ತ್ರಡುಪ್ಪುನಿ ಅರೆತ್ತು ಪರಿಯರೆ ಮತ್ತೆ ಜನ ಉಪ್ಪೇರು ಪರ್ಪುನೇ ಆಲೋಚನೆ ಮಲ್ಪೊಡು ಏತು ಪರಡು ಆಯ್ ಕುರ್ಕಾದು ಪರಡು ಬಂಡೆ ಯಾನ್ ಅಂಚಿನ ಡಿಂಗಿ ಅಣ್ಣ ಅಂಚನೆ ನಮ್ಮ ಈ ಮರ್ದಿನಿ ಅಜ್ಜಿನ ಎಡೇನ ಪಂದಾದ ಕೊರಲು ಅಂದುಕೊಂತೇವೆ ಹಾಗೆ ಅಜ್ಜಿನೇ ಪಂದಾದ ಮರ್ದು ಬಂದು ಅಜ್ಜಿ ಸಾಯ್ತು ಅಜ್ಜನಿಗೆ ಹೋಗಿ ಇಲ್ಲ ಎನ್ನೆಲ್ಲ ಬದುಕ ಅಜ್ಜಿ ಆಯ್ರಣ್ಣ ಆಯೆ ಒಂದಿನ ಪಾಪ ಕರ್ಮದ ಫಲಕ್ಕ ಪೂರ ವಿಷಯ ಎರಡು ಬರ್ತೊಂದಲ್ಲ ಅಂಚಾಡಿದ್ದು ಗತಿಗೋತ್ರೇಚಿ ಅಂಜಿಕಲ್ಲೊತ್ತು ಬರ್ಬೇಡ ಈಗ ಏನಾದ್ರು ಒಂದು ಧೈರ್ಯ ಜನ ಹುಡುಗಿ ನಾಯಿ ಪಿರಾಡ್ ಬಂದ ಕೆರಳ ಕೆರಳೆ ಸೈತೆಲ್ಲ ಮಲ್ಲೆ ಎಂಟು ನೀನು ಅಷ್ಟೇ ಪಂಡ ಈಗ ಕುಟುಂಬದ ಏನಪ್ಪ ನಮ್ಮ ಬಾಲನಿ ಕೆರ್ತಾರೆ ಮಕ್ಕಳು ಮೂಜಿ ಕಾಗ್ತಾನೆ ಇಂಟಲ ಬಾಲನಿ ಕೆರ್ನಿ ಏ ಕಿತ್ತು ಬಂಡೆ I ಪಟ್ಟಿಗೆರ್ನ ಫಲ ಬೇಕು ಸತ್ತ ಬಂದು ಪಟ್ಟಿಗೆರ್ನ ಫಲ ನಿನ್ನ ಫಲ ಅದಕ್ಕೆ ಆಯನ ಇದು ಮಾತ್ರ ಎಲ್ಲ ಪಕ್ಕ ಆಯನ ಬೇರೆ ಒಪ್ಪಿನ ಅಮ್ಮ ಹುಟ್ಟಿಗೆ ಆಯನ ನಾವು ಬಾಲನಿಂಜಿಲೆ ಕೂಡ ಅವಳು ಬೊಕ್ಕ ಮತ್ತೆ ಯಾಕೆ ಬರ್ಬೇಡ ಸತ್ಯದ ಆತಿಗೆ ಆಂಡ ಇನ್ನು ಎಂಕ್ಲೆಗ್ ಬೈದನ ಚಿನ್ನ ಕಷ್ಟನು ನಿರ್ವಹಣೆ ಮಾಡ್ತಾರೆ ಜನನ ಕಾಪುದು ಕೊರಂದುಲಾರತ್ತೆ ಎಲ್ಲ ಒಟ್ಟಿಗೆ ಬರ್ಪೆ ನೆಟ್ಟು ಬಲ್ಲ ಭಾಗ್ಯ ಏರಕ್ಕೆ ತಿಕ್ಕು ಬಲ್ಲಗೆ ಆಂಡ ಒಂಜನ್ನ ನಿಕಲೆಗೆ ಗೊತ್ತು ಜನರ ಗುಟ್ಟಿ ಇಂಕು ಗೊತ್ತುಂಡು ಆಯೆ ಒಲ್ಪ ಏರು ಬರ್ಪೆನ ದೂರದೇ ಗೊತ್ತಾಪುಣೆ ಅಂಚಾದು ವಾ ಕೋಣೆಯಲ್ಲಿ ಪೊಗ್ಗುದು ವಾ ಕೋಣೆಯಲ್ಲಿ ಫಿದೆ ಬರ್ಪೆ ಅಂತದ್ದು ಓಣೆ ಪೋಪೆ ಅವು ರಹಸ್ಯ ಇಂಕು ಮಾತ್ರ ಗೊತ್ತಾಗದೆ ಬೇಕೆ ಅಂಚಾಡ ಈ ಪಂಪನ ಎಂಕಲ ಒಟ್ಟಿಗೆನೆ ಉಳ್ಳಾದ ನಂಬೋಲಿ ಖಂಡಿತ ನಂಬೋಲಿ ಈ ಒಡ್ಸೋಡವರ ಒಂಜೊಂಜಿ ಸುದ್ದಿ ಲಕ್ಕ ಸುದ್ದಿ ಲಕ್ಕ ಸುದ್ದಿ ಮಲ್ಪುನೇ ಗೊತ್ತುಂಟು ಚೂರು ಏರವೇ ಅಂತ ಪಂದ್ಯದ ನಮ್ಮ ಕಲ್ಪನೆ ಆಮೇಲೆ ನನ್ನ ಓಡಿಗೆ ನಾನು ಕಾರವುದಲ್ಲಿ ಓಡಿಗೆ ಎಲ್ಪ ಕರೀದ ಓಡಿ ಹೋಗುದು ಆಮೇಲೆ ಹೆಂಗ್ ಗೊತ್ತಾ ನಿಮ್ಗೆ ಏರಿಂದು ಬಿ ಕಣ್ಣುಜಿ ಅತ್ತೆ ಬೋಂಟೆದ ನಾಯಿ ಇತ್ತಿರಕ್ಕ ಅವ್ರು ಸಾರಿ ಕೊಚ್ಕೋಣಕ್ಕೆ ಬೋಂಟೆದೇನು ಅಂಚತ್ತೆ ಜಯಬಣ್ಣ ಬಲಮಲ್ಲಕ್ಕಳು ಮೂಸು ಅವೇನು ಅಭ್ಯಾಸ ಮಲ್ಪಂಡಿ ಅಂದೆ ನಾಯಿ ಎದುರು ಮೂಸರ ಕಡಪಟ್ಟಿ ನಾಯಿದ ಆತು ನಿಷ್ಠಾವಂತೆ ಪ್ರಾಣಿ ಬೊಕ್ಕೊಂಜಿ ಹೋಲಜಿ ಬರಪಡ ಬರಿಪುಜಿ ಸಿಂಹ ಇಡೀ ಕಾಡು ನಡಗವನು ಆ ಸಿಂಹನೇ ಕಟ್ಟು ಇಲ್ಲ ಮಾತ್ರ ಕಟ್ಟುವೇರ ಕೊರಿಪು ನಾಯಿಗಳನ್ನ ಕಟ್ಟುವೆ ಬೇಗ ಆತು ವಿಶ್ವಾಸ ನಾನು ಕೊರಿತಿದ್ದೀನಲ್ಲ ಈ ಕಡೆ ನಾಯಿದಲ್ಲ ಕಟ್ಟಿ ಸಹಾಯ ಮಾಡ್ತಾ ಹೋಯಿ ದೇವು ಎನ್ನ ಕಣ್ಣೆದುರು ಬರ್ಪಿದ್ದೀತೆ ದೇವು ಅಂದು ಎನ್ನ ಕಣ್ಣೆದುರು ಬರ್ಪು ಅದನ್ನ ದೇವು ಇಜ್ಜೆ ಯಾರು ಪಂಡಿನ ಸಾಧು ತೂಕ ಎಜ್ಜನೆ ಅವೇರು ಯಾತ್ರೆ ಬೇಗ ಮುಗಿಪುಗ ಅಂತ ಏಕವಚನ ಪಾತ್ರ ನಿನ್ನ ಅಮ್ಮನ ಸಹಾಯ ಬೇಕು ಅಂದ ಯಾತ್ರೆ ಮಲ್ಪುನಗ ಭಜನೆ ಎನ್ನನೆ ಊರಿನ ಮಾರಿ ಹೋಯಿತು ಅಷ್ಟರಿಂದ ಮಾತ ಕೇಳಿ ಪುಟ್ಟದೊಂದು ಪುಟ್ಟ ಸಾಗಿ ಅಂದಯ್ಯ ಏಕವಚನ ಬಹುವಚನ ಮರ್ಯಾದೆ ಕೊರ್ಪುನಕ್ಲೆ ಕೊರ್ಪು ಆತು ವಿದ್ಯಾಭ್ಯಾಸ ಕುಂಡು ಅಂದಯ್ಯ ನಿಕ್ಕು ಕೊರ್ಪುನಂಚಿನ ಮರ್ಯಾದೆ ಕೊರ್ಪೆ ಆನ ಆ ಮರ್ಯಾದೆ ಒಲಿಪಾವ ನಿತ್ಯ ನಿಕ್ಕು ಗೊತ್ತಿದ್ದಾನೆ ಅಂದ ಯಾನ್ ಏನ್ ಗೊತ್ತುಂಡ the ಮೋಸಡಿ ಕೆರಿಯರತ್ತ ವಿಕ್ರಮನೇ ಆ ವಿಕ್ರಮನ ಬಲೆ ಆ ಮಗ ನಿಖಿಲ ಗೀತೆ ಮಾಡು ಅಂದ್ರೆ ಏನನ್ನ ಪಾತ್ರ ಕೇಳ ನಿನ್ನ ನೀಡಲಿ ಎತ್ತು ಯಾನೆ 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 ನಮ್ಮ ಬೇಟೆ ಬೇಟೆ ಕೋಣೆ ಪಿದಾಯಿ ಪಿಂಗುಣವು ನಿನಗೆ ಗೊತ್ತುಂಟು. ನಿನ್ನ ಎತ್ತುಂದು ಬರ್ತಾನೆ ಆಯಿ, ನಿನ್ನ ಮೆಗ್ಗೆಯಲ್ಲಿ ಎತ್ತುಂದು ಹೋಗ್ತಾನೆ ಆಯಿ. ಮೂಜಿಗಾಸ್ತೆ ಒರ್ಲಬಾರ್ದೆ ನತ್ತೆಲೆ ನಾದೆಲೆ ಕುರ್ಕಿಂಗೆ ಬದುಕೆರೆ ಬರೋದು ದಾದಲ ಯಾವ್ದಲ್ಲ ಹೊಂಡ್ರುವೆ ಅತ್ತ ಗೊತ್ತಿದೆ ಇಂತಿಗಾನೆ ಕನತೆ ಯಾಕೆ ಬಂಡೆ ಬಾಲೆ ಆ ಬಾಲಿಂದ ಅನ್ಯಾಯ ಮಲ್ಪ ಐಕ ಈಗ ಮಂಡದೂರ್ನ ನಿಲ್ತದ ఆయన ಅಪ್ಪೇನು ಬಗ್ಗ ಹೊಡ್ದಾಂಡ ಈ ಬಾಲೆನ ತುಂಡು ತುಂಡು ಮಲ್ಪೊಡು ಇದೇನು ನಂಬರ ಅಪ್ಪುಜಿ ಅಯ್ಯ ಬನ್ನಿದ ಬಾಲೆನ ಕನಕ್ತದೆ ಬಾಲೆನ ಬಗ್ಗಾಂಡ ಅಪ್ಪನ ಬಗ್ಗ ಒಲಿಂದ ಇಂಚಿನ ಬಗ್ಗ ಬ್ರಹ್ಮರ ನಿನ್ನ ಮೆಗ್ಗೆಯ ಕೂತದ ಕೆರೆ ಬಂಡಿ ಯಾನ್ ಬಂಡಿ ಆ ಬಾಲೆ ಎನ್ನ ಬಾಲೆ ತೋಜಿ ಆ ಬಾಲೆ ಅಕ್ಕಲ ಬಾಲೆ ಅತ್ತು ಎನ್ನ ಬಾಲೆ ಆಸೆ ಹಿಡಿರ್ತಾರೆ ಯಾನಂದ ಕಿಂಚ ಆತ ನಂಜ ತೋಡು ಒಂಜಿ ಕಡ್ಪಟ್ಟಿಗೆ ಬಾಲೆ ತಗೊಂಡು ನಿನ್ನ ಆಟೆಯಲ್ಲಿ ಆ ಬಾಲೆ ಓಡು ಎಂಗ ಮದುವೆ ನಾಟ್ಲಿ ಯಾನ ಕಂಡ ಬ್ರಹ್ಮಚಾರಿ ಓಡಿ ರಾಹುಲಿಗ ಓಡ ಮದುವೆ ಅಖಂಡ ಬ್ರಹ್ಮಚಾರಿಗೆ ನಿನ್ನ ಬ್ರಹ್ಮಚಾರಿಗೆ ಮರ್ಯಾದೆ ಬಂದು ಬೋಲೆ ಮರ್ಯಾದೆ ಬಂದು ಬೋಲೆ ಬೋಲೆ ಎಂಕುಲು ಎಂಕುಲು ಬೈಕುಲು ಪೋಯರತ್ತೆ ನಿನ್ನ ತರಗಡ್ತಾರೆ ಈತವಲ್ಲ ಕಣ್ಮಜ್ಜಿಂದ ಗೊತ್ತಿಜ ಏರಾಂಡ ಎದುರು ಗೆಲ್ಪ್ ನಾವು ಸರಿ ಈ ತಿರೋಡು ಕುತ್ತದು ಕೆರಿಯತ್ತ ಅಂದು ನಿನ್ನ ಮೋನಿ ನಾವು ಮೀಸೆನ ಮೀಸತ್ತು ಯಾನೊಂದು ಮೈತ್ ಬರೆಯೋದು ಮೈದಿ ಅಂಚಿನ ಬೊಕ ಅಂಚತ್ಯ ಏನೆಲ್ಲ ಮೋಸಲು ಗೆಂದಾರಲ್ಲಿ ತಾಕ ತನಕ ಉಂಡ ಎದುರು ಎದುರು ಬೆಟ್ಟು ಮಲ್ಪೋಡು ಎದುರು ಎದುರು ಅಂದು ಬೆಟ್ಟು ಮಲ್ಪೋಡು ಅಂದ್ಯ ಕತ್ತಿಂಡು ಬರುಚಿ ಏ ದೇವು ಅವು ನಮ್ಮ ಬಾಲತ್ತಯ್ಯ ನಮ್ಮ ಬಾಲಕ್ಕೆ ನಿನ್ನ ಬಾಲೆ ಅಂದ ಎನ್ನ ಬಾಲೆ ನಿನ್ನ ಬಾಲೆ ಯಾರು ನಿಕ್ಕು ಪಿರ ಬರೋಣ ನಿನ್ನ ಬಾಲಿನ ಬರೋಣ ಪಿರ ಬರೋಣ ನಿನ್ನ ಇಲ್ಲಡೆಗೆ ನಿನ್ನ ಇಡೀ ಆಸ್ತಿ ನಿಂಗೆ ಬರೆದು ಕೊಡೋದು ಏತು ಉಸುರ್ದಿತ್ತು ಕಾತುದಿತ್ತೆ ನಿಂಗೆ ಜಾಗೆ ಬೋಡು ಬರೆದು ಏನೇನೋ ಹೋದಿತ್ತು ವರ್ಷ ಎನ್ನ ಗಂಡದರಿಲ್ಲಕ್ಕೆ ತರೇನೆ ತಂದೆ ಏನೇನೋ ಪರಿಮಳ ಇತ್ತು ನೀ ಆನ್ ತಾರೇ ಇನಿ. ಅಯ್ಯೋ ಮಾರಾಯ, ಈ ಆಸ್ತಿ ಬದುಕಿಗೆ ಬೋಡಾದ ಈ ದಾದೆಗೆ ಬರೆದು ಕೊರಡು ನಿಕ್ಕು, ದಾದೆಗೆ ಬರೆದು ಕೊರಡು, ದಾದೆಗೆ ಬರೆದು ಕೊರಡು ಬನ್ನಿ. ಕುಡಿಯ ಕೈ ಕುಡಿಯ ಕೈ ಕುಡಿಯ ಇತ್ತ ಕೈಟೆ ಪೂರು ಗೊತ್ತಿಲ್ಲ ಕೈ ಕುಡಿಯ ಕೈಟೆ ಪೂರ ಕುಡಿಯ ಬೇಡ ಕುಡಿಯ ಕೈ ಒಂದು ಇದು ಆಯ್ಲವ ನೆಟ್ಟು ಪೂರ ನಿಕಲ್ಲ ಆಸ್ತಿ ಗೀಸ್ತಿ ಓಂಡ ಅವು ಪೂರ ಎಣ್ಣೆ ಇಟ್ಟು ನಿನ್ನ ಬಿಳಿ ಅವು ಸುರುಕು ಕೊಪ್ಪ ಬಿಳಿ ಹೊತ್ತು ಕೆರ್ಪೆತ್ತು ಕೆರ್ಪೆತ್ತು ಕೆರ್ಪೆ ಉತ್ತು ನಿನ್ನ ಬಿಳಿ ಒಂದು ಎಂಚಿನ ಒತ್ತಟ್ಟಿಗೆ ಅಣ್ಣನ ಒತ್ತಡು ನೆಕ್ಕು ಉಪ್ಪಿಗೆ ರಟ್ಲ ಓಡು ರಟ್ಲ ಓಡು ಆಮೇಲೆ ಒತ್ತೊಚ್ಚಿ ಮೇಲೆ ನಾನು ಓಡಿ ಒತ್ತು ಒತ್ತು ನಿನ್ನೆಲ್ಲ ಕೊಡಿ ಇಡೇ ಓಡು ನೆಕ್ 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 ಒತ್ತು ಇಡೇ ಒತ್ತು ಪಕ್ಕ ಸಯ್ಯೆ ಆಯೋ ಆಯೋ ചെവിയനല്ലേ തുന്നില്ലേ ಏರು ಏರು ಶಿವ ಶಿವ ಇಲ್ಲ ಕೊಟ್ಟು ಬೋಡಿ ಐತೆ ಬೈತೇನೆ ಯವ್ವಾ ಮನೇಲಿ ಎತ್ತೊಂದಿಲ್ಲ ನನ್ನ ಈ ಪ್ರೇತಗೊಂದು ಮೋಕ್ಷ ಆರೋಗ್ಯ ಓಳು ಪೋಂಡಲ ಈ ಪ್ರೇತ ಬರುವುದು ನಿಮಗೆ ಸಂಶಯ ಅದ ಅದ ಆಸೆ ಆಸೆ ಬಾವೆ ನಿಕ್ಕೆ ಪೂರ ಕಾರಣದ ಅದ ಗೊತ್ತುಂಡ ನಿನ್ನ ಅಷ್ಟೇ ಬಂಜಿನಾಳದ ತಡಾಂಡು ಬಂದು ನನಗೆ ಕದಿರಕ್ಷೇತ್ರದ ಮಂಜುನಾಥನ ಪುನರ್ ಪಡೆದೆ ಪರಕ್ಕೆ ಪಂಡವಗ ಕದಿರಕ್ಷೇತ್ರದ ಮಂಜುನಾಥನ ಪುನರ್ ಪಡೆದೆ ಸದರ ಆರೋಗ್ಯ ಮಗ ನಮ್ಮ ದೇವಸ್ಥಾನ ಉಂಟಬಹುದು ವರ್ಕವಲ್ಲ ಕದಿರದ ಕ್ಷೇತ್ರದ ಮತ್ತ ತೀರ್ಥಸ್ಥಾನ ಮತ್ತ ದೇವರ ದರ್ಶನ ಮತ್ತ ಪಣ್ಣನ ಬಳ್ಳಿ ಪರವುದ ಪರಕ್ಕೆಲ್ಲ ಕೊಳಿ ಲೂಪುಡು ಮಗ ದೇವರನ ಅನುಗ್ರಹ ಇಕ್ಕಿಲ್ಲಾಂಡ ಏರ್ಲಾ ದಾನ ಕದ್ರಿದ ಮಂಜುನಾಥ ದೇವರಿಗೆ ಪೂಜೆ ಕಣ್ಣು ಲೋಕರು ಸಮದೃಷ್ಟಿಯ ಕಾಪುನಂತಿನ ಈಶ್ವರ ದೇವರನ ಪರಮ ಸಾನ್ನಿಧ್ಯ ಮುಲ್ಪೊಂಜಿ ಪ್ರಾರ್ಥನೆ ದೇವರ ಮತ್ತೊಂದು ಯಾಲ್ಲ ನಿನ್ನ ಅಪ್ಪೆಲ ವಾನಪ್ರಸ್ಥರು ಕೋಪ ಒರೆಯಂತಿನ ಈ ಪೊರ್ಲ ಪೊಲಕದ ಜೀವನನು ಮಲ್ಪುನಲ್ಪ ಪ್ರತಿಯೊರಿಯನ ಬಾಯಿಟ್ಲ ಏನಿಗೆ ವಿಜಯೇ ಪಣ್ಣುನಾಂಡ ಏನಿಗೆ ಜಯ ಪಣ್ಣುನಾಂಡ ಆಯೆ ಕದಿರದ ಮುಳ್ಳಿಗೆ ಕದಿರದ ಮುಳ್ಳಿಗೆ ಕದಿರದ ಮುಳ್ಳಿಗೆ ಪರ್ಪದ ಪುದರ್ನು ಪಡೆದೆ ಆ ಚಂದ್ರಾರ್ಕವಾಯಿನಂಚಿನ ಕೀರ್ತಿನಿ ಪಡೆಯನ್ನಾಂಡ ಒಂದು ವೇಳೆ ಕೈಕೊಂಡು ಕೊಂಡಲ್ಲ ಆಲೋಕಡುತ್ತಲು ಕೇಳಬೇಕೆ ಸ್ವತಃ ನಿನ್ನ ವಿಜಯ ಕಥೆ ನಿನ್ನ ವೀರಗಾಥೆ ನಿನ್ನ ಶ್ರೇಷ್ಠತೆ ಆ ಮಂಜುನಾಥನ ಒಗ್ಗು ಲೋಕಗೆ ಮಂಗಳ ಮಂಗಳ ಜಯ ಜಯ ಮಂಜುನಾಥ ಮಂಗಳ ತಿರುನಾಥ